ಪಿರಮಲ್ ರೆಡ್ ಬಾಲ್ ತಗಲ ಪಿರಮಲ್ ಪ್ಲೇ ತುಕ ಪಿರಮಲ್ ಒಟ್ಟು ಬಲ್ಲಿ ರೆಡ್ ಬಾಲ್ ತಗಲ ಹೊರ ಉಂತಲೆ ತುಕ ರೆಡ್ ಬಾಲ್ ತಗಲ ಹೊರ ಉಂತಲೆ ಗಂಧೆ ಉಂತಲೆ ತುಕ ಯರಮಾಲ್ ರೋಹಿತ್ ಹೆಗ್ಡರ್ ನೆರಳು ಚೆನ್ನೈ ಕರೆಕ್ಟ್ ಕೋಟಿಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಕಕ್ಕೆಪದ ಉಪ್ಪೆರಂಗಾಲ್ ಕೃತಿಕ್ ಗೌಡರ್ ಯರಮಾಲ್ ರೋಹಿತ್ ಹೆಗ್ಡರ್ ನೆರಳಿನ ಗಿಡ ಬೇರೆ ಬಾರಾಡಿ ನತೇಶ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 2ನೇ ನಂಬರ್ದೆರ್ಲಿನ ಗಿಡ ಬೇರೆ ಮತ್ತೆ ಕೋಟಿಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 2ನೇ ನಂಬರ್ದೆರ್ಲೆ 94 95 95 ಸ್ಪೀಡ್ 17 ಬಲ್ಲದ ಇಲ್ಲಿ ವಿಭಾಗದ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ನೂಜಿಪ್ಪಾಡಿ ಕೆಚಪ್ಪಾಯರ್ ಇನಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನಾಸಾ ವಿಜ್ಞಾನ ಸಂಸ್ಥೆ ಉದ್ಯೋಗಡಿ ಇತ್ತಂದಲ್ಲ ಆ ಕಂಬಳದ ನಂಟು ನಂಗೆ ಬೋಡು ನಮ್ಮ ಊರದ ತುಳುನಾಡದ ಈ ಕಂಬಳದ ನಮ್ಮನ ಇಲ್ಲಲ್ದಿರು ಪಾಲ್ಪಡೆಯೋಡು ನನ್ನ ಉಮೇದುದಾರ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ಸೆಮಿಫೈನಲ್ ದ ಸಾಲ್ ಉಳ್ಳರೆ ಕೋಟಿ ಕರೆಕ್ಟ್ ಉಳ್ಳರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಏತುಮಲ್ಲ ವಿಜ್ಞಾನಿ ಅಂಡಲ್ಲ ಏತುಮಲ್ಲ ಉದ್ಯೋಗ ಇತ್ತಂದಲ್ಲ ಏತುಮಲ್ಲ ಉದ್ದಿಮೆ ಇತ್ತಂದಲ್ಲ ತುಳುನಾಡದ ಮಣ್ಣದ ಕೆಸರದ ಈ ಕಮ್ಮೆನ ನಮಗ ತುಳುನಾಡದ ಜವನೆರೆಗೊಂಡು ಕಂಬಳಡಿಪ್ಪನಂಚಿನ ಪ್ರೀತಿ ಆ ಎರ್ಲೆಡಿಪ್ಪನಂಚಿನ ನಿಮೋಕೆ ಕಂಬಳದ ಪಾಲ್ ಪಡೆದ ಬಹುಮಾನ ತಿಕ್ಕನಂಚಿನ ಖುಷಿ ಬಹುಮಾನ ತಿಕ್ಕಿಜಿಂಡಲ್ಲ ನನಂಜು ಕಂಬಳದ ಸ್ಪರ್ಧೆ ಮಲ್ತ ಗೆಂದು ಅಂದ್ ಬನ್ನ ಅಂಚಿನ ಹುಮ್ಮಸ್ ಸಿಪ್ಪನಂಚಿನ ಇರುತ್ತೆ ಯಜಮಾನರುಗಳು ನಮ್ಮಡ ತುವರ್ ತಿಕ್ಕವೇರು ಖಂಡಿತ ಕೋಟಿಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ 2ನೇ ನಂಬರ್ದೆರ್ಲೆ ಚೆನ್ನೈ ಕರೆಕ್ಟ್ ಯರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಒಬ್ಬ ಕ್ರೀಡಾಪಟು ಅದು ಅಥ್ಲೆಟ್ಗೆ ತಿಕ್ಕುನಂಚಿನ ಉದ್ಯೋಗ ತಿಕ್ಕದು ಕಸ್ಟಮ್ಸ್ ಉದ್ಯೋಗ ಹೊಡಿತದೆ 88ನೇ ಇಸ್ವಿಡ ಆನಿದ ಬಲದ ಮಲ್ಲ ವಿಭಾಗದ ಸುರೂತ ವರ್ಷನಿ ಬಹುಮಾನ ಪಡೆಯನೇ ಇರುತ್ತೆ ಯಶಮಾನರಾದ ಈ ವರ್ಷದ ನರಿಂಗಾಣದ ಕಂಬಳೆಲ್ಲ 2ನೇ ಬಹುಮಾನದ ತೀರ್ಪು ಪಡೆಯಿನಾದ ಸಾಂಪ್ರದಾಯಿಕ ಕಂಬಳ ಕಟ್ಪಾಡಿದ ಕಂಬಳಗೆ ಸ್ಪಾನ್ಸರ್ ಆದ ಅಧ್ಯಕ್ಷರಾದಿತ್ತನಾರೆ 2 ವರ್ಷ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದಿತ್ತನಾರು ಯರಮಾಲ್ ರೋಹಿತ್ ಹೆಗ್ಡರ್ನ ಬಲ್ಲದ ಮಲ್ಲರ್ಲು ಚೆನ್ನೈ ಕರೆಕ್ಟ್ ತಯಾರಾವಂದುಲ್ಲೇರು ಕಂಬಳದ ಖುಷಿಯವು ಒಂದ್ ಸಂದರ್ಭ ಬುಡ್ಚಿ ಇರ್ಲು ನನ್ನೊಂದು ಉತ್ತದ 4 ವರ್ಷ ಇತ್ತಂದಲ್ಲ ಪಿರಪ್ಪ ಕರಿನಿ ವರ್ಷ 5 ವರ್ಷ ಬಲ್ಲದಲ್ಲಿ ವಿಭಾಗದ ಬರ್ತದೆ ನಾವೆರ್ದ ಮಲ್ಲ ವಿಭಾಗದ ಗಿಡದ್ದು ಕರಿನಿ ವರ್ಷ ಈ ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ ಯರಮಾಲ್ ರೋಹಿತ್ ಹೆಗ್ಡರ್ನ ಬಲ್ಲದ ಮಲ್ಲರ್ಲು ಚೆನ್ನೈ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರ್ ಕರಿನಿ ವರ್ಷ 9 ವರ್ಷ ಉದಯೋನ್ಮುಖ ಓಟಗಾರ ಅದು ಬರ್ತದೆ ಜೈ ತುಳುನಾಡು ಕಕ್ಕೆಪದದ ಕಂಜಿಲಿನ ಗಿಡತ್ತು ಬೇಡ್ಲು ಪತ್ತದು ಈ ವರ್ಷ ಬಲ್ಲದ ಮಲ್ಲ ವಿಭಾಗಲ್ಲ ನಾಯರದ ಮಲ್ಲ ವಿಭಾಗದಲ್ಲಿ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಒಬ್ಬ ಹೊಸ ಯುವಕೆ ಕಕ್ಕೆಪದ ಉಪ್ಪೆರಂಗಾಲ್ ಕೃತಿಕ್ ಗೌಡರ್ ಯರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲ್ಲದ ಮಲ್ಲಿರ್ಲಿನ ಗಿಡ ಬೇರೆ ಬಾರಾಡಿ ನತೇಶರ್ ಬಾರಾಡಿದ ಕಾಂತಾವರದ ಊರುಡಿತದು ಆ ಊರ್ದ ಕಂಬಳದ ಎರ್ಲಿನ ಗಿಡ ಇರ್ತದೆ ಬಾರಾಡಿದ ಎರ್ಲಿನ ಗಿಡ ಒಂದಿರ್ತದೆ ಒಂದು ಅನುಭವಿ ಓಟಗಾರ ಅದು ಇಂಚಪದ ಒಂದು ದಶಕಡು ನಾವರದಲ್ಲಿ ವಿಭಾಗ ನಾವರದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗಡ್ಲ ಎರ್ಲಿನ ಗಿಡತ್ತದೆ ಬಹುಮಾನವನ್ನು ಪಡಪನಂಚಿನ ಒಬ್ಬ ಓಟಗಾರೆ
ಬಾರಾಡಿ ನತೇಶರು ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ 2ನೇ ನಂಬರ್ ದರ್ಲೇನ್ ಗಿಡ ಬೇರೆ ಬಲ್ಗಿತ್ತು ಕೊರ್ದು ಗಂತಗ್ ಬತ್ತ ಆತನತ ಹಾ ತುಕ ಹೊರ ರಡ್ಡ ಪಾಲ್ದಾಗಲ ಗಂಟೆ ಅಂತಲೇ ತುಕ ಒಟ್ಟು ಅಂತಲ್ಲ ರಡ್ಡ ಪಾಲ್ದಾಗಲ ಹೊರ ಒಟ್ಟು ಅಂತಲೇ ತುಕ ಮತ್ತೆ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗಳು ಒಂಜಿ ಸೆಮಿಫೈನಲ್ ಆಗಲಿ ಸಮ ಬತ್ತದ ನಾನರ ಸ್ಪರ್ಧೆಗೆ ತಯಾರಾವೊಂದುಲ್ಲೇರು ಈ ಸ್ಪರ್ಧೆಡೆ ಏರು ದುಂಬುದ ಸುತ್ತುಗು ತೇರ್ಗಡ ಪೇರು ಚೆನ್ನೈಕರ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ನರ್ಲೆಗೆ ಕೋಟಿಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ 2ನೇ ನಂಬರ್ ದರ್ಲೆಗೆ ಪೆರುಮಲ್ ರಡ್ಡ ಪಾಲ್ದಾಗಲ ಬುಟನೆ ಹಲೋ ಕಂಬಳಗ ಹಲವು ಮೆರಗುಲು ಬೋಡು ವಿಜಯರೇ ಓ ಎಂಕ್ಲ ಪುತ್ತೂರ್ದ 31ನೇ ವರ್ಷದ ಕೋಟಿ ಚೆನ್ನೈ ಕಂಬಳ ಸಮಿತಿಗೆ ಹಾ ಎಂಕ್ಲ ವಿಜಯ ಬ್ಯಾಂಕ್ ಇತ್ತೆ ಬ್ಯಾಂಕ್ ಆಫ್ ಬರೋಡದ ಹಾ ಕಬಡ್ಡಿ ಪ್ಲೇಯರ್ ನಗಲು ಪುರ ಬತ್ತೇರಿ ಸರಿ ಇನಿ ಮಧ್ಯಾಹ್ನ ಇದನ್ನ ಬಯ್ಯದೊಲೆ ಮುಗಿ ಬಂಡದು ಇತ್ತಂಡ ಕಾತೇರಿ ಆತ ನಾನ ಎಂಕ್ಲು ಪೋಪ ಬ್ಯಾಂಗ್ಳೂರ್ಗೆ ಎಲ್ಲ ಎಂಕ್ಲೆ ಬ್ಯಾಂಕ್ ಉಂಡು ಬಂಡೇರಿ ಅಂಚಾದ ಅಗ್ಲೆಗೆ ಎಂಕ್ಲೆ ಇದೇಗೆ ಬತ್ತಿನೆಂಗ್ ಅದು ನೋಡ್ದು ಒಂದು ಕಂಬಳ ತುಯರ ಬತ್ತೇರಿ ಅಗ್ಲೆಗೆ ನಮ್ಮ 31ನೇ ವರ್ಷದ ಒಂಜಿ ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಪರವಾದ ಒಂಜಿ ಅಗ್ಲೆಗೆ ಸ್ವಾಗತ ಮಲ್ತು ಒಂಜಿ ಸಾಲದ ಮರ್ಯಾದೆ ಕೊರೊಂದುಲ್ಲ ಸರಿ ಬ್ಯಾಂಕ್ ಆಫ್ ಬರೋಡ ದುಂಬುದ ವಿಜಯ ಬ್ಯಾಂಕ್ ಬಹುಶಃ ಬ್ಯಾಂಕ್ ಕಬಡ್ಡಿಗೆ ಒಂದು ಹೆಚ್ಚಿನ ಪ್ರೋತ್ಸಾಹ ಕೊರನೆಂಚಿನ ಬ್ಯಾಂಕ್ ವಿಜಯ ಬ್ಯಾಂಕ್ ನಮ್ಮ ತುಳುನಾಡದ ಹಲವು ಜನ ಆಟಗಾರನಾಗಲ ಆ ಬ್ಯಾಂಕ್ ಉದ್ಯೋಗ ಹಿಡಿತದೆ ಪ್ರಶಾಂತ್ ರೈ ಅಂಚನೆ ರಾಜೀವ್ ಶೆಟ್ಟಿ ಈ ಸುರೂಕಾದ ರಾಜೀವ್ ಪುಂಜಾಲ್ ಕಟ್ಟಿದ ಆ ದಿನತ್ತ ಹೈಸ್ಕೂಲ್ ದಿನಕ್ಕಲ್ಡ ಆರ್ನ ಕಬಡ್ಡಿ ಮ್ಯಾಚ್ ನಮ್ಮ ತೂತ ಇತ್ತೆ ಪ್ರಶಾಂತ್ ಕುಮಾರ್ ರೈ ರೋಹಿತ್ ಮಾರ್ಲೆ ಇಸಾಕ್ ರಸಾಕ್ ಸತೀಶ್ ಗೌಡ್ರು ದಿವಿಶ್ ಗೌಡ್ರು ಇದು ಜನ ಉಳ್ಳೇರು ಬಾಕಿದಾಗ್ಲೆ ಪೂರ ಕಾಂಡೆ ಪೋತೇರು ಬ್ಯಾಂಗ್ಳೂರು ಪುತ್ತೂರ್ದ ಊರ್ಲ ಕಬಡ್ಡಿಗಳ ಭಾರಿ ಪ್ರೀತಿ ಪುತ್ತೂರ್ದ ಫಿಲೋಮಿನ ದರ್ಶಕಲು ಆದಿ ನಡೆದ ಬಕ್ಕಲ ಕಬಡ್ಡಿ ಬಕ್ಕ ವೆಯ್ಟ್ ಲಿಫ್ಟಿಂಗ್ ಬರ್ಯಾತ ಪುದರ್ ಮಲ್ದೇರು ಬಹುಶಃ ಪ್ರಶಾಂತ್ ರೈಲ ಫಿಲೋಮಿನ ದಾರತೆ ಫಿಲಮಿನ ಅಂಚ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಬಡ್ಡಿ ಅಸೋಸಿಯೇಷನ್ ಕಾರ್ಯಾಧ್ಯಕ್ಷರು ಚಂದ್ರರಾಜ್ ಶೆಟ್ರ್ ಬತ್ತನಂಚಿನ ಮಾತ ಕಬಡ್ಡಿ ಪ್ಲೇಯರ್ ನಗಲಿಗೆ ಒಂದು ಶಾಲನ್ ಪಾಡ್ದ ಗೌರವದ ಮಾನತಿಗೆ ಮಲ್ಪೇರು ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ವೇದಿಕೆ ಪೆರುಮಲ್ ರಡ್ಡ ಪಾಲ್ದಾಗಲ ಬುಟನೆ ನಾಪನ ಕಡೆ ಬಲಿ ಬೆಂಗಳೂರಲ್ಲಿ ಉದ್ಯೋಗದಲ್ಲಿದ್ದಾರೆ ನಮ್ಮ ಪುತ್ತೂರಿನವರು ಕಬಡ್ಡಿ ಆಟಗಾರರು ರಾಷ್ಟ್ರೀಯ ತಂಡದಲ್ಲಿ ಕೂಡ ಗುರುತಿಸಿಕೊಂಡವರಿದ್ದಾರೆ ನಮ್ಮ ಊರಿನ ಹೆಮ್ಮೆಯ ಕಬಡ್ಡಿ ಆಟಗಾರರು ನಾಳೆ ಉದ್ಯೋಗದ ನಿಮಿತ್ತ ಬೆಂಗಳೂರಿಗೆ ತೆರಳಬೇಕಾಗಿರೋದ್ರಿಂದ ಇಷ್ಟ ತನಕ ಕಂಬಳವನ್ನು ವೀಕ್ಷಣೆ ಮಾಡಿ ಈಗ ಹೊರಡ್ತಾ ಇದ್ದಾರೆ ನಮ್ಮೂರಿನ ಕಂಬಳದ ಪ್ರೀತಿ ನಮ್ಮೂರಿನ ಯುವಕರ ಮೇಲಿನ ನಮ್ಮೂರಿನ ಜನರ ಅಭಿಮಾನದ ಪ್ರೀತಿ ಕೂಡ ಅವರ ಜೊತೆ ಇದೆ ಅಂತ ಹೇಳ್ತಾ ಇದೀವಿ ಅಲ್ವಾ ದೂರದ ಊರಿಂದ ಕಂಬಳ ನೋಡೋಕಂತ ಬಂದಿದ್ದೀರಾ ಅಲ್ವಾ ಕಂಬಳ ಅಂದ್ರೆ ಹೆಂಗಿದೆ ಖುಷಿ ಆಯ್ತಾ ಚೆನ್ನಾಗಿದೆಯಾ ಹಾ ನಮ್ಮೂರು ಕಂಬಳ ಅಂದ್ರೆ ಹಂಗೆ ಬಂದವರೆಲ್ಲ ಖುಷಿ ಪಡ್ತಾರೆ ಬಂದವರೆಲ್ಲ ಚೆನ್ನಾಗಿದೆ ಅಂತಾರೆ ಮತ್ತೆ ಕಂಬಳಕ್ಕೆ ಬರಬೇಕು ಅಂತ ಅನ್ಸುತ್ತೆ ಅಲ್ವಾ ಹಾ ಮತ್ತೆ ಹಾ ಚೆನ್ನೈಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಕೋಟಿಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ 2ನೇ ನಂಬರ್ ದರ್ಲೆಗೆ ಹಲೋ ಕಂಬಳ ಫೈನಲ್ ಆಪಣದ ಬಡ್ದು ಬೆಂಗಳೂರ್ದು ಕಂಬಳ ತೋರ ಬತ್ತದ 2 ದಿನ ಇತ್ತೇರು ನಮ್ಮನ ಕಂಬಳ ಮುಗಿನ ತೋಜಿಜಿ ಅಗ್ಲಿ ಬೆಂಗಳೂರು ಬಿದ್ದಾಡ್ದಾಂಡ್ ಅಂದ ಫೋನಾಗನಿ ನನ್ನ ಮೊಬೈಲ್ ತುದು ಸಂತೋಷ ಪಡ್ತಾರೆ ಅಗ್ಲು ಬ್ಯಾಂಗ್ಳೂರ್ಗೆ ಎತ್ತನ ಹಿಡ್ದು ಮಾಡ್ಲ ಕಂಬಳ ಮುಗ್ಗೋಡ್ ನಮ್ಮನ ಎಂಚಿನ ಅಂದೆ ಮುಗುಲ್ ಸಾಕಾರ ಕುರುಡು ಆತ ಬರ್ತು ಬೋಡೆ ಅದು ಬರ್ತು ಬಿಡ್ತು ಸಂದರ್ಭ ಕೊಡುಲೇರೆ ವಿಜಯನ
ಮನಸ್ಸು ಮಲ್ತಂದ್ರೆ ಮೊಗಲು ಬದು ಬಸಟು ಕುಲ್ಲು ನೈಡ್ದುಂಬು ನಮ್ಮ ಕಂಬಳ ಮುಗಿಪೋಲಿ ಅದೇ ಮನಸ್ಸು ಮುಖ್ಯ. ಪುಲ್ಯಕಾಂಡ ನಾಯರಡು ಗಿಡದ ಬಹುಮಾನ ಪಡೆದು ಮಧ್ಯಾಹ್ನದ ಬುಕ್ಕ ಬಲ್ಲಡು ಗಿಡದ ಬಹುಮಾನ ಪಡೆತನಂಚಿನ ಕಂಬಳಲ್ಲಿ ಇತ್ತಗೆ ನಮ್ಮ ತೂತುಜ ಅಂಡ ಪನ್ಪುನ ಇನ್ಕೆಂದ ಪುತ್ತೂರುಡ್ಲ ಅನಿದ ದಿನ ನಿಡ್ಪಳ್ಳಿದ ಕಂಬಳ ಪುಲ್ಯನ ನಾಯರದ ಕಂಬಳ ಮಧ್ಯಾಹ್ನಕ್ಕೆ ಬಲ್ಲದ ಕಂಬಳ ಆದಿತ್ತನಿಗೆ ನಿಡ್ಪಳ್ಳಿ ಚಿವಂದರಾರಿಗೇರ್ನ ಇರ್ಲೇನ ಪುದರ್ ಜಯಗೋಪಾಲ ಅವೇ ಪುದರ್ದ ಕರೆತ್ತ ಕಂಬಳ ಪುತ್ತೂರುಡು ನಿಡ್ಪಳ್ಳಿಡ ಆದಿತ್ತನಿಗೆ ಎಲಿಕ ಧರ್ಮ ಸಾಮ್ರಾಜ್ಯರ್ನ ಇರ್ಲು ನಾಯರದ ವಿಭಾಗಡ್ಲ ಜಯಗೋಪಾಲಿ ಪುತ್ತೂರದ ನಿಡ್ಪಳ್ಳಿ ಚಿವಂದರಾರಿಗೇರ್ನಿರ್ಲು ಬಲ್ಲದ ವಿಭಾಗಡ್ಲ ಆನಿದ ದಿನತ್ತ ಸ್ಪರ್ಧೆ ಮಲ್ತ ಬಹುಮಾನ ಪಡೆಯೊಂದಿತ್ತರಿಗೆ ಇಲಿಕ ಜಯರಾಜರು ಪುತ್ತೂರದ ಕಂಬಳದ ಪ್ರಾರಂಭದ ದಿನಟ್ ಕರಿನ ಮೂಜೋರ್ಷ ಪಿರಪ್ಪ ಮುಟ್ಟಲ ಈ ಕಂಬಳಡೊಂಜಿ ಭಕ್ತಿ ಭಾವಡಿ ಇತ್ತದ ಕಂಬಳ ಕುಟ್ಟುಡು ಪಾಲ್ಪಡೆ ಹೊಂದಿತ್ತೇರು ಈ ಕಂಬಳದ ಸಂಘಟನೆ ಎಲ್ಲಾರನ್ನ ಒಂಜಿ ಸಹಕಾರ ಇತ್ತನು ಬುಟ್ಟಿನ ನೆಟ್ಟು ಪಾಲ್ದಾಗಲ್ಲ ನಾನಲ್ಲ ಬಿಡೋಡ ತನಗಿಲ್ಲ ಪುರ್ತು 7 ನಿಮಿಷ ಬತ್ತದು ಅಲ್ವೋ ಓ ಬಿಡಪೇರ ಬುಟ್ರಿಗೆ ಬರೋದಿಲ್ಲೇರಿ ಅಂದ ಬಿಡಪನ ಅಂದಾಜಿಡುಲ್ಲೇರತ್ತ ಫೈನಲ್ದ ತೇರ್ಗಡೆಗೆ ಸೆಮಿಫೈನಲ್ದ ಸ್ಪರ್ಧೆ ಇಡೋಲ್ಲಾರ ಕಕ್ಕೆಪ್ಪದು ಪೆರಂಗಾಲ್ ಕೃತಿಕ್ ಉಡಿರಿ ಎರ್ಮಾಲ್ ರೋಹಿತ್ ಗಿಡರ್ನೆಲ್ಲ ಗಿಡ ಬೇರೆ ಬಾರಾಡಿ ನತೇಶ್ವರ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ನ 2 ನಂಬರ್ದೆಲ್ಲ ಗಿಡ ಬೇರೆ ಇದು ಪೆರುಮಾಲ್ ರೆಡ್ ಬಾಲ್ ಆಪಿನಕ್ಕನೆ ಪೊರ್ತಾಂಡು ಒಟ್ಟು ಬಲೆ ತುಕ ರೆಡ್ ಬಾಲ್ದಾಗಲ್ಲ ಒಟ್ಟು ಬಲೆ ರೆಡ್ ಪಾಲ್ದೆಲ್ಲ ಬಾರಿ ಪುರ್ಲು ಉತ್ತು ಅಂತೋಜುಂಡು ಅನ್ನೊಂದು ಬುಕ್ಕದಾದಗೆ ಮೆಲಾನಿಲೆತ್ತು ನೆಲಾನಿದೆ ಪಜ್ಜೂಡ್ ಪಜ್ಜೆ ಬರೋಡು ಬನ್ನಂಚಿನ ಇರಕಂಬ ಸೀನಣ್ಣೆ ಸುರೂ ತೋರ್ಸದ ಕಂಬಳಡ್ ಆ ಗಂಧದಲ್ಪ ಮೈ ಕಡಿತೇರು ಪ್ರತಿ ಸರ್ತಿಲ ಆಜಾಜಿ ಬಂಡ ಆಪಡ ಏತ್ ಸಲ ನಂದು ಆಯ್ಜಿನ್ ಬಂಡ್ರೆ ಇಜ್ಜಿ ಅದ ಆಪಿನಕ್ಕನೆ ಸರಿ ಮಲ್ತೊಂಬ ಬರೋಡು ಅಂದ ದುಂಬು ಪೂರ 40 ವರ್ಷ ಮುಟ್ಲ ಆಯ್ಜಿನ್ ಪಂಡಲ್ ಬೊಕ್ಕಲ ತಿಕ್ಕದನು ಇತ್ತು 30 ಕರಿನೇಟ ನಮ್ಮ ಆಯ್ಜಿನ್ ಪಂಡ 31 ಜನಗ ಎದುರುದಾಗ್ಲಿ ಅನ್ಪೇರು ನಮ್ಮಕ್ಕ ಆಯ್ಜಿ ಅದೇ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನಲ್ಲೂ ಚೆನ್ನಾಗಿ ಕರೆಕ್ಟ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್
ಬಲಿ ಬಲಿ ಲೆತ್ತು ಲೆತ್ತು ನೀವು ಒಟ್ಟು ಬಲಿ ರೆಡ್ ಬಾಲ್ ತಗಲ ಮೆಲಾನೆ ಬಲಿ. ಹಲೋ ಓ ಓ ನಮ್ಮ ತಡಾನ್ ನಂಜ್ ಪನ್ಬುಜ ಆ ತಡಾನ್ ಅಂದ ಅರ್ಥ ಒಂಜಿ ಮಲ್ತೊನೊಂಡೆಗಿಲು ಅಂದೆ ಆ ಮೆಲಾನೆ ಬಲಿ ಮೆಲಾನೆ ಬಲಿ. ಒಂಜಿ ಸಮ ಕೈಟ್ಕೊಂಡ ತೂತದು ಉಂತಾಡಣ್ಣ ಉಂತಾಡು ಉಂತಾಡು ಉಂತಲೆ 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 ಇರ್ಲಿಲ್ಲ ಉಂತ ಉಳ್ಳೊರಿ ವಾದ್ಯ ವೃತ್ತಿಯರು ಬೊಲ್ಪುದು ಇದ ಮುಟ್ಟ ಪ್ರಯತ್ನ ಮಾತ್ರ ಇತ್ತೆ ಸೊರಬತ್ತ ನೈಟ್ ದೇತನ್ನ 10 ಗಂಟೆ ದೇತಂದಿರು ಆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ. ಒಂಜಿ ಸೆಕೆಂಡ್ ಉಂತ ಕೊರ್ಲೆ ಗಂತರು ತುಂಬಕೊಂಡು ಉಂಡಬೋಕ ಪೋಯದ ಇವಕ್ಕ ಆಪುಜಿ ಉಂಡಾಪುಂಡ ಒಂಜಿ ಕಾಲ ಇತ್ತ ನನ್ನ ಸಮಯದ ಆಧಾರದ ಮಿತು ಬಹುಮಾನ ಕೊರನ ದಿನಕ್ಲಿತ್ತ ಇಂಚೆನಿ ನನ್ನ ರಡ್ಡು ಕಂಬಳ ಅಂಡ ಗಿಡಪುನಗಲು ಪೂರ ಹೆಚ್ಚಿನಗಲು ಮದ ತೊಂದರೆ ಉಳ್ಳಾರು ಈ ವ್ಯವಸ್ಥೆಗಳು ಕೂಡ ಬರೋಡು ಇತಿಹಾಸ ಪುನರಾವರ್ತನೆ ಆಗ್ಬಿಡೊಂದು ಪಂತೇರು ದುಂಬು ಹೆಬ್ಬೆಟ್ಟಿಗೆ ಮರ್ಯಾದೆ ಇತ್ತು ಹಿಡ್ದಕ್ಕೆ ಬಾರಿ ಮಲ್ಲ ಸಿಗ್ನೇಚರ್ಗೆ ಮರ್ಯಾದೆ ಬತ್ತಂಡು ಇತ್ತೆ ಪಿರ ಗುರುತ ಬೋರ್ಡ್ ಆಧಾರ ಎಲ್ಲ ತಂಬು ಕೊರನ ಮಾತ್ರ ಗುರುತ ಇಕ್ಕೊಂಡು ಪಿರ ಹೆಬ್ಬೆಟ್ಟಿಗೆ ನಮ್ಮ ಬತ್ತ വാ ഒഞ്ഞൂറ് പൊടിച്ചാണ് അന്തേ ഇല്ല ഇല്ലടെ പോന്നിട്ട് ഒരു പറയപ്പാടാം ನನ್ನ ವಾದ್ಯದಾರನ ಬರೀತಾರೆ ನೀವು ವಾದ್ಯದ ಎತ್ತಿಲ್ಲ ಅಂದ ಒಂತ ಬರ್ದೆತ್ತಿಲ್ಲ ಬೋರ್ಡ್ ಬೊಕ್ಕ ಇಲ್ಲಡೆ ಪದಂಪಾಡು ಪುಗ್ಗ ಬಾರಿ ಅಗ್ಗ ದೆತ್ತೊಂದು ಇಲ್ಲಡೆ ಕೊಂಟ ಊರಿನ ಒಂಚೂರು ಬಂಗಾತೆ ನಿಮ್ಮ ಮಕ್ಕಳಪ್ಪ ಹಲೋ ಬುಡ್ಪೇರ ಆಪುಜಿನ ಬಿಡ್ರ ಬಂಡಯ ಆಪುಜಿನ ಬಂದು ಬಿಡ್ರ ಆಪನೇಜಿ ಸರ್ತಿಲ್ಲ ಆಜಾಜಿ ಬಂಡ ಆಪುಂಡ ಅತ್ತೆ ಆಪಿನ ತಗ ಮುಗಲಿಗೆ ಎಂಚಾಲ ಒಂಜಿ ಬೊಲ್ಪ ಹಿಡಿದು ಮಂಜಿ ಕಂಬಳ ಮುಗಿತ್ರಲ್ಲ ಅದಕ್ಕತೆ 10 ನಿಮಿಷದ ಲೆಕ್ಕ ಬಾರ್ದೆ ಕಡೆ 12 ಗಂಟೆ ಮುಗಿಯೋಣ 5 ನಿಮಿಷ ಹೆಚ್ಚಿಗೆ ಅಂಡಲ್ಲ 2 ಗಂಟೆ ಆಗ್ಬಂಡು ಬಲಿ ಬಲಿ ಲೆತ್ತು ಲೆತ್ತು ಒಟ್ಟು ಬಲಿ ರೆಡ್ ಬಾಲ್ ತಗಲ ಪೊರ್ತಾನ್ ಪೊರ್ತಾಂಡು
ಅಣ್ಣ ರಡ್ಡ ಪಾಲ್ ತಗಲ ಸಂದರ್ಭ ಹಲೋ ಓ ಓ ಓ ಸಂದರ್ಭ ಉಳ್ಳಿರ ಒಂಜಿ ಪಾಲ್ ಸರಿ ನೆತ್ತ ಬೆರಿಕೆ ಬಲ್ಲದೆಲ್ಲಿಯ ರಡ್ಡ ಸಾಲು ಅದೇ ಬೆರಿಕೆ ನಾವರ್ದ ಮಲ್ಲ ಒಂಜಿ ಸಾಲು ಅದೇ ಬೆರಿಕೆ ಅಡ್ಡಪಲದ ಒಂಜಿ ಸಾಲು ಅದೇ ಬೆರಿಕೆ ಸಮ ಸಮ ಏನಾಗಲು ಬರಡು ಅದೇ ಬೆರಿಕೆ ನಾವರ್ದ ಮಲ್ಲ ಒಂಜಿ ಸಾಲು ಅದೇ ಬೆರಿಕೆ ಅಡ್ಡಪಲದ ಒಂಜಿ ಸಾಲು ಹಲೋ ನಮ್ಮ 35ನೇ ವರ್ಷದ ಕೋಟಿ ಜನ ಜೋಡುಕರ ಕಂಬ್ಳೆಗ್ ನಮ್ಮ ಒಂಜಿ ಕೊಡುಗೆ ದಾನಿ ಸುರುಡದೆ ಇತ್ತನಾರ ವಿಜಯಕುಮಾರ್ ಸೊರಕೆ ನಮ್ಮೊಟ್ಟಿಗೆ ಉಳ್ಳೇರು ನಮಗೆ ಸೇರಿದರೆ ಆರೇನೊಂಜಿ ಸ್ವಾಗತ ಬಲ್ತೋದಿಲ್ಲ. ಚೆನ್ನೈ ಕರೆ ಮಾಡಿ ರೋಹಿತ್ ತೆಗ್ದರಿಗೆ ಕೋಟಿ ಕರೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ 2ನೇ ನಂಬರ್ದಲ್ಲಿಗೆ ಬಲ್ಲದ ಮಲ್ಲರನ ಸೆಮಿಫೈನಲ್ ಸಾಲೆಯ ಕೋಟಿ ಕರೆತ್ತ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ 2ನೇ ನಂಬರ್ದಲ್ಲೂ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮ್ಮಲಕುಟದ ಬಲ್ಲಮಲ್ಲ ವಿಭಾಗದ ಸುರೂಕು ಫೈನಲ್ ಪ್ರವೇಶ ಮಾಡಿದರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ 2ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬಾರಾಡಿ ನಟೇಶರು 11:95 12:16 ಫೈನಲ್ ಪ್ರವೇಶ ಮಾಡಿದನೇ ಇರಲಿಕ್ಕೆ ಒಂಜಿ ಚಪ್ಪಾಳೆ ತಟ್ಟದ ಅಭಿನಂದನೆ ಸಾಲಿಸವಡಾನ ಕೋಡೆ ಸುರುಮಲ್ದನ ಕಂಬಳ ಇನ್ನೊಂದು ಸುರೂತ ಫೈನಲ್ ಪ್ರವೇಶ ಮಲ್ದನ ಅಣ್ಣ 80 ಬಡಗ ಬೆಟ್ಟದಗಲು ಬಲೆ 80 ಬಡಗ ಬೆಟ್ಟದಗಲು ಬರೋಡು ಸುರತ್ಕಲ್ ಪಾಂಚಜನ್ಯದಗಲು ಕರೆಕ್ಟ್ ಒಳ್ಳೆಯರು ಅಣ್ಣ 80 ಬಡಗ ಬೆಟ್ಟದಗಲು ಬಲೆನ ಬಲೆ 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 ಹಲೋ ಅಣ್ಣ 80 ಬಡಗ ಬೆಟ್ಟದಗಲು ಓ ಏರ್ ಬರ್ತಾರೆ ಸುರತ್ಕಲ್ ಪಾಂಚಜನ್ಯದಗಲು ಕರೆಕ್ಟ್ ಒಳ್ಳೆಯರು ಬರ್ತಾರಾ 80 ಬಡಗ ಬೆಟ್ಟದಗಲು ಕೂಡಲೇ ಬರಡು ಅಣ್ಣ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರೆ ಅಣ್ಣ ಬರಡು ಬಲ್ಲುದು ಇಲ್ಲಿರ್ಲೇನ ಸೆಮಿಫೈನಲ್ ಸಾಲಿಗೆ ಬರೋಡಣ್ಣ ಅಣ್ಣ 80 ಬಡಗ ಬೆಟ್ಟದಗಲು ಬಲೆ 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 ಕರೆತೋಲ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಲ್ಲಿ ಕೋಟಿಕರೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನರ್ಲಿಗೆ ಚೆನ್ನೈಕರೆ 80 ಬಡಗಬಿಟ್ಟು ಕಲ್ಲಪಾಪು ಶೀಕಾ ಸಂದೀಪ್ ಶೆಟ್ಟರ್ನರ್ಲಿಗೆ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಲ್ಲಿ ಬಲ್ಲುದೆಯಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರು ಅಂದ್ರೆ ಬತ್ತರ ತರಡ್ ಬಲ್ಲಾಗ್ಲಾ ಆನಂದ್ ಎಂತ ಬೆರಿತಾಗ್ಲಿಲ್ಲಾರ ಬೆರಿತಾಕುಲ್ ನನ್ನ ಬರಡು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ 2ನೇ ನಂಬರ್ದಿರಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾಡ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಾನಿಲ್ಲರ್ಲ ಬತ್ತಾರಾ ಅಣ್ಣ ಬರೋಡ್ ನಿಕಲು ನೂಜಿಪ್ಪಾಡಿದಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕದಕಲ್ಲ ಅಂದೆ ಕೋಟಿಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಲ್ಲಿ ಆ. ನಾಯಕರ 80 ಬಡಗ ಬಿಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದಲ್ಲಿ ಅದೇ. ಸೆಮಿಫೈನಲ್ ದ ಒಂದು ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲ್ಲರೆ ಹಾ ಬಡ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಲ್ಲಿ ಗಿಡವರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಂಡ್ರಿ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದಲ್ಲಿ ಗಿಡವರೆ ಇದು ಬೆರಿಕೆ ನೂಜಿಪ್ಪಾಡಿದಾಗಲ ಮೂಡಬಿದ್ರೆ ಹೊಸಬೆಟ್ಲ ಬರ್ಪೆರ್ಗೆನಾ ಬರ್ಪೆರತಾ ಅಣ್ಣ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ್ನ 2ನೇ ನಂಬರ್ದಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ 2ನೇ ನಂಬರ್ದಲ್ಲೂ ಬರೋಡಣ ಬರ್ಪೆರತಾ ಬರಡು ಬಲದಲ್ಲಿ ಸಾಲದಕಲ ಐದು ಬೆರಿಕೆ ಐದು ಬೆರಿಕೆ ನಾವೆರ್ದ ಮಲ್ಲ ಮಲ್ಲ ಒಂಜಿ ಸಾಲದಕಲು ತಯಾರದ ಬರಡು ಐದು ಬೆರಿಕೆ ಅಡ್ಡ ಬಲ ಇದು ಒಂಜಿ ಸಾಲ ಒಂಜಿ ಸಾಲೆ ಹಾ
అయితే బరికి సమా ಐತ ಸಮ ಬೆರೇಕ್ ಬತ್ನಾಗ್ಲಿ ಸಮಾಸమైన ಬಲದ ಮಲ್ಲ ಸೆಮಿಫೈನಲ್ ಸಾಲದಕ್ಕೂ ತಯಾರದು ಬರಡು ಬರಡು ಐತ ಬೆರೇಕ್ ಪಿರ ಒಂಜಿ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲದಕ್ಕೂ ತಯಾರದು ಬರಡು ನಾರದ ಮಲ್ಲ ಮಲ್ಲ ಪರಾಬ್ಜಿ ಅನ್ನಂದೆ ಐತ ಬೆರೇಕ್ ಅಡ್ಡಪಲದ ಒಂಜಿ ಸಾಲು ಅಡ್ಡಪಲ ಐದು ಒಂಜಿ ಸಾಲು అయితే బరికి నావెర్ద ఇల్ల రెండు సాల్ ಎರಡು ಸಾಲ್ అయితే బరికి నావెర్ద మల్లెర్ల కూడా ಒಂಜಿ ಸಾಲ್ ಅಂದೆ ಒಂಜಿ ಸಮ ಬತ್ತನ ಐತ ಸಾಲಿತನ ಇರ್ದಾತ್ರ ನವರ್ದ ಮಲ್ಲೆರ್ನ ಒಂಜಿ ಸಾಲ್ದ ಬೆರಿಕ್ ಅಡ್ಡಪಲ ಐದು ಒಂಜಿ ಸಾಲ್ದ ಬೆರಿಕ್ ಬಲ್ಲುದ ಮಲ್ಲೆರ್ನಗ್ಲಿ ಸಮ ಬತ್ನಾಗ್ಲಿ ಬರಡು ನಾವರ್ದ ಮಲ್ಲೆರ್ನ ಒಂಜಿ ಸಾಲು ಐತೆ ಬೆರಿಕ್ ಅಡ್ಡಪಲ ಐದು ಒಂಜಿ ಸಾಲು ಐತೆ ಬೆರಿಕ್ ಬಲ್ಲುದ ಮಲ್ಲೆರ್ಲು ಸಮ ಬತ್ನಾಗ್ಲೆ ಆ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಕುಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯ ನೆರ್ಲನ್ನ ಐತ ಬೆರೇಕ್ ಪಿರ ಒಂಜಿ ನಾವರ್ದ ಮಲ್ಲ ಸಾಲ ಅಡ್ಡಪಲ ಐದು ಒಂಜಿ ಸಾಲು ಅಡ್ಡಪಲದ ಸಾಲದ ಬೆರೇಕ್ ಪಿರ ಒಂಜಿ ಪಿರೋನಿ ನಾವೆರ್ದ ಇಲ್ಲಿ ಎರಡು ಸಾಲು ಆ ಐತ ಬಿರೀಕ್ ನಾವೆರ್ದ ಮಲ್ಲೆರ್ನ ಒಂಜಿ ಸಾಲು ಅವ್ಳು ಗಿಡಪರ ಒರಿಯತ್ತೆ ಆಹಾ ಅಂಚ ಅಣ್ಣ ಬಲ್ ಬಿಚ್ಚ ಕೊರ್ಲ ಅಡ್ಡ ಬಾಲ್ದಕುಲ ಅಣ್ಣ ನೋಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ ರಡ್ಡ ನಂಬರ್ದಲ್ಲ ಮೋಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ ರಡ್ಡ ನಂಬರ್ದಲ್ಲು ಅಣ್ಣ ನಿಖಲು ಬರಡು ಮೋಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕ್ಕಲ್ಲ ನೋಜಿಪ್ಪಾಡಿದಕ್ಕಲ್ಲ ಅಣ್ಣ ಕೂಡ್ಲೆ ಬರೋಡು ನಿಖಲು ಅಣ್ಣ ಬಲೆ ಪಿರಬಲೆ ರಡ್ಡ ಬಾಲ್ದಕಲ್ಲ ಪಿರಮಲ್ ಪ್ಲೇ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ ರಡ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕ್ಯಾರೆಟ್ ಅಣ್ಣ ನೋಜಿಪ್ಪಾಡಿದಕಲ್ಲ ಮೋಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕಲ್ಲ ಅಣ್ಣ ಬರೋಡ್ ನಿಖಲ್ ತಡಮಾಲ್ ಪರವಜ್ಜಿ ನೋಜಿಪ್ಪಾಡಿದಕಲ್ಲ ಮೂಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕಲ್ಲ ಕೂಡ್ಲೆ ಬರೋಡು ನೆತ್ತ ಬೆರೇಕೆ ನಿಖಲಿಗೆ ಸಾಲು
ಸುರತ್ಕಲ್ ಪ್ರಾಂಚಿಜನ ಯೋಗೀಶ್ ಪೂಜಾರ್ 2 ನಂಬರ್ದಲ್ಲಿ ಕೋಟಿಕರೆ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರಳಿಗೆ ಚೆನ್ನೈಕರೆ 80 ಬಡಗಬೆಟ್ಟದಾಗಲಿ ಕೋಟಿಕರೆ ಸುರತ್ಕಲ್ ಪ್ರಾಂಚಿಜನದಾಗಲಿ ಬಲೆ ಉಂತಲೆ ಅಣ್ಣ ನೂಜಿ ಪಾಡ್ದಕ್ಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಕ್ಕಲ್ಲ ಅಣ್ಣ ಬರೋಡ್ ನಿಕಲ ಕೋಟಿಕರತ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ 2 ನಂಬರ್ದಲ್ಲಿ ಗಿಡ ಬೇರೆ ಭಟ್ಕರ ಶಂಕರ್ ಚೆನ್ನೈಕರ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರಳಿ ಗಿಡ ಬೇರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರ್ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರ್ ಬಲ್ಲದಲ್ಲಿ ವಿಭಾಗಡ ನಾವರದಲ್ಲಿ ವಿಭಾಗಡ ಒಂದು ದಶಕದ ಮಿತ್ರ ಇರ್ಲಿನ ಗಿಡ ಒಂದಿತ್ತು ಬಹುಮಾನ ಪಡೆಪನಾರ ಬಲೆ ಬಲೆ ಪಿರಬಲೆ ಭಟ್ಕಳ ಶಂಕರ್ 4 ವಿಭಾಗದಲ್ಲಿ ಇರ್ಲಿನ ಗಿಡದ ಬಹುಮಾನ ಪಡೆತನ ಅಂಚಿನ ಒಬ್ಬ ಉದಯೋನ್ಮುಖ ಓಟಗಾರೆ ಕೋಟಿಕರತ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲಿ ಗಿಡ ಬೇರೆ ಭಟ್ಕಳ ಶಂಕರ್ ಚೆನ್ನೈಕರ್ತ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರಳಿ ಗಿಡ ಬೇರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರ್ ನನ್ನ ಬೆರಕೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರಲ್ಲ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ 2 ನಂಬರ್ದಿರಲ್ಲ ತಯಾರಿ ಪೊಡಣ್ಣ ಒಂಚೂರು ಚಳಿ ಗಾಲಿ ಬರೋನು ಉಂಡು ಭಾರಿ ಸುರುತ ಕಂಬಳದ ಲೆಕ್ಕ ಉಂಡು ಚಳಿ ಪುಲ್ಲಿಕ್ಕೆಲ್ಲ ನಂಗೆ ಆ ಚಳಿಕ್ಕೆ ಆಟ ಹೊಡೆದು ಫೋನಕ್ಕೆ ಮುಂಡಾಸ್ ಕಟ್ಟೊಂದು ಪೋಂದಿತ್ತ ಏನು ಮದತ್ತು ಒಂದಿತ್ತ ಇಂಚಪದ ಕಂಬಳಾಡಿ ಚಳಿ ಒಂಚೂರು ಕಮ್ಮಿ ಇತ್ತನೆ ಇನಿ ಚಳಿ ಉಂಡು ಅಂತೆ ಅಣ್ಣ ನೂಜಿ ಪಾಡಿದಕಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಕಲ ಅಣ್ಣ ಬರ್ಪುಜಾರ ಸಾಲ್ಗೆ ಎಕ್ಕಾಡ್ದು ಬಕ್ಕಲ್ ಎತ್ತ ಬಾನೊಂದುಂಡು ನೆತ್ತ ಬೆರಕೆ ನೆಗ್ಲೆ ಸಾಲು ಕರಗಾಲಿ ದಿವರೆಜ್ಜಿ ಬಿರಿತಾಗಿ ಬತ್ತೀರ ಮಗುಳಿರತ್ತಾ ಓ ಇರ್ಲಿ ನನ್ ಜಲ್ದಿ ಬಿಡ್ಪಾವಲ್ಯಾ ಮೊಕ್ಲೇನು ಬಿಡ್ಪೋವಲೆ ಬೆರಿತಾಕಲು ಬರೋಡತ್ತಿ ಸರಿ ಅಣ್ಣ ನೂಜಿ ಪಾಡ್ದಕಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಕಲ ಬಲೆ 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 ಕೋಟಿಕ್ಕರೆ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ 2 ನಂಬರ್ದಲ್ಲಿ ಹಲೋ ಬಿಡ್ಪೇರಾ ಬಿಡ್ರಾನೆ ಬರೋದಿಲ್ಲ ರೀ ರೆಡೇ ಸುತ್ತರು ಬಿಡೋಣ ಕೋಟಿಕ್ಕರೆ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ 2 ನಂಬರ್ದಲ್ಲಿ ಚೆನ್ನೈಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರಳಿ ಬಿಡ್ರಾನೆ ಬಿಡ್ರಾನೆ 2 ಪಾದಕಲು ಬಿಡ್ರಾನೆ ಉಂತಲೆ ಉಂತವ್ರ ಪನ್ನಡೆಗೆ ಉಂತಲೆ
ರಾಜಸ್ಥಾನದಲ್ಲಿ ಕಂಬಳ ತೋರ ಬರ್ತೇರು ಈಗ ಒಂಜಿ ಭಾಷೆ ಪಾತಿರೊಂದಿಲ್ಲೇರು ನಿಮಗಲ್ಲಿ ಕೋಣ ಹಿಡಿಯಕ್ಕಾಗತ್ತಾ ಹಿಂದಿ ಓದ್ತಾಳೆ ಅಣ್ಣ ನೂಜಿಪ್ಪಾಡಿದಕ್ಕಲ್ಲ ಮೂಡಬಿದ್ರೆ ಹೊಸಬಟ್ಟಿ ಏರಿಮಾರು ಬರ್ಕೆ ತಗಲ ಬರೋಡು ಬಲೆ ಬಲೆ ಕರೆತಲ್ಲ ಬಲೆ ಕರೆತಲ್ಲ ಬರಿಕೆ ಸಾಲು ಇದು ಬರೀಕ್ ನಾವಿರದ ಮಲ್ಲಿರ್ಲಿನ ಒಂಜಿ ಸಾಲು ಇದು ಬರೀಕ್ ಅಡ್ಡಬಲ ಇದು ಒಂಜಿ ಸಾಲು ಇದು ಬರೀಕ್ ಸಮ ಬತ್ತನಗಲಿನ ಸಾಲು ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ಚೆನ್ನೈ ಕರೆ 80 ಬಡಗಬೇಟ ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ಟಿ ಕೋಟಿಕರತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ 10ನೇ ನಂಬರ್ದಲ್ಲೋ 11:45 12:75 ಭಾಗವಹಿಸಿನ 25 ಜೊತೆ ಬಲ್ಲುದೆಯಲ್ಲಿರಲೇಡು 35ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟದ ಬಲ್ಲುದೆಯಲ್ಲಿ ವಿಭಾಗದ ಸುರೂಕು ಫೈನಲ್ ಪ್ರವೇಶ ಮಾಡಿದರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಿರಲು ಫೈನಲ್ ಪ್ರವೇಶ ಮಾಡಿದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ 2ನೇ ನಂಬರ್ದಿರಲಿ ಗಿಡ ಏನಾರು ಭಟ್ಕಳ ಶಂಕರ್ ಅಣ್ಣ ಬಲೆ ನೂಜಿಪ್ಪಾಡಿದಕ್ಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ತಗಲು ಸರಿ ಅಣ್ಣ ಏಕಾಡದ ಬಕ್ಕಲ್ ಎತ್ತ ಬನ್ನೊಂದು ನಿಕ್ಲಿಗೆ ಒಂಜಿ ಪಾಲ್ದಕ್ಕಲ್ಲ ಬರ್ಪುಜಾರ್ ಬಂಡದ ಆದ ಕತೆ ಒಂದು ಹಲೋ ಓ ಈ ಸಾಲ್ ಬೇಗ ಬಿಡ್ತಾರೆ ಅಂದೆ ಕರೆಕ್ ಬರ್ನಾಗ ಬೇಗ ಬರೋಡು ಒಂದು ಗದಗದಿಂದ ಒಂದು ಮಂದಿ ಕಂಬಳ ನೋಡಕ್ ಬಂದಿದ್ದಾರೆ ಅಣ್ಣ ಬಲೆ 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 ಕಂಬಳ ಚೆನ್ನಾಗಿದೆ ಅಲ್ವಾ ನೀವ್ ಹಿಡಿಬಾರ್ದು ಆಯ್ತಾ ಹೇಗಿದೆ ನಮ್ಮ ಕಂಬಳ ಚೆನ್ನಾಗಿದೆಯಾ ಸರಿ ಆಯ್ತು ಸರಿ ಚಕ್ಕಡಿ ಗಾಡಿ ಇದೆ ಚಕ್ಕಡಿ ಓಟ ಇದೆ ಅಲ್ವಾ ಸರಿ ಚಕ್ಕಡಿ ಗಾಡಿ ಓಡುತ್ತೆ ಸರಿ ಹೌದಾ ಇದಕ್ಕಿಂತ ಜಾಸ್ತಿ ಓಡ್ತದ ಹೌದಾ ಸರಿ ಹಾ ಗಾಲಿ ಮೇಲೆ ಒಟ್ಟು ಆಯ್ತು ಒಳ್ಳೇದಾಗ್ಲಿ ಅಣ್ಣ ಬಲೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ತಗಲು ಅಣ್ಣ ನೂಜಿಪ್ಪಾಡಿದಕ್ಕಲು ಬಲೆ ಕರೆತಲ್ಲ ಬಲೆ ಗದಗ ಹೊಸ ಜಿಲ್ಲೆ ಉಡಂದಣ ನಮ್ಮನ ಊರ್ದಾರ ಕಾರ್ಕಳದಾರ ಪೋದವ್ಲು ಭಾರ್ಯಾತು ಹೋರಾಟ ಮಂತಿದ್ದಾರೆ ಅಲ್ವಾ ಆಯ್ತು ನಿಮ್ಮೂರ್ನ ಗದಗ ಜಿಲ್ಲೆ ಆಗ್ಬೇಕು ಅಂತ ನಮ್ಮ ಕಾರ್ಕಳದವ್ರು ಬಂದು ಹೋರಾಟ ಮಾಡಿದ್ರು ಆ ಸರ್ಕಲ್ ಅಲ್ಲಿ ಬೆಂಕಿ ಹಚ್ಕೊಂಡ್ರು ಅಲ್ವಾ ಹಾಗೆ ಅಲ್ಲಿಂದ ಇಲ್ಲಿ ಬಂದು ಕಂಬಳ ನೋಡಿದ್ರಿ ಚೆನ್ನಾಗಿದೆ ಹೊಸಬೆಟ್ಟಿ ತಗಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬಲೆ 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 ನೂಜಿಪ್ಪಾಡಿದಕ್ಕಲು ಬತ್ತೇರಿ ದಾರಿ ದೂರ ಹೊಡೆದು ಹೋದವರಿಗೆ ಕಂಬಳ ತೂದು ಖುಷಿ ಆತನು ಆ ಕಂಬಳದ ಖುಷಿ ಬೇತೆ ಆ ಚಕ್ಕಡಿ ಓಟ ಅವರು ತಂಡ ನಮ್ಮನ ಉರುಡಿ ಎರ್ಲೆನ್ ಗಿಡಪ್ಪನ ಓಟ ಉಂಡು ಬೋರ್ಲೆನ ಕೊಂಬುಗು ಕೊಬ್ಬರಿ ಕಟ್ಟದು ಆ ಕೊಬ್ಬರಿ ದೆಪ್ಪುನಂಚಿನ ಸ್ಪರ್ಧೆ ಕೊಬ್ಬರಿ ಓಟ ಉಂಡು ಹುಕ್ಕೇರಿ ಗದಗ ಬಾಗಲಕೋಟೆ ಕಡೆಯಲ್ಲಿದೆ ಅದರಲ್ಲೂ ಯುವಕರು ತುಂಬಾ ಏಟ್ ಮಾಡಿಕೊಂಡ್ರು ಕೂಡ ಆ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇರ್ತಾರೆ ಅದು ಖುಷಿ ಕೊಡುತ್ತೆ ಅಲ್ವಾ ಯಾವುದ್ರಲ್ಲಿ ಸಂತೋಷ ಸಿಗುತ್ತೆ ಯಾವುದ್ರಲ್ಲಿ ಸ್ಪರ್ಧೆ ಇದೆ ಅದರಲ್ಲೂ ಒಂದು ಆಸಕ್ತಿ ಬೆಳೆಸ್ಕೊಂಡಂತ ಜನ ನಮ್ಮ ದೇಶದ ಈ ಸಂಸ್ಕೃತಿಯನ್ನ ಎಲ್ಲ ಕಡೆ ಪಸರಿಸಿದ್ದಾರೆ ಪಶ್ಚಿಮ ಬಂಗಾಳಕ್ಕೆ ಹೋದರೆ ಎತ್ತುಗಳ ಓಟ ಇದೆ ಕೇರಳಕ್ಕೆ ಹೋದರೆ ಎತ್ತುಗಳ ಓಟ ಇದೆ ಹುಕ್ಕೇರಿ ಕಡೆ ಹೋದರೆ ಎತ್ತಿನ ಬಂಡಿ ಓಟ ಇದೆ ಮಂಡ್ಯ ಕಡೆ ಹೋದರೆ ಎತ್ತಿನಗಳನ್ನ ಓಡಿಸ್ತಾ ಇದ್ದಾರೆ ಬೇರೆ ಬೇರೆ ಕಡೆಯಲ್ಲಿ ಬೇರೆ ಬೇರೆ ಸ್ಪರ್ಧೆ ಇದ್ರೂ ಕೂಡ ಕೃಷಿಕರು ತಮ್ಮ ಉಳುಮೆಗೆ ಬಳಸ್ಕೊಳ್ಳತಕ್ಕಂಥ ಪ್ರಾಣಿಗಳ ಜೊತೆ ಹಿಂದಿನ ಕಾಲದಿಂದಲೂ ಕೂಡ ಸಂಸ್ಕೃತಿಯನ್ನು ಉಳಿಸುವುದರ ಜೊತೆ ಆ ಸಾಕು ಪ್ರಾಣಿಗಳನ್ನ ಒಟ್ಟಿಗಿರುವಂತಹ ಸ್ಪರ್ಧೆಯನ್ನು ಭಾಗವಹಿಸುವಂತದನ್ನ ಖುಷಿ ಕಂಡಿದೆ ಅಲ್ವಾ ಹಲೋ ವಿಜಯಣ್ಣ ಪಲ್ಲೆಣ್ಣ ಕರೆ ಖಾಲಿ ಆತಡು ಅಣ್ಣ ನೂಜಿಪ್ಪಾಡಿದಾಗ ನನಗೆ ನೂಜಿಪ್ಪಾಡಿದಕ್ಕಲು ಬರ್ತೇನೆ ಮೂಡುಬಿದ್ರದಾಗ ದಾದಾಗೆ ಮೂಡುಬಿದ್ರೆ ಹೊಸಬೆಟ್ಟದಾಗಲು 2 ಮಿನಿಟ್ ಕಾಪಲೆ 5 ಬೊಕ್ಕ ಬತ್ತನಾಗ್ಲೇನು ಬಿಡ್ಕ 2 ನಿಮಿಷ ಅಣ್ಣ ಮೂಡುಬಿದ್ರದಾಗ ದಾದ ಕತೆ
ಹಲೋ ಬರ್ತೇವೆ ಬರ್ತೇವೆ ಹಾ ಬರ್ತೇವೆ ಅಲ್ಲಿ ತಡ ಮಲ್ಪರ ಇಜ್ಜಿ ಮಾರ್ರೆ ಕಂಬಳದ ಸುಧಾರಣೆಗೆ ಎಂಚಿನ ಬೋರ್ಡ್ ಮುಂದೆ ಚಿಂತನೆ ಮಲ್ಪನಾರ ಹಾ ಆ ರಾಜ್ಯರ್ನ ಕಾಲ ನಾವರದಲ್ಲಿ ವಿಭಾಗಡೆ ಇರ್ಲೇನು ಗಿಡದ ಬಹುಮಾನ ಪಡೆತನಾರೆ ಹಾ ಹೊಸಬೆಟ್ಟೇರಿ ಮಾರು ಅಣ್ಣಯ್ಯ ಬಿ ಅಂಚನ್ರ ನಾವಿರದ ಎಲ್ಲಿರಲು ಬಹುಮಾನ ಪಡೆತ್ತ ಅರ್ನ ತೀರ್ಥರೂಪೇರು ಸಾಧು ಸನಿಲ್ನ ಪದಾರ್ಥ ನಾವಿರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯುತ್ತೇವೆ ಹಾ ಅರ್ನ ಸುಪುತ್ರಿ ಚಂದ್ರಹಾಸ ಸಾಧು ಸನಿಲ್ರೆ ಬಲ್ಲದೇಲಿ ವಿಭಾಗಡೆ ಎ ಬಿ ಬಹುಮಾನ ಪಡೆತನಾರೆ ಹಾ ಮೂಡುಬಿದಿರಿದ ಪ್ರಾರಂಭದ ಕಂಬಳೋತ್ಸವದ ಪಾಲ್ಪಡೆದ ಕಂಬಳದ ಸಂಘಟನೆ ನಡೆದು ತೊಡಗಿಸಾಯಿನಾರು ಪ್ರಸ್ತುತ ಐತೆ ಜಿಲ್ಲಾ ಸಮಿತಿದ ಟ್ರೆಸರರ್ ಹಾ ಈತ್ ಮಾತೈತದ ತಡಮನ್ ಪರಜ್ಜಿ ಬರ್ನಾಗ 1 ಮಿನಿಟ್ ತಡ ಆತನ ಬುಡ್ನಾಗ 1 ಮಿನಿಟ್ ಬೇಗ ಬಿಡ್ಕೊ ಬೇಗ ಬಿಡೋಡು ಅಣ್ಣ ನಾವ್ರದ್ದು ಮನ ಸಾಲ ತಗಲು ಕೋಟಿಕರ ಮೂಡುಬಿದಿರೆ ಹೊಸಬೆಟ್ಟೇರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಾನಿಲರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿರ್ಲಿಕ್ಕೆ ಚೆನ್ನೈಕರ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿರ್ಲಿಕ್ಕೆ ಅಣ್ಣ ನಾವ್ರದ್ದು ಮನ ಸಾಲ ತಗಲು ಬರಡು ಒಕ್ಕಾಡಿ ಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಮೂಡುಬಿದಿರೆ ಹೊಸಬೆಟ್ಟೇರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಾನಿಲರ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಹಲೋ ಓ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡರು ಮೂಡಬಿದ್ರೆ ಹೊಸಬಟ್ಟಿ ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸಾಲಿಟ್ರನ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥ ಗೌಡರ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಹಾ ಆತಾ ಹನ್ನೊಂದು ಬೈಂದೂರು ಮಂಜುನಾಥ ಗೌಡರ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಗಿಡ ಬೇರೆ ಹಾ ವಿಜಾರಶ್ವಪುರ ಶ್ರೀನಿವಾಸ ಗೌಡರ ಮೂಡುಬಿದಿರೆ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರ್ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಹಾ ಅಣ್ಣ ಬೋಳದ ಗೊತ್ತದಾಗಲ್ಲ ನಕ್ರೆ ಮಹೋದರ ನಿವಾಸದಾಗಲ್ಲ ಬರಡು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೋ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನಲ್ಲೋ ಅಣ್ಣ ನೆತ್ತ ಬ್ರೇಕ್ ನಿಗಲೇ ಸಾಲ ಕೂಡ್ಲೆ ಬರಡು ಚೆನ್ನೈಕೆರೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ್ನ 2ನೇ ನಂಬರ್ದಲ್ಲಿ ಕೋಟಿಕೆರೆ ಮೂಡಬಿದ್ರೆ ಹೊಸಬಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ್ನ 2ನೇ ನಂಬರ್ದಲ್ಲಿ ಸರಿ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರು ಬಲ್ಲದಲ್ಲಿ ವಿಭಾಗದ ಎ ಬಿ ಇರ್ಲೇನು ಕಟ್ಟದು ಬಲದ ಮಲ್ಲ ವಿಭಾಗದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಪುದರಡು ನೂಜಿಪ್ಪಾಡಿದ 4 ಜತೆಯಲ್ಲೂ ಇನ್ನಿತ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಹೊಂದಿತ್ತೆ ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಯಲ್ಲಿ ಚೆನ್ನೈ ಕಟ್ತಾರೆ ಒಂದಲ್ಲಿರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿರ್ಲು ಕೋಟಿ ಕಟ್ತಾರೆ ಒಂದಲ್ಲಿರು ಮೂಡಬಿದಿರೆ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿರ್ಲು ಅಣ್ಣ ಮುತ್ತಪ್ಪನ್ನೇ ಬರಡು ಓ ಮುತ್ತಪ್ಪನ್ನೇ ಬರಡು ನಮ್ಮ ಆದ ಬುಡುಪುನಾಗ್ಲಿ ಏರ್ ಮಾತ ಉಲ್ಲರ ಮುತ್ತಪ್ಪಡ್ದು ಶುರುವಾದ ನಕ್ರೆ ಹರೀಶರು ಗಿರೀಶರು ಸತೀಶರು ದಾಮಣ್ಣೆ ಏರ್ ಮಾತ ಬಿಡ್ರೆ ಉಂಡಿರ್ಲೇನೆ ಅಗಲ್ಗಂತ ಸ್ವಲ್ಪ ತಯಾರಿಪ್ಪಡು ತಯಾರಿಪ್ಪಡೆ 16 ಗಂಟೆ ಒಂದು ಬತ್ತಂದೆ ನನ್ನ ಓಲ್ ನನಗೆ ದೂರ ಪಾರೆಜ್ಜಿ ಸಾಲ್ದೇರ್ಲು ಉಲ್ಲ ಬಂಜಿಗೆ ಮಾಂತ ಪಾಡ್ನ ಪೂರ ಪಾಡ್ದ ಆತಂದೆ ನನ್ನ ಎರ್ಲೇನು ಬುಡ್ದೊಂಜಿ ಬೇಗ ಕಂಬಳ ಮುಗಿಯರ ಮಾತ್ರ ಬಾಕಿ ನೆಕ್ಕ ತಯಾರಾವಡು ನನ್ನ ಲೆಪ್ಪರ ಬಲ್ಲಿ ಅಣ್ಣ ಬಲ್ ಬಿಚ್ಚ ಕೊರ್ಲೆ ಓ ಅಣ್ಣ ಬೋಳದ ಗೊತ್ತಾಗಲ್ಲ ನಕ್ರೆ ಮಹೋದರ ನಿವಾಸದಾಗಲ್ಲ ಅಣ್ಣ ಬರೋಡ್ ನಿಕಲ ನಾವರ್ದ ಮಲ ಒಂಜಿ ಸಾಲದ ಬೇರೆ ಅಡ್ಡ ಪಲದ ಸಾಲದ ಕೊಲ್ತಾ ಇರೋದು ಬರಡು ಸರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲ ಇರೋದು ಬರಡು ಬರಡು ಆಯ್ತಾ ಬೆರಿಕ ಬಲದ ಮಲ್ಲ ಸಮ ಏನಕ್ಲಣ್ಣ ತಯಾರದ ಇಪ್ಪೊಡ್ನಿಕಲ ನಾರದ ಮಲ್ಲ ಸಾಲದಾಗ್ಲಿ ಉಳ್ಳೇರೆ ನೆತ್ತಿ ಬೆರೀತಾ ನಾರದ ಮಲ್ಲ ಸಾಲದಕ್ಕೂ ಕೂಡ್ಲೆ ಬರಡು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ ತಿರ್ಲು ನಕ್ರೆ ಮಹೋದರ ದೇವಸ್ಥಾನ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರಲ್ಲ ಇದು ಬೆರಿಕ ಒಂಜಿ ಅಡ್ಡ ಪಲ ಇದೆ ಸಾಲು ಇದು ಬೆರಿಕ ಬಲ್ಲದ ಮಲ್ಲ ಸಮ ಸಂಪತ್ತಿನ ಸಾಲು ಅಂದ್ ಅದಾ ನಂದಳಿಕೆದಾಗಲ ಕುಲಕ್ಕೀರು ಒತ್ತರದಾಗಲ ಬರೋಣ ನಮ್ಮ ಪನ್ಯ ಸಮಯದ ಗಂಟೆಲ್ ಮಾತ ಕಡತ್ತಂಡು ಹಲೋ ಪನ್ಯ ಸಮಯದ ಗಂಟೆಲ್ ಮಾತ ಮುಗಿಂಡೆ ಅಂದ್ ನನ್ನ ಒರಿದಿನ ಬಂಡ ಬಲ್ಪಾಪನ ಹಿಡಿದು ಮುಂಜಿ ಕಮಲ ಮುಗ್ಗೋಡು ಹಿಡಿದು ಮುಂಜಿ ಮುಗ್ಗಿಯೋಡು ಆತೆ ಇಲ್ಲ ಇನ್ನು ಹನ್ನೊಂದೇ ಬಂದು ಬರ್ದ ಅದ ಮಲ್ಪ ನಾನು ಇಪ್ಪುನ 4 ಸೆಮಿಫೈನಲ್ದ ಸ್ಪರ್ಧೆದಾಗಲೂ ಉಳ್ಳೇರು
ಅಣ್ಣ ಬಲೆ ಪಿರಮಲ್ ಪ್ಲೇ ನಿಖಲು ಪಿರಬಲೆ ಪಿರಬಲೆ ಬಲೆ ಬಲೆ ಅಣ್ಣ ಬೋರ್ಡ್ ಗೊತ್ತಾಗಲವು ನಕ್ರೆ ಮಹೋದರ ನಿವಾಸದ ಕಲವು ಮುಗಿಲಿದ್ದ ಬುಡುಬನ ಅಂತ ಬತ್ತೀರಾ ಹಾ ಬತ್ತಾರಾ ಅಣ್ಣ ನಿತ್ತ ಬಿಟ್ರನೆ ಬರ್ರ ರಡ್ಡು ಪಾಲ್ ತಕೊಲ್ಲ ಬಲೆ ಬಲೆ ಭಾರಿ ಮಲ್ಲೊಂಜಿ ಅತ್ಯಂತ ಹೆಚ್ಚಿನ ಸುಳ್ಳು ಮಾಡಿ ಒಂದು ಇತ್ತ ಬಿಡ್ರೆ ಇತ್ತ ಬಿಡುದಾಪಡೆ ಸುರುಡುತ್ತ ನಗಲಿ ಇತ್ತ ಬುಡಿಯರ್ನೇ ನೋಡು ಅದೇ ಒಂದು ಮಿನಿಟ್ ಬುಡಿಯಾರ್ಟ ಎಡ್ಡೆಣ್ಣು ಬಲೆ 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 ನಿಗುಲ್ ಎತ್ತಲ್ಲ ಬಲೆ ರಡ್ಡು ಪಾಲ್ ತಕೊಲ್ಲ ಬಿಟ್ರನೆ ಬರೋಡು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಾನಿಲ್ಲ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬಲದಿಲೆ ವಿಭಾಗ ನನ್ನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದುಲಿರು ಬಲೆ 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 ಮೆಲಾಳೆತ್ತೋಲೆ ಬಲೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಬಿಯರ್ಲೇಗೆ ಚೆನ್ನೈ ಕರೆ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಾನಿಲ್ಲ 2ನೇ ನಂಬರ್ದಲ್ಲಿ ಕೋಟಿ ಕರೆ ಬಲೆ ಬಲೆ ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ಬತ್ತಾರಾ ಬರೋ ಒಂದುಲಿರು ಅಣ್ಣ ಬೋಳದ ಗೊತ್ತಾಗಲ್ಲ ನಕ್ರೆ ಮಹೋದರ ನಿವಾಸದಕ್ಕಲ್ಲ ಒಂಜಿ ಪಾಲ್ದಕ್ಕಲ್ಲ ಬತ್ತಿಗೆ ಇರತ್ತೆ ಬತ್ತನೇಜಾ ಬತ್ತೇನೆ ಅಜ್ಜಿ ಬಾರ್ವೇರ್ ಬಾರ್ವೇರ್ ಎಂತ ಬೆರಕ್ ನಿಕ್ಲೆ ಸಾಲು ಬೋಳದ ಗೊತ್ತಾಗ್ಲಿ ಬೈರಾ ಬೋಳದ ಗೊತ್ತಾಗಲ್ಲ ಬರೋದುಲ್ಲೇರು ನಕ್ರೆ ನಕ್ರೆ ಮಹೋದರ ನಿವಾಸದಕ್ಕಲ್ಲ ಕೊಡ್ಲೆ ಬರೋಡು ಬರ್ಪೇರ್ ಅಗ್ಲಿ ತಡ ಮಲ್ಪನೇಜಿ ನಂದು ಅದೇ ಹೊರ್ತುಗು ಸರಿಯಾದ ಕರೆಗೆ ಜಪ್ಪರ ಬರ್ಪನಾಕಲ್ ಅತಾ ಸಮಯದ ಮಹತ್ವನ ತೆರೆಯಿಂದ ತೆರಲ ಪೊರ್ತು ಬರ್ಬೇರೆ ಬಿಡ್ರೆ ಬತ್ತೀರ ಉಂತವಡು ನಿಕಲು ಉಂತವರ ಪನ್ನಡೆ ಉಂತವಡು ಉಂತವಡೆ ಬಲೆ ಬಲೆ ಪಿರಮಲ್ ಪ್ಲೇ ಪಿರಮಲ್ ರಡ್ಡು ಬಲ ಪಿರಮಲ್ ಪುರ ಉಂತವರ ಅಡೆಗೆ ನಿಕಲು ಪಿರಮಲ್ ಪ್ಲೇ ಅದೇ ಅಣ್ಣ ಮಕ್ಕಳು ಉಂತವರು ನಿಕುಲ್ ಎತ್ತೊಲ್ಲೆ ಅಡ್ಡು ಪಲ್ದಾಗಿಲ್ಲ ಸಮ ಕೈಟ್ ಬರೋಡು ಬಲೆ ನಿಕುಲ್ ಎತ್ತೊಲ್ಲೆ ಬಲೆ ಬಾತಲೆ ಕನಿ ಪಟಕ್ ಅಂದು ಪಂಡ್ರೋಡು ಎಂಚ ಪನ್ನಿಂದು ಗೊತ್ತಾರ ಬಲ್ಲಿ ಬಲೆ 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 12 ಗಂಟೆ ನನ್ನ 3 ಗಂಟೆ ತಗೊಂಬಲ ಉಂಡು ಮತ್ತೆ ಬಕ್ಕೋರಿನ 1 ಗಂಟೆ ದಾದ ಮಲ್ಪುನು ಯೋಚನೆ ಮಲ್ಪುಗ ಬಲ್ಪು ಲಕ್ಕದ ಬೇಗ ಬೋಡು ಮಾತ್ರ ಇಲ್ಲಡೆ ಅಂದು ಉಂತಲೆ ಉಂತಲೆ ಹಲೋ ಓ ಕಾರಣಗಳು ಬೇಗ ಬಿಡೋಡ್ಚಿ
ನನ ಅಮಸರ ಮಲ್ಪರಜ್ಜಿ ನಾನು ಅಮ್ಮ ಸರ್ ದಾಯಗ ಅದುವೆ ಅದಾ ಪೊರ್ತ ಆಪನಾತ ಆದಾತನ್ ನಲ್ಲ ಒಂಜಿ ಒಂತೆ ಬೇಗ ಬುಡಿಯರು ಒಂಜಿ ಪುದರಂಡು ಒರಿಯಾಡತ ಬಲ್ಪ ಹೊಡೆ ದುಮ್ಮ ಮುಗಿ ಪೊಲೇನ್ ಅತ್ತದ ಮೊಗಲು ಬಾರಿ ತಡ ಮಲ್ದೇರು ನನ್ನ ಒಂಜಿ ಪುದರ್ ತಿಕ್ಕೊಂಡು ಅದಂದು ಅಂತೇರು ತಡ ಮಲ್ದೇರೆ ಮೊಗಲು ಒಂಜಿ ಬೇಗ ಬಿಡ್ತೀರ ಅದಾ ಬಲೆ ಬಲೆ ಅಣ್ಣ ನಕ್ರೆ ಮಹೋದರ ನಿವಾಸ ತಕಲು ಬತ್ತಾರ ನಕ್ರೆ ತಕಲು ಬತ್ತಾರ ಅಣ್ಣ ಉಂತಲೆ ನಿಕುಲ್ ಉಂತಲೆ ಅಡೆಗೆ ಓ ನಿಕುಲ್ ಎತ್ತೋಣ ಎತ್ತುಂತಲೆ ಉಂತವರ ಪನ್ನಡೆಗೆ ಉಂತವಡೆ ನಿಗಲ್ ಬೊಲ್ಪನೆಟ ಕಂಬಳ ಮುಗಿ ಪೂಜಾರಂದು ಒಂಜಿ ಜನ ಕೊಂಜಿ ಧೈರ್ಯ ಆದಾತನ್ ಏರೆಗೆ ಮುಲ್ ಪ್ಯಾನ ಅಂತಿದ್ದು ಇದು ಓ ಮುಲ್ಲ ಮನ ಗೋಪಾಲ್ ಶೆಟ್ರ್ ಅಂದುಲ್ಲೆ ಆ ನನ್ನ ಇಂಚಲ ಬುಲ್ಪ ಬಿಡತ್ತ ಪನ್ನ ಅಂಜನ ಯೋಚನೆ ಆ ದೆತ್ತನಾಥ್ ಪುರ್ತಾನ ನಿದ್ರೆ ಬರ್ಪುಣತ ಅತೆ ಪ್ಯಾನ್ ಮಂದ ಅಂಚಿ ಇಂಚಿದ್ದು ಇದು ಆ ದಾನ ಮನ್ಪೇರಿತ ಚಂದ್ರ ಸನಿಲರು ದಾನ ಮನ್ಪೇರ ಓ ಕರೆಕ್ಟ್ ಉಳ್ಳೇರು ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಸರಿ ಮಲ್ತುಲ್ಲ ಅಡೆಗೆ ಸರಿ ಮಲ್ತುತ್ತಲೆ ಅಡೆಗೆ ಸರಿ ಮಲ್ತುತ್ತವಡು ಅಬ್ಜಾ ಅಣ್ಣ ಪ್ರತಿ ಸರ್ತಿ ದುಮ್ಮು ಬಿರಾನೆ ಪೋಂದಿ ಪುಣತ್ ಅಣ್ಣ ಗಂತಡೆ ಉಂತಲೆ ರಡ್ಡು ಪಾಲಕಲು ಗಂತಡೆ ಉಂತಲೆ ರಡ್ಡು ಪಾಲಕಲು ಗಂತಡೆ ಉಂತಲೆ ದುಮ್ಮು ದುಂಬೆ 19 ಅಂತ ಉಣತ್ತು ಅಣ್ಣ ನಕ್ರೆ ಮಹೋದರ ನಿವಾಸ ದಕ್ಕಲು ಬರಡು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಿರ್ಲಣ ನಿಕಲು ಕೋಡ್ಲೆ ಬರಡು ನೆತ್ತ ಬೆರಿಕೆ ನಿಕ್ಲೆ ಸಾಲು ಆಯ್ತ ಬೆರಿಕೆ ಅಡ್ಡಪಾಲ ದಕ್ಕಲಣ್ಣ ತಯಾರದ ಬರಡು ಬೋಳಾರ ದಕ್ಕಲ ಹೊಸ್ಮಾರ್ ಸೂರ್ಯಸ್ ದಕ್ಕಲಣ್ಣ ಅಡ್ಡಪಾಲದ ಸಾಲಗೆ ನಿಕಲು ನಾವರ್ದ ಮಲ್ಲ ಸಾಲದ ಬೆರಿಕೆ ನಿಕಲು ತಯಾರದ ಇಪ್ಪಡು ಅಡೆಗೆ ತುಂತಲೆ ನಿಕುಲ್ ಅಡೆಗೆ ಉಂತಲೆ ಬಲೆ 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 ಗಂತಡೆ ಉಂತಲೆ ಗಂತಡೆ ರಡ್ಡು ಕರೆತಕ್ಕಲು ಗಂತಡೆ ಉಂತಲೆ ಉಂತಲೆ ಹಲೋ ಓ ಬಿಡ್ಬೇರ ಬುಡ್ಪ ಉಂತಲೆ ಅಡೆಗೆ ಉಂತಲೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಕೋಟಿಕ್ಕರೆ ಮೂಡುಬಿದ್ರೆ ಹೊಸಬೆಟ್ಟಗು ಚೆನ್ನೈಕರೆ ನೂಜಿಪ್ಪಾಡಿ ಬೀಗೆ
ಚೆನ್ನಯ ಕರುತ್ತ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ 2ನೇ ನಂಬರ್ದರ್ಲು ಭಾಗವಹಿಸಿನ 25 ಜೊತೆ ಬಲ್ಲುದ ಎಲ್ಲಿರ್ಲಡೆ ನನಂಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ದರು ಫೈನಲ್ ಪ್ರವೇಶ ಮಾಡಿದ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ 2ನೇ ನಂಬರ್ದರ್ಲೆ ಗಿಡವಿನಾರೆ ಬೈಂದೂರು ಮಂಜುನಾಥ್ ಗೌಡರೆ 1191 1376. ಅಣ್ಣ ನಕ್ರೆ ಮಹೋದರ ನಿವಾಸದಾಗಲ ಅಣ್ಣ ಬರೋಡ್ ನಿಕಲ ಬತ್ತಾರ ಬಲೆ ಬಲೆ ಕರತಲ್ಲ ಬಲೆ ನಾವರದ ಮಲ್ಲ ವಿಭಾಗಡು ಇಂಥ ಕುಟೋಡು 30 ವರ್ಮ ಜೊತೆಯಲ್ಲೂ ಕುಟೋಡು ಪಾಲ್ ಪಡೆದಿದ್ದೇವೆ. ಶ್ರೋತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರೊಂದಲೇರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನಾಯಣ ಬಡದಲ್ಲೂ ಕೋಟಿ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನಲ್ಲೂ ಚೆನ್ನಯ ಕರೆಟ್ ಚೆನ್ನಯಕರೆ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನೆಲ್ಲಿಗೆ ಕೋಟಿಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆಯ ನಂಬರದಲ್ಲಿಗೆ ಬಾರಾಡಿ ನತೇಶರೇ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆಯ ನಂಬರದ ನಾವರದ ಮಲಯರ ಗಿಡವರೆ ಮಾಳ ಆದಿಶ್ ಪೂಜಾರ್ರೆ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರದ ಮಲ್ಲ ವಿಭಾಗದಲ್ಲಿ ಗಿಡಬೇರೆ ಭಾಗವಹಿಸಿನ 25 ಜೊತೆ ಬಲ್ಲುದ ಇಲ್ಲಿರ್ಲಿಡೆ ಫೈನಲ್ ಪ್ರವೇಶ ಮಲ್ದನ ಸ್ವಕಲ್ಪಾಂಚಜನ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಿರ್ಲಿಲ್ಲ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ 2ನೇ ನಂಬರ್ದಿರ್ಲಿನ ಪರವಾದ್ಲ ಫೈನಲ್ ದ ಬಲ್ಲುದ ಎಲ್ಲಿರನ ಕರೆದೆಪ್ಪರ ಬರ್ಪಾರ ಕೋಟಿಕೆರೆ ಬೋಳದು ಗುತ್ತು ಸತೀಶ್ ಶೆಟ್ಟರ್ನ ವಂಜನಾಯಣ ನಂಬರದಲ್ಲಿಗೆ ಚೆನ್ನಯಕರ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರದ ಮಲರ್ಲೆಗೆ ಕೋಟಿಕ್ಕರಟುಳ್ಳರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನಾಯ ನಂಬರ್ದ ನಾಯರದ ಮಲ್ಲರ್ಲು ಕಂಬಳ ಕ್ಷೇತ್ರದ ಒಂಜಿ ದಶಕದ ಮಿತ್ತು ನಾವರದ ಮಲ್ಲ ವಿಭಾಗದ ಸ್ಪರ್ಧೆನ ಕೊರ್ದು ಆಜಿ ವರ್ಷ ಸತತವಾದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರೆ ತನ್ನ ಸಾಂಕಿನ ರೆಡ್ಡಿರ್ಲಿಗೆ ಈ ವರ್ಷದ ಬ್ಯಾಂಗ್ಳೂರ್ಡ ತುಳು ಸಂಘಟನೆದಾಗಲೇ ಸನ್ಮಾನ ಕಾರ್ಯಕ್ರಮ ಇರ್ಲಿಕ್ಕೆ ಮಲ್ತೇರು ದೋಣಿ ಬೊಕ್ಕ ಬೊಲ್ಲಾಗ ಕಂಬಳದ ಕರೆಕ್ಟ್ ದೋಣಿ ಬೊಲ್ಲಿ ಪಾರ್ನ ಪುರ್ಲು ತೂದು ಆ ಎರ್ಲಿನ ಪಾರ್ನ ಆ ನೆತ್ತ ಪುರ್ತುಡು ರೇಸದ ಪುರ್ತುಡು ಚಪ್ಪಾಳೆ ತಟ್ಟದ ಸಿಳ್ಳೆ ಹಾಕದ ಅಭಿನಂದನೆ ಸಲ್ಲಿಸೋ ಒಂದು ಇತರ ದಿನಕ್ಲಿತ್ತ ಈ ವರ್ಷದ ಇದ ಮುಟ್ಟದ ನಾವೆರದ ಮಲ್ಲ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನಾರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆ ನಂಬರ್ದ ನಾವೆರದ ಮಲ್ಲರ್ಲು ಕೋಟಿ ಕರೆಟ್ ತಯಾರ ಒಂದುಲ್ಲೇರು ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಿರ್ಲಿಗೆ ಚೆನ್ನಯಕರೆ ವರ್ಷ ಕಂಬಳ ಕ್ಷೇತ್ರದ ನಿರಂತರ ಪಾಲ್ಪಡಬನ ಜೊತೆ ಜೂನಿಯರ್ದ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆದು ನಾವೆರದ ಮಲ್ಲ ವಿಭಾಗಡ್ಲ ಬಲ್ಲದ ಮಲ್ಲ ವಿಭಾಗಡ್ಲ ಇರ್ಲಿನ ಬಹುಮಾನ ಪಡೆತಾನೆ ಇರುತ್ತೆ ಯಜಮಾನ್ರೆ ಒಬ್ಬ ಇಂಜಿನಿಯರ್ ಆದಿತ್ತದು ತಮ್ಮ ಇಲ್ಲಲೆ ಇರ್ಲಿನ ನಿರಂತರ ಸಾಂಕೊಂದಿಪ್ಪನ ಜೊತೆ ಕಂಬಳ ಕ್ಷೇತ್ರದಲ್ಲ ಪುದರ್ ಮಲ್ತನ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೇನ ನಾವೆರದ ಮಲ್ಲಿರ್ಲು ಚೆನ್ನಯ ಕರೆಟ್ ತಯಾರ ಒಂದುಲ್ಲೇರು ಚೆನ್ನಯ ಕರೆತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೇನ ಇರ್ಲಿನ ಗಿಡ ಬನಾರೆ ಅಣ್ಣ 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 ಬಲೆ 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 ಉಂತಲೆ ಬಲೆ ದಾದೆ ಒಂದು ಬಲೆ ಬಲೆ ಒಂಜಿ ಪಾಲ್ದಕಲ್ ಸುರು ಮಾಡ್ತಾನೆ ಕುಡೊಂಜಿ ಪಾಲ್ದಕಲ್ ಸುರು ಮಾಡ್ಪೇರು ಬಲೆ ಹಲೋ ಓ ಉವೇ ನಮನದ ಅಹಿತಕರ ಘಟನೆಗಳ ಅವಕಾಶ ಇದ್ದಿ ಅನ್ನಂದು ಏರ್ ಮಾಂತಿರ್ಲ ದಯದಿ ಗಮನಿಸೋಡನ್ನ ಕಂಬಳದ ಹಿತದೃಷ್ಟಿ ಮಾತ ವ್ಯವಸ್ಥೆ ನಮ್ಮ ಮಂತದ ಕಂಬಳ ಉರಿಯೋಡು ಕಂಬಳಕ್ಕೆ ತೊಂದರೆ ಅವರು ಬಲ್ಲಿ ನನ್ನ ದೃಷ್ಟಿಕೋನ ನಮ್ಮ ಮಾಂತಿರ್ಲ ನಿನ್ನ ಅರ್ಥ ಮಲ್ತ ನೋಡು ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಚೆನ್ನೈ ಕರೆತ ಇರ್ಲಿನ ಗಿಡ ಬನಾರ ಮಾಳ ಆದೀಶ್ ಪೂಜಾರ್ ಈ ವರ್ಷದ ಕಕ್ಕೆಪದೌದ ಕಂಬಳಡು ಬಲ್ಲದೆ ಇಲ್ಲಿ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆ ನೇರ್ಲಿನ ಗಿಡ ಏನಾರು ಹೊಸ ಜವಣೆ ಇಂಥ ದಿನ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ಇಡೋಲ್ಯಾರು ಮಾಳ ಆದೀಶ್ ಪೂಜಾರ್ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೇರ್ಲಿನ ಗಿಡ ಬೇರೆ ಬಾರಾಡಿ ನತೇಶರ್
ಒಂಜಿ ಜೊತೆ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಹಂತದ ತೇರ್ಗಡೆ ಮಲ್ತನಾರ ಅಂದು ಕರಿನೆ ಕಂಬಳ ನಾವರದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಗಿಡಯಿನಾರೆ ಬಾರಾಡಿ ನತೇಶರ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾಯರದಿರ್ಲಿನ ಗಿಡ ಬೇರೆ ಕೋಟಿಕ್ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಿರ್ಲಿಗೆ ಚೆನ್ನೈಕರ ನಕ್ರ ಮಹೋದರ ನಿಮ್ಮ ಸೈಶಾನಿ ತುಕ್ರ ಭಂಡಾರ ನೆರಳೆ ಅಣ್ಣ ಬೋಳರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆರಳು ಅಣ್ಣ ಬರೋಡ್ ನಿಕಲು ಅಡ್ಡಪಲ್ಲದ ಸಾಲದಕಲು ಬೋಳಾರದ ಕುಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ದಕಲು ಅಣ್ಣ ಕೂಡಲೇ ಬರೋಡ್ ನಿಕಲು ಆಯ್ತು ಬೆರಿಕ ಬಲದ ಬಲ ಸಮಾಸಮಾಯ ನಕಲ ಅಣ್ಣ ಬಲದ ಬಲ ಸಮಾಸಮಾಯ ನಕಲ ಕೊಳಕ್ಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ್ರನ ವಂಜಿನ ನಂಬರ್ದಿರಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜಿನ ನಂಬರ್ದಲ್ಲೋ ಅಣ್ಣ ಅಡ್ಡಪಾಲದ ಸಾಲದ ಬೇರೆ ನಿಕಲಿಗೆ ಸಾಲ ಸಮಾಸಮಾಯ ನಕಲು ಕೂಡಲೇ ತಯಾರಾದ ಬರಡು ಈ ಸಾಲದ ಬೆರಿಕ ಅಡ್ಡಪಲಾಯದ ಒಂಜಿ ಸಾಲ್ ಐತೆ ಬೆರಿಕ ಬಲದ ಮಲ್ಲರ್ಲಿನ ಸಮಾ ಸಂಪತ್ತನ ಸಾಲ್ ಐತೆ ಬೆರಿಕ ಅಡ್ಡಪಲಾಯದ ಕುಡೊಂಜಿ ಸಾಲ್ ಐತೆ ಬೆರಿಕ ನಾವೆರ್ದ ಇಲ್ಲಿನ ರಡ್ಡು ಸಾಲ್ ಐತೆ ಬೆರಿಕ ನಾವೆರ್ದ ಮಲ್ಲರ್ಲಿನ ಒಂಜಿ ಸಾಲ್ ಅಂದು ಅಡಿಗೆ ಮಾತ ಸ್ಪರ್ಧೆ ಮುಗಿಯೋಣ ಮಾತ ಸಾಲದಕಲು ತಯಾರಾದಿ ಪಡು ಬೊಕ್ಕ ಫೈನಲ್ ಹಂತದ ಸ್ಪರ್ಧೆ ಕರೆಕ್ ಚಪ್ಪರ ಬಾಕಿ ಪುನಃ ಈತ ಸ್ಪರ್ಧೆ ಅಣ್ಣ ಬಜಗೋಳಿ ಸಂತೋಷರು ಲಾದಾಣರಿಗೆ ಈ ತರಕ್ಕೆ ಬರಡು ಅಣ್ಣ ಏರ್ ಮಾತ ಬೋರ್ಡ್ ಆ ತರಕ್ಕೆ ಇಪ್ಪಡು ನೆಗಡೋರು ಪಂತನಂತ ಅಣ್ಣ ಸಾಲದ ಇರಲು ಕರೆಕ್ಟ್ ಇಲ್ಲ ಅಂತ ಗೊತ್ತು ನೆಗ್ಲಿಗೆ ಏರೆಲ್ಲ ಲೆಪ್ಪರಜ್ಜಿನ ಅಣ್ಣ ಒಂಜಿ ಲೀಸ್ಟ್ ಮಲ್ತದ ಬರೋನ್ ಇಲ್ಲೆತ್ತು ಬಿಡ್ಲೆ ಅಂದ ಚೆನ್ನೈಕರ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಿರ್ಲೇಕ್ ಕೋಟಿಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಭುಜ ನಂಬರ್ ದರ್ಲೇಕ್ ಬಾರಾಡಿನ ತೇಸರಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಇರ್ಲೇನ್ ಗಿಡ ಬರೆ ಮಾಳ ಆದೀಶ್ ಪೂಜಾರ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಿರ್ಲೆ ಗಿಡ ಬರೆ ಇತ್ತ ಬಿಡ್ರ ನೀ ಬಾಡು ನಾಯರ್ ಪಗಾರ್ದೇರಾ ನಾಯರ್ ಪಗರ್ದ ಆತನ ಅಣ್ಣ ಬಲೆ ಪಿರಮಲ್ಪಲೆ ನಿಗಲು ರಡ್ಡು ಪಾಲ್ದಕಲ ಪಿರಮಲ್ಪಲೆ ಬಲೆ ಪಿರಬಲೆ ಅಣ್ಣ ಬೋಳಾರದಕಲ್ಲ ಹೊಸ್ಮಾರ್ ಸೂರ್ಯಸ್ದಕಲು ಬರೋಡ್ ನಿಗಲು ಬಲೆ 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 ಏರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ಏಕಡ್ ಜ್ಯೋತಿ ಪಿದರ್- ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲ ಬರಡು ಪಿದರ್ದೇರ್ನ ಆಯ್ತು ಬೆರೇಕ ಬಲದ ಮಲ ಸಮಾಸಮಾಯನ ಸಾಲದಕಲು ಓ ಸಮಾಸಮಾಯನ ಸಾಲದಕಲು ಹಾ ಕೊಳಕ್ಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಠಿ ಅಂಟ್ರನೆಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜಿನ ಬರ್ದಿರಲ್ಲ ಬಲದ ಮಲ ಸಮಾಸಮಾಯನಕಲು ಅಡ್ಡಪಾಲದ ವಂಜಿ ಸಾಲದ ಬೆರೆಕ್ ನಿಕಲು ತಯಾರಾದ ಬರಡು ಆಯ್ತ ಬೆರೆಕ್ ಅಡ್ಡಪಾಲದ ಕೊಡಂಜಿ ಸಾಲದಕಲ ಇರುವಾಯಿಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನೆರಲ್ಲ ನಾರಾವಿ ಯುವರಾಜ್ ಚೈನರ್ನೆರಲ್ಲ ನಿಕುಲ ತಯಾರಾದ ಬರಡು ಬಲ್ಲುದ ಎಲ್ಲಿರ್ಲಿನ ಫೈನಲ್ ದ ಕರೆದೆತ್ತೇರು ಎಂಚ ಕೋಟಿಕ್ಕರೆ ಏರೆಗೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ ಎರಡನೇ ನಂಬರ್ ದರ್ಲೇಕ್ ಚೆನ್ನೈಕರ ಸುರತ್ಕಲ್ ಪಂಚಜನ್ನ ಯೋಗೇಶ್ ಪೂಜಾರನ್ ಎರಡನೇ ನಂಬರ್ ದರ್ಲೇಕ್ പതിനാറ് ഗಂಟೆൽ 10 നിമിഷം ಗಂಟೆ ತಾಯಪ್ಪ ಅನ್ನೋದು ಬಂದು ಪೂರ್ತಿಯತ್ತಾണെന്ന് ನಮಗೆ ಗೊತ್ತಿಪ್ಪಾಡೆ ಆತ ಅಂದು ಸಮಯದ ಪ್ರಜ್ಞೆ ಆ ಸಮಯದ ಬೆಲೆ ಒಂದು ವರ್ಷದ ಸಮಯದ ಬೆಲೆ ಇರೇ ಗೊತ್ತೊಂದು ಪಂಡ SSLC ಫೈಲ್ ಆಯ್ನ ಹುಡುಗ ಅಡಕೆ ನೋಡು ಒಂದು ವರ್ಷದ ಬೆಲೆ ತಂದುಕೊಂಡ ಕರೆಕ್ಟ್ ಗೊತ್ತಿಪ್ಪ ಅದಾ ಆ ಒಂಜಿ ತಿಂಗಳದ ಬೆಲೆ ಏತಂದು ಎರಡಕ್ಕೆ ನೋಡಂಡ ಆ ಒಂಜಿ ತಿಂಗಳದ ಹೆರಿಗೆದ ಸಮಯದ ಒಂಜಿ ತಿಂಗಳು ದುಂಪು ಹೋಗ್ಬಿಡತ್ತೆ ಆ ಗರ್ಭಿಣಿ ಹೆಂಗ ಸುಡಕ್ಕೆ ನೋಡು ಒಂಜಿ ತಿಂಗಳದ ಬಂಗ ಇಂಚಿನ ಬಣ್ಣ ಒಂಜಿ ವಾರದ ಬಂಗ ಏನ ಅಂದಕ್ಕೆ ನೋಡಂಡ ಒಂಜಿ ಪತ್ರಿಕಾ ಸಂಪಾದಕಡಕ್ಕೆ ನೋಡು ಒಂಜಿ ಪತ್ರಿಕೆನ ವಾರಪತ್ರಿಕೆನ ಮಲ್ಪುಡಂಡ ಏತ ಮಾತ ಬಂಗೊಂಡೊಂದಕ್ಕೆ ಅಂಡ ಎರಡಕ್ಕೆ ನೋಡು ಒಂಜಿ ದಿನತ್ತ ಬಂಗ ಎರಡಂದಕ್ಕೆ ನೋಡಂಡ ಪುಲ್ಯಕಾಂಡ ಎಡಮರೆ ಗಂಟೆಗೆ ಬರ್ತದೆ ಬೈಡ 5 ಗಂಟೆ ಮುಟ್ಟ ಬೇಲೆ ಮಲ್ಪೈತೆ ಆ ಒಂಜಿ ದಿನತ್ತ ಬಂಗ ಇಂಜಿನ ಆ ಸಮಯದ ಅಂದ್ಕೊಂಡ ಆ ಬೇಲದ ಎಡಕ್ಕೆ ನೋಡು ಓ ಒಂಜಿ ಗಂಟೆದ ಬಂಗ ಎಡಕ್ಕೆ ನೋಡು ಬನ್ನಿ ಓ ಎರಡು ಗೊತ್ತಾಯ್ತು ಒಂಜಿ ಗಂಟೆದನ ತನ್ನ ಪ್ರೇಮಿ ಬರ್ಪೆಂದ್ ಬನ್ನಿ ತಡ ಮಲ್ತು ಬತ್ತಡ ಆ ಒಂಜಿ ಗಂಟೆ ಕಾಪಾಡತ್ತೆ ಆ ಒಂಜಿ ಗಂಟೆದ ಸಮಯದ ಬಿಲೆ ಬೋಡಂಡ ಆಡಬಹುದು ಇರ್ಕೆ ನೋಡು
ಅತ್ತೆ ಒಂಜಿ ಮಿನಿಟ್ದ ಬೆಲೆ ಎರಡಕ್ಕೆ ನೋಡು ಗೊತ್ತುಂಡ ಟ್ರೈನ್ ಮಿಸ್ ಆಯ್ನಕ್ಲಕ್ಕೆ ನೋಡ್ರಿ ಅತ್ತ ಈ ಆಕ್ಸಿಡೆಂಟ್ ಆದ ಅನ್ಎಕ್ಸ್ಪೆಕ್ಟೆಡ್ ಆ ಪೊರ್ತನು ಕಡತದ ಬದುಕದಿಪ್ಪತ್ತೆ ಆ ಒಂಜಿ ಮಿನಿಟ್ದ ಬೆಲೆ ಅದಕ್ಕೆ ನೋಡು ಒಂಜಿ ಸೆಕೆಂಡ್ದ ಬೆಲೆ ಎರಡಕ್ಕೆ ನೋಡು ಪಂಡ ಇನ್ನಿತ್ತ ದಿನ ನಮ್ಮನ ಸೆನ್ಸಾರ್ಡ್ ಸೆಕೆಂಡ್ ಮೆಡ್ಲ್ ಹಾಕಿನ ಅದಕ್ಕೆ ನೋಡು ಅತ್ತೆ 0.1 ಸೆಕೆಂಡ್ ಎರಡಕ್ಕೆ ನೋಡೋದು ಪಂಡ ಅಂತಾರಾಷ್ಟ್ರೀಯ ಮಟ್ಟದ 100 ಮೀಟರ್ ಓಟಗಾರಡ್ ಆ 0.1 ಸೆಕೆಂಡ್ ಪ್ರಥಮ ಸ್ಥಾನ ಕಳೆವನು ಅತ್ತೆ ಆ ಬಿಲ ಎಡಕ್ಕೆ ಈ ಸಮಯಗೂ ಪುರೀತು ಮಹತ್ವಲುಲ್ಲ ಅತ್ತೆ ಸಮಯಕ್ಕೆ ನಮ್ಮ ಬೆಲೆ ಕೊರಡು ನಡತೊಂದು ಹೋಗ್ನ ರೈರನ್ ಲಕ್ಕವರ ಅಬ್ಜಿ ಇರುವಂತ ಬರೀ ಎಬ್ಬೋಡು ಮುಂಡಾಸ್ ಕಟ್ಟೊಂದು ಹೋಗ್ನಲ್ಲಾರ ಬರೀ ಬರೋಡಿರು ನೀವು ಕನ್ನಡದವರಾದ್ರೆ ಸ್ವಲ್ಪ ಬದಿಯಲ್ಲಿ ಸರಿ ಇರ್ಬೋದು ತುಳುಟ್ಟುಂದ ಅಡೇಗಿ ಇರು ಕುಲ್ಲಿ ಹರಟ್ಲಾವು ಹರೆಗೆ ಓ ಪಂಡಲ ಗೊತ್ತಾവുന്നു ಜಾರು ಬರೋಂದೇ ಇಲ್ಲೇರು ಮುಂಡಾಸ್ ಕೆಬಿನಿಲಿಕ್ಕೆ ಕಟ್ಟದೇರು ಚಳಿക്ക് ലാഭുണ്ട് പന്നയ്ക്ക് ലാഭുണ്ട് ಅದೇ ಮೊಗಲ್ದಾನೆ ಬಿಡು ಪೆರೈತೆ ಅಣ್ಣ ಬಲೆ ಪಿರಬಲೆ ನಿಕಲ ಬರಬಲೆ ಟಿಕ್ಕರ್ ಬೋಳದ ಗೊತ್ತು ಸತೀಶರನ ಒಂಜಿನ ನಂಬರ್ ದರ್ಲೆ ಚೆನ್ನೈಕರ ನಕ್ರೆ ಮೋದರ್ನೆ ಮಸೈಶಾನಿ ತುಕ್ರ ಬಂಡಾರನೆರ್ಲೆ ಅಣ್ಣ ಅಡ್ಡಪಲದ ಸಾಲದಕಲೋ ಬತ್ತರ ಬೋಳಾರ ತ್ರಿಶಾಲಕ್ಕೆ ಪೂಜಾರನೆರುಳ ಒಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನೆರುಳನ ಅಡ್ಡಪಲದ ಸಾಲಗೆ ನಿಕಲು ಕೂಡ್ಲೆ ತಯಾರದ ಬರಡು ನೆತ್ತ ಬೆರೇಕೆ ನಿಕ್ಲಿಕ್ಕೆ ಸಾಲೆ ತಡ ಒಂಜಿ ಮಲ್ ಪರಜ್ಜಿ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶರನ ಒಂಜಿನ ನಂಬರ್ ದರ್ಲೆ ಚೆನ್ನೈಕರ ನಕ್ರೆ ಮೋದರ್ನೆ ಮಸೈಶಾನಿ ತುಕ್ರ ಬಂಡಾರನೆರ್ಲೆ ಬಿಡ್ಪರ ಅಣ್ಣ ಮಾಳ ದಿನೇಶರ್ ಬರಡು ಈ ಸಾಲ ಬಿಡ್ರೆ ನೀ ಬರೋಡ ಅತ್ತ ಬೆರಿತ ಸಾಲ ಬೆರಿತ ಸಾಲಿಗೆ ಈ ಸಾಲದಾಗ ದಾನೆಗೆ ಹಲೋ ಓ ಈ ಸಾಲದೇರ್ ಬಿಡ್ಪೇರೈತೆ ವರ ಪಿರಮಲ್ಪರ ಮೋನಪ್ಪಣ್ಣೆ ಬತ್ತೇರು ಅರ್ಜೆಂಟ್ ಬೋರ್ಡ್ ಅನ್ನ ರೆಡಿ ಲೆತ್ತ ನೋಡಿ ಬೇರೆನ್ನು ಭಾರಿ ಆಕ್ಟ್ ಮಲ್ದಾರಿ ಏರು ಬುಡುಪು ನೆಂಚ ಏರು ಬುಡುಪು ನಂಜಾಯೆ ಭಾರಿ ಪುರ್ಲು ದೊಂಜಿ ನಟನೆ ಮನ್ಲೇರ ಏರು ಮೋನಪ್ಪಣ್ಣೆ ಅಂದೆ ಮೋನಪ್ಪಣ್ಣೆ ಬತ್ತೇರಿತಿ ಬತ್ತರ ಬೋರ್ಡ್ ಅನ್ನಡೆ ಕಡೆ ಬಿಡುವ ನಮಕ್ ಬರ್ಚಾನ್ ಬಚ್ಚ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶರನ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈಕರ ನಕ್ರಮೋದರ್ನೆ ಮಸೈಶಾನಿ ತುಕ್ರ ಬಂಡಾರನೆರ್ಲೆ ನಾಯರದ ಮಲ್ಲರ್ನ ಸಾಲ ಬರಿಗೆ ಅಡ್ಡಪಲ ಇದು ಒಂಜಿ ಸಾಲ ಐದು ಬರಿಗೆ ಬಲ್ಲದ ಮಲ್ಲರ್ನ ಒಂಜಿ ಸಾಲ ಐದು ಬರಿಗೆ ಅಡ್ಡಪಲ ಇದು ಕುಡುಂಜಿ ಸಾಲ ಐದು ಬರಿಗೆ ನಾವೆರ್ದ ಇಲ್ಲಿ ರಡ್ಡು ಸಾಲ ಐದು ಬರೀಕ್ ನಾಯರದ ಮಲ್ಲರ್ನ ಸಾಲ ಬಿಡ್ತಾರ ಓ ಬಿಡ್ರಾಣಿ ಹಾಂ ಅಣ್ಣ ರಡ್ಡ ಪಾಲ್ ತಗೊಂಡು ಬಿಡ್ರಾಣಿ ದನೆಗೆ ಬಲೆ ಕೋಟಿಕ್ಕರೆ ಬೋಳದ ಗೊತ್ತು ಚೆನ್ನೈಕರ ನಕ್ರೆ ಮೋದರ್ನೆ ಮಸದಾಗ್ಲಿಗೆ ಅಣ್ಣ ಅಡ್ಡಪಲ ಸಾಲ ತಕಲು ಬತ್ತಾರ
ಬೋಳಾರ್ದಾಗಿಲ್ಲ ಹೊಸ್ಮಾರ್ದಾಗಿಲ್ಲ. ಬಲೆ ಕರೆತೋಲ್ ಬಲೆ ನಿಖಲ್ ಬಲೆ ಅಣ್ಣ ಹೊಸ ಮಾಡ್ದಕ್ಕಲ್ಲ ಬಲೆ ಕರೆತೋಲ್ ಬಲೆ అన్న బలే గంతడి ఉంతలే బలే రెడ్ పాలతకులు పిరబలే పిరబలే గంతడి ఉంతలే రెడ్ పాలతకులు గంతడి ఉంతలే దుమ్ము దుమ్మె పతొంబు పొంబర్చి ఉంతలే గంతడి ఉంతలే బలే బుడ్రానే అన్న రెడ్ పాలతకులు బుడ్రానే బలే బలే లెత్తోలే బలే ಕೋಟಿಕ್ಕರೆ ಬೋಳದ ಗೊತ್ತುಗು ಚೆನ್ನೈಕರ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೆ. అక్కడ ఉంతలే అడిగి సరే మళ్ళీ తుత్తలే ಬುಡ್ರಾನಿ ಆತ ಬುಡ್ರಾನೆ ಬರೋದಿಲ್ಲೇರಿ ಕೋಡೆ ಈ ಪುರ್ತು ಬಾರಿ ಹತ್ತೇನೈತೇರಿ ಕ್ವಾಂಟಿಟಿ ಕೋಡಿರೋದು ಕಮ್ಮಿ ಅನ್ನಲ್ಲ ಕ್ವಾಲಿಟಿ ನಿಂತ ಜನ ಕಡೆಲ್ಲ ಆಯ್ಕೊಂಡು ಕಂಬಳದ ನಿಜ ಪ್ರೀತಿದಾಗಲಿ ಇತ್ತೆಲ್ಲ ಓದ್ತಿದ್ದೆ. ಕೋಟಿಕ್ಕರೆ ಬೋಳದ ಗೊತ್ತುಗು ಚೆನ್ನೈಕರ ನಕ್ರದಾಗಲೇ ಬಿಡ್ಬೇರ ಅಣ್ಣ ರಡ್ಡ ಕರ್ತಕಲ ಬುಡ್ರಾನೆ ಬರೋಡು ಇದು ಬುಡ್ರ ಬರೋ ನಿಜರ ವರ ಎದುರು ಬರ್ಪೇರು ವರ ಪಿರ ಮಲ್ಪೇರು ಅವು ಎಂಚಿನ ಅಂಚ ರಡ್ಡ ಪಾಲಕಲ ಬುಡ್ರಾನೆ ಬರೋಡಿತ್ತೆ ಉಂತಲೆ ನಿಕುಲ್ ಅಡಿಗೆ ಉಂತಲೆ ಅಣ್ಣ ನಿಕುಲ್ ಎತ್ತಲೆ ನಿಕುಲ್ ಅಡಿಗೆ ಉಂತಲೆಣ್ಣ ಅಣ್ಣ ಕೋಟೆ ಕರ್ತಕಲು ಬಲೆ ಲೆತ್ತೊಲ್ಲೆ ಬಲೆ ಅಣ್ಣ ಜಾಗ್ರತೆ ಹಿಡ್ಪಲ್ಲ ರಡ್ಡ ಪಾಲಕಲು ಜಾಗ್ರತೆ ಹಿಡ್ಪಲ್ಲ ಬುಡ್ರಾನೆ ಉಂತಲೆ ನಿಕುಲ್ ಉಂತಲೆ ಅಡಿಗೆ ಅಣ್ಣ ನಿಕುಲ್ ಮೆಲಾಣ್ ಲೆತ್ತೊಲ್ಲೆ ಮೆಲಾಣಿ ಉಂತವರ ಪನ್ನಡಿಗೆ ಉಂತಲೆ ಅಣ್ಣ ಅಡ್ಡಪಾಲ ಸಾಲ್ದಕ್ಕಲ ಬಲೆ ಕರೆತ್ತೊಲೆ ಬಲೆ ಬತ್ತಾರ ಅಣ್ಣ ನೆಗುಲ್ ಬಲೆ ಕರೆತ್ತೊಲೆ ಬಲೆ ಬಲೆ ಹಲೋ ಓ ದಾದಾ ಬುಡ್ರಾನೆ ಬರೋದಿಲ್ಲ ರೀ ಹಿಂಗೆ ಕೇರ್ನು ಮಾತ್ರ ಬುಡ್ನ ಪೂರ್ತಿಗೆ ಬುಡ್ಬನೇಗಿಲ್ಲ ಅಣ್ಣ ಉಂತವಡು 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 ಬಲೆ ಬಲೆ ಅಡ್ಡಪಾಲ ಬಲೆ ಕರೆತ್ತೊಲೆ ಬಲೆ
ಅಣ್ಣ ಬಿಡ್ರಾಣಿ ಬಿಡ್ರಾಣಿ ರೆಡ್ ಬಾಲ್ ಬಿಡ್ರಾಣಿ. ಕೋಟಿಕರೆ ಬೋಳದ ಗುತ್ತು ಚೆನ್ನೈಕರ ನಕ್ರ ಮೋದರ ನಿವಾಸದಾಗಲೇ ಪುರ್ತು ಸುಮಾರು ಬರ್ತದೆ ಅಂದು ಅದು ಸಮಸ್ಯೆನ ಗೊತ್ತು ಇಜ್ಜಂತ ಒಂಜಿ ಜಲ್ದಿ ಮಲ್ತು ಬುಡಿ ಎರಟೆ 5 ಗಂಟೆ ಲಯನ್ಲೊಂಜಿ ಫೈನಲ್ ಜಪ್ಪುಗ ಆಪುನ ಇಜ್ಜಿನ ಬುಲ್ಪುಲ್ಪು ಪುಲ್ಲಿಕ್ಕಿಲ್ ನಮ್ಮ ಫೈನಲ್ ಜಪ್ಪೋಡು. ಅಣ್ಣ ಉಂತವರ ಪನ್ನಡೆ ಉಂತಲೆ ನಡಪ ಒಂದು ಪೋರ್ಚಿ ಬಿಡ್ರಾಣಿ ರೆಡ್ ಬಾಲ್ ತಗೊಳ. ಅಣ್ಣ ಬಾರಿ ಪೊಡ್ತಾಂಡು ರೆಡ್ ಪಾಲ್ದಕ್ಲ ಬಾರಿ ಪೊಡ್ತಾಂಡು ದುಮ್ಮು ಪಿರಣಿ ಮಲ್ತು ನಿಪ್ಪನ ತನ ರೆಡ್ ಪಾಲ್ದಕ್ಲ ಬಿಡ್ರಾಣೆ ಬರಡು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಿ ಕೋಟಿ ಕೆರಟೆ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ನೆಲು ಚೆನ್ನೈ ಕೆರಟೆ. ಅಣ್ಣ ಬಿಡ್ರಾಣಿ ರೆಡ್ ಪಾಲ್ದಕ್ಲ ಅಣ್ಣ ಬಲೆ ರೆಡ್ ಬಾಲ್ ಗಂತಡಿ ಉಂತಲೆ ಬಲೆ ಪಿರಬಲೆ ಗಂತಡಿ ಉಂತಲೆ ರೆಡ್ ಪಾಲ್ ತಕ್ಲ ಗಂತಡಿ ಉಂತಲೆ ಅದಕ್ಕ ದಾಯ್ ದುಂಬೆ 11 ಬೋಪನು. ಹಲೋ ಓ ದಾದಾನಿಗೆ ದಾದನ್ ಪನ್ನು ಬಡ್ಚಿ ಇತ್ ಬಿಡ್ರ ಆಪಣ ಅನ್ಕೇಳ್ನೆ ಏತ್ ಬರ್ತಾನ ಒಂಜಿ ಹೊರ್ತು ಗಂಜಿ ಸಮ ಹೈಟ್ ಬರಡತ್ತ ಪ್ರತಿ ಸರ್ತಿಲ ದುಮ್ಮು ಪಿರಾಣೆ ಮಾಲ್ತೋ ನಿತ್ತಂಡ ಕೋಟಿಕರೆ ಬೋಳದ ಗೊತ್ತದಾಗಲಿಗೆ ಚೆನ್ನೈಕರ ನಕ್ರ ಮೋದರ ನಿವಾಸದಾಗಲಿ
ಬೋಳುವ ಗೊತ್ತುಗು ಚೆನ್ನೈಕೆರೆ ನಕ್ಕರೆ ಮಾದರ್ ನಿವಾಸದಾಗಲಿ ಚೆನ್ನೈಕರುತ್ತ ನಕ್ಕೆ ಮಾವದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರನೆರ್ಲು ಭಾಗವಹಿಸಿನ 39 ಜೊತೆ ನವರ ಮಲ್ಲರ್ಲಿ ಸುಲುಕಾದು ಫೈನಲ್ ಪ್ರವೇಶ ಮಾಡಿದರೆ ನಕ್ರ ಮಾವದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರ್ಲಗಿಡೈನಾರು ಮಾಳ ಆದೀಶ್ ಪೂಜಾರ್ 1176 1191 ಅಡ್ಡಪ್ಪಲದ ವಿಭಾಗದ ಸುರೋತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಡ್ತಾ ಇರೋಂದಲೇ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಲ್ಲೂ ಕೋಟಿ ಕರಡುಲ ಚೆನ್ನೈ ಕರಡೆ ಹೊಸ್ಮಾರು ಸೂರೇಶ್ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲದಿರಲಿಲ್ಲ ಸಾವ್ಯ ಗಂಗಯ್ಯ ಪೂಜಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದಿರಲಿ ಎಂಪಲಾಡ್ಬಿಟ್ಟುವರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಹೊಸ್ಮಾರು ಸೂರೇಶ್ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲದಿರಲಿ ಎಂಪಲಾಡ್ಬಿಟ್ಟುವರೆ ಬಲೆ ಕೋಟಿಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದಿರಲಿಗೆ ಚೆನ್ನೈ ಕರೆ ಹೊಸ್ಮಾರು ಸೂರೇಶ್ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲದಿರಲಿಗೆ ನೆತ್ತ ಬೆರಿಕೆ ಬಲದ ಮಲ್ಲ ಸಮಾಸಮಾಯನಕಲು ಬರಡು ಅಣ್ಣ ಬಲದ ಮಲ್ಲ ಸಮಾಸಮಾಯನಕಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ವಂಜನೆ ನಂಬರ್ದಿರಲಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನೆ ನಂಬರ್ದಿರಲಿಲ್ಲ ಅಣ್ಣ ತಡಮಲ್ಪರ ಜನ ನೆತ್ತ ಬೆರಿಕೆ ನಿಕಲೆ ಸಾಲೆ ಕೂಡ್ಲೆ ಬರೋಡು ನಿಕಲ್ ಆಯ್ತು ಬೆರಿಕೆ ಅಡ್ಡ ಪಲದ ಸಾಲದಕ್ಕೂ ತಯಾರಾದಿ ಪಡು 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನೆರಲ್ಲ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲದಿರಲು ಬಲದ ಮಲ್ಲ ಒಂಜಿ ಸೆಮಿಫೈನಲ್ ಸಾಲದ ಬೇರೆಗೆ ನಿಕೊಳ್ತಾ ಇರೋದು ಬರಡು ಅಣ್ಣ ಬಲೆ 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 ಗಂತು ಬಲೆ ಗಂತು ಬಲೆ ಬಲೆ ಪ್ರಬಲೆ ಪ್ರಬಲೆ
ಅಣ್ಣ ಕೊಳಕ್ಕೆ ಋತುರು ತಕ್ಕಲ್ಲ ನಂದಲಿಕ್ಕೆ ತಕ್ಕಲ್ಲ ಅಣ್ಣ ಬರೋಡ್ ನಿಕಲ ನೆತ್ತ ಬೆರೇಕ್ ನಿಕಲೆ ಸಾಲು ಬಲ್ಲದ ಮಲಣ ಸಮ ಸಮ ಏನಕಲ ನಂದಲಿಕ್ಕೆ ತಕ್ಕಲ್ಲ ಕೊಳಕ್ಕೆ ಇರುವತ್ತೂರು ತಕ್ಕಲ್ಲ ಕೂಡಲೇ ಬರೋಡ್ ನಿಕಲು ಅಣ್ಣ ಪಿರಬಲೆ ಪೆಲೆ ಪಿರಬಲೆ ನಿಕಲ ಪಿರಬಲ್ ಪ್ಲೇ ಬಲೆ ಬಲೆ ಪಿರಬಲೆ ಪಿರಬಲೆ ಹಲೋ ಓ ಇಲ್ಲಡೆ ಮಾತ ಜವಾಬ್ದಾರಿ ಪೋಪುನಕ್ಲು ಮಾತ ಪೋದಾಂಡು కొంత ಜನ ಪಿದಾಡೊಂದು ಉಳ್ಳೇರು ಅತ್ತೆ ಆ ಮೂಲ ಅನಿವಾರ್ಯ ಉಪಾಯ ಜನಕ್ಕಲು ಕಂಬಳಡು ಉಳ್ಳೇರು ಈ ನಮೂನೆದ ಕಂಬಳ ನಂಗೆ ಬೋಡ ಅತ್ತೆ ಅಣ್ಣ ಪಲಾಡುತ್ತು ಬಲೆ ರೆಡ್ ಬಾಲ್ ತಗೊಳ್ಳ ಪಲಾಡುತ್ತು ಬಲೆ ಅಣ್ಣ ಬಲದ ಮಲ ಸಾಲ್ ತಗಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನಿರಲ್ಲ ಕೊಳಕ್ಕೆ ಋತುರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಟ್ರನಿರಲು ಅಣ್ಣ ಬರೋಡ್ ನಿಕಲ ನೆತ್ತ ಬೆರೇಕೆ ನಿಕಲೆ ಸಾಲು ಒಂಜಿ ಪಾಲ್ ತಕ್ಕಲ ಬರ್ಪಣ ತೋಜ್ಜಿ ಹಲೋ ಓ ಮೂಲ ಓಡೆ ಮುಟ್ಟ ಪರಿಸ್ಥಿತಿ ಬಂಡ ಮೋನ ಪಣ್ಣೆ ಪಿದಾಡ್ನಿಗೆ ಇಲ್ಲಡೆ ಅತ್ತೆ ಬಸ್ ಇಜ್ಜಿಗೆ ನಡತೊಂದು ನಲ್ಲ ಪೋಪುಣ್ಣಿಗೆ ಓ ಪುಣ್ಣಿ ಮೋನ ಪಣ್ಣೆ ಉಂಡೀರು ಗೊತ್ತಾಂಡ ರೀ ಓ ಮೋನ ಪಣ್ಣೆ ಉಂಡೀರು ಮೊಣ ಪಣ್ಣೆ ಮಣ ಆರ್ಕೆದ ಓ ಆರ್ಕೆಂದು ಪನ್ನೊಡ್ಚಿ ಮಾರ ಬಟ್ರ್ ಇಟ್ಟೆ ಫೋನ್ ಮಲ್ಪೀರು ಓ ಬಟ್ರ್ ಇಟ್ಟೆ ಫೋನ್ ಮಲ್ತು ಮೋನ ಪಣ್ಣು ಸಮನೆ ಇರ್ಪೀರು ನಿಕ್ಲೆ ಭಾಷೆ ಜನಿಗ್ಲೆ ಎನ್ನ ಬುದಾರ ದೇವಣ್ಣ ಪಣ್ಣು ಹಲೋ ಓ ಮಾತು ಕ್ಷೇಮ ನೆತ್ತ ನಮ್ಮ ಕ್ಷೇಮ ಕಂಬಳ ಪುಲ್ಯ ಮುಟ್ಟಾಂಡ್ಲ ದಾಲ್ ತರಬೇತಿ ಮಲ್ಪೆರೆಜ್ಜಿ ವೆಜ್ಜಿ ನಮ್ಮ ಕುಡ್ಲದಕ್ಲು ಮತ್ತೆ ಒಂಜಿ ಎಲ್ಮೆ ನಡುಲ್ಲೇರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಲ್ಲಿ ಕೋಟಿ ಕರಟೆ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರಟೆ ಹಲೋ ಓ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋರು ಕರೆ ಕಂಬಳ ಕೂಟೋಡು ಕಣಪಲ ವಿಭಾಗಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೇರ್ಲು ಹಾಜರ ಕೊಲ್ ನಿಶಾನಿಗೆ ನೀರು ಪಾಡ್ದಿರು ಅಂದೆ ಕಂಬಳ ಕೂಟೋಡು 187 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ ನಾಯರ್ದ ಇಲ್ಲ ವಿಭಾಗಡು 97 ಜೊತೆ ನಾಯರ್ದ ಮಲ್ಲ ವಿಭಾಗಡು 39 ಜೊತೆ ಬಲ್ಲ ಮಲ್ಲ ವಿಭಾಗಡು 15 ಜೊತೆ ಬಲ್ಲದ ಎಲ್ಲ ವಿಭಾಗಡು ಈ ಸಂಕಪಣ್ಣ ಪಟ್ಟಿ ಕೊರ್ಪುಣಿಜ 25 ಜೊತೆ ಅಡ್ಡಪಲ ವಿಭಾಗಡು 4 ಜೊತೆ ಕಣಪಲ ವಿಭಾಗಡು 8 ಜೊತೆ 180 ಆಜಿ ಅಂದ 180 ಜೊತೆ ಎರ್ಲು ಕೂಟೋಡು ಪಾಲ್ಪಡೆ ದಾಯ ಪನೊಂದುಲ್ಲ ಅನ್ಪಂಡ ಚಾನಲ್ ತೂಪನಕಲೆಗೆ ಒಂದು ಮಾಹಿತಿ ಅಗತ್ಯ ಉಂಡು ಒಂದು ಪನ್ಪನಕ್ಕೆ ಅನ ಪನೊಂದಿಪ್ಪನು ಕಣಪಲ ವಿಭಾಗಡು 8 ಜೊತೆ ಅಡ್ಡಪಲ ವಿಭಾಗಡು 4 ಜೊತೆ ಬಲ್ಲ ಮಲ್ಲ ವಿಭಾಗಡು 15 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಡು 28 ಜೊತೆ ನಾಯರದ ಮಲ್ಲ ವಿಭಾಗಡು 39 ಜೊತೆ
ನಾಯರ್ದ ಎಲ್ಲೆ ವಿಭಾಗದ 97 ಜೊತೆ ಆ ಇರ್ಲು ಕಂಬಳದ ಪಾಲು ಪಡೆಪುನ ಈ ಸಂಖ್ಯೆ ಒಂಜಿ ಕಾಲೋಡು ಒಂಜಿ ಕತೆ ಇತ್ತು ಎಂಚ ಆ ಕಂಬಳದ ಈತ ಇರ್ಲು ಅಂಡ ನಮ್ಮ ಕಂಬಳದ ಜೊತೆ ಇರ್ಲು ಆವಡು ಒಂದು ಪಣಪುನೊಂಜಿ ಸ್ಪರ್ಧೆ ಲೆಕ್ಕ ಇತ್ತು ನಾವು ಅತ್ತೆ ಇನಿ ಆ ಈತ ಜೊತೆ ಇರ್ಲು ಬೊಡ್ಚಿತ್ತಿನಿಂದ ಪುನಃ ಆಡೆ ಮುಟ್ಟ ಪರಿಸ್ಥಿತಿ ಎತ್ತದಂದು ಅತ್ತೆ ಐಟ್ಲ ಎಸ್ಪೆಷಲಿ ಅದು ಈ ವರ್ಷ ಆ ದಾಯ್ ಪಂಡ ಆ ಕಂಬಳ ಈತ ಪೊರ್ತ ಆವುಲಿಯ ಕಾರಣ ಏರ ಎಂಚು ನಾವು ಪ್ರಶ್ನೆ ತಯಾರು ಪಣೊಂದಿಪ್ಪುನು ಆ ಕೋಡೆ ಶುರುವಾತಿನ ಕಂಬಳ ಅಂದೆ ಈತ ಪೊರ್ತು ಮುಟ್ಟಲ್ಲ ಕಂಬಳ ಮಲ್ತೊಂದುಲ್ಲ ಅನ್ಪಂಡ ಆ ನೇತ ಜವಾಬ್ದಾರಿನ ವಹಿಸೋ ನಕುಲು ಏರು ಅತ್ತೆ ಎಲ್ಲ ಕಂಬಳ ಕೊಂಚ ಅಪಚ್ಯುತಿ ಬತ್ತನ ಬಣಕ ಆ నేను వయసున్నకులు ఏరు ಅಪವಾದ ಬತ್ತನ ಎಂಚ ಬರು ಓ ಇದೇ ಕೆಬಿಗೆಂಜ ಹಲೋ ಓ ಯಾನ್ ದಾದ ಪಾತ್ರ ಕೇಂದ್ರ ರೇ ಆ ಪಲ್ಲೆ ಪಲ್ಲೆ ಬೊಕ ಇರು ಬಜಿ ಪರಬೇರು ಉಂಗುಟ್ಲೆಕ ಓ ಯಾನ್ ದಾದ ಪಂಡ ಗೊತ್ತಾಡ ಇರೇಗೆ ಕೇಂದ್ರಜಿ ಹಾ ಥ್ಯಾಂಕ್ ಯು ಹಲೋ ಓ ಓ ಇತ್ತಗೆಂಡ ಆ ಅವೆಂಚಗೆಂಡಿತ್ತೆ ಚೋರ್ ಮುಲ್ಪ ಪಾತ್ರ ಹೊಂದಿತ್ತೆ ರಜ ಕೇಂಜ್ ಹಾ ಹಾ ನೂತ 87 ಆದ್ಯತೆಯರಲು ಕೂಟೋಡು ಪಾಲ್ಪಡಿದ ಆ ಕಂಬಳ ಎಂಚ ಅಂದ್ ಪಂಡ ಈತ ಜೊತೆ ಇರ್ಲು ಕೂಟೋಡು ಪಾಲ್ಪಡೆದ ಅಂದ್ ಪನ್ಪುನ ಇಡ್ಲ ಆ ಈತ ಬೇಗ ಕಂಬಳ ಮುಗಿತಾ ಅಂದ್ ಪನ್ಪುನ ಸಂಗತಿ ಇಪ್ಪುನು ಅಂದೆ ಕಂಬಳ ತಡ ಅನ್ನ ಪಂಡ ಒರಿಯೋರಿ ಜವಾಬ್ದಾರಿ ಎತ್ತನೆಕ್ ಅತ್ತೆ ಇಡೀ ಕಂಬಳ ಕ್ಷೇತ್ರೋಡು ಏರೇರು ಮತ್ತೆ ಕೆಲಸ ಮಲ್ಪೇರ ಆ ಅಕಲ್ ನಮ್ಮ ಇತ್ತು ಪೂರ ಅಪವಾದ ಬರ್ಪುಂಡು ಖಂಡಿತ ಅಂದಾತ ಅಂದೆ ಅಪ್ಪಗ ಆ ಕಂಬಳ ಅಂದ್ ಪನ್ಪುನ ಸಂಗತಿನ ಮಾತೆರ್ಲೊಂಜಿ ಒಗ್ಗಟ್ಟು ಸಹಕಾರ ಕೊರದು ಕಂಬಳ ಒಂಜಿ ಪೊರ್ಲುಡು ಮುಗಿಂಡ ಆ ಮಾತೆರೆಗಳೊಂಜಿ ಕೀರ್ತಿ ಬರ್ಪುಂಡ ಇಜ್ಜ ಅತ್ತೆ ಇಂದೇನು ಮಲ್ಪೊಡಂಡ ಮಾತೆರ್ಲ ಮಾತೇನ ಸಹಕಾರ ಬೋಡು ಒಂಜಿ ಎಡ್ಡೆ ಮನಸ್ಸು ಮನ್ಪೊಡು ಆ ಒಂಜಿ ಕಂಬಳ ಸಂಘಟನೆ ಮಲ್ಪುನಾಗ ಆ ಒಂಜಿ ನಿರೀಕ್ಷೆ ದೀವೊಂದು ಆ ನಮ್ಮ ಕಂಬಳ ಪುರ್ಲಾವಡು ಆ ನಮ್ಮ ಕಂಬಳಗೆ ಬರ್ಪಿನಾತಿ ಇರ್ಲು ಬರೋಡು ಆ ಪಂಡದು ಒಂಜಿ ಕಂಬಳ ಸಂಘಟನೆ ಮಲ್ಪೇರು ಅಂದೆ ಇರ್ಲು ಬತ್ತಂಡ ಅಕ್ಲಿಗೆ ಸಂತೋಷ ಆಪುಂಡು ಆ ಪುತ್ತೂರ್ದ ಕಂಬಳ ಒಂಜಿ ಕಾಲೋಡು ಮಾತು ತೂಂಡ 110 120 130 ಜೊತೆ ಇರ್ಲು ಬರುವಂತನ ಕಾಲ ಇತ್ತಂಡು ಅಂದೆ 283 ಜೊತೆ ಬತ್ತನ ಇತಿಹಾಸ ಎಲ್ಲ ಉಂಡು ಆ ಇನ್ನಿಗೆ ಪುತ್ತೂರ್ದ ಕಂಬಳಗೆ ಇರ್ಲು ಬರೋಡಂಡ ಆ ಪುತ್ತೂರ್ದ ಆಸುಪಾಸುಡು ಇರ್ಲು ಇಜ್ಜ ಮೂಡುಬಿದ್ರಿ ಕಾರ್ಕಳ ಆಮೈತ ಎರ್ಲು ಬರ್ಪಿನಿ ಅಂದೆ ಆತ ದೂರ ಹೊಡೆದು ಬರ್ಪೇರಿ ಅಂತ ಪಣಪನಕ್ಕೆ ಕಂಬಳ ಸುರು ಮಲ್ಪನಾಗ ಒಂಚೂರು ತಡ ಮಲ್ಪನು ಆ ಒಂದು ದಾಯಿ ಆ ನಮ್ಮ ಕಂಬಳಗೆ ಇರ್ಲು ಬರೋಡು ಅಂದೆ ನಮ್ಮ ಕಂಬಳ ಪುರ್ಲ ಅವಡು ಆ ದೂರದಕ್ಲೆ ಬರ್ಪನಕ್ಲೆ ಅನುಕೂಲ ಅವಡು ಅತ್ತೆ ಈ ದೃಷ್ಟಿಕೋನ ಮಾತ ದೀವೊಂದು ಕಂಬಳ ಸಂಘಟನೆ ಮಲ್ಪನು ಅಂದೆ ಬತ್ತಿ ಬೊಕ್ಕ ಆ ನಂಕಲ ಕಂಬಳಗಳ ಸಂಬಂಧನೇ ಇಜ್ಜಿ ಆ ಈ ಮನೋಸ್ಥಿತಿ ಈರಗಾಂಡ್ಲ ಬರ್ರೆ ಬಲ್ಲಿನ್ ಅತ್ತೆ ಇತ್ತೆ ಈರಾವಡು ಯಾನಾವಡು ಆ ಕಂಬಳ ಸುಧಾ ಈರೆಗೆ ಇಲ್ಲಡೆ ಬೈರೆ ಬಲ್ಲಿತ್ತನ ಅತ್ತೆ ದಾಯಗೊಳ್ದಿನಿ ಇದು ದಾಯಗೊಳ್ದಿನಿ ದಾಯಗೊಳ್ದಿನಿ ಓ ಈರ್ ದಾಯಗೊಳ್ದಿನಿ ಪಾತೆರ್ರ ಓ ಕಮಲ ಸುಧಾರಕ್ಕೆ ಮಲ್ಪರ ಆ ಐನ್ ಪನೋಡು ಅತ್ತೆ ಈರ್ ಪೋಡ್ತುಂಟದಲ್ಲ ದಾಯ ಕುಲ್ದಿನಿ ಪಂಡ ಆ ಕಂಬಳಗೆ ಬತ್ತಿಬೇಕಾ ಆ ಅಶ್ವತ್ಥಕ್ಕೆ ಜವಾಬ್ದಾರಿ ಉಂಟು ಅಂದೆ ಆ ಜವಾಬ್ದಾರಿನ ಒಂಜಿ ಪೊರ್ಲುಡು ಮುಗಿತದ ಕಂಬಳ ನಮ್ಮ ಅಂತ ಪಂಡ ದೃಷ್ಟಿಡತ್ತ ಬೈದಿನಿ ಅಂದೆ ಈತ ಪೊರ್ತಣ್ಣ ಕುಲ್ದಿನಿ ಅತ್ತೆ ಬೊಕ್ಕದ ಕುಲ್ದಾನೆ ಇದಲ್ಲ ಇಲ್ಲಿ ಬದುಕದ ಅಂತನ ಕುಲ್ ಎರಲ ಹತ್ತದೆ ಆ ಮಾತೆರ್ಲ ಈ ಯುವರಾಜ ಇರ್ತುಲಿ ವರ್ಷ ಏತಂಡರಿಗೆ ಆ ಇತ್ತಲ್ಲ ಏತ ಉಲ್ಲಾಸ ಉಡ್ಲಿರು ಅತ್ತೆ ಈತೇನು ಮೈಕ್ ಬಂದು ಮಲ್ತಂಡ ಎನ್ನ ಪಾತ್ರ ಉಂತಾವ್ ನಿಜ್ಜೇರಿ ಮೇರೆ ಆತ ವಿಚಾರಗಳು ಪಾತ್ರ ನೋಡಿ ಒಟ್ಟಾರೆ ಪಾತ್ರ ಹತ್ತು ಅತ್ತೆ ಇಡೀ ಕಂಬಳ ಕ್ಷೇತ್ರದ ಅನುಭವಗಳು ಮಾತ್ರ ಲೈನ್ ಹಂಚೊಂಡು ಮೇರೆ ಆನಂದ್ ಅಪ್ಪಗ ಆ ಕಂಬಳದ ಉಮೇದು ಒಂಜಿ ಮನುಷ್ಯಗೆ ಎಂಚೆ ಪುಣ ಪಂಡ ಆ ಅವು ನನ್ನ 4 ದಿನ ಕುಲ್ಲುಗ ಕಂಬಳ ಪೋಯರೆ ಆಪುಜಿ ಅತ್ತೆ ದಾದ ಬಲ್ಲುದಾಂತೆ ಕಟ್ಟುಪಾಡಿನೊಂದು ವ್ಯವಸ್ಥೆ ಒಂದು ಕಂಬಳ ಪಂಡ ಆ ಈತ ಜನ ಉಳ್ಳಿರತ್ತೆ ಅಂದೆ ಮುಕ್ಲೇನ್ ಮಾತ್ರ ಕುಲ್ಲೆಂದು ಒತ್ತಾಯ ಮಲ್ತು ಕುಲ್ಲ ದಿನತ್ತು ಅತ್ತತೆ ಸ್ವಯಂ ಪ್ರೇರಣೆ ಸ್ವಯಂ ಬುದ್ಧಿಡು ಕುಲ್ದಿನ ಕುಲು ಅಂದೆ
ಅಪಕ ದಾದ ಆ, ಈ ಕಂಬಳ ಕ್ಷೇತ್ರ ದಾದನ ಒಂಜಿ ಸಂಗತಿ ಉಂಡು ಆ, ಮುಳ್ಳಿನ ದಾದನ ಒಂಜಿ ಆಕರ್ಷಣೆ ಉಂಡು ಆ, ಈ ದೃಷ್ಟಿ ಕುಲ್ದಿನ ಕುಲತೆ ಅಂದೆ ಅಪ್ಪಗ ಆ, ನಮ್ಮ ಈತ ಪ್ರಯತ್ನ ಬರ್ಪ ಆ, ಒಂಜಿ ಕಂಬಳ ಒಂಜಿ ಪುರ್ಲುಡು ಪುರ್ತುಡು ಮುಗಿಂಡ ಆ, ಐಕ ತಿಕ್ಕನ ಗೌರವನೇ ಬೇತೆ ಅತ್ತೆ ಇರೆಗೊಂಜಿ ಗಾದೆ ಗೊತ್ತುಂಡು ಇರೆಗೆ ಎಂಚ ಮನುಷ್ಯ ಬದುಕೆರೆಂದು ಉಣ್ಣೋಡು ಆ, ಉಣರೆಂದೇ ಬದುಕುನತ್ತು ಅತ್ತೆ ಈ ರಡ್ಡು ವರ್ಗ ಉಂಡು ಓ ಉಣರೆಂದೇ ಬದುಕುನ ಕುಲ್ಲ ಆ, ಬದುಕೆರೆಂದು ಉಣ್ಪಿನ ಕುಲ್ಲ ಅಂದು ವ್ಯತ್ಯಾಸ ಉಂಡೈ ಜೈಟ್ ಓ ಉಂಡು ಎಂಚಿನ ಎಂಚಿನ ಉಣ್ಪುನೆಟ್ಟ ಎಂಚಿನ ಇರು ಎಂಚೆಣ್ಣೇರು ಬದುಕರಂದೇ ಉನ್ಪನಕಲತಿ ಬೊಕ್ಕೊಂಜಿ ಎಂಚು ಬಣ್ಣೇನು ಉಣರಂದೇ ಬದುಕನಕಲು ಅಟ್ಟಿ ವ್ಯತ್ಯಾಸ ಅಜ್ಜ ಆ, ಉಣರೆಂದೇ ಬದುಕುನ ಏರು ಏರು ಹೇ ಪ್ರಶ್ನೆಗೆ ಉತ್ತರ ಕೊರಡು ಕೂಡ ಪ್ರಶ್ನೆ ಎತ್ತು ಉಣರಂದೇ ಬದುಕು ನಮ್ಮನೆ ಹೇ ನಮ್ಮ ಇರೇನು ಪತ್ತೊಂದು ಅಲ್ಲ ಸಮುದ್ರಗುಲಾಗಿ ಬಿಡುತ್ತೆ ಬೆದ್ದಲ್ಲ ಮಲ್ಪಲೆ ಕಜ್ಜಿ ಅಶ್ವತ್ಥರೇ ಓ ಯಾನ್ ಪಣ್ಣ ಇರಿಗೆ ಸರಿ ಅರ್ಥ ಅಂಡ ಆ, ಉಣೆರೆಂದು ಬದುಕುನು ಬೇತೆ ಬದುಕೆರೆಂದು ಉಣ್ಪಿನಿ ಬೇತೆ ಆ, ಸ್ವಾಭಿಮಾನ ಹೋಲಿಕೆಂಡ ಬದುಕೆರೆಂದು ಉಣ್ಪಿನಿ ಆ, ಉಣೆರೆಂದು ಬದುಕುನ ಏ ಸ್ವಾಭಿಮಾನ ಎತ್ತಾಯಿ ಆ, ಆಯ್ ದಂಡಪಿಂಡ ಅತ್ತೆ ಆಯ್ಗ ಸಲ ದಂಡಪಿಂಡ ಭೂಮಿಗೆ ಬಾರಾಯ್ ಉಣೆರೆಂದು ಬದುಕುನಾಯ್ ಆ, ನಾನು ಐನು ಪಂಡಿ ಮಗ ನಮ್ಮ ಅಂದ ಇರು ಪಂಡ್ಪರತಿ ಇರೇನಿಲ್ಲ ಪತ್ತೊಂದು ಅಂದ ನಮಕ್ ಇಲ್ಲಿ ಬದುಕಿಜ್ಜೆ ಹಿರೇಗಿಜ್ಜ ಉಂಡು ಹಿರೇ ಮದ್ಮೆ ಆತನ ಹೆಜ್ಜೆ ಹೆಜ್ಜೆ ದಾನೆ ಆತು ನನ್ನ ಅವಡೊಂದುಂಡು ಏಪ ನನ್ನ ನನ್ನ ಒಂಡೆ ಏಪ ಟೈಮ್ ಬಂದಾಗ ನನ್ನ ಪುಲ್ಯ ಕೊಲ್ಗು ಓಡಿ ಮದ್ಮೆ ಅಪ್ಪಣಿ ಲೆಕ್ಕೋಲ್ಗತ್ತಿ ಬುಕ ಅಂತ ಸಮಯ ಬಿಡ್ದು ಏತ್ ಸಮಯ ಬಿಡ್ದು ಏತ್ ಸಮಯ ಅಂತ ಗೊತ್ತಿಚ್ಚು ದಾದ ಇರಿ ಇಂಜಿನ ಹಿಮಾಲಯ ಹೋಯ್ನಿ ಪೋಪಾರ ಸಪಾಸಿಗೆ ಹೆಚ್ಚಪ್ಪ ಬುಕ ಗಡಿ ಬಿಡಿಜ್ಜಿ ಆ, ಆ, ಈ ವರ್ಷದೊಳಗೆ ಅನ್ನೋ ಸಂಕಲ್ಪ ಮಲ್ತು ಬಿದಾಡು ಆ, 2024 ಎಂಕೊಂಚ ಮದ್ಮೆ ಆವಡು ಆ, ಈತ ಸಂಕಲ್ಪ ಪಡಿರು ಆನಾಗ ಪೋನಾಗ ಅಂದ್ ಪಂಡಿರು ಇಂಚಿನ ಒಂಜ ಒಂಜಿ ಎಂಜ ಈ ಜೀವನಡು ಜಿಗುಪ್ಸೆ ಬತ್ತಲೆ ಬಾತಿರುವ ತೀರು ಹೆಚ್ಚಪ್ಪ ಅಂಚದಲ್ಲ ಹೆಚ್ಚು ಬೊಕ ಆಣ್ಮಗೆ ಬಂಡ ಒಂದು 2025 ಮಂದಿ ಮ್ಯಾಪ್ ಎಂದು ಬಂದಿರು ಆ, ಅಪರ ಹೆಜ್ಜೆ ಹೆಜ್ಜಿ ತಾನೆ ಅಂತ ತಡ ಉಂಡು ಅಂತ ತಡ ಉಂಡು ತಡ ಬಂಡ ಒಂದು 12 ಗಂಟೆ ಚಿಲ್ಲರೆ ಇದ್ದಾರೆ ದೀಕ ಈರುವಂಡ ಪುಲ್ಯಕೊಲ್ ಏಳರಿಗೆ ಮತ್ತು ದಾರಿ ಎತ್ತು 2030 ಗಾಪು ಓ 2030 2030 ಆ, ಈಗ ನಮ್ಮ ಬೇತೆ ಪ್ರೋಗ್ರಾಮ್ ಉಂಟದು ಬೇತಲ್ಲ ಹೆಚ್ಚಪ್ಪ ಬೊಕ ಆತ ಲೇಟ್ ದಾಯಿ ಓ ಅಪ್ಪಗೆ ಸರಿ ಆಪುಂಡು ಓ ಅಪ್ಪಗೆ ಸರಿ ಆಪುಂಡು ಇತ್ತೆ ಸರಿ ಇಜ್ಜ ಹೆಜ್ಜೆ ಹೆಜ್ಜಿ ಹಲೋ ಓ ಇನ್ನು ಮತ್ತೆ ಇರಲಿಲ್ಲ ಬಿಡುದು ಜಿರಾಕಿ ಎರಡು ಪಾತಿರ್ನಿ ಆ, ಇರು 2031 ಆವಡವ ಹೌದೇ ಅವು ಯಾನು ಮತ್ತು ಜನ್ಮ ಕುಂಡಲಿ ಮತ್ತು ತೂಯೆ ಆ, ಮಾಂದಿ ಉಂಡು ಆ, ಗುರು 2031 ಮುಟ್ಟ ಗುರು ಸಾಕಾರ ಮಲ್ಪುಜೆ ಆ, ಶುಕ್ರ ದೆಸೆ 31 ಎಟ್ಟು ಬರ್ಪುಂಡಿರೆ ಒಂದೇ ಭಾಗ್ಯಲಕ್ಷ್ಮಿ ಬರ್ಪಲ್ ಆ, 2031 ಆ, ಏಪ್ರಿಲ್ 17 ಮದ್ಮೆ ಅವಡಿ ಆಣಿ ಪುತ್ತೂರದ ಜಾತ್ರೆ ಆಗೈತೆ ಪುತ್ತೂರ್ದ ಜಾತ್ರೆ ಅಂಡ್ ಮದ್ಮೆ ಆರೆ ಬಲ್ಲಿಂದ ದೇವಿರು ಪಣ್ತಿಜೇರು ಇರಗೆ ಬರ್ರ ಭಂಗ ಅವನ್ ಇರಗೆ ಬರ್ರ ಭಂಗ ಅವನ್ ಬಂಗ ಜಾತ್ರೆಗೆ ಬೈಯಾಡ್ ಬರ್ಪ ಮಧ್ಯಾಹ್ನ ಮಧ್ಯತಿ ಆ, ಇರ್ ಪೊಣ್ಣು ತೂತು ಒಂಜಿ ವ್ಯವಸ್ಥೆ ಮಲ್ಪಲೆ ಬೊಕ್ಕದ ವಿಷಯ ಬೊಕ್ಕ ಆ, ಬರ್ಪಿನ ಕುಲುಬ ಆಪೇರ ನೀರು ಮದ್ಮೆ ಆಪನತ್ತ ಆ, ಈರ್ ಮದ್ಮೆ ಅಲಿ ಆ, ಏರ್ ಬರ್ಪೇರ ಬರ್ಪ ಏರೋ ಬೇತೆ ವಿಷಯ ಆ, ದಾನೆ ಹೇಳಿಕೆ ಮಲ್ತನಕ್ಲು ಮಾತ್ರ ಮದ್ಮೆ ಬರ್ಪೇರ ಹೆಜ್ಜಪ್ಪ ಬೊಕ್ಕ ದೇ ಆ, ಯಾನು ಗೊತ್ತಿದ್ದೆ ಬಣ್ಣಿ ಏಪ್ರಿಲ್ 17 ಆ, ನೆನಪು ಮಲ್ತ ಬಣ್ಣೆ ಹತ್ತು ಆ, ಅಂಡ 2031 ಎನ್ನ ಈರಿನ ಜನ್ಮ ಕುಂಡಲಿ ಪ್ರಕಾರ ಏಪ್ರಿಲ್ 17 ಮದ್ಮೆ ಆಪುಂಡೆ ಅತ್ತೆ ಹಾ ಆ, ಒಂದ್ ವೇಳೆ ಆಯ್ಜಿನ ಕೊಡೋರ ಒಂದೇ ದುಡ್ಡು 11 ಬಲ್ಲೆ ಕೊಡೊಂಜಿ ಗುಂಡಲಿ ತೂಕ ಆ, ವಾ. ಹಲೋ ಓ ಇತ್ತೆ ಮುಕ್ಕಲ್ಲ ಕತ್ತಿದ್ದಾರೆ ಮಕ್ಕಳು ಬಿಟ್ರೆ ಬರೋದಿಲ್ಲ ರೀ ಇದಕ್ಕೆ ಮದ್ಮೇಲೆ ಹಣ್ಣು ಮುಕ್ಕಲು ಎರಡು ಬಿಡು ಜರದ ಮಾರೆ
ಸಂದರ್ಭಡು ಲೇರಿ ಬೋಳಾರ ತ್ರಿಶಾಲ್ ಕೆ పూజారనేలు కోటి కరెక్ట్ ఉల్ల చెన్నై కరెక్ట్ ಹೊಸ್ಮಾರು ಸುರೇಶ್ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ ನೆಲ್ಲುಲ್ಲ ಏತ ಬಿರಿಕ್ಲ ಅಡ್ಡಪಲ ಸಾಲತ್ತ ನೆತ್ತ ಬೆರಿಕ ಬಲದ ಮಲ್ಲ ಸೆಮಿಫೈನಲ್ ಸಾಲು ಅಡ್ಡಪಲ ಬೊಕ್ಕ ಅಲ್ಪನ ಅಡ್ಡಪಲ ಬೊಕ್ಕ ಹಾ ಅಣ್ಣ ಬಲದ ಮಲ್ಲ ಸಮ ನಕಲ ಅಣ್ಣ ಬರೋಡ್ ನಿಕಲ ನಂದಳಕ್ಕೆ ತಗಲ ಕೊಳಕ್ಕೆ ಇರುತ್ತರದಕಲ ಹಾ ನೆತ್ತ ಬೆರಿಕ್ ನಿಕಲೆ ಸಾಲು ಕೂಡ್ಲೆ ಬರೋಡು ಬರ್ಚೆ ಓಯ್ ಎಂಜನ ಕಣತೀರು ಓ ಬುಡ್ಚಿ ಉಂಡರು ಎಂಜನ ಕಂತೀರು ಗಂತಡ್ ಹಾಕಾರ ಅಜ್ಜಿನ್ ಹಾ ಅಂಚ ಯಾಂದ ತಿನ್ರೆ ಕಂದು ಬರಿಯರ ಚಪ್ಪ ಅಣ್ಣ ಬಿಡ್ರಾಣಿ ಉಂತವ್ರ ಪನ್ನೆರಡು ಉಂತಲೆ ರಡ್ಡು ಪಾಲ್ತಕಲ ಉಂತಲೆ ಬರೀ ತಡ ಇದೆ ಅಣ್ಣ ಬಲದ ಮಲ ಸಾಲಕಲು ಕರೆತೋಲು ಬಲೆ ಅಣ್ಣ ಕೊಳಕ್ಕಿರುತ್ತರು ಬತ್ತಾರ ಕೊಳಕ್ಕಿರುತ್ತರು ಬಲಣ್ಣ ಬಲೆ ಹಲೋ ಓ ದಾದಕತಿ ಆಪಜಿ ಗತಿ ಅಣ್ಣ ಬಲೆ ಪಿರಬಲೆ ಪಿರಮಲ್ ಬಲೆ ಅಣ್ಣ ಇತ್ತ ಬಿಡ್ರಾಣಿ ಬರೋಡು ರಡ್ಡು ಪಾಲ್ತಕಲ ಬಿಡ್ರಾಣಿ ಬರೋಡು ಬಾರಿ ಬರ್ತಾ ಇದೆ ದಾಯ ತಡ ಮಲ್ಪಣು ಬಲೆ ರಡ್ಡು ಪಾಲ್ತಕಲ ಬಿಡ್ರಾಣಿ ಒಟ್ಟು ಬಲೆ ನನ್ನ ತಡ ಮಲ್ತನದಾನೆ ಬೇಗ ಮಲ್ತನದಾನೆ ಅವು ಆತೈತ ಅತ್ತೆ ಹಾ ನನ್ನ ಒತ್ತಾಯ ಮಲ್ಪೊಡ್ಜಿ ಅಂದು ಅಕುಲ್ ಬತ್ತನಪ್ಪಗ ಒಲ್ಲ ಗಂತಲು ಉಂತದು ಅನ್ನ ಒಂದು ಏರಾನ್ಲ ಪಣ್ಣಲೆ ಎಂಕುಲರು ಬುಡುಪ ಅಂದ ಅಕುಲ್ ಪನೋಡು ಮತ್ತೆ ಅಮಸರ ಮಲ್ತದು ನಮ್ಮ ಅಕಲಿಗೆ ಪಾತಿರ್ದು ಅಕಲಿಗೆ ಬೇಜಾರಾದು ಮತ್ತ ಅಗತ್ಯ ಜೊತೆ ಏರ್ ದಾಯಿ ಅಂದು ಅತ ಅತ್ತೆ ಪಾತಿರ್ನ ನಿಸೂರ ಆಂಡ್ ಗಂಟೆ ಕಟ್ಲೆ ಕಾತಂಡು ಬೊಕ್ಕಲ ಸಮಾಧಾನ ಅಕಲಿಗೆ ಅತ್ತೆ ಅಪ್ಪ ದಾದ ಮಲ್ಪುನ್ನಮ್ಮ ಈ ತುಳುಟು ಒಂಜಿ ಗಾದೆ ಉಂಡು ಗೊತ್ತುಂಡಿರಿ ಕಂಡದಪ್ಪನಾಗ ದೇರ್ನ ಇಟ್ಟು ಪೋಯಿನ ಇಟ್ಟು ದೇರ್ನು ಒಂದು ಅತ್ತೆ ಅಂಚಂದು ಇತ್ತೆ ನಮ್ಮ ಇಂಚನ ಮಲ್ತಲ್ಲ ಪೋಯಿನ ಇಟ್ಟು ದೇರ್ನು ಅಂಚನೆ ಇತ್ತೆ ಹೊರ ಕತ್ತಲೆ ಆಯ್ ಬೊಕ್ಕ 12 ಗಂಟೆ ಎಂಡದಾನೆ 3 ಗಂಟೆ ಎಂಡದಾನೆ ಅತ್ತೆ ಬೊಲ್ಪುನ ನಿರೀಕ್ಷೆ ಮಲ್ಪುನು ಬೊಲ್ಪು ಏ ಪಾಪುನು ಸುಮಾರು ಜನ ಮಾಡ್ಬಿಡು ಜಾನ್ ಬಣ್ಣಾಗ 16 ಗಂಟೆ ರಾತ್ರಿ ಆಯ್ತು ಮೀ 7 ಗಂಟೆ ಬರ್ತದ ರಾತ್ರಿ ಎತ್ತವು 16 ಗಂಟೆ ಮಲ್ಲ ಆನೆ ಕುದುರೆ ಇಂಜಿನ ಉಂಡಿತ್ತು ಅತ್ತ ಇತ್ತ ಗಂಟೆ ಆಯ್ತಾ ನೀರಿನ ಗಂಟೆ ಇದು ಇತ್ತ 12:52 ಓ 16:52 ಅಂದ ರಾಜು ಅಣ್ಣ ಓ
ತೊಂದರೆಜಿ ಏತು ಪೊರ್ತು ಗಣ್ಣ ಬಿಡಾಡು ಇಂಕಲ್ನ ಇಲ್ಲಾಗ ಮಾಂತೇರ್ನ ಇಲ್ಲದಾಗ್ಲು ಫೋನ್ ಮಲ್ತೇರು ಏತು ಪೊರ್ತು ಕಂಬಳ ಮಂಗಿ ಪುಣು ತೊಂದರೆಜಿ ಬೊಲ್ಪಾವು ಹಿಡಿದುಕ ಬರಪ ಕಾಪೋಡ್ತಿಲ್ಲ ಅಲ್ದು ಪಂತ ಮಾಂತೇರ್ಲಂಗಿ ಕರೆಕ್ಟ್ ಚಂದ್ರಣ್ಣ ಯಾನ ಐನೇ ಪಣ್ಣ ಈರು ದಾದ ಪಣ್ಪರ ಕೆಲವುದಾಗ್ಲು ನಮ್ಮ ಒಟ್ಟಿಗೆ ಎತ್ತಿನಾಗ್ಲು ಪೂರ 10 ಗಂಟೆ ಜಪ್ಪನಾಗ್ಲಿ ಇತ್ತೇರು ಆಗ್ಲು ಪೂರ ನಿದ್ರೆ ತುಂಗ ಒಂದುಲ್ಲೇರು ಒಂಚೂರು ಏತು ಪೊರ್ತಾಲ್ನ ತೊಂದರೆಜಿ ಅಕಲ್ನ ಟೈಮ್ ಆಗ್ಲಿ ಕುಚಿ ಬರ್ತನ ಬರ್ತುಗು ಬುಡಾಡು ಬುಡಾಡು ಒತ್ತಾಯ ಮಲ್ಪೆರೆಜ್ಜಿ ಎಂಕ್ಲೆಗ್ ಡಿಎಸ್ಪಿ ಒಂಜಿ 10 ಗಂಟೆಗೆ ಒಂಜಿ ಕಮಲ ಮುಗಿಪೋಡು ಪನ್ಲೆ ವ್ಯವಸ್ಥೆ ಅಂಚಿನ 100 ಸರ್ತಿ ಪಂತ ಎಂಗ್ಲಿ 5 ನಾಲ್ಕು ಎಂದು ಜೀರಾಗ್ಲಿ ಅಂಚಾದಿ ಪುನಃ ತೊಂದರೆ ಜಾಗ್ಲಿ ಏತು ಪುರ್ತು ಅಗ್ಲಾಗೆ ಬಿಡ್ತೀರಿ ಬೋಳಾರದಕ್ಕಲು ಕೋಟಿ ಕರಡು ಚೆನ್ನೈ ಕರಡು ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲು ಕೋಟಿ ಕರೆತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು 12:30 13:24 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು ಅಡ್ಡಪಲಾದಿ ವಿಭಾಗಗಳು ಭಾಗವಹಿಸೋದನ್ನ 4 ಜೊತೆ ಇರಲಿಡು 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಡು ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಇರಲಿಗ್ರೇನಾರು ಸಾವ್ಯ ಗಂಗಯ್ಯ ಪೂಜಾರ್ ಅಣ್ಣ ಕೊಳಕೆರೆ ತಗಲು ಗೊತ್ತಾರ ನಂದಳಕ್ಕೆ ತಗಲು ಕರೆಕ್ಟ್ ಇಲ್ಲ ಕೊಳಕೆರೆ ತಗಲು ನಿಕ್ಲು ಕೂಡಲೇ ಬರಡು ಗಂಗಯ್ಯಣ್ಣ ಈರಲ್ಪ ವೇದಿಕೆದ ಬರಿಟ್ ಒಂಜಿ ವೇದಿಕೆ ಉಂಡು ಅಲ್ಪ ಒಂಜಿ ಪದಕ ಪಾಡುವಿರಿ ಇರಡಿ ಪೋಡು ಅಂದು ಆರ್ಲ ಪೋಡು ಇನ್ನಿರ್ಗಿಡೇನಿ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಅಲ್ಲಿ ವೇದಿಕೆ ಎಡಬದಿಯಲ್ಲಿ ನಿಮಗೆ ವಿಶೇಷವಾದ ಒಂದು ಪದಕ ಹಾಕುವಂತ ವ್ಯವಸ್ಥೆ ಆಗಿದೆ ಈ ವರ್ಷ ಕಂಬಳದಲ್ಲಿ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಕೂಡ ಅಲ್ಲಿಗೆ ಹೋಗಬೇಕು. ಗಿಡ್ತಿನಕ್ಲು ಯಜಮಾನ ರೀತಿ ಅವ್ರು ಅಡ್ಲ ಒಂಜೆತ್ತಿ ಯಜಮಾನ ರೀತಿ ಮುಕ್ಕಳನ್ನ ಮಾಡೋಣ ಕೊರುವೇರೆಂಚಿ ಅಣ್ಣ ಕೊಳಕ್ಕೆ ರೊತ್ತರು ಅಣ್ಣ ಬರೋಡ್ ನಿಗಲು ಏನ್ ಬರ್ತೀರಿ ಕರೆಕ್ಕೆ ನಂದಳಕ್ಕೆ ತಗೊಳ್ಳು ಕರೆಕ್ಟ್ ಒಳ್ಳೆ ಕೊಳಕ್ಕೆ ರೊತ್ತರು ಬರೋಡು ಬರುವೀರು ಒತ್ತಾಯ ಮಲ್ಪೇರಿ ಜೇರೇನಿಲ್ಲ ಅಂದು ಹಲೋ ಈಗಲ್ಲ ಸಮಿತಿದ ಟ್ರೆಸರರ್ ಈಶ್ವರ ಭಟ್ರ ಹೋಳಿತನ ವೇದಿಕೆ ಬರಡು ಅಣ್ಣ ಕೊಳಕ್ಕೆ ರೊತ್ತರು ತಗೊಳ್ಳು ಬಲೆ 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 ಪಣವದಾರ ಓ ಹತ್ತತ್ತು ಇರ್ದತ್ತು ಹಲೋ ಓ ಇತ್ತೆ ಫೈನಲ್ ಆನಾಗ ಬಿಡಿ ಮರ್ದು ಬೋಡ ಬಡ್ಚ ಓ ಬಿಡಿ ಮರ್ದು ಪುತ್ತೂರ್ಡೊಂಜಿ ಆ ಫೈನಲ್ ತೇರ್ಲು ಜಪ್ಪನಾಗ ಬಿಡಿ ಮರ್ದು ಒಂಜಿ ಪ್ರದರ್ಶನ ಮಾತ ಉಂಡು ಆ ಇತ್ತೆ ಈರಿ ದಾದ ಪಂಡ್ ಬೋಡ ಬಡ್ಚ ಬೋಡು ದೈ ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪನ ಕೊಂಚ ಬೋಡು ಏತು ಬರ್ತಗಣ ಎಲ್ಲೆಲ್ಲ ನಂಜಾತ ನಂಜಾಪಣೆ ಹೋಗಿ ಕ್ರಮಜ್ಜ ಒಂದು ಓಕ ಹಲೋ ಓ ನೇ ಬೆಂಗಳೂರು ಕಮಲ ಮನಪನಾಗ 10 ಗಂಟೆಗೆ ಬರ್ತದೆ ಡಿಪಾರ್ಟ್ಮೆಂಟ್ ದಕ್ಕಲು ಈ ಸೌಂಡ್ ಪೊಲ್ಯೂಷನ್ ಪಂಡು ಈ ಕಾನೂನು ಉಂಡು ಅಂದೆ ಮೂಲು ಚಂದ್ರಾಸಣ್ಣದ ಪೊಲೀಸ್ ಅಕ್ಲು ಪಂಡ್ತೀರಿ 10 ಗಂಟೆ ಕಂಬಳ ಉಂಟಾ ಉಡ್ನಿಕಲು ಒಂದು ಅಂಡ ಈ ಕರಾವಳಿ ಜಿಲ್ಲೆದ ಒಂಜಿ ಕ್ರೀಡೆ ಎಂದು ಇಡೀ ಪೊಲೀಸ್ ಇಲಾಖೆ ಮತ್ತೆ ನಂಗೆ ಕೊಂಚ ಪೊರ್ಲುಡು ಸಪೋರ್ಟ್ ಮಲ್ತೀರಿ ಬುಂಡ ಈತು ಬರ್ತರು ಮತ್ತೆ ಮೈಕಡ್ ಪಾತಿರ್ರೆಜ್ಜಿ ಸೌಂಡ್ ಸಂಗತಿ ಆಯ್ರೆಜ್ಜಿ ಅತ್ತೆ ಐಕೊಂಜಿ ಈತ ಸೌಂಡ್ ಕೊರಡು ಒಂದು ಮೈಕಿಗೆ ಇನ್ನು ದಾಯಿ ನಮ್ಮ ಮಲ್ಪ ಅಂದ್ ಪಂಡ ನಮ್ಮ ಬಗ್ಗೆ ವಿಶ್ವಾಸ ಅಕಲೆಗಲ ಉಂಡು ಅಂಚ ಮಲ್ತೊಂದುಲ್ಲ ಅಂದೆ ಇತ್ತೆ ಇಲ್ಲು ಕಾಪೇರೆ ಉಂತಾಯಿನ ಏನು ಬೀಗದ ಕೈ ಒಟ್ಟಿಗೆ ಕೊರದು ವಿಶ್ವಾಸ ಕೊರ್ಪಣದು ಇಲ್ಲು ಕಾಪಲ್ಲ ಮಗ
ಈ ವಿಶ್ವಾಸದ ಏನು ಹಲೋ ಓ ಪುತ್ತೂರದ ವಯಸ್ಸು ಸಾಯಿ ಬ್ರೇಕ್ ಪೂಜಾ ಹೋಟೆಲ್ದ ರಾಜವಣ್ಣ ಕಮ್ಮಿಕೇನೊಂದು ಈ ತರಕ್ಕೆ ಮಾಲೀಕ ಒಂದ ಯತೀಶ್ ಪುಕಾರ್ನ ದಂಪತಿ ವರ ಜೋರಿಗೆ ವರ ಕಮ್ಮಿಗೆ ಮಸ್ತ್ ಕಮ್ಮಿಗೆ ಅಂದ ಇತ್ತೆ ಒಂಜಿ ವಿಶ್ವಾಸ ಇಲ್ಲು ಕಾಪೇರು ஒரு ಬೀಗದ ಇಲ್ಲದ ಬೀಗದೇ ಕೊರತ ಇಲ್ಲು ಕಾಪಲ್ಲ ಅಂತ ಪಂಡು ಬೋಪ ಆಯನೇ ಕಂಡಿಂಡದಾದ ಅಲ್ಪನು ಅತ್ತ ಇತ್ತೆ ನಮಕ್ ದಾದ ಕಂಬಳ ಮಲ್ಪೇರು ನಂಗೆ ದಾದ ಅನುಮತಿ ಉಂಡು 7 ಗಂಟೆ ಮುಟ್ಟ ಮಲ್ಪೋಡು ಎಂಚ ಮಲ್ಪೋಡು ಪಂಡು ಪೂರಾ ಆದೇಶ ಉಂಡು ಅಂದೆ ನಿಜವಾದ್ಲ ಪಂಡ ನಮ್ಮ ಆದೇಶನ ಉಲ್ಲಂಘನೆ ಮಲ್ತೊಂದುಲ್ಲ ಅದೇ ಅಪ್ಪಗ ನಂಗೆ ಈ ಡಿಪಾರ್ಟ್ಮೆಂಟ್ ಮಾತ್ರ ಸಪೋರ್ಟ್ ದಾಯ ಮಲ್ಪೇರು ಪಂಡ ಈ ಒಂಜಿ ಕ್ರೀಡೆ ನಾಕುಲ್ ತೂಪೇರು ನೆಟ್ ಈ ಜನ ಒಂಜಿ ಶ್ರಮ ಉಂಡು ಎನ್ನುವೇರು ಅಕ್ಕುಲ್ಲ ನಂಗೆ ಒಂಜಿ ಕಡೆಟ್ ಒಂಜಿ ಶಕ್ತಿ ಆದ ಉಂಟು ನಂಗೆ ಈ ಕ್ರೀಡೆಗೆ ಅವಕಾಶ ಮಲ್ತು ಕೊರ್ಪೇರು ಅಂದೆ ಎಂಗಲ ಬನ್ನೂರು ಸೊಸೈಟಿದ ವ್ಯವಸಾಯ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರು ಎಕಡೆ ಬಂದಿರು ರಾಜಣ್ಣ ಕಂಬಳ ಮುಗಿಪುನಾಂಡೆ ಯಾನ ಕಾಂಡೆ ಒಂಜಿ ಬೊರಿಯಾರೆ ಉಂಡು ಸುಮಾರು ಯಾನ ಕಾಂಡೆನೇ ಬರ್ಪೇಂದು ಅತ್ತೆ ರಡ್ಡುವೇತ ಅಣ್ಣ ಬಲೆ ಬಲೆ ಗಂತು ಬಲೆ ಯಾನ ಕರಾಯ ದಿಲೀಪೇರಿನ ಸುದ್ದಿ ಬಣ್ಣೆತ್ತು ಬನ್ನೂರದ ಭಟ್ರನ ಓ ಬನ್ನೂರು ಸೊಸೈಟಿದ ಅಧ್ಯಕ್ಷರು ಆರು ಪಂಪಿನ ಯಾನು ಬೊರಿದು ಬರ್ಪೆ ಲೇಟ್ ಪಂಡ ಅವ್ವಣ್ಣ ಒಂಜಿ ಪಂಡ್ಲೆ ಏತ್ ಕಾಪೋಲಿ ಯಾನು ಅತ್ತೆ ಸೆಮಿಫೈನಲ್ ಸಾಲಡ್ ವರ ಸಮಾಸಮ ಬರ್ತದೆ ಪಿರವರ ಸ್ಪರ್ಧೆ ಕರಡಿ ತಯಾರೊಂದು ಕೋಟಿ ಕರಡಿ ಕೊಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಅಂಟನ ವಂಜನೆ ನಂಬರ್ ಇರಲಿಲ್ಲ ಚೆನ್ನೈ ಕರಡಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನೆ ನಂಬರ್ ಇರಲಿಲ್ಲ ಕೊಳಕ್ಕಿರುವತ್ತರು ಆನಂದೇರೆ ಕೊಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಅಂಟನ ವಂಜನೆ ನಂಬರ್ದ ಬಲ್ಲದ ಮಲೆಯರ ಗಿಡವರೆ ಬೈಂದೂರು ಮಂಜುನಾಥ ಗೌಡಿರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನೆ ನಂಬರ್ದ ಬಲ್ಲದ ಮಲೆಯರ ಗಿಡವರೆ ಕೋಟಿಕೆರೆ ಕೊಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಅಂಟನ ವಂಜನೆ ನಂಬರ್ದಲ್ಲಿಗೆ ಚೆನ್ನೈ ಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನೆ ನಂಬರ್ದ ಬಲ್ಲದ ಮಲೆಯರಲ್ಲಿಗೆ ಬಲ್ ಬಿಚ್ಚ ಕೊರ್ಲಿ ಹಲೋ ಹಲೋ ಓ ಮೂಡಬಿದ್ರೆ ಗಂಟಾಲ್ ಕಟ್ಟೆ ಮೋನಪ್ಪೇರು ஒரு அல்ப வேதிக்கை பலத்தை மீட்டு ಆ ಇರ್ಲಿಗೆ ಪಾಡ್ನ ಮೆಡ್ಲು ಯಾರನ್ನ ಇರ್ಲಿ ಇತ್ತಾರ ಪೊತ್ತುಜೇರಿಗೆ ಮೂಡು ಬಿದ್ರಿ ಗಂಟಾಲು ಕಟ್ಟೆ ಮೋನ ಪೇರು ಅವರ ವೇದಿಕೆಗೆ ಪೋಡಣ್ಣ ರಾಕೇಶರು ಅಲ್ಪ ಉಲ್ಲೇರು ವಿಶೇಷವಾದ ಬಂಗಾರದ ಪದಕ ಆಗಿದಾನೆ ಐನೈತೆ ಅಲಕ್ಕ ಬಂದು ಮಲ್ಪೈತೆ ಬಂದು ಮಲ್ರಿ ಐನು ಯಾರೋ ಕಪ್ಪ ಕಟ್ಟದ ಆ ಜನಕ್ಕಲ್ಲ ಜೋಸ್ ಶುರುವಾಯಿನಿ ಕಂಬಳ ಇಂಚಲ ತಡ ಒಂದುಂಡೆ ಅಂಚೆ ಬೇರೋಡು ಒಂಚೂರಿ ಬೆಲೆ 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 ದಾದ ಈ ಜನಕ್ಕಲು ಒಂಜಿ ದಾದ ಎಂಚ ಉಪಯೋಗ ಮಲ್ಪೇರು ಬಂಡ ಒಂಜಿ ಪಣೀತನ ಮಂಜು ಲೂಸು ಬುಡಿ ಅಂದ್ ಬಂಡ ಒಂದು ಬಿರೇಲ್ ಕೊರ್ನ ಕೈಯೇ ನಿಂಗು ಬಂದ್ಪೇರತ್ತ ಅಂಚೆ ಮುಕ್ಕಲ್ನ ಬೇರ ಅವಿ ನಿಖಲನೆ ಸೌಂಡ ಏರ್ನಾಡು ವೈರ್ ತಪ್ಪಲೆ ಬುದ್ಧಿ ಆಗುತ್ತುಂಡದಿರ ಈಗ ಅತ್ತದ ಅವಳು ತಪ್ಪಲೆ ತಪ್ಪಲೆ ಇಂಜಿನ ಮೃದುಕ ಮೂಡು ಬಿದ್ದ ಗಂಟೆ ಗಂಟೆ ಮೂಡ ಪಣ್ಣಿ ವೇದಿಕೆ ಪೋಡು ಅಣ್ಣ ಬಲ ಪಿರಬಲೆ ಪಿರಬಲೆ ನಿಖಲ್ ಪಿರಬಲೆ ಅಣ್ಣ ಕೋಟೆ ಕಡೆ ತಗಲು ಬಲೆ ಪಿರಬಲೆ
ಅಣ್ಣ 20 ದೊಡ್ಡ ಗುತ್ತು ತಕಲ ನಾರಾವಿ ಯುವರಾಜ್ ಜೈನರೇರ್ಲು ಅಣ್ಣ ಬರೋಡ್ ನಿಖಲು 20 ದೊಡ್ಡ ಗುತ್ತು ನಾರಾವಿ ದಕ್ಕಲು 20 ದೊಡ್ಡ ಗುತ್ತು ತಕಲನ್ನ ನಿಖಲು ಕೂಡಲೇ ಬರಡು 20 ದೊಡ್ಡ ಗುತ್ತು ತಕಲ ಇತ್ತೇರು ಕರೆಕ್ಟ್ ಕೊಳಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟನ ವಂಜನ ನಂಬರದಲ್ಲಿ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ವಂಜನ ನಂಬರದಲ್ಲೂ ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ಒಂದನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಇಲ್ಲ ಕೋಟಿ ಕರೆಕ್ಟ್ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂತ ಒಂದನೇ ನಂಬರ್ದಲ್ಲೂ ಇಲ್ಲ ಅವರ ಸಮಾಸಮ ಒತ್ತು ಪಿರವರ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲೇ ಗಿಡವನ್ನು ಕ್ಲಿಯರ್ ಮತ್ತ ಕೊಳಕೆ ಇರುವತ್ತರು ಆನಂದಿರು ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟನ ವಂಜನ ನಂಬರದಲ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥ ಗೌಡರೆ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ವಂಜನ ನಂಬರದಲ್ಲಿ ಗಿಡ ಬೇರೆ ಅಣ್ಣ ಪಿರಬಲ ನಿಖಲು ಪಿರಮಲ್ ಪ್ಲೇ ರಾಜಣ್ಣ ಸುಧನ್ನೇ ಮೂಲ ವೇದಿಕೆ ಉಳ್ಳೇರಿ ಅಂದ ಎಂಜಿನ ಸನ್ಮಾನ ಲೆತ್ತಾರ ಆತ 6 ಇಂಚಿನ ಮಾಡ್ಕೊಂಡ ಇದೇ ಬತ್ತೀರಿ ಮಂಜು ಇದೇ ವೇದಿಕೆಗೆ ದಾನೆ ಬತ್ತಾರ ನಮ್ಮ ಅಧ್ಯಕ್ಷರಿಗೆ ಚಂದ್ರಣ್ಣೆ ಇಂಕ್ಲ ಬತ್ತ ದಗಂಡ ಅಲ್ಪದಲ್ಲ ಕಂಟ್ರೋಲ್ ತಿಕ್ಕುಜಿ ನಮ್ಮವು ಅಂಚ ಪೂರ ಇಂಕ್ಲ ಕೈದೇರ್ದು ಬತ್ತಾನ್ ಅವು ಸರಿಯವು ಐಕೆ ಚಂದ್ರಣ್ಣ ಇಂಚ ನಿರ್ಧಾರ ಮಾಡ್ತೇನೆ ಇಂಕ್ಲ ಅಧ್ಯಕ್ಷರವಂಡ ಬರ್ಪಿ ಹೊಡ್ಸೊಡ್ತು ಬುಕ್ಕಾಗೆ ಏರ್ಲ ಉಂತಿರ ಜನ ಇರ್ತಕ್ಲ ಅಕ್ಲ ಗಿಡರೊಂದು ಅಕ್ಲೆ ಸಾಲು ಬತ್ತ ಬರ್ಪಣೆ ಮುರಳಿಯಣ್ಣ ಓ ಇದಕ್ಕೆ ಚಂದ್ರನೇ ಪನ್ಪೇಡು ತುಂಬ ಯಾನೇ ಏನು ಪನ್ಪೇಟು ಉಳ್ಳೆ ಗಂತಿಡು ಬೊಕ್ಕೊಂಜಿ ಕುಡೊಂಜಿ ಜನ ದಾಯಿಗೋಸ್ಕರ ಆತ ಉಂದುದು ದಾನೆ ಸುಧಾರಣೆ ಮಲ್ಪೇರ ನಮ್ಮದ ಆಪುಜಿ ಬಂಡ ಅವಳು ಉಂತೆರಜಿ ದಾಲ್ ಅಗತ್ಯ ಜಿನ್ ಅವಳು ಮೈಕದಕ್ಕಲ ಮಣಿ ಪೆರಜ್ಜಿ ಅಂಚ ನನ್ನ ಪುತ್ತೂರು ಕಂಬಳ ಸಮಿತಿ ನಿರ್ಧಾರದ ಲೆಕ್ಕನೆ ಮಾತ ಇಡೀ ಜಿಲ್ಲೆದ ಸಮಿತಿ ನಿರ್ಧಾರಕ್ಕೆ ತೊಂದರೆ ಮಾತ ಪಾತೆರಿಗೆ ಅಂದ ಪಾತೆರನುಲ್ಲ ಅತ್ತು ಗೆತ ನೋಡವು ಅಂದ ಒಂದು ಏರೆಗ್ಲ ಜವಾಬ್ದಾರಿ ಇಜ್ಜಿ ಬಂಡ ಅಂದೆ ಏರೆಗಂಡ್ಲ ದಾಯಗೊಂದು ದಾಯಗ್ ಬೋಡು ಆಯ್ತಾತಿಗೆ ಇಪ್ಪಡು ಐಕೆ ಬಲ್ಲ ದಕ್ಕದ್ ಬಿಡ್ಪಣ ಪಾರನಾದ ಪಾರ ಬಂದ್ ನನ್ನ ಎಂಗುಳ ತೀರ್ಮಾನ ಮಲ್ತ ಅಂದ ಈ ಮೈಕಡ್ ಪಾತ್ರ ಬಜಿ ದಾಲ ಪ್ರಯೋಜನ ಜನಕುಲು ಎಂಗುಲುಲ್ಲತಿ ನಮ್ಮ ಕೆಲಸ ನಿಖಿಲ ಕೆಲಸ ಚೀಟಿ ಎತ್ತು ಕರೆ ಮಾತ್ರ ಪಣ್ಪಣ ಮೂಲ ಎಂಚಿನ ಗೊತ್ತಿನ ಮುರಳಿನ ಕಂಬಳಡಿ ಎಂಚಿನ ಸಮಸ್ಯೆలు ಬತ್ತನಲ್ಲ ಕಡೆಕ್ ಏರು ಆ ಮೈಕಡ್ ಪಾತ್ರ ತೀರ್ಪುಗಾರೆ ಹೊಣೆ ಅಂದೆ ಐಕ್ ನಮಲ ಇಂಜಿನ ಮಲ್ತವಂಡ ಎಂಕಲಿಗೆ ಪುರ್ಸೋತಿ ಪುನಗ ಮೈಕಡ್ ಬತ್ತುಗುಳ್ಳು ಅಂದ ಇಂಜಿನ ತಿರುಗೊಂದು ಇಪ್ಪನು ಏರ್ಲ ಅವಳು ಕಾರೆಟ್ ಅವಳು ಏರ್ಲಜ್ಜೇರು ಏರು ಬಿಡ್ಪೇ ಗೊತ್ತು ಜಪ್ಪಕಲು ಬರೋಡಾತಿ ಅಂದ್ ಪುರ್ಸೋತೈನೇ ಬೋದಲ್ಪ ಸಾಲು ಬತ್ತು ಬರ್ಪ ನಮ್ಮ ಕೆಲಸ ಪಂಡದು ಸಾಲು ಏರೆಗೆಲ್ಲ ಬೂರ್ದು ಬೋಪುಜ್ ಬಂಡ ಏರೆಗೊಂದು ಅಂದ ಅಂಚ ಅಂಚೈತೆ ಚಂದ್ರಲ್ಲ ಪಂಡ ಎಲ್ಲ ನಮ್ಮ ಕಂಬಳ ಸಮಿತಿ ಜಿಲ್ಲದ ಮೀಟಿಂಗ್ ಪಾತಿರ್ಗ ಪೂರ ವ್ಯವಸ್ಥಾಪಕ ಪೊಕ್ಕ ನಮಗೆ ಇದು ಜನವಾದ ಮಲ್ಪನೆ ಹಿಡ್ದು ಯಾನೊಂಜಿ ನಿರ್ಣಯ ಮಲ್ಪೆ ದಾದ ಪಂಡ ಅಲ್ಪ ಎಲ್ಲ ಜನ ಬೊಡ್ಚಿ ಇರ್ತ ಯಜಮಾನ ಪೂರ ಜವಾಬ್ದಾರಿ ಕೊರ್ಕ ಅಕ್ಕಲೆ ಪೂರ ಬುಡುಪುನ ಅಕ್ಕಲಿಗೆ ಮಲ್ಲ ಜವಾಬ್ದಾರಿ ಕೊರ್ಕ ಯಜಮಾನ ಮಲ್ಲ ಜವಾಬ್ದಾರಿ ಬುಡುಪುನ ಅಕ್ಕಲೆ ಮೂಲ ಜವಾಬ್ದಾರಿ ಏರೇ ಕೊರಡು ಬಂಡ ಎರು ಮಾದಾ ಬುಡುಪುನಕ್ಲೆ ಜವಾಬ್ದಾರಿ ಕೊರಡು ಅಂದ ಯಜಮಾನ್ರ ನಕ್ಲೆಗೆ ಹತ್ತು ಅಂದ ಯಜಮಾನ್ರ ನಕ್ಲೆಗೆ ಸತ್ಯವಾದ ಪನೊಂಡ ಅಕ್ಕಲ್ನಾಥ್ ಎಡ್ಡೆ ಜನಕ್ಕಲು ಅಂಚಾತ್ ಅಂದ್ ಕಂಬಳ ತಡಾವಡು ಪಣಪಿನ ಅಕ್ಕಲೆಗೆಲ್ಲ ಇಜ್ಜಿ ಅಂದ ಕಂಬಳ ಏರ್ಲ ಕೈಟ್ ಕೊರಡು ಬಂಡ ಮಾದಾ ಬುಡುಪುನಕ್ಲ ಕೈಟ್ ಕಂಬಳ ಕೊರಡು ಅಪ್ಪ ಅಪ್ಪನ್ನಾಗಲ ಅಜಿತನ ಕೆಲಸ ಇಜ್ಜ ಪಂಡ ಅಪ್ಪನ್ನಾಗಲ ಅಜಿತನಾಗಲ ಬುಡುಪಾರ ಉಂಡು ಉಂಡಾ ದಾದಾ ಅಕುಲ್ ಬತ್ತು ಉಂತದು ಅಕ್ಲೆ ಬೋಡಪ್ಪನ ಮೂಲ ಕೇಳಲಿ ಅಕುಲ್ ಬತ್ತಿ ಇವ್ರು ಗಂತರು ಉಂತಾವಿರತ್ತ ಮುಕುಲ್ನಾಥಿಗೆ ಅಪ್ಪಣ್ಣ ಇಪ್ಪಡು ಅಜಿತ್ ಇಪ್ಪಡು ಇಪ್ಪಡ ಮುಕುಲ್ನಾಥಿಗೆ ಕುಲೋಣ್ಣು ಅಲ್ಪ ಮಣಿ ಪಂದೆ ಅಲ್ಲ ಮುಡ್ಲೆ ಬಲ್ಲೆ ಪಂಡ್ರೆಜ್ಜಿ ಎರ್ಲೇನು ಉಂತದು ಕೆಂಪು ಗುಡ್ಡು ದೇರ್ಪಣೆ ಮಾತ್ರ ಒಂಜಿ ನಿಮಿಷ ಎರ್ಲೆ ಅಲ್ಪ ಉಂತದು ಮುಕುಲ್ ಲೆಪ್ಪಡು ಹೊರ ಹೊರ ಆ ಫ್ಲಾಗ್ ನೋರ ದೇರ್ಪೋರ ಎಂಕ್ಲೋರ ಬುಡುಪ ಅಂದ್ ನೋಡು
ಆತ ಅಂಚ ಅಂಚ ಬನ್ನೋಡು ಅಂದ ಆ ಪರಿಸ್ಥಿತಿ ಎತ್ತನಾಗ ಮೂಲು ಬೂರಾ ಬಟ್ಟೆ ಹರಾಜ ಪೊಂದು ಎರೆಗಾಳ ಗೊತ್ತನೊಂದು ಎತ್ತದ ಆತನತ ಅಣ್ಣ ಕ್ಯಾಮರಾದಾರ ನೋಡಿ ಎತ್ತುನೆ ಕೊಲ್ಲಾಡಿ ಬಲಣ್ಣ ಬಲೆ ಬರೋಂತಲ್ಲ ಬಲೆ ಬಲೆ ಹಲೋ ಓ ಮೂಡುಬಿದ್ರಿ ಗಂಟಾಲ್ಕಟ್ಟೆ ಮೊಣಪ್ಪೇರು ಅದಕ್ಕೆ ಬಾರಿ ಮಲ್ಲ ನೆಕ್ಲೆಸ್ ಪಾಡ್ದಾತನು ಅಂದೆ ನನ್ನ ಈ ಫಾರಿನ್ ನಕಲು ಮಾಲೆ ಪಾಟ್ ನೆಂದೇ ಪೂಜೆರು ಸಭಾ ಕಾರ್ಯಕ್ರಮಗಳು ಅಂಚೆ ಮೀರ್ಲೆ ಎಲ್ಲೇ ಮುಲ್ಪಾಡ್ದು ಫೋನ್ ಇಟ್ಟ ಮಾಲೆ ಪೆರೆ ಇಡ್ಲಿ ಅದೇ 54 ಗಂಟೆ ಇಡು ಹಲೋ ಓ ಮೂಲು ಸುಧಾಂಟೆ ಗಂಟೆ ನೆಂಜರು ಗೊತ್ತುಂಡ ರಾಜಣ್ಣ ಎಂಚಿನಲ್ಲ ಒಂದು 54 ಗಂಟೆ ಕಮಲ ಮುಗಿಪುಗಾಗೆ ಅದೇ ಒಂದು 24 போது 54 ನಿಜವಾದ್ಲು ಒಂಜಿ ಪನೋಡಾಂಡ 35 ವರ್ಷದ ಕಂಬಳ ಇನಿ ಮುಟ್ಟ ಈ ಪುತ್ತೂರುಡ ಆತನತೆ ಅಂದೆ ಆನಿಡ್ದು ಇದ ಮುಟ್ಟ ಈ ಸಚಿನ್ ಸರೋಳಿ ಎಂಕಲ್ನ ನವೀನ್ ನಾಯ್ಕರು ಸುದರ್ಶನ್ ನಾಯ್ಕರು ಪ್ರೇಮಾನಂದ ನಾಯ್ಕರು ಒಂದೊಂದು ಬಲಿಷ್ಠ ತಂಡ ಆ ಗೇಟನ್ನು ಕಾತೊಂದು ಅವಳು ಕಂಬಳ ಮುಗಿನೇಟ ಒಂಜಿ ಬೊಟ್ಟು ನಿದ್ರೆ ಮಲ್ಪಾಯರು ನಣಲ ಉಳ್ಳೆ ರೀತಿಯಲ್ಲ ಓಲು ಮೂಲೆ ಇರು ಸುಳ್ಳು ಪಾತ್ರೆ ಕೊಂಚ ಅರ್ಥ ಬಡಿಯೇ ಓ ಇರೇ ಹಾಕಲ್ನ ಗುರ್ತೊಂಡ ಪ್ರೇಮನಾಥನ್ನೇ ಉಳ್ಳೇರು ಮುಲ್ಪ ಬೊಕ್ಕ ಇರುಳಿರು ಸುದರ್ಶನ್ ನಾಯ್ಕರ ಅವಳು ಉಳ್ಳೇರತೆ ಓಲು ಮಂಜುಟ್ಟಿದಲ್ಪ ಇರೇಗಂಚ ಹೋತು ಇರ್ಪಂಡರತೆ ಐದು ಬೊಕ್ಕ ಇರುಳಿರು ಓ ಐದು ಬೊಕ್ಕ ಅವಳು ಇರುಳಿರು ಅಲ್ತು ಬೊಕ್ಕ ಉಳ್ಳೇರು ಅದು ಹಾಕಲು ಬಂಡ ಇರು ಪ್ರೇಮನಾಥನ್ನೇ ಕುಲೊಂದಿರು ಅದು ಒರಿಯತ್ತ ಇರೇಗ ಒರಿಯತ್ತ ಗುರ್ತಾಯ್ಪಣತ್ತ ಇರು ಪುತ್ತೂರು ಕಂಬಳ ಬತ್ತ ಏತ ವರ್ಷಾಂಡು ವರ್ಷ ಆತೇತ್ತ ಅಂಚ ಯಾನ ಇರೇನು ಮೂಜಿ ವರ್ಷ ಏನಕ್ಕೆ ಎಲ್ಲಿ ಮಲ್ತಿನತ್ತು ಪುತ್ತೂರು ಕಂಬಳದ ಬಂಡೊಂದು ಯಾರು ಈ ಕಂಬಳದ ಯಾನೆಲ್ಲ ವ್ಯವಸ್ಥೆದ ಭಾಗಗಳು ಬರೀಟು ಉಲ್ಲೆ ಈತ ಬೇಜಾರು ದಾಯಪ ಅನ್ನೊಂದು ಬಂಡ ಈತ ವರ್ಷದ ಬೊಕ್ಕ ಈ ಕಂಬಳ ಕೊಂಚ ಗನಸ್ತಿಗೆ ಕೊಂಚ ದೇಕಿ ಕಣತ್ತು ಕೊರನಕುಲು ಎಂಕಲ್ಲ ಇಡೀ ಪುತ್ತೂರು ಕಂಬಳದ ತಂಡ ಅಧ್ಯಕ್ಷರ ಆದಿಯಾದ ನಿಸ್ವಾರ್ಥ ಸೇವೆ ಮಲ್ತೊಂದು ಪುತ್ತೂರದ ಕಂಬಳ ನಮ್ಮ ಕಂಬಳ ಅಂತ ಪಣ್ಪುನ ಆ ಒಂಜಿ ಗಟ್ಟಿತನ ಹೊರತೊಂದು ಇರಗೆ ಬೇತೆ ಕಂಬಳ ನಮ್ಮ ಪಣ್ಪ ಪುತ್ತೂರದ ಗೇಟ್ ಓ ನಿಕ್ಲೆಗೆ ಎಡ್ಡೆ ವಿಷಯ ಬಣ್ಣಂಗ ಬುಡ್ಪೇರಿ ಇಜಿನ ಬುಡ್ಪುಂಡೆ ಜರ್ನಿಗಳು ಹಾಜಿ ಪಲ್ಲೆ ಓ ಆಯ್ಜಿಗೆ ದಾನೆ ಬುಡ್ಜರು ಆಪಜಿಗೆ ఒక దాయ బుడుపా అని మనిపిని అక్కడ పన్పేరు పన్పేరు పండ పండ్ల బుడతే అగలు ముల్ పాత్ర నికలే బారి మల్ల సమస్య పడే నికలేగి మణి పందెకులు బుడుపరా హలో ఓ ఉడిపోయారా తప్పుడు రండి పరందు లేరు భలే ಕೊಳಕ್ಕೆ 20 ದಕ್ಕಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ನಂದಳಿಕೆ ದಕ್ಕಲು ಚೆನ್ನೈ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1ನೇ ನಂಬರ್ದಲ್ಲೂ 1176 1188
ಹೊರ ಚಪ್ಪಾಳೆ ಪಟ್ಟು ಇತ್ತನಾಕುಲ ಮಾತಿರಲ್ಲ ಹೊರ ಸಮಾಸ ಬತ್ತು ಕುಡಲ ಬಾರಿ ಮಲ್ಲ ಸ್ಪರ್ಧೆ ಕೊರದು ಪಾರ್ನ ಇರ್ಲು ಕಂಬಳಡಿ ಆನೆ ಏಪಲ ಪಡೊಂದಿಪ್ಪೆ ಕಂಬಳದ ಬಹುಮಾನ ಮುಖ್ಯ ಅತ್ತು ಆ ಎರ್ಲು ಸ್ಪರ್ಧೆ ಕೊರಪನ ಎರ್ಲು ಕಂಬಳಡಿ ಇತ್ತನ ತೂಪನ ಕೆಳಗಿಲ್ಲ ಐಕೊಂದು ದೇಕಿ ನನ್ನ ಒಂಜಿ ಆ ಎರ್ಲಿನ ತಾಕದ ಈತ ವರ್ಷಡಿ ಇತ್ತನ ಐತೆ ಪಿರವಡು ಕೆಲಸ ಮಲ್ತನಿಗೆ ಆತ್ಮ ಸಂತೃಪ್ತಿ ಪುಣ್ ದಯಪಂಡ ಎರ್ಲು ಪಾರೋಡು ದೀಪನ ಮಾತಾ ಇರಲಿ ಯಜಮಾನರ ಕೆಳಗಿಲ್ಲ ಅಣ್ಣ ಬಲೆ ಇರುವಲ್ ದೊಡ್ಡ ಗೊತ್ತಗಲು ನಾರಾವಿದಕ್ಕಲು ಬಲೆ ಕರೆತೊಲ್ಲ ಬಲೆ ಅಣ್ಣ ಅಡಬಲೆ ಸಾಲದಕ್ಕಲು ಬಲೆ ಬಲೆ ಓ ಬಲ್ಲದ ಬಲ್ಲ ವಿಭಾಗಗಳು ಭಾಗವಹಿಸಿದ 15 ಜೊತೆ ಇರಲೇಡಿ 31 ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡಿಕರ ಕಂಬಳ ಕೊಟ್ಟಳು ಫೈನಲ್ ಪ್ರವೇಶ ಮಲ್ದರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ದಿರ್ಲು ಫೈನಲ್ ಪ್ರವೇಶ ಮಲ್ತನ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ದಿರ್ಲಿ ಗಿಡ ಏನಾರು ಬೈಂದು ಮಂಜುನಾಥ ಗೌಡಿರಿ ಬಲ್ಲದ ಮಲ್ಲೇರ ಫೈನಲ್ ದ ಕರೆದೆಪ್ಪರೆ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳಿರ್ಲ ದಯದೀದಿ ಬರೋಡಣ್ಣ ಬಲೆ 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 ಕಂತು ಬಲೆ 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಟ್ ನಾರಾವಿ ಯುವರಾಜ್ ಜೈನರ್ನಲ್ಲೂ ಕೋಟಿ ಕರೆಟ್ ಅಡ್ಡಪಲದ ವಿಭಾಗ ನಣುಂಜಿ ಸೆಮಿಫೈನಲ್ ಸಾಲದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರೊಂದಲರೆ ಚೆನ್ನೈ ಕರೆ 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನಲ್ಲಿಗೆ ಕೋಟಿ ಕರೆ ನಾರಾವಿ ಯುವರಾಜ್ ಜೈನರ್ನಲ್ಲಿಗೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನ ಅಡ್ಡಪಲದಿರಲಿ ಪಲಾಡ್ಮುಟ್ವೇರೆ ಬಡ್ಕಳ ಹರೀಶರೆ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲದಿರಲಿ ಪಲಾಡ್ಮುಟ್ವೇರೆ ಅಣ್ಣ ನಾವಡದಲ್ಲಿ ಸಾಲದಾಗಲ್ಲ ಪುತ್ತೂರು ಸರೋವರದಕಲ್ಲ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲವು ಅಣ್ಣ ಬರೋಡ್ ನಿಖಲವು ಪುತ್ತೂರು ಸರೋವರದಕಲ್ಲ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನಿರಲ್ಲ ಆಯ್ತಾ ಬೆರಿಕು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ತೆಗ್ದೇರು ರಡ ನಂಬರ್ದಲ್ಲ ಮರಿಪ್ಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕಲ್ಲ ರಡ ನಂಬರ್ದಲ್ಲವು ಆಯ್ತಾ ಬೆರೀಕ ನಾವರ್ದ ಮಲ ಸಾಲದಕ್ಕೂ ತಯಾರಾವಡು ಹಲೋ ದಯಮಾಲ್ತ ಪನ್ನವದ ಗುರುಕಾರ ಈಶ್ವರ ಭಟ್ರು ಒಲಿತೆಲ್ಲ ಬರೋಡು ನಮ್ಮ ಕಾತೊಂದು ನಾರಾವಿ ಯುವರಾಜ್ ಜೈನರ್ನಲ್ಲೂ ಕೋಟಿ ಕರೆಟ್ 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಟ್ ಅಣ್ಣ ಅಸ್ಲಾಂ ಸಾಲದೆಲ್ಲೂ ಕರೆಕ್ಟ್ ಇಲ್ಲ ಇರು ಕೂಡ್ಲೆ ಬರಡು ಅಣ್ಣ ಬಲೆ ಬಲೆ ಗಂತು ಬಲೆ
ಹಲೋ ಏರುಳ್ಳಿ ಕರೆಕ್ಟ್ ನಾರಾವಿ ಯುವರಾಜ್ ಚೈನರ್ ಅಡ್ಡಪಲ್ಲದಿರಲು ಕೋಟಿ ಕರೆಕ್ಟ್ 25 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನರ್ಲು ಚೆನ್ನೈ ಕರೆಕ್ಟ್ ಅಡ್ಡಪಲ್ಲದ ಸೆಮಿಫೈನಲ್ ಸಾಲದಿರಲು ಕರೆಕ್ಟ್ ಇರಲಿ 5 ಬುಕ್ ಏರ್ತಾರ ಅವಳು ನಾವರದಲ್ಲಿ ಸಾಲದಕಲು ಬರಡು ಅಣ್ಣ ನಾವರದಲ್ಲಿ ಸಾಲದಕಲು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಿರಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಬರಡು ಐತ ಬೆರಿಕೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ ರಡ ನಂಬರ್ದಿರಲ ಮರಿಪಾದಿಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ರಡ ನಂಬರ್ದಲ್ಲೂ ಬರಡು ಐತ ಬೆರಿಕೆ ನಾವರ್ದ ಮಲ್ಲ ಒಂಜಿ ಸಾಲು ಉಂಡು ಅಕಲು ಬರಡು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನಿರಲ 20 ಪಾಣಿಲ ಬಾಡ ಪೂಜಾರಣ ಒಂಜಿನ ನಂಬರ್ದಲ್ಲೂ ತಯಾರಾದ ಬರಡು ఇరవైలు దొడ్డు గుత్తు జగదీష్ శెట్టర్నేలు చెన్నై కరెక్టుల కోటి కరెక్ట్ నారావి యువరాజ్ జనరల్ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ 20 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನೇರ್ಲೇನು ಪಲಾಯ್ಡು ಮುಟ್ಟುವೇರು ಭಟ್ಕಳ ಹರೀಶರಿ ನಾರಾವಿ ಯುವರಾಜ್ ಜನರಲ್ಲೇನು ಪಲಾಯ್ಡು ಮುಟ್ಟುವೇರು ಅಣ್ಣ ಪುತ್ತೂರು ಸರೋವರ ದಕ್ಕಲು ಮುನಿಯಾಲ್ ದಕ್ಕಲು ಅಣ್ಣ ಬರೋಡ್ ನೆತ್ತ ಬೆರೆಕ್ ನಿಗ್ಲೆ ಸಾಲು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಿರ್ಲು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಿರ್ಲು ಅಣ್ಣ ಕೂಡ್ಲೆ ಬರೋಡ್ ನಿಗ್ಲು ಐತೆ ಬೆರಿಕೆ ಉಡುಪಿ ಬ್ರಹ್ಮಗಿರಿ ತಕಲ ಮರಿಪಾದೆ ಕರಾಯ ತಕಲ ಕೂಡ್ಲೆ ಬರೋಡು ಹಲೋ 4:30 ಗಂಟೆಗೆ ದಿನೇಶ್ ಭವನ ಓಪನ್ ಅಪ್ಪಡಿಗೆ ಚಾ ಪರದು ಬೊಕ್ಕ ಬೋಳಿ ಕಾಂಡೆ ಅದೇ ಒಂಜಿ ಕುಸಿದಾದ ಗೊತ್ತು ನೀರೇಗಿ ಎಂಚ ಈ ಅಪರಾತ್ರಿ ಇಡ್ಬೋದು ಇಲ್ಲದ ಕಲೆ ಈರೇಗಿ ಮತ್ತೆ ಜೊತೆ ಸೈಯಡು ಅಪರಾತ್ರಿ ಇಡ್ಬೋದು ಇಲ್ಲದ ಕಲೆ ಮೆನ್ಪುಣಿ ಹಿಡಿದು ಪುಲ್ಯ ಅನಗ ಬೋಪುಣಿ ಇಟ್ಟೆತ್ತ ಅಂದು ಕೌಸಲ್ಯ ಸುಪ್ರಜಾ ರಾಮ ಒಂಜಿ ಪಂಡ್ಲೆ ಏರಣ್ಣ ಒಂಜಿ ಪಂಡ್ಲೆ ಮಾರೆ ಅವಡು ಈ ಪಡಜ್ಜಿ ಎಂಕಲ್ ಈಶ್ವರ ಭಟ್ರ ಮುಳ್ತೆ ಬೆರಿಯರ್ ಓಪನೆಗೆ ಸುಪ್ರಭಾತ ಶುರುವಾನಾಗ ಇಲ್ಲಡೆ ತೋಡು ರಾಜಣ್ಣ ಕಂಬಳ ಸಮಿತಿಯ ಕೋಶಾಧಿಕಾರಿ ಈಶ್ವರ ಭಟ್ರು ಮುಳ್ತೆ ಬರಿಯರ್ ಓಪನ್ ಅಂದ್ರೆ ರೆಡಿ ಆತೇರು ಅತಾರ ಎಕಡೆ ಅನ್ನ ಕತೆ ಪಂಡೆ ಅಂದಂದು ಎರಡು ಎಕಡೆ ಕೇಳಿ ರಾಜೋಡು ಸತ್ಯ ಪಂಡ್ರಲಿ ಎಂಕ್ ಬರಿಯರ್ ಉಂಡು ಒಂಜಾಯನ ಪೋಯ್ದರು ಇದಿಂದ ಇತ್ತೆ ಮುಗಿಪುಣಾಗ ಎಡ್ಡಿರು ಬರೀದು பேரிடை பார்த்தவர அந்த என்ன கூட சாவட நமக்கு சாத்தபடி உண்டா ஆறு பேரு கணப்புனது ஆரோட பண்டுண்டா చాడే మొలత కన్న పేరు పండుగుంటే ఈశ్వర భట్రు ముండ ఇరే ಗೊತ್ತುಜಾ ಮುರಳಿನ ಪಟ್ಟಡ ಪಂಡ್ಪುಂಡು ಬೆಟ್ರೆ ಇನ್ನೊಂದು ಡಿಪ್ಪು ಪೇರು ಬಾಡು ಒಂಜಾ ಚಾಪಾತ ಮಲ್ಲೆಂದು ಅವು ಚಂದ್ರಣ್ಣ ಅದು ಕಂಬಳಕ್ಕೆ ಅದು ಎಲ್ಲ ಚಾ ಮಾಡು ಒಂಜಿ ಪರಿಸ್ಥಿತಿ ಹೆಂಚೋಂಡು ಪಂಡ ಗಿಡವನರಿಗೆ ನೀರು ಪಾಡ್ರೆ ಬಾಲ್ದಿ ನೀರು ಕಾಣತೀತೀರು ಅಯ್ಯ ನಾಯಿಲ್ ನಾಕೊಂದು ಉಲ್ಲ ಅದೇ ನನ್ನತ್ತೆ ಆ ನೀರಿನ ಬೇತೆ ಕಣಪರ ಇಪ್ಪಾಡು ಬಲ್ಲೆಜ್ಜಿ ಇಂದು ನಮ್ಮ ಪರಿಸ್ಥಿತಿ ಎಂಚಾತನು ಪಂಡ ಈ ಕಂಬಳ ಈ ನಮ್ಮನೇಲಿ ಒಂಜಿ ಪರಿಸ್ಥಿತಿಗೆ ಎತ್ತನತಿ
ನಾಯಿಲೆಗಳ ನಿದ್ರೆಗ ಜರಿ ಲೋಕಜ್ಜಿ ನೀರು ತಿಕ್ಕಿನಲ್ಲಿ ಪಂಚಿ ಪರ್ಪುಣ್ಣಿ ಸೈತ್ಯ ಪೋಡೆ ಅಣ್ಣ ನಾವಡದಲ್ಲಿ ಸಾಲಕಲು ಅಣ್ಣ ನೆತ್ತ ಬೆರೆತ ಸಾಲಕಲು ಬಲೆ ಆತ್ಮಕ್ಕ ಕುಚಿದ್ದೆ ಒಂದೇ ಬರ್ತವಾಯ ನಾವು ಅಣ್ಣ ಪುತ್ತೂರು ಸರೋವರ ತಕ್ಕಲ ಮುನಿಯಾಲ್ ತಕ್ಕಲ ಅಣ್ಣ ಬರೋಡ್ ನಿಕಲ ಕೂಡ್ಲೆ ಬರೋಡು ಒಂಜಿ ಅವಸ್ಥೆ ಅತ್ತ ಪಂಪಿನಿ ಒಂದು ತಮಾಷೆಗೆ ಪಂಡಲ್ಲ ಐಕ್ಲಿಗೆಲ್ಲ ಬಾಜೆಲ್ಲ ಆತ ನೀರು ಒಲ್ಲ ತಿಕ್ಕುಜಿ ಅಂದೆ ಇಂಬೇರು ನೀರು ಕಂತಿ ಇತ್ತಿನಾರು ಇಂಬೇರು ಮಕ್ಕಳು ಏಪ ಬುಡುಪೇರು ಕಾತುಗುಲ್ದೇರು ಅತೆ ಆಮೇಲೆ ನಾಯಿ ಬಾಜಿನ ವಿಷಯನೇ ಗೊತ್ತುಜಿ ಕರೆಕ್ಕೆ ಜಪರೆ ಬುಡ್ಪುಂಡಿಜ್ಜೆ ಕರೆಕ್ಕೆ ಒಲ್ಲ ನಾಯಿ ಜಾತನ ನಾಯಿ ಹಿಡ್ದು ಗಡೆ ಬಿತ್ತಿನ ಮಲ್ಪುಡು ಮಿತ್ತದ ಇತ್ತಿನಕಲು ಅತೆ ಐನು ಬೊಬ್ಬೆ ಪಾಡುದಾನೆ ಓಡೋಡಿ ಗಿಡ ಪುಂದಾನೆ ಅಣ್ಣ ಬಿಡ್ರನೆ ರೆಡ್ ಬಾಲ್ದಕ ಬಿಡ್ರನೆ ಅಮಸರ್ ವಾಲ್ ಬಿಡ್ತೀರಿ ನಾವಡದಲ್ಲಿ ಸಾಲದಕ್ಕಲು ಬತ್ತಿಜರತೆ ಅದು ಬರಡು ಇರೆಗ್ ದಾಯ್ ಇರೆ ಮದ್ಬೇತನಿ ಎಕಡೆ ಕೇಂಡತ್ತವ್ರ ಎಂಕುಲೆ ಮೂಲ ತಾರೆ ಬೆಚ್ಚೋಡು ಇರೆಗ್ ದಾಯ್ ತಾರೆ ಬೆಚ್ಚ ಬರಡು ಏತು ಬರ್ತವೆ ಎಲ್ಲ ಬರಡು ಸಾಲು ಪೂರ ಬಂತ ಬತ್ತನ ಪಗು ಬುಡ್ಪಗ ಸಾಲ ತಾರೆ ಬೆಚ್ಚೆಜ್ಜಿ ಇತ್ತೆ ಲೈಟ್ ಆಫ್ ಬೋಲ್ತಿರಲ್ಲ ಆರ್ಕೆ ಬಿಟ್ರೆ ಕಮ್ಮಿ ಒಂಜಿಕೆ ಜೋರಿ ದುಡ್ಡು ಬೊಕ್ಕ ದಾಯಿ ಪುಲ್ಲೆ ಬುಟ್ಟ ಪೊತ್ತಾಡಂಜಿ ಆರು ಚಂದ್ರನ 5 ಗಂಟೆಗೆ ಶುರು ಮಾಡ್ತಿರಿಗೆ ನೇ ರಾತ್ರಿ ನೈಟ್ ಪೊತ್ತಡ ಇದು ಕೊರಡು ಆಡು ಇಪ್ಪಡು ನನ್ನ ಕುರ್ಸುಲನ್ನು ಕೊಂಡು ಒಲ್ಲ ನೂಕುದು ಬಾಡ್ದು ಪೊಲಿತು ಬಾಡ್ದಾರು ಐಕಲ ಪುತ್ತೂರು ಕಂಬಳದಾಗಲ ಕೋರ್ಪೇರಿ ಇಪ್ಪಡು ಹಲೋ ಓ ನಮ್ಮ ಕುಡ್ಲ ಅಭಿಮತ ನಿಖರ ನ್ಯೂಸ್ ತಗಲು ಸುದ್ದಿ ಚಾನಲ್ ಅಲ್ಲ ಆಂಕರ್ ಅದು ಕೆಲಸ ಮಲ್ದೆ ದುಡ್ಡು ಬೈಜಿ ನನ್ಲಾಕಲ್ಲ ಕೊರುವೇರು ತೂಕ ಎಲ್ಲ ಮೀನಿ ನೇರ ಪ್ರಸಾರ ಮಲ್ಪನ ಕಾರ್ಯಕ್ರಮ ಮುಕ್ಕಲ್ ಮಾತ ಈ ಕಂಬಳದ ಪುತ್ತೂರು ಕಂಬಳದ ಯಶಸ್ಸಿಗೆ ಪೊರ್ಂಬುನಕಲ್ನ ಒಂದು ವ್ಯವಸ್ಥೆದ ಭಾಗಗಳು ಮುಕ್ಕಲ್ನ ಒಂದು ಸಂಗತಿಲು ಕಂಬಳ ಐತೆ ಮೂಲ ನಮೈತೆ ಜನ ಇಜ್ಜಿ ಬೊಕ್ಕೊಂಜಿ ಕುಡೊಂಜಿ ಪಂಡಲ ಪರದೇಶೋಡು ಮತ್ತ ಕಂಬಳ ತೂಪುನಕಲು ಇತ್ತೆಲಾಕಲು ಊರ್ಜಿತ ಉಳ್ಳೇರು ಕಂಬಳ ಟಿವಿ ತೂವಂದೇ ಉಳ್ಳೇರು ಈ ಕಂಬಳದ ವ್ಯಾಮೋಹ ಎಂಚ ಅಂದ್ ಪಂಡ ಒಂದು ಓಡಿ ಮತ್ತೆ ಬೊಟ್ಟು ಐತೆ ಬೊಟ್ಟು ಹೊಡಿಯೇ ಸಾವಿರ್ನ ಅಕಲಿಗೆ ಎಂಚ ಅಂದ್ ಪಂಡ ಕಂಬಳನ್ ಪನ್ಪನ ಉಮೇದು ಅಕಲು ಪುಲ್ಲೆ ಮುಟ್ಟಾಂಡ್ಲ ಟಿವಿ ಆಫ್ ಮಲ್ಪುಜೇರು ಅಪ್ಪಗ ನಮ್ಮ ಇಂಚೆ ಪೊಡೊಂದು ಪಂಡ ಅಕಲೆ ಒಂದು ಸ್ಫೂರ್ತಿಯಾದ ನಮ್ಮ ವ್ಯವಸ್ಥೆ ಆವಡು ಹೊರತದು ನೇಟೊಂದು ಇತ್ತೆ ಸತ್ಯಪ ನೋಡಾಂಡ ನಂಗೆ ಜಿಗುಪ್ಸೆ ಬೈದಿರಿಂದ ಏತು ಬರ್ತಗ ಆಂಡ್ಲ ಅವೊಂದು ಪಣಪಣಾಣೆ ಮುಟ್ಟ ನಮ್ಮ ಎತ್ತದ
ಹಲೋ ಓ ഞാനിച്ചനെ ദാദാ പണ്ട ദാദാ ಸುದ್ದಿ ಡಿಪ್ಪೋಡತ್ತಂದು ಬುಡ್ಪಲೆಯಿಂದ ಬಂದ್ರೆ ಆಯ್ತು ಇರ ಗಂಟೆಲ್ಲ ಬುಡ್ಪಲೆಯಿಂದ ಬಂದ್ರೆ ಫೋನ್ ಮಾಡಿದ್ರೆ ಆತ್ಯಾರು ಹಾ ಅಂಚ ನಮ್ಮ ಒಂಜಿ ಜಾರಿ ಉರ್ಲ ಒಂದಿ ಗಂಟೆ ಹೊಡತ್ತ ಅಂಚ ಉರ್ಲ ಇರ್ಲ ಉಲ್ಲ ರೀತಿ ಉಲ್ಲ ಉಲ್ಲಲ್ಲ ಕಮಲ ಮುಗಿಯಿಂದ ಬೋಪು ಜಾರತ್ತ ಹೆಜ್ಜಪ್ಪ ಇರೇ ಮದ್ಮೇಲೆ ಹತ್ತು ಜತ ಇರ್ ಡೌಟ್ ಹೊಡಿತಿಲ್ಲ ಕೊಂಡಿ ಓ ಅಂಚ ಕೇಳಿನಾಗ ಇಜ್ಜಿ ಆತಜಿಂದ ಪಡೋಡತ್ತೀರು ಇರೇ ಪೋಡಿಗಿದಾನೆ ಓ ಓ ಆತನಜ್ಜ ಹೆಜ್ಜೆ ಒಂಜಿಲ್ಲ ಒಂಜಿಲಜ್ಜಿ ಓ ಎಡ್ಡೆಂತನಾರ ಇರು ಈ ಮದ್ಮೆ ಆಯ್ನಕಲ್ಲ ಪರಿಪಾಟಾಲ್ ತುಲೆ ಮುಲು ಇಟ್ಟು ಬೊಡಿದ್ ಜೋಕುಲ್ಲಜ್ಜಿ ಈ ಮೇಟ್ ಬದುಕುಲ್ಲಜ್ಜಿ ಅಂಚ ಆತನ ಪರಿಸ್ಥಿತಿ ಇರು ಪುಣ್ಯವಂತೆ 31 2031 ಆಪರತ್ತ 2031 ತೂವೋಡು ಏಪ್ರಿಲ್ 17 ಪಂಡರೊಂದು ತೂವೋಡು ಅವಿ ಗಡಿಬಿಡಿಜ್ಜಿ ಯಾನ್ ಪಂಡೆಂದಿರ ಐತೆ ಮುಕುಲ್ಲೆ ಕಡೆ ಇರು ಬಿಡೋಡು ನಂಕ ಗಡಿಬಿಡಿಜ್ಜತಿ ಅಂಚನೆ ಇರ್ಲ ಮದ್ಮೆ ಆಪನ ಗಡಿಬಿಡಿಜ್ಜಿ ಬೋರ್ಡ್ ದಾಯಂಡ ಇರು ಒಂಜಿ ಆಲೋಚನೆ ಮಲ್ಪೋಡು ಮದ್ಮೆ ಆಯ್ನಕುಲು ಏತು ಸುಕೊಟ್ಟುಲ್ಲೇರನ್ ತೂದು ಬೊಕ್ಕ ಮದ್ಮೆ ಆಲೆ ಆಪುನಂಡ ಮೂವತ್ತೆರ್ಲು ಊರುಡು ಎಂಚ ಬಂಡಿ ಗೊತ್ತುಂಡ ಎಂಕ ಮದ್ಮೆ ನಿಗಂಟಾಂಡು ಈ ಮದ್ಮೆ ಆತು ಸೋತನೆ ಮಾಡ್ಕೊಂಡು ಅಂದ ಒಲ್ತ ಬಣ್ಣು ಬಿ ದಾಯಕೆಣ್ಣಿ ಕೆಪ್ಪರ್ ಸಿಂಗ ಈಲ ಗುಂಡಿಗೆ ಬೂರ್ಲ ಅಂಚಿಂದು ಆಯ್ತಾ ಸಮಸ್ಯೆ ಐದು ಬೊಕ್ಕ ಗೊತ್ತಾಪಿನಿ ಅಣ್ಣ ನಕ್ರೆ ಹರಿಶರ್ ಬರಡು ದೂರ ನಕರೆಗ ಅಡೆಗ ಎಡೆಗು ಲೆಪ್ಲೆ ಲೆಪ್ಲೆ ತೊಂದರೆಜಿ ಆರು ನಿರೀಕ್ಷೆ ಮಿನಿಮಲ್ ತಂದು ಬರುವೇರು ಅರ್ಜೆಂಟ್ ಬರೋಡು ಏನೆಲ್ಲ ಒಂಜಿ ಅಗತ್ಯ ಪೊಡ್ಜಿ ಪುರುಸೋತುಡು ಬರಡು ಅಂದು ಬೆರಿತ ಸಾಲಿಗೆ ಬತ್ತೆರಡ ಅಣ್ಣ ಇದಕ್ಕೆ ತಾಯೇ ಬೆರಿತ ಸಾಲು ಸುದ್ದಿ ಏರ್ಲ ಕೇಟಾರ ಬೆರಿತ ಸಾಲು ಮೂಲ ಬಂಜಿದ ಸಾಲೆ ಆತ ನಲ್ಲ ನನ್ನ ಬೆರಿತ ಸಾಲಿಗೆ ಹೋಗ್ತಾರೆ ಇವ್ರು ఇరవైలు దొడ్డ గుత్తుదకులు చెన్నై కరెక్ట్ కోటి కరెక్ట్ నారావిదకులు గుత్తిಜಿಗೆ ಅರಟನೆ ಬಂಡ ಗುಟ್ಟುಡು ಬಂಡ್ಲಿಕ್ಕೆ ಅಬ್ಬಜ హలో ఓ నమ ఉల్ల ములు ఓ నమ ఉల్ల మూలే ఉల్ల అందు ನಮ್ಮಲ್ಲ ನಮ್ಮ ಏತ್ ಜನ ಉಳ್ಳಾರ ನೀಗಳು ಎಂಕಲು ಒಂಜ 5 ಜನ ಉಲ್ಲ ಹೌದಾ 4 ಜನ ಪೂರ ಕುಲ ತೂಪುಣ ಕಂಬಳ ಓ ಕಂಬಳ ತೂಪುಣ ಅಕಲು ಪೂರ ಅವು ಇರೋಟ್ರು ದಾಯ್ ಕುಲ್ಲ ನೀ ಅಕಲು ಒಂಜ ವೇಣೂರು ಕಜೆ ತರುಲ್ಲೇರು ಓ ವೇಣೂರು ಕಜೆ ಬೊಕ್ಕ ವೇಣೂರು ಪಜೆ ಜವಣೇರುಲ್ಲೇರು ಒಂಜಿ ರಡ್ಡು ವೇಣೂರು ಪಜೆ ಬೊಕ್ಕ ಇರು ಮಟನ್ ಬಿಟ್ಟದಾರುಲ್ಲೇರು ಏರೋ ಮಟನ್ ಬಿಡ್ತಾರು ಮಟನ್ ತೊಟ್ಟು ಬಂಡ ಒಂಜಿ ಆ ಪರಿಸರ ಬುದಾರು ಐಟಿ ಏರಿಂದ ಬಂಡ್ಲಿ ಬಲ್ಲಾಡ್ ದಕ್ಕಲುಲ್ಲೇರು ಓ ಬಲ್ಲಾಡ್ ಬಲ್ಲಾಡ್ ದಕ್ಕಲ ಏತ್ ಜನ ಉಳ್ಳೀರಿ 2 ಜನ ಉಳ್ಳೇರು ಬೊಕ್ಕ ಬಲ್ಲಾಡ್ ದಕ್ಕಲು ಉಳ್ಳೇರು ಬಂಡ ಒಂಜಿ 100 ಜನ ಇತ್ತಿಲೆ ಬಂದು ಬರೀರಿ 2 ಜನ ಉಳ್ಳೇರು ಬಲ್ಲಾಡ್ ದಕ್ಕಲ ಎಂದು ಬಂದುಡತಿ ಬಲ್ಲಾಡ್ ದಕ್ಕಲೇನಾ ಓ ಬಲ್ಲಾಡ್ ದಕ್ಕಲೆ 2 ಜನ ಇಪ್ಪುನ
ಪಟದೊಡದಕ್ಲೆ ಜನ ಉಳ್ಳಿರು ಒರಿ ಬೊಕ ಅಕಲು ಉಳ್ಳಿರು ಮಂಡ ಒರಿಯಾಗ ಅಕಲು ಉಳ್ಳಿರು ಮಂಟಂಡ ದೇ ಒರಿ ಏರಣ್ಣ ಮದ್ಮೆ ನಡೀರಿ ಜೋಕುಲು ತಿಂದಿಗೆ ನೋಡು ಅಪ್ಪಗ ನಿಜವಾದ ಒಂಜಿ ಬಾಲಿನ ಜೋಕು ಮಾತ್ರ ಜೋಕುಲು ಹತ್ತು ಇದು ಮಾಡೋಡು ಮತ್ತೆ ಈರು ಬಲ್ಲಾಂಡದ ಕುಳ್ಳಿರು ಅಲ್ತ ಈರು ಎಂಚಿನ ಒಂದು 2 ಜನ ಉಳ್ಳಿರತ್ತೆ ಗ್ರಾಮ ಸೀಮೆನ ಮತ್ತೆ ಲೆಪ್ಪುಣ ಹತ್ತ ಇಜ್ಜಪ್ಪ ಚದಾಲೆಜ್ಜಿ ಇರ್ ಕೇಂಡರತ್ತೆ ಇರು ಉಳ್ಳಿರತ್ತೆ ನಂಚ ಪನ್ನಿ ಕೆಲ ಪುದರ್ ಗೊತ್ತಿಜ್ಜ ಹಲೋ ಓ ಎಂಕುಲ್ಲ ಮುಳ್ಳು ಗೇಟ್ ದಾಕುಳ್ಳೇ ರಾವ್ಲು ಅರುಳ್ಳೇರು ಏರು ಪ್ರೇಮಣ ತನ್ನುಳ್ಳೇರು ಆ ರೀತಿ ಪಾಪ ತಬ್ಬಿಬ್ಬಾದ ಕುಲ್ದಿನ ಬುಕ್ಕ ಒಟ್ಟಿಗೆ ತಿನ್ನಗಳು ಓಡೇ ಬತ್ತಿರಂದಿ ಗೊತ್ತು ಜಾರಿ ಸುಧಾರ್ಣ ಮಗೆ ಒಳ್ಳೇರು ದೈರೋಡು ಎಂಚಿನಲ್ಲ ಜತಿನೊಂಜಿ ಬುಡ್ದು ಬಾಡ ಏನ್ ದೈರೋಡು ಕುಲ್ದಿನಿ ನಂದು ಪುತ್ತೂರು ಜಾತ್ರೆ ಬತ್ತು ಜೋಕುಲ್ ತಪ್ಪಾದ ಬೈಲಕ ಅದೀಪವರೆಗಿತ್ತೆ ಎಂಚಿನ ಒಂಜಿ ಕತೆ ಆತ ಓಲೆ ಮುಳ್ಳು ರಡ್ಡು ಮೋಂಟನ ಕುಲು ಅಕಲ್ ನೀ ಏರ್ಲಿತ್ತು ಮತ್ತೆ ನಲ್ಲ ಗೊತ್ತುಜಿ ನಿಕಲು ಪಿರ ವೈಟೆ ಹೋಗ್ಬಿಡು ಬ್ಯಾ ಶಾಲೆಗೆ ಬೋಂಡತ್ತವು ಶಾಲೆಗೆ ಒಪ್ಪಣಗಳು ನನ್ನ ಏಪ್ರಿಲ್ ಆತ ಎಂಕಲ್ಪ ಮಾತ್ರ ಜನವರಿ ಆಯೋಗ ಫೆಬ್ರವರಿ ಮೂಲ ಏಪ್ರಿಲ್ಗೆ ನಾನು ಅದೇ ದಿಕ್ಕದಾತನು ಶಾಲೆಗೆ ನನ್ನ ದಯ ಹಲೋ ಎಂಕಲ್ನ ಪೊಲೀಸ್ ಇಲಾಖೆ ಒಂಜಿ ಖುಷಿ ಪಡೆಯೋಡು ದಾಯ ಪಂಡ ಅಕಲಿಗೆ ಈತ ಬರ್ತು ಡ್ಯೂಟಿ ಮಲ್ಪೊಡುಂದೇ ಇಪ್ಪುಂಡು ಮೂಲಿತ ಸಭೆ ಇಜ್ಜಿನ್ ಪಂಡಲ್ಲ ಅಕಲ್ನ ದಾದ ಡ್ಯೂಟಿ ಉಂಡು ఆయన ಮಲ್ಪೊಡು ಯಾನ್ ಏಪಲ ಇಲಾಖೆ ಗೊಂಜಿ ಇಟ್ಲ ಎಸ್ಪೆಷಲಿ ಅದು ಮಿಲಿಟರಿ ಬಂಡು ఒక ಪೊಲೀಸ್ ಇಲಾಖೆ ಯಾನ್ ದಾಯ ಧನ್ಯವಾದ ಪನ್ಪೇನ್ ಪಂಡ ಯಾನ್ ಇಲ್ಲಡೆ ಪೋಪೇಂದು ಪೋದು ಇಲ್ಲಡೆ ಎತ್ತನಗ ಐದು ಮಿತ್ತದ ಅಧಿಕಾರಿನಕ್ಕೆಲ್ಲ ಫೋನ್ ಬರ್ಕೊಂಡು ರಪ್ಪ ಪಿರವಲ್ಲಿಂದು ಆಮೇಲೆ ಇಲ್ಲ ಕಾರ್ದಿಯರ್ಲತ್ತು ಪಿರವರಿಲತ್ತು ಆಂಡಲ ನಮ್ಮನ್ ಮಾತ ಕಾಪೆರೆ ರಾತ್ರಿ ಪಗಲ್ ನಿದ್ರೆ ಕರ್ಜಿರ್ದು ಒಂದು ಕೆಲಸ ಮಲ್ಪನ ಡಿಪಾರ್ಟ್ಮೆಂಟ್ ಇತ್ತಂಡ ಅವು ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಇನ್ನು ಒಂಜಿ ಸ್ಟೇಷನ್ ಪೋನೋಕೆ ಕೆಲವು ಮಾತಿರ್ಲತ್ತು ಒಂಜಿ 10% ಜನ ಉಳ್ಳಿರು ಪೊಲೀಸ್ ಇಲಾಖೆ ಇಡ್ಲ ಅಕ್ಕಳು ಸುಧಾರಣೆ ಅಪ್ಪನಕ್ಕಳು ಎತ್ತು ಅಂಡ ಸ್ವಲ್ಪ % ಪೊಲೀಸ್ ಇಲಾಖೆ ಎಂಚ ಅಂದ್ಪಂಡ ಇರುವ ದೊಡ್ಡ ಗುತ್ತುದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಾರಾವಿದಕ್ಕಳು ಕೋಟಿ ಕರೆತ ನಾರಾವಿ ಯುವರಾಜ್ ಜನರಲ್ಲು
31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗಳು ಅಡ್ಡಪಲ ವಿಭಾಗಗಳು ಭಾಗವಹಿಸಿದ 4 ಜೊತೆ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ತೇರೆ 12:60 12:94 ಫೈನಲ್ ಪ್ರವೇಶ ಮಲ್ತಿನ ನಾರಾವಿ ಯುವರಾಜ್ ಜೈನರ ಪಲಾಯಿ ಮುಟ್ಟಿನಾರೆ ಭಟ್ಕಳ ಹರೀಶ್. ಹಲೋ ಅಂಚ ಯಾನ್ ಪೊಲೀಸ್ ಇಲಾಖೆದ ಬಗ್ಗೆ ಪಾತಿರ್ದಂಗೆ ಎರಲೇನು ಬುಡಿಯಾರು ಅವಡಂತೆ ಒರಿಂಡು ಯಾನ್ ದಾಯ ಪನೊಂದುಲೇನ್ ಪಂಡ ಇಲಾಖೆ ಏನ್ ಪಂಡ್ಪನಿಟ್ಟು ಅಕುಲ್ ಮಾತ ವಿಚಾರ ಉಡ್ಲ ಇಡೀ ಸಂಸಾರದ ಬೇನೆ ಬೇಜಾರನ ಮಾತ ಮರೆತು ಸಮಾಜಗೋಸ್ಕರ ಕೆಲಸ ಮಲ್ಪನ ಒಂಜಿ ಇಲಾಖೆ ಅಂಡ ಅವೇ ಇಲಾಖೆಗೆ ಜನಸಾಮಾನ್ಯರ ನಿರ್ಪುಣಕುಲು ಇಂಚ ಬಂಡ ಅವಳು ಕಂಡದು 15 ದಿನ ಆತನು ಮೇ ಕಂಪ್ಲೇಂಟ್ ಕೊಡ್ನಾಗ 15 ದಿನ ಆತನು ಪೊಲೀಸ್ ಹಕ್ಕಲು ಬತ್ತಿನ ಕೋಡೆ ಆರೋಪ ಹಾಕಲ್ಲ ಮಿತಿ ಒಂಜಿ ಇಲ್ಲು 100 ಏರ್ನ ಪೊಲೀಸ್ ಹಕ್ಕಲು ಬಂದಾಗ ತಡಾಂಡ ಆರೋಪ ಹಾಕಲ್ಲ ಮಿತ್ತು ಒಂಜಿ ಆಕ್ಸಿಡೆಂಟ್ ಅಂಡ್ ಪೊಲೀಸ್ ಬಂದಾಗ ತಡಾಂಡ ಆರೋಪ ಹಾಕಲ್ಲ ಮಿತ್ತು ಈತ ಆರೋಪ ಕೇಂದುಲ ಐನ್ ಸೈಸ್ ಒಂದು ನಮ್ಮನ್ನ ಮಾತ ಕಾಪಿರತ್ತ ಆ ಪೊಲೀಸ್ ಇಲಾಖೆಗೆ ನಮ್ಮ ಏಪಲ ಜನಸ್ನೇಹಿ ಪೊಲೀಸ್ ಪಂಡ್ಪನೊಂಜಿ ಪಾತೆರ ಉಂಡು ದಾಯಿ ಮಾತೆರಡು ಪೊರ್ಲು ವ್ಯವಹಾರ ಮಲ್ಪುಲೆಂದು ಒಂದು ಎಂಚಿನ ಪುಣ್ ಪಂಡ ಇತ್ತೆ ಗೊತ್ತು ಜಿಂಕ್ ಒಂಜಿ ಸುಮಾರು ವರ್ಷದ ಪಿರೌಡು ಒಂಜಿ ಸೆಂಟ್ರಿ ಇಂದು ಪೊಲೀಸ್ ಸ್ಟೇಷನ್ ಸೆಂಟ್ರಿ ಇಂದು 24 ಗಂಟೆ ಡ್ಯೂಟಿ ಇನ್ನೇನು ಕಮ್ಮಿ ಮಲ್ತಿರ ಸುದ್ದಿ ಬತ್ತನು ಇತ್ತೆ ತುಮ್ಮಿ ಸುದ್ದಿ ಆತನವು 24 ಗಂಟೆ ಸೆಂಟ್ರಿ ಆದ ಡ್ಯೂಟಿ ಮಲ್ಪನ ಪೊಲೀಸನ ಪೇಷನ್ಸ್ ಆಲೋಚನೆ ಮಲ್ಪಡು ಎನ್ನ ಅನುಭವದ ಪ್ರಕಾರ ಸ್ಟೇಷನ್ ಮಾತ ಪುದರ್ ಪಂಪುಜಿ ಮೀಡಿಯಾ ಮಾತ ಉಂಡ ಈಗ ಪಂಪುಜಿ ಅರ್ನ ಇಲ್ಲಡ್ ಬಾಲೆಗೆ ಸೌಕೇಜಿಂದ ಫೋನ್ ಬತ್ತನಿಗೆ ಸ್ಟೇಷನ್ಗೆ ಮೇರೆ ಪೋಯ್ರ ಸೆಂಟ್ರಿ ಪೋಯ್ರ ಆತಜಿ ಆಜರ ಗಂಟನಾಗ ಅವ್ರಿಗೆ ಸಮ ಪರ್ದು ಬತ್ತೆಗೆ ದಾದ ವಿಷಯ ಕಂಡನ ಬಡಿದಿನ ಗಲಾಟೆ ಇಂಬೆ ಈ ನಮ್ಮನೆ ಸ್ಟೇಷನ್ ಬನ್ನ ಅಂಚೆ ಇತ್ತಂಡ ಕಂಡನ ಬಡಿದಿನ ಗಲಾಟೆ ಒಂದಿಪ್ಪ ಅಪ್ಪಗ ಆ 24 ಗಂಟೆ ಡ್ಯೂಟಿ ಮಲ್ತನ ಪೇಷಂಟ್ ಒಂಜಿ ಸೆಂಟ್ರಿ ಇಲ್ಲದ ಸಮಸ್ಯೆನ ಮಾತ್ರ ನಿಂಗೊಂದು ಈ ಮರಳಡ ಎಂಚ ಪಾತಿರೋಡು ಬಣ್ಲಿ ಆ ತಾಳ್ಮೆಗೆ ನಮ್ಮ ಮೆಚ್ಚೊಡ್ಚ ಅಕಲೆ ಹೊರ ಲಕ್ಕದೊಂದು ಸೆಲ್ಯೂಟ್ ಹಾಕೊಡ ಬಿಡ್ಚ ಹಾಕೊಡತೆ ಹೊರ ಚಪ್ಪಾಳೆ ಕೊಡೋಣ ಮಾತಿರ್ಲ ಚಪ್ಪಾಳೆ ಕೊರಡು ನಾನು ಈ ಸಂಗತಿನ ಕಟ್ಪಾಡಿ ಕಂಬಳು ಪಂಡಿತ್ತೇನು ಪೊಲೀಸ್ ಪಂಡ ಪೋಡಿತೊಂದು ಬಲಿಪುನ ಕಾಲ ಪೋತುಂಡು ಪೊಲೀಸ್ ತಕ್ಕಲು ನಮ್ಮ ಗ್ರಾಸ್ತೆ ರಂಡ ಪೊಲೀಸ್ ತಕ್ಕಲೆ ಪೋಡಿನ ಪರಿಸ್ಥಿತಿ ಇಜ್ಜತ್ತ ಪಟ್ಟಿಂಗ್ ರಂಡ ಪೋಡೋಡು ಯಾನು ಕಲ್ಲ ಕಟ್ಪಾಡಿ ಕಂಬಳಡಿ ಸುದ್ದಿ ಪಾತಿರ್ನಾಗ ಪ್ರೊಬೇಷನರಿ ASP ಇವ್ರು ಇತ್ತೀರು ಅವ್ರು ಪೂರ ಪಾತಿರ್ದಾಯ ಬುಕ್ಕ ಕಡೆಗೆ ಎರಡ ಬತ್ತಕ್ಕೆ ಹಿಂಡಿರು ಸರ್ ಇರ್ ಫೋನ್ ನಂಬರ್ ಕೊರ್ಲಿ ದಾಯಿ ಸರ್ಗಿಂಡೆ ಇಲಾಖೆದ ಬಗ್ಗೆ ಇತ್ ಮಾತ ಆಲೋಚನೆ ಮಲ್ತ ಪಂಡರತಿ ಯಾನ ಪ್ರೊಬೇಷನರಿ ಪೀರಿಯಡ್ ಉರ್ಲೆ ಎಂಕ ಇರು ಒಂಜಿ ಬೂಸ್ಟ್ ಕೊರ್ಲೆ ಕಾಂಡ ಬಂಡೇರು ನೇನ್ ದಾದ ಕೆಂಡ ಒಂಜಿ ಸರ್ಕಾರಿ ಅಧಿಕಾರಿ ಏರ್ಲ ಇಪ್ಪಡು ಅಕಲ್ನ ಪರಿಸ್ಥಿತಿ ನಮ್ಮ ಅರ್ಥ ಮಲ್ತ ನೋಡು ನಮ್ಮ ಕೆಲಸಕ್ಕೂ ಪೋಪ ಸರಿ ನಮ್ಮ ಕೆಲಸ ಆಜಿನ ಬೆಚ್ಚ ಹಾಪುಂಡು ಸರಿ ಬುಕ್ಕೊಂಜಿ ಕುಡೊಂಜಿ ಪೂರ ಸರಿ ಅಂಚಂದು ಮಾತಾ ಡಿಪಾರ್ಟ್ಮೆಂಟ್ 100% ಸರಿ ಉರ್ಲೇರು ಮಾತೇನೆಲ್ಲ ಪಂಡ್ರೆ ಆಪುಜಿ ಒಂಜಿ 10% ತಪ್ಪು ಅಕಲೇಡಲ್ಲ ಅವು ಬೇತೆ ವಿಚಾರ ನಮ್ಮ ಸರಿ ಉಲ್ಲನ ನಮ್ಮ ಇಂಜನ ಗೊತ್ತುಂಡ ಪೊಲೀಸ್ ತಕಲು ಹೆಲ್ಮೆಟ್ ಇದ್ದಂದಕ್ಕಲು ಗಾಡಿ ಉಂತವರಿಂದ ಬಂಡಿ ಕೂಡ್ಲಿ ಆಪೇದ ಬಿಟ್ಟು ಬತ್ತನೆ ಬಂಡ್ಪುಣು ಪೊಲೀಸ್ ಹಾಕೊಳ್ಳೇರು ಮೂಲೆ ಅಂತ ಹೆಲ್ಮೆಟ್ ಇಜ್ಜತ್ತ ಯಾನ್ ಪಂಡ್ಪುಣ ಆ ಮಂಗನಗ್ಲಿ ಕೆಪ್ತಂಡೆ ಹಾಕೊಡು ನಿಮಗೆ ಹೆಲ್ಮೆಟ್ ದೀವಂದೆ ಪೋತನಾಗ ಒಂಜಿ ಅನುಭವ ಆವಡ ಬಿಡ್ಚ ಈ ಇನ್ಫಾರ್ಮೇಶನ್ ಕೊರ್ರೆ ಬಲ್ಲಿ ಹಿಂದ್ ದಾಯಿ ಇಂಬೆ ಹೆಲ್ಮೆಟ್ ಇಜ್ಜಂದೆ ಬೂರ್ನ ಪೊಲೀಸ್ ಆಗ್ಲಿ ಲಾಸ್ ಇಜ್ಜಿ ఆయన ఇళ్ళ దగ్గర అలక్క పోండి మండే ఎండ్లో సమయత్తిండ అవత్తంది అకులు పెట్టాడు ಮಂಡೆಗೆ ಬೆಟ್ಟದ ಅರೆಮರ್ರೆಲ್ಲಕ್ಕೆ ಪುಣಿಡ್ದು ಒಂದು ಹೆಲ್ಮೆಟ್ ದಿ ಒಂದು ಪೋಲ ಮಗ ಅಂದ ಅಕುಲು ಒಂಜಿ ದಿ ಜನ ದಂಡನೆ ಪಾಡ್ನು ಐಕಂಡ್ಲ ಒಂದು ವ್ಯವಸ್ಥೆ ಆವಡಂದು ಇಂಬೆ ಬೊಕ್ಕರಿ ಬಾರಿ ಬಿರ್ಸೆ ಬಂಡ್ಪುಣು ಪೊಲೀಸ್ ಹಾಕುಲೇರು ಪೋಡ್ಚಾವೋ ಹಲೋ ಮೂಲೆ ಉಂಟ ಓ
ಕೋಟೆ ಕರೆತ ಬರಿಟೋರಿ ಫೋಟೋದ ತುಂದಲಿರು ದಂಡದ ಬರಿಟು ಪೊಲೀಸ್ ಕಡ್ಪಡ ಪೊಲೀಸ್ ಬರ್ಚಿ ಬರ್ಚಾ ಪಿರಪೋಡು ಫಟೋದೆ ಎಪ್ಪಡಿ ಯಾರು ಫಟೋದೆ ತಿಂಡಿದ್ದಾರೆ ಲಾಸ್ ಉಂಡ ಫೋಟೋ ಎದುರು ದಂಡದಲ್ಪ ಹೊತ್ತದ ಫೋಟೋದ ತುಂದಲಿ ಆರು ಕರೆಕ್ಕೆ ಜಪ್ಪಡಿ ಇರಗಿದಾನೆ ಸಾಲ್ದಿರ್ಲತೆ ಅಂದ ಅಂಚನ್ನ ಬಿಡ್ಚಿ ಪುತ್ತೂರು ಸರೋವರ ಹವಿಷ್ ಹರೀಶ್ ಶಾಂತಿಯರ್ನೆಲ್ಲ ಕೋಟಿ ಕರೆಕ್ಟ್ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಇತ್ತೆ ಫಟೋದೆ ಪುನರ್ ಬರಿಕ್ ಪೋಯರ ಅರ್ಧ ಬರಿಕ್ ಪೋಯರ್ ಬೊಕ ದೀತ್ ಬಣ್ಣಗ ನಾವರದಲ್ಲಿ ವಿಭಾಗದ ಸ್ವರೂಪ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ಅವರಲ್ಲೇ ಕೋಟಿ ಕರೆಕ್ಟ್ ಪುತ್ತೂರು ಸರೋವರ ಹವಿಷ್ ಹರೀಶ್ ಶಾಂತಿಯರ್ನೆಲ್ಲ ಚೆನ್ನೈ ಕರೆಕ್ಟ್ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಭಾಗವಹಿಸಿದ 97 ಜೊತೆ ಇರಲಿಡು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳಿರು ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿಯರ್ನೆಲ್ಲ ಕೋಟಿ ಕರೆಕ್ಟ್ ಉಳ್ಳ ಚೆನ್ನೈ ಕರೆಕ್ಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 2 ನಂಬರ್ ಇರಲಿಲ್ಲ ಮಾಸ್ತಿಕಟ್ಟೆ ಸ್ವರೂಪರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾಯರದ ಎಲ್ಲಿ ಗಿಡವಿರೆ ಬಾಲಾಡಿ ನತೇಶ್ವರಿ ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿಯರ್ನ ಗಿಡವಿರೆ ಹಲೋ ಹಲೋ ಪುತ್ತೂರು ಕಂಬಳಡು ಸುಮಾರು 15 ವರ್ಷ ಪೀರ ಪೋಂಡ ನಾಯರದ ವಿಭಾಗ ಹೆಚ್ಚ ಬಣ್ಣ ಒಂದು ಅಜಿಪತ್ತೈದು ಜೊತೆ ಎರಲು ಪಾಲ್ಪಡೆದಿಪ್ಪ ಇದು ಎಷ್ಟು ವರ್ಷ ಉಂಟು ಪುತ್ತೂರು ಕಂಬಳ ಗೊತ್ತದು ತುಂಬ ಜನ ವರ್ಷ ಅದು ಇರತ್ತು ಕರ್ಮರಕಟ್ಟೆ ಸಂತು ಬರೋಡಿರು ಗದಗ ಪ್ರತಿ ಸರ್ತಿಲಿ ಎತ್ತೊಂದು ಎಪ್ಪನತನ ಇಲ್ಲಿ ಎಲ್ಲಿ ಕೆಲಸ ಮಾಡ್ತೀರಿ ನೀವು ಬಪ್ಪಳಿಗೆ ಎಲ್ಲಿ ನಿಮ್ಮ ಆಧಾರ್ ಕಾರ್ಡ್ ಇಲ್ಲಿ ಇದೆಯಾ ಇಲ್ಲಿ ಮನೆ ಮಾಡಿದ್ದೀರಾ ರೂಮ್ ಸ್ವಲ್ಪ ಗೇಟ್ ದಲ್ಪ ಬಿದಾಯ್ ಪೋಡೋಣ ಹೆಂಡತಿ ಮಕ್ಕಳೆಲ್ಲ ಬಲ್ದಂಗಿದ್ದಾರೆ ಇಲ್ಲ ಇಲ್ಲೇ ಇದ್ದಾರೆ ಗೇಟ್ ದ ಬಿದಾಯ್ ಪೋಡಿರಿ ಮಕ್ಕಳು ಎಲ್ಲಿ ಸ್ಕೂಲ್ಗೆ ಹೋಗ್ತಾರೆ ಸಾಲದಿರ್ಲು ಕರೆಕ್ಟ್ ಇಲ್ಲ ಎಲ್ಲಿ ಹೋಗ್ತಾರೆ ಯಾವ ಸ್ಕೂಲಿಗೆ ಅವ್ರು ದುಡ್ಡು ಕಳಿಸ್ತಾರೆ ಅವರಿಗೆ ನಿಮಗೆ ಸಂಬಳ ಎಷ್ಟಿದೆ 700-650 ಯಾರೇ ಅದು ಕೊಡೋದು ನಿಮ್ಗೆ ಎಷ್ಟು ರೂಮೆಲ್ಲ ಮತ್ತೆ ಅವರೇ ಕೊಡ್ಬೇಕದು ಅಣ್ಣ ಉಡುಪಿ ಬ್ರಹ್ಮಗಿರಿ ತಕಲ ಮರಿಪಾದ ಕರಾಯ ತಕಲ ಬರಡು ಹಲೋ ಇಲ್ಲಿ ಗದಗ ಮಂದಿ ಇದ್ದಾರೆ ಬಪ್ಪಳಿಗೆಲ್ಲ ಇದ್ದಾರೆ ಅವರು ಮಕ್ಕಳೆಲ್ಲ ಊರಲ್ಲಿ ಸ್ಕೂಲ್ಗೆ ಹೋಗ್ತಾ ಇದ್ದಾರೆ ಇಲ್ಲಿ 700 ಮತ್ತೆ 600 ಸಂಬಳ ಕೊಡ್ತಾರೆ ಸಂಬಳ ಕೊಡೋರು ನನಗೆ ಸಿಗ್ಲಿಕ್ಕೆ ಹೇಳಿ ಹೌದಾ 10 ಮಾರೆ ಮೂಲ 500-400 ಕೋರ್ಪುಣ್ಯ ತರಬೇತಿ ಚೊಡ್ಲೊಂದು 700 ಲಾಜಿನುತ್ತೆ ಇವಾಗ ಹಲೋ ಓ ಇದಕ್ಕೆ ದಾಲ್ ತೆಗಿಸಿ ತರಬೇತಿ ಏನೇ ಪೂಜೆ ಮಾರೆ ದಾದೆ ಬಾಚವ್ ಸೂಂಬೆ ಎನ್ನದಲ್ಲ ಜಯ ನಮ್ಮ 200 ಸಂಬಳ ಐತುಂಡಿ ಏಕಲ್ಪ 600 ರೂಪಾಯಿ ಮುಟ್ಟ ಅವು ಮುಟ್ಟ ಉಂಡು ಇಂಜಿನ ಮುಟ್ಟ ಪೂರ ಕೊರತೆಜ್ಜ 500 ಸೊನ್ಪ ಉರುಪಿನ ಜಜ್ಜಿ ಬೊಕ ಬರ್ತಿ ಏತು ಆಜಿನದು ಪುಂಜನಕ್ಲೆಗೆ ಏತು ಪುಂಜನಕ್ಲೆ 400 ರೂಪಾಯಿ 400 ಹೌದಾನೆ ಅಕ್ಲೆಗೆ ಆಜಿನದು ಮಕ್ಕಳಿಗೆ 400 ಓ ಬೇಲೆ ಮಲ್ಪಡಕಲ್ಲ ಒಂಜೆ ಲೆಕ್ಕತ್ತೆ ಅಂದು ಬೇಲೆ ಒಪ್ಪನ ಒಂಜೆ ಲೆಕ್ಕ ಬೊಕ 400 ಒಂದುಂಡತಿ ಓ ವ್ಯತ್ಯಾಸ ಉಂಡತಿ ಬೇಲೆಗೆ ಎಂಜನ ವ್ಯತ್ಯಾಸ ಅಂಜೋನಕಲು ಕಲ್ದರ್ ಪರ ಹೋಗ್ಪೇರು ಅವು ಸರಿಯಾಗಿ ಕೇಕ್ ಹೋಯ್ನಾಗ ಐತೆ ಸಂಬಳ ಕೊರ್ಪಾರು ಆತೇಪು 400 ಕೇಕ್ ಹೋಗಿ ಪುಣ್ಯ ಹುಷಾರಿ ಅಂಜನಕ್ಲ ಪುಂಜನಕ್ಲತೆ ಅಪ್ಪಗೆ ಸಂಬಳ ಅಕ್ಕಲೆಗೆ ಅಪ್ಪ ಮಕ್ಕಳಿಗೆ 400 ಕೊರ್ರೆ ಅಪ್ಪಣ ಅತ್ತೆ ನಿಕ್ಲೆಗೆ ಐಟು ಮತ್ತೆ ವ್ಯತ್ಯಾಸ ಉಂಟು ನೇಟ್ ಗೊತ್ತು ಜಾತ ಗದಗದ ಮಂಜು ಇಲ್ಲೇ ಬಪ್ಪಾಳಿಗೆ 23 ವರ್ಷ ಆಯ್ತದೆ ಇಲ್ಲಿಗೆ ಬಂದು ನೀವು ತುಳು ಬರಂಗಿಲ್ಲ ಯಾಕೆ ಕನ್ನಡ ಮಾತ್ರ 700 ಸಂಬಳ ತಗೊಳ್ಳೋದು ತುಳು ಕಲಿ ಆಗುದಿಲ್ಲ ನಿಮಗೆ ಗೊತ್ತಾಗತ್ತಾ ಅಲ್ಲ ತುಳುವಿನಲ್ಲಿಗೆ ನಿಮ್ಗೆ ಬೈದ್ರೆ ಗೊತ್ತಾಗತ್ತಾ ಅದು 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 ಆ ಭಾಷೆ ಬರದ ಕಲೆಗಿಲ್ಲ ನೆರ್ನ ಸಮ ಗೊತ್ತಾಗ್ಬೋದು ಹಲೋ ರಾಜವಣ್ಣ ಓ ಬುಡ್ಪೇರಿಗೆ ಬುಡಾಡಿ ಅಂದಾನೆ ಅಲ್ಲಿ ಬಿಡಿತೇಕೆ ಯಾರು ಬತ್ತೊಂದೆ ನೇರ್ರೇನು ಕೋಳೆಡು ಬೊಕ್ಕ ಇದು ಮಾತ್ರ ಬೊಬ್ಬೆ ಹೊಡೆದಿರು ಬಿಡಿ ರೀತಿಯ ಬುಡ್ಪೇರಿಗೆ ನೀರು ಏರಿಗೆ ಸುದ್ದಿ ಕಟ್ಟಬಿಟ್ಟು ನೀರು ನುಮ್ಮು ಮಾತ ಪಣಂತೀರು ಕಂಬಳ ಲೇಟ್ ಅಂಡ ಅವು ಹೋಟೆಲ್ ದಕ್ಕಲೆ ಬೇರೆ ಸಂತೆ ದಕ್ಕಲೆ ಬೇರೆ ಕಂಬಳ ತಡಮಲ್ಪೇರು ಎಂದು ಇನಿ ಒಂಜಿ ಸಂತೆ ಇಲ್ಲ ಪೂರ ಮುಗಿದು ಹೋದಾತ ನಕಲು ಕಂಬಳನೆಲ್ಲ ಮುಗಿದಿಜಿ ಇತ್ತೆ ಆಣಿ ಪಣ್ಣಕ್ಲು ಇತ್ತದಾನೆ ನೆನಪೇರು ಅವನ್ ಜಪಾದ ಇತ್ತನು ಕಂಬಳ ತಡಮಲ್ಪುಂಡು ದಾಯ ಗೊತ್ತುಂಡ ಹೋಟೆಲ್ ದಾಯಗೆ ಬೇರೆ ಆವಡ್ಚ ಅಂಗಡಿ ದಾಯಗೆ ಬೇರೆ ಆವಡ್ಚು ಇತ್ತೆ ಅಂಗಡಿ ಬೇರೆದೇ ಆಯ್ ದುಡ್ಡು ಮಲ್ತೊಂದು ಹೋದಾತನು ಏತ ಜನಕ್ಕೆ ಬೀಡೇ ಇಜ್ಜೆ ಫೊಲೆ ಮುಲ್ತು ಅನ್ಬೇರಕಲು ಪಂಡ ಆಯ್ಕೆ ಬೋಡಿದ್ದು ಹೋತುಡು ದುಡ್ಡು ದೆತ್ತೊಂದು
ಬೊಕ ಐನ್ ಬೀಡೋಗ ಐನಂಗಡಿ ಪೋಪುಂಡು ಇರುಗ ಅಸುಲೈತಾವಿ. ದಾರಿ ಬಿಡ್ತು ಯಾರಿ ಹಲೋ ಅಡ್ಡಪಲ್ಲ ಫೈನಲ್ ಕರೆದೆಪ್ಪರೆ ಬೋಳದ ದಕ್ಕಲು ನಾರಾವಿ ದಕ್ಕಲು ಬರೋಣ. ಹಲೋ ಎಕಡೆ ದಮ್ಮು ಕಟ್ಟಿನది ಮುಳ್ಳು ಪಾತೇರ್ನಾಗ ಐದು ಪಕ್ಕ 15 ನಿಮಿಷ ದಾಯ ಮುಡುಪುಜೇರು ಮುಳ್ಳು ಪಾತೇರ್ನಾಗ ನಿಕ್ಲೆ ಆಪಜೋಲು ಮಣಿಪಂದಗುಳ್ಳ ಬುಡಪಾರ ನಿಕ್ಲು ಬಿಟ್ರೆ ನೆಪಲಿ ಯಾನ್ ಪಂಡಿ ಪಕ್ಕ ಇರು ಬಿಟ್ರೆ ನೆಪಲಿ
ಹಲೋ ಓ ಎಕಡೆ ಪಂಡರದಿ ಹಾ ಬುಡ್ಪೇರಂದು ಅಂದೆ 5 ಬೊಕ್ಕ ಈತು ಏತ್ ಬರ್ತಾಂಡು ಎಕಡದ ಒಂಜಿ ಮುಲ್ಪದ ಒಂದು ತೋಂಡ ರಾಜ ಯಾನು ಪಾತೆರ್ನ ಕೈದು ಮಲ್ತೆ ಹಾ ಇತ್ತಾಗ ಯಾನು ಪಾತೆರ್ನ ತೊಂದರೆ ಆಪುರಂಡ ಎಕಡ ಪಾತೆರ್ ಯಾನು ಪಾತೆರ್ನ ಉಂಟವು ಒಂಜ ಆಪುಣ್ಣ ಬುಡ್ಪಾವಡಿ ಹಾ ದಾದ ಏರ್ಲ ಅದಕ್ಕೆ ಈ ಕಮ್ಮಳ ಕೇಳನ ಗತಿಜಿಂದೇನಾರ ನಿಗಳು ಯಾನ್ ಪಾತೆರು ನಿಕುಲು ಉಳ್ಳಾರ ಮಂಡ ನಿಕುಲು ಐಟೆನ್ ಜತ ಆಪೇಣೆ ಮಿಟ್ಟಿ ಪೂಜಾರ ಬಿಡ್ತೀರಿ ಪುತ್ತೂರು ಸರೋವರ ದಕ್ಕಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಮುನಿಯಾಲ್ ದಕ್ಕಲು ನಾಯರ್ದ ಎಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸಾಲ್ದೆರ್ಲು ಚೆನ್ನೈ ಕರೆತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನೇರ್ಲು ನಾಯರ್ದಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 97 ಜೊತೆ ಇರಲಿಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ 2ನೇ ನಂಬರ್ದಿರ್ಲು 11:49 11:88 ಅಣ್ಣ ಅವರ ಇತನಗಳನ್ನು ಚಪ್ಪಾಳೆ ಬಿಟ್ಲಿ ಇಲ್ಲೇ ಪ್ರಾಯದ ಕಂಜುಲು 11:49 125 ಮೀಟರ್ನ ಪಾರದ ಒಂದು ಸ್ಪರ್ಧೆ ಅಂದಾತ ನಿಗುಲಿತ್ತೆ ತಾನೇ ಮಣಿಪಿಜಾರು ಅವು ಬೋಡು ಬಲೆ ಬಲೆ ಎಂಕ ಮಾತ ನಿಕುಲೆ ಆಸ್ತಿ ಬೊಕ್ಕದಾಲೇಜಿ ಮೂಲು ನಿಕುಲು ಒಂಜಿ ಇತ್ತಾರಂಡ ಇತ್ತೆ ಬಾರೋಡ ಅಡೆಗೆ ಬಾರೋಡ ಏನು ಮುಖ ಮೂಲೇರು ಬಾತಿರು ನಡೆ ಬತ್ತಂಡ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡೆ 2 ನಂಬರ್ದಲ್ಲೂ ಕೋಟಿ ಕರೆಟ್ ಫೈನಲ್ ಪ್ರವೇಶ ಮಲ್ದಿನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಗಿಡ ಏನಾರು ಮಾಸ್ತಿಕಟ್ಟೆ ಸ್ವರೂಪಿರು ರೂಪೊಡ್ಲೋಜಿ ಸ್ವರೂಪ ಅವು ಪುದರ್ ಒಂದು ದಾಯ ಬಂಡ ಬಾರಿ 10 ವರ್ಷದ ಪಿರವ್ ಪೋಂಡ ನಂಕ ಮತ್ತೆ ಎಡ್ಡೆಡ್ಡೆ ಪುದರ್ ಎತ್ತಿಜಿ ಇನಿ ನಮ್ಮ ಮಾತ ಸುಧಾರಣೆ ಆತ ಎಡ್ಡೆಡ್ಡೆ ಪುದರ್ನ ದೀವಣ್ಣ ನಂಚನ ಯೋಗ್ಯತೆ ನಂಕ ಬೈದಿನ ದಾಯಿ ನಮ್ಮ ಮಾತ ಅಕ್ಷರಸ್ಥಿರಾತ ಅನಕ್ಷರಸ್ಥ ಕಾಲೋಡು ಬಾಲೆ ಪುಟ್ಟುಂಡು ಜಾತಕ ಬರೆ ಪೈರೆ ಪೋಂಡು ಅವಳು ಕೇಂಡು ಯಾಪ ಅಂಗಾರಿ ದನಿಯ ಅಂಗರಿ ಬುಧವಾರ ದನಿಯ ಮುದರಿ ಗುರುವಾರ ದನಿಯ ಗುರುವೆ ಶುಕ್ರ ದನಿಯ ತುಕುರಿ ಶನಿವಾರ ದನಿಯ ತನಿಯೇ ಐತಾರ ದನಿ ಐತಿ ಸೋಮವಾರ ದನಿ ಸೋಮೆ ಇಂಚಿನ ಕಾಲಘಟ್ಟ ಇತ್ತನ ಆ ಕಾಲ ನೆನಪು ಮಲ್ಪಗಂದಿಟ್ಟು ಏರ್ನ ಮಿತ್ತಲ ಆರೋಪ ಮಲ್ತೊಂದಿಜ್ಜಾನು ಆ ಕಾಲೋಡು ನಮ್ಮ ಮುಂದುವರಿದಿಜ್ಜಾಂಡು ಮುಂದುವರಿದಿನ ಕಾಲೋಡು ನಮ್ಮಲ ಸ್ವರೂಪಂದು ಪಣಪನ ಪುದರ್ದೀಪ ಸುದರ್ಶನೇಂದು ಪಣಪನ ಪುದರ್ದೀಪ ಅಪ್ಪಗ ಸುದರ್ಶನ ಬಂಡ ಎಂಜಿನ ಎಂಜಿನಿ ಹಲೋ ಓ ಇದು ಏನೋ ಸುದ್ದಿ ಲೇಜರ್ ಮಾರೆ ಅಂಚ ಜನ ಸುಧಾರಣೆ ಅದು ಇನ್ನು ಎಡ್ಡೆಡ್ಡೆ ಪದ ಎಂಗ ಸ್ವರೂಪ ಒಂದು ಪಣ್ಣಗ ಖುಷಿಯಿಂದ ಅದ ಪಂಡ ರೂಪ ಮಾತ್ರೆಗಳು ಉಂಡು ಸ್ವರೂಪ ಐನೇ ನಮ್ಮ ತುಳುಟು ಪಾತ್ರೆನಾಗ ಇನ್ನ ಸುರ್ಪತು ಏರಿ ಆಪಿ ಬೋಪಣ ಜನ ಪಣಪು ಜನ ಅದು ಸ್ವರೂಪದ ತದ್ಭವ ರೂಪವು ಸುರ್ಪ ಅವು ಎಡ್ಡೆಡೆ ಪಣಪು ನಾವು ಸ್ವರೂಪ ಸುರ್ಪ ಅಂಚ ಪುದರ್ ಸುಂದರೇಂದು ಪುದರ್ ದೀನಕಲು ಮತ್ತೆ ಪೊರ್ಲಿ ಪೂಜರು ಬೇತಿ ವಿಷಯ ಕರಿಯೇಂದು ಪುದರ್ ದೀನಕಲು ಮತ್ತೆ ಬೊಳ್ಳೆನೆ ಪೂರ ಈಗ ದಾಲ ಮಲ್ಪಿರೆಗೆ ಆಪುಜಿ ಅಂಡ ಮನುಷ್ಯಗೆ ಇಂಚ ಅಂದ್ ಪಂಡ ಒಂಜಿ ಪುದರ್ ಬೋರ್ಡು ಒಂದು ದೀಪನು ತಾಯಿ ಇನಿ ಕೋಡಿಡ್ ಕೆಲವು ಇಲ್ಲದ ಪರಪೆರೆಗೆ ಪುದರ್ ಲೆಪ್ಪೆರೆ ಆಪುಜಿ ಅಂಚಿತ್ತನ ಪುದರ್ ಮತ್ತ ದೀಪ ಸ್ಥಾಯಿ ಇಂದು ಪುದರ್ ಇಪ್ಪುಂಡು ಪರಬೆರೆಗೆ ಅವು ನಾಯಿ ಇಂದಿಗೆಂಡು ನಾಯಿ ಒಲ್ಲಲು ನಾಯಿ ಒಲ್ಲಿ ದಾಯಿ ಅಕುಲ್ ಎತ್ತಿರಂದು ಯಾನ ಪಣೊಂದು ತಮಾಷೆಗೆ ಪಣೊಂದಿಜ್ಜಿ ಎಡ್ಡೆಡ್ಡೆ ಕಷ್ಟದ ಪುದರ್ಲಿನ ಮತ ದೀಪ ಸಂಸ್ಕೃತ ಶಬ್ದದಲ್ಲಿ ಮಾತ ನಾಡದು ಮಾತ ಭಾಷೆಗಳ ಮೂಲ ಭಾಷೆ ಸಂಸ್ಕೃತಗೆ ಪಿತೃ ಎಂದು ಉಂಡು ಸಂಸ್ಕೃತ ಪಿತೃ ಇಂಗ್ಲಿಷ್ ಬಂದಾಗ ಫಾದರ್ ವಿಡೋ ಒಂದುಂಡು ವಿಡೋ ಪಂಡಿಂಚಿನ
ಇದಾವೆ ಅಲ್ಪಡ ಶುರುವಾಪನ ಅಲ್ಪಡದೆ ಒಂಜೊಂಜೊಕ್ಲ ಮೂಲ ಬೇಸ್ಮೆಂಟ್ ದಾದ ಪಂಡ ಫೌಂಡೇಶನ್ ದಾದ ಪಂಡ ಸಂಸ್ಕೃತಡು ಶುರುವಾಯಿನ ಮಾತಾ ಭಾಷೆ ಇಲ್ಲ ಇನಿ ಮುಲ್ಪ ಮುಸ್ಲಿಂ ಭಾಷೆ ಉಂಡು ಎಂದೆ ಪೋಂಡೆ ಬಂಡೆ ಅಂಚ ಮಾತ ಉಂಡತಿ అయినవే తమిళనాడు పోలే మూలు నీ ఎవడే పోండి ఎందుకు ఎనివేరు అందే అవులు తమిళకు పోనీ ఎంగే పోరా ఎందుకు ఎనివేరు ಈ ಮುಲ್ತ ಮುಸ್ಲಿಂ ಭಾಷೆ ಗೊತ್ತಿತ್ತನಾಯಿ ತಮಿಳ್ದು ಒಂಜಿ ವಾರದೊಲೆ ಆ ಭಾಷೆಗೆ ಅಡ್ಜಸ್ಟ್ ಆಪಿ ದಯಪಂಡು ನಿಮಗೆ ಪಣ್ಣಾಯಾಗ ಅರ್ಥ ಆಪುಂಡು ಈ ಒಂಜೊಂಜಿ ಭಾಷೆಗಳ ಒಂಜೊಂಜಿ ಸಂಕೋಲೆ ಉಂಡು ಇದೇ ಕಾಸರಗೋಡು ಬುಟ್ಟ ಮಲಯಾಳ ಪಾತಿರ್ರೆ ಆಪುಂಡು ಕಾಸರಗೋಡದ ಅಂಚಿಪೋಲಿ ಚೆಂಬುದ ಮಂಡ್ಯದ ಉಲಾಯಿ ಒಂಜಿ ಕುಡೊಂಜಿ ಎಲ್ಲೇ ಚೆಂಬು ಪಡ್ತಿರ್ಗಾಯಿಲ್ಲ ನೀ ಎಪ್ಪಡೆ ವಾದಿ ನೀ ಹೋದೆಪ್ಪ ನೀ ವರನೆಪ್ಪ ಯಾನ ಅವಡೆ ಕಂಡಿಟ್ಟಿಲ್ಲ ನೀ ಎವಡೆ ಪೋಯ್ನಿ ಇಂಜಿನ ಗೊತ್ತಾ ನೀರಿದಲ್ಲ ಇಜ್ಜಪ್ಪ ಬೊಕ ಅಂಚನೆ ನಮ್ಮ ತುಳು ಲಿಪಿ ಎತ್ತಿ ಉಂಡತಿ ಸರಿ ಜಿಲೇಬಿನಿ ತುಲೆ ಇರು ಜಿಲೇಬಿನಿ ತೂತ ಇನ್ನು ಪೊಲಿಪುಲೆ ಪೊಲಿತದ ಒಂಜಿ ಜೋಡಿಸಲೆ ತುಳು ಲಿಪಿರೇಗ ಗೊತ್ತಿಜ್ಜಂದೇನೆ ಬರ್ಬೋದು ಒಂದು ಮೊತ್ತ ಮೆಥಡ್ ದಾಯ ಬಣ್ಣೊಂದು ಕುಸಾಲಂದು ಎನ್ನೋಡ್ಚಿ ಜಿಲೇಬಿನ ಪೊಲಿತದ ಜೋಡಿಸಲೆ ಇದು ತೆಲ್ಪೊಡ್ ಜಿಲೇಬಿ ಒಂಜಿ ವೇಳೆ ಗೊತ್ತಾಯ್ತು ಬಣ್ಕ ಜಿಲೇಬಿ ಹಾಳಾರಿ ತಿಂದು ನಾಡು ನಾವಡ್ದ ಮಲ ಸಾಲ ತಕೊಳ್ ಬರಡು ಜಿಲೇಬಿ ತಿಂದಾರ ಓ ಇರೋಂದಾದೆ ಕೆಬಿ ಗಣ್ಣ ಲೆಕ್ಕ ಮಲ್ಪಡು ತಿಂತೇನೆ ಪೂರ ಪಂಡದ ಓ ತಿಂತ ತಿಂದಾರ ಐಟು ಕೊಜಪ್ಪ ಆಡ್ತಿ ನೋಡು ಸುಮಾರು ಜನ ಗೊತ್ತುಜಿ ಎಂಕುಂದಿನಿ ಏರ್ ಪಂಡಿ ಗೊತ್ತಿನಿ ಗುಟ್ಟು ಅಳದಂಗಿಡ 60 ಅರಸುಲು ಪಂಡಿನಿ ಜಿಲೇಬಿ ಬೊಡ್ಚಿ ಬಂಡೆ ಐಕ ಆರ ಬಂಡೆ ರಾಜಣ್ಣ ಕೊಜಪ್ಪ ಆಡ್ತೀನಿ ಬಾರಿ ರುಚಿ ಆಪಡು ಆ ಗುಟ್ಟು ಕೊರ್ನರು ಇನಿಲ ಇರೆಗೆ ಒಂಜಿ ಎಡ್ಡೆ ತರಕಾರಿ ಅಡುಗೆ ಬ್ರಾಣೆರಿರ್ಲ ಜೈನರು ಬಾರಿ ಬಿರ್ಸೇರು ದಾಯಬಂಡ ಪೊರ್ಲ ಗಂಟೆ ನಿಂಗೋಡ್ ಹಾಕಲಿ ಬಾರಿ ಪೊರ್ಲು ಮಂತು ತಿನ್ಪೇರು ಓ ಓ ಅಂದ ಜಪ್ಪಲೆ ಅಡೇಗಿ ತಲೆಂಬೋಡ ಇತ್ತೆ ಎರಲು ಬುಡ್ನಾಗ ಮೆನ್ಪು ಕಣಗಿಲ್ಲ ಜಪ್ಪಲಿ ಮಣಿಪೋಟ್ ಎರಲ ಬನ್ನೋಡ್ಚಿ ಓ ಅಂದ చాపరదాయి ఒక బెత్తెడ్లో పాయరేజ్జా ಅಂದ ಜೆತ್ತಿನ ಲಕ್ಕೋಡ ಅಣ್ಣ ನಾವಡ್ದ ಮಲ ಸಾಲ ತಕಲು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನ ಮಾಡಿ ತಕಲ್ ಬರಡು ಹಲೋ ಓ ಮೂಲ ಜವಣೇರು ಮತ್ತೆ ಇಲ್ಲಡೆ ಪೋಯರೆ ಉಂಡಿಗೆ ಪೋದು ಚಾಪರೆ ಉಂಡಿಗೆ ಅಂದೆ ಬೊಕ್ಕ ಜೆಪ್ಪೆರೆ ಉಂಡಿಗೆ ಲಕ್ಕುನ ಸುದ್ದಿಜ್ಜಿ ಜೆಪ್ಪೇರಿಗೆ ಬಲ್ಪೋಬಹುದು ಅವು ಎಂಚ ಬಂಡ ಹೊರ ಶ್ರೇಣಿ ಗೋಪಾಲಕೃಷ್ಣ ಭಟ್ರಡ ಎಂಪೆಕಟ್ಟೆ ರಾಮಯ್ಯ ಕುಲ್ಪಂಡಿರಿಗೆ ಅಣ್ಣೇರೆ ಎಂಕು ಜೆಪ್ಪೊಡು ಬಂಡೇರಿಗೆ ಐಕೆ ಸೇಡಿದಾರ ಬಂಡೇರಿಗೆ ರಾಮಯ್ಯ ಈ ಒಂದು ಆಜಿ ತಿಂಗುಲ್ ಜೆಪ್ಪು ಯಾಂದಾಲ ಮಂಡ್ಯ ವಿಷ ಮಲ್ಪಜಿ ಅವು ಯಕ್ಷಗಾನದ ಭಾಷೆ ಪಣ್ತಿನಲ್ಲ ಐಕೆ ಸ್ವಾರಸ್ಯ ಉಂಡು ಒಂದು ರಡ್ಡು ಜನಲಕುಲು ನಮ್ಮೊಟ್ಟಿಗೆ ಇಜ್ಜೆರಡಲ್ಲ ಆ ಕಾಲದ ಕಥೆಗಳು ಮಾತ ಅಂಚವುಲ್ಲ ಶೇಣಿ ಗೋಪಾಲಕೃಷ್ಣ ಭಟ್ರು ನಮ್ಮನ್ನ ಮಾತಾ ಬಿಡ್ದು ಅಗಪ್ಪನಾಗ ಎನ್ನ ಬಾಯಿಡ್ದು ಒಂಜಿ ಉದ್ಗಾರ ಬತ್ತಿತ್ತು ನಾ ಕಾಲೋಡು ಒಂಜಿ ಮಲ್ಲ ಗ್ರಂಥ ಭಂಡಾರಗು ಸೂಬುರ್ಲೆ ಕಾಂಡ ದಾಯ ಪಂಡ ಆತ ವಿಚಾರಲು ಇತ್ತ ಶೇಣಿದಾರ ಮನೀಪ ನಿಂಚನೆ ಕುಲೊಂದು ಪಾತೆರ್ನಗಲ ನಂಗೆ ಒಂಜಾತ ಕಥೆಕುಲು ಒಂಜಾತ ಸಂಗತಿಲು ಮಾತ್ರ ತಿಕ್ಕೊಂದಿತ್ತ ಒಂದೇ ಪ್ರಸಂಗದ ಒಂದೇ ಪಾತ್ರನು ಮೂಜಿ ತಾಳ ಮೊದಲಿಗೆ ಬದುಕೆ ಬಿಗೊರ್ತೆ ಮುಲ್ತ ಪಾತೆರ್ನ ರಾಮೇನೆ ಬೇತೆ ಅವಳು ಪಾತೆರ್ನ ರಾಮೇನೆ ಬೇತೆ ಕೂಡ ಪ್ರಸಂಗವೇ ಪಾತ್ರೆ ರಾಮೇನೆ ಅಣ್ಣ ಮುಲ್ತ ವಿಷಯ ಅವಳು ಬರಂದು ಈತು ಜ್ಞಾನ ಭಂಡಾರ ಇತ್ತಂಚನ ಶೇಣಿ ಗೋಪಾಲಕೃಷ್ಣ ಭಟ್ರು ಒಂದು ದಾಯಿಗೆ ಬಂಡ ಮನುಷ್ಯ ಕಲ್ತದ ಅಣ್ಣಂದಿಜ್ಜಿಗೆ ಜೀವನ ಪೂರ್ತಿ ವಿದ್ಯಾರ್ಥಿ ಆದಿತ್ಯನ ದಾಣ ಸಂಪಾದನೆ ಮಲ್ಪ ಲೆಕ್ಕ ಅಣ್ಣ ಬಿಳಿಯೂರು ತಕಲ್ ಬರ್ತಾರ ಶ್ರೀ ವಿಷ್ಣುಮೂರ್ತಿ ಒಬ್ಬೆದ ಮೂಲದಲ್ಲಿ ಸಭೆ ಉಂಡು ಒರಿ ಪೋಪುಜಾರ ಒಂದು ವೇಳೆ ಇರಲು ಬತ್ತಲ್ಲ ಬಾಡಿಗೆ ಊರ್ವಿ ರಾತ್ರಿ ಆಯ್ತಾ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನ ಮಾಡಿ ತಕಲ್ ಅಣ್ಣ ಬರೋಡ್ ನಿಖಲ ನಿಖಲ್ನ ಬೊಬ್ಬೆ ಕೆಣ್ಣಗೆ ದಾನೆ ಎಂದಿನ ನೋಡು ಆರು ತಾಂಗ ತರ ಎಳ್ದು ಪೋಪುಣ ಅಣ್ಣ ಈರೊಂಜಿ ಕಟ್ಟಿ ನಿಲೆಯಲ್ಲಿ ಒಲ್ಲವು ಅಲ್ಲೇ ನಿಲಯರು ಒಂಜಿ
ಒವ್ವು ವ್ಯವಸ್ಥೆ ಗಂಡ್ಲ ಒಂಜಿ ನಿಲೆ ಎಂದು ಬೋಡು ಒಂಜಿ ಭೂತ ನಮ್ಮನ ಗಂಡ್ಲ ಒಂಜಿ ಕಲ್ಲು ಪಡೆದು ನಂಬುವ ನರಮಣಿ ಭೂಮಿದ ಮಿತಿ ನಿಲೆ ಆವಡುದು ಪಂಡ್ಪುಣ್ಣಮ್ಮ ಬಲೆ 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 ಬಿಡ್ರ ಬಲೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೇರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಮರಿಪ್ಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಲ ರಡ ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಹಲೋ ಓ ಉಡುಪಿ ರಂದಕ್ಕೇನು ಜಾನು ಉಡುಪನ ಅಟ್ಟನೆ ನಾಣ್ಲ ಉಳ್ಳೇರ ಉಡುಪನ ಅಂದಾಜು ಉಳ್ಳೇರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೇರ ರಡ ನಂಬರ್ದಲ್ಲಿ ಗಿಡಬೇರೆ ಕೋರಿಂಜೆ ಹೊಸಮನೆ ಅರುಣ್ ಕುಮಾರ್ ಮರಿಪ್ಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಲ ರಡ ನಂಬರ್ದಲ್ಲಿ ಗಿಡಬೇರೆ ಉಂತಲೆ ನಡಪೋನ್ ಪರಜು ಉಂತಲೆ ನಿಕ್ಲೆ ಬರಿಪಾರು ಕಜ್ಜರಿ ಇರ್ತೈತೆ ಎಂಗ್ಲೆ ಕೂಡ ಪೋಯಿರಂಡು ಐಕಳ ಬರ್ಪಾರ ಬಲಿ ನಿಕುಲ್ ಕಂದಗಳು ಬೋಡು ನಿಕುಲ ಎಂಕಲ್ನ ಆಸ್ತಿ ಅಂದ ಬೊಕ್ಕ ದಾಯತ್ಯಕ್ಕೆ ಬಣ್ಪುಣ ಹೆಣ್ಬೊಕ್ಕ ಐಕ್ಯತ್ತ ನಿಖಿಲ್ದ ಅವು ದಾಯ್ತ ಎಂಕೊಂಜಿ ಎಂಚಿನ ಪಂಪರೇಕ್ ಮೋಕೆತ್ತು ಪುತ್ತೂರ್ದೊಂಜಿ ಭಾಷೆ ಉಂಡು ಬೇತೆ ಐಕೆ ದಾಯ್ತ ಅನ್ಪಣೆ ಮುಲ್ಪ ನಿಕಲ್ಡ ದಾಯ್ತ ಒಂಜಿ ಪ್ರೇಮ ಅಂದು ಗೊತ್ತಾಪಿ ಎಂಕಿಂದು ಎನ್ಮಂಟೆಗೆ ಎನ್ಮರೆಕ್ ಬಲ್ಲಿ ಎನ್ಮ ಗಂಟೆಗೆ ರಾವು ಕಾಲ ಹತ್ತು ಬರ್ತು ಇಲ್ಲ ಬಿದ್ದಾಟ್ರೆ ಬಲ್ಲಿ ಹಲೋ ಓ ನಿಕುಲು ಇರ್ಲೇನಂತ ಬುಡುಪುಜಾರು ಮೂಲು ಈ ದುಂಬು ಮಾತ ನೇಜಿ ನಡ್ಪನ ಕಾಲೋಡು ಅಲ್ಪ ಅಲ್ಪ ಸೂಡಿ ಪಾಡ್ರೆ ಉಂಡೈಕ್ ಅಂಚೆ ಈತ ಮಲ್ಲ ಒಂಜಿ ಕಂಡದ ಬರೀಟಿ ರಡ್ಡು ಕರೆಟ್ಲ ಜನ ಉಳ್ಳೇರು ಒಂದು ಎಂಚ ಉಂಡು ಬಂಡ ನೇಜಿ ನಡ್ರೆ ಸೂಡಿ ಪಾಡ್ಲಿಕ್ಕೆ ಅಲ್ಪ ಅಲ್ಪ ಒಂತೆಂಜಿ ಜನ ಇಪ್ಪನು ನನ್ನ ಒಂಜೆಂಜೆ ಸೂಡಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಎರಡನೇ ನಂಬರ್ದಲ್ಲೂ ನಾಯರ್ದ ಎಲ್ಲಿ ವಿಭಾಗದ ನನಗೆ ಸೆಮಿಫೈನಲ್ ಸಾಲ್ದಿರ್ಲು ಕೋಟಿ ಕರೆತ್ತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲೂ ನಾಯರ್ದಲ್ಲಿ ವಿಭಾಗಗಳು ಭಾಗವಹಿಸಿದ 97 ಜೊತೆ ಇರಲಿ ನನಗೆ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲೂ 11:95 12:77 ಫೈನಲ್ ಪ್ರವೇಶ ಮಲ್ದಿನ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರಿ ಯಾಕಡ್ದಾರ ಸ್ವರೂಪ್ ಶೆಟ್ರಿ మీరు ಸ್ಪಂದನ್ ಶೆಟ್ರಿ ಸ್ವರೂಪ ಮತ್ತೆ ಸ್ಪಂದನ ಏತು ಪುರ್ಲದ ಪುದರ್ಲತ್ತ ಐಕಾಣ್ಲ ಒಂದು ಚಪ್ಪಾಳಿ ಬೊಟ್ಲೇನು ಇತ್ತಿನ ಕಣ್ಣ ಬೊಟ್ಲಿ ಮೂಲೆ ಉಳ್ಳ ಚಪ್ಪಾಳೆ ಬಿಡ್ತಾರೆ ಬಕ್ಕಡೆ ಫಾತಿರ್ ಮಾತ್ರ ನಿಗಳು ಬಲೆ ನಾಡ್ದ ಮಲಕಲ ಬಲೆ ಏರ್ ಬತ್ತೀರಿ ನಾಡ್ದ ಮಲಕಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಗರು ಮೇಗಿನ ಮನೆ ಯುವಕರ ಗಣಪ ಭಂಡಾರನಲ್ಲಿ ಚೆನ್ನೈ ಕರಾಟೆ 20 ಪಾಣಿಲ ಬಾಡ ಪೂಜಾರಣ ವಂಜನಾಣ ಬಡದಲ್ಲ ಕೋಟಿ ಕರಾಟೆ ನೆತ್ತ ಬೆರಿಕೇರಿಗೆ ಸಾಲು ನನ್ನ ಬೆರೇಕ್ ಫೈನಲ್ ದ ಸಾಲು ಅಂದ ಫೈನಲ್ ಬತ್ತಾಡ ಇದು ಬೇಗ ಚೆನ್ನೈಕರ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಕರ ಗಣಪ ಭಂಡಾರನೆರಲೆಗೆ ಕೋಟಿಕರೆ 20 ಪಾಣಿಲ ಬಾಡ ಪೂಜಾರಣ ವಂಜನಾಣ ಬಡದಲ್ಲಿಗೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಗೂರು ಮೇಗಿನ ಮನೆ ದಿವಕರ ಗಣಪ ಭಂಡಾರ ಎರಲಿಂಗಿಡವರೆ ಬೈಂದೂರು ಮಂಜುನಾಥ ಗೌಡರೆ 20 ಪಾಣಿಲ ಬಾಡ ಪೂಜಾರಣ ವಂಜನಾಣ ಬಡದ ನಾವರ್ದ ಮಲ್ಲ ಎರಗಿಡವರೆ
ಬಲೆ ಬಲೆ ಹೈರಾಡ್ ಒಂದು ನಿಮಿಷ ನಾವಿರದ ಎಲ್ಲೇರೇನೋ ಫೈನಲ್ ದ ಕರೆದೇಪರೆ ಮುನಿಯಾಲ್ದ ಕುಲ್ಲ ಉಡುಪಿ ಬ್ರಹ್ಮಗಿರಿ ತಕುಲ್ಲ ಬರೋಡಣ್ಣ ಹಲೋ ಓ ದಾನೆ ಮತ್ತ ಮಲ್ತೊಂದು ಮಗಳು ಒಂಜಿ ಪಾಲ್ದಕ್ಲು ಗಂತಕ್ಕೆ ಬತ್ತನಾತಿ ಒಂಜಿ ಪಾಲ್ದಕ್ಲು ಪೆರೋಡು ಅಣ್ಣಪ್ಪಲೆ ಗಂತ ಬಲೆ ಬತ್ತಿಜರ ಬತ್ತಿಜರು ಇದು ಒತ್ತಾಯ ಮಲ್ಪಡ್ಜಿ ಹಾ ಹೌದಾ ಅವಾವ್ ನಮ್ಮ ಇಂಚೆ ನಂಜಿ ಪೊರ್ಲು ಇಪ್ಪುಗ ನಂಗೆ ದಾಯ ನಿಷ್ಠುರತಿ ಅಂದ್ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನಕಲು ಎರ್ಲಿನ ಕಟ್ಟದ ತಯಾರಾದ ಬಲೆ ಈ ಒಂಜಿ ಸಾಲು ಬತ್ತಂಡ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡು ಕರೆ ಕಂಬಳ ಕೊಟ್ಟು ಫೈನಲ್ ಪ್ರವೇಶ ಮಲ್ದನ ಕರೆಗೆ ಜಪ್ಪರೆ ಉಂಡು ದಯದೀದು ಫೈನಲ್ ಪ್ರವೇಶ ಮಲ್ದನಕಲು ತಡ ಮಲ್ಪಂದೆ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿರ ನಕಲು ಮರ ಮಾತ ಸುತ್ತಿರ ಉಂಡು ಈ ಒಂಜಿ ಸಾಲು ಬತ್ತಂಡ ಮಾತ ಇರಲು ಫೈನಲ್ ಇರಲು ಕರೆಗೆ ಜಪ್ಪರೆ ಉಂಡು ದಯದೀದು ಗಮನಿಸಲಿ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿರ ನಕಲು ಮರ ಸುತ್ತು ತಯಾರಾಲಿ ಬ್ಯಾಂಡ್ ತಕಲು ಉಲ್ಲರದ ಒಳ್ಳೆ ಜೆತ್ತಿರ ಮರೆ ಮಗಳು ನಿಕಲು ಬ್ಯಾಂಡ್ ತಕುಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪಂಡಾರ್ ನೆರಲು ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟಿ 20 ಪಾಣಿಲ ಬಾಡ ಪೂಜಾರ್ನ 1 ನಂಬರ್ ತೆರಳುಲ್ಲ ನಾಯರದ ಮಲ್ಲ ವಿಭಾಗದ ನನ್ನ ಸೆಮಿಫೈನಲ್ ಸ್ಪರ್ಧೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪಂಡಾರ್ನ ನಾಯರದ ಮಲ್ಲೇರನ ಗಿಡವೇರೆ ಬೈಂದೂರು ಮಂಜುನಾಥ ಗೌಡ್ರು 20 ಪಾಣಿಲ ಬಾಡ ಪೂಜಾರ್ನ 1 ನಂಬರ್ದ ಏರನ ಗಿಡವೇರು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳೇರೆ 20 ಕುಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತಗೊಳ್ಳ ಹಲೋ ಓ ಬುಡ್ನಗೊಂಜಿ ಸುದ್ದಿ ಬನ್ನೋಡೋ ಓ ಹಾವಾವ್ ಅಂದ ಹಲೋ ಓ ಮೂಲು ಒಂಜಿ ಖುಷಿದಾದ ಗೊತ್ತುಂಡೆ ಅದೇ ಓಡೆ ಕಂಬಳ ಸೂರಾಪನ ಹಿಡಿದು ಯಾಕಡೆ ಒಂಜಿ ಒರ್ಮ 10 ಗಂಟೆ ಮುಟ್ಟ ಬಾರಿ ಆತ ಸಭೆ ಇತ್ತಂಡು ಅಂದೆ ಸಭೆ ಇಟ್ಟದಾಲ ಸುದ್ದಿ ಇಜ್ಜಾಂಡು ಇತ್ತೆ ಕಂಬಳದ ಒಂಜಿ ದಾದ ಒಂಜಿ ಸಂಗತಿ ಆಕರ್ಷಣೆ ಈ ಕಂಬಳನೇ ಒಂಜಿ ಜೀವಮಾನದೇ ಪಣ್ಣಂಚಿನ ಸುಮಾರು ಜವಣಿರು ಜೋಕುಲು ಮೊಕಲು ಕಂಬಳ ಐತೆ ಪುಲ್ಯ ಮುಟ್ಟಾಂಡ್ಲ ಮೊಕಲು ಪೋಪ್ಜೀರು ಅಕಲ್ಲ ಒಂಜೇ ಸಮಸ್ಯೆ ದಾದ ಮಂಡ ಕಂಬಳ ಮಣಿಪಂದೆ ಉಳ್ಳರೆ ಅಲ್ಲಿಗೆ ಪಾತೆ ರೋಡಿಗೆ ಐಟಿ ಈರ್ಲ ಪಾತೆ ರೋಡಿಗೆ ಯಾನು ಒರಿಯೇ ಎತ್ತು ಅಕಲಿಗೆ ದಾದ ಪಂಡ ಕಂಬಳ ಒಂಜಿ ಆಕರ್ಷಣದ ಕ್ರೀಡೆ ಒಂಜಿ ಕಡೆ ಟಿಪ್ಪಡು ಆಂಡಾಯ್ತು ಒಟ್ಟೊಟ್ಟಿಗೆ ಈ ಕಂಬಳದ ಮೈಕ ಅಂತ ಬಂಡ ದುಂಬು ಮಾತ ಇಂಗ್ಲ ಇಂಚನ ಅಂತ ಬಂಡ ಮನದಾನಿ ಪಲ್ಸ್ ಪೋಲಿಯೋ ಕಾರ್ಯಕ್ರಮ ಐತಂಡ ದುಮ್ಮನಿ ಕಂಬಳ ಅನೌನ್ಸ್ಮೆಂಟ್ ಮಲ್ಪುವ ಎಲ್ಲೇ ಪಲ್ಸ್ ಪೋಲಿಯೋ ಕಾರ್ಯಕ್ರಮ ಉಂಡು ಎಲ್ಲೆಲ್ಲೇ ಬಾಲ್ಯ ಮಾತಕೊಂಡು ಡ್ರಾಪ್ಸ್ ಪಾಡಪಲ್ಲ ಏನ್ ಪಂಪ
ಅಂದು ಕಂಬಳದ ಮೈಕ್ ಅಂದ್ ಬಂಡೆ ಬಾರಿ ಕಂಬಳಕ್ಕೆ ಸೀಮಿತವಾಯಿನ ವಿಷಯ ಅತ್ತವು ಅತ್ತೆ ಸಮಾಜಕ್ಕೂ ಸಂದೇಶ ಕೊರ್ಪಿನ ಒಂಜಾತು ವಿಚಾರಗಳು ಮಾತ ಇಪ್ಪುವ ಅಂದು ಐದು ಮಾತ ಪಣೋಡು ಆ ಒಟ್ಟೊಟ್ಟಿಗೆ ಆ ಖುಷಿ ಮಲ್ಪುನಚ್ಚಿನ ಸಂಗತಿಲೇನು ಪಾತಿರೋಡು ಅತ್ತೆ ಒಂದು ದಾಯಗ ಪಂಡ ಆ ಕಂಬಳ ಒಂಜಿ ಆಕರ್ಷಣದ ಕೇಂದ್ರ ಆವೋಡು ಪಂಡ ನಮ್ಮಲ್ಲ ಆಸೆ ಈತ ಈ ಕಂಬಳದ ಪಾಲು ಪಡೆಯೋದು ಪುನಃ ಜವಣೇರ್ನಲ್ಲ ಆಸೆ ಅಂದು ದಾಯೆ ಆ ಇತ್ತೆ ನೆಟ್ಟು ಜಿಗುಪ್ಸೆ ಬತ್ತನ ಅಕುಲ್ಲ ಲಕ್ಕೊಂದು ಪೋಪಿರದೆ ಅಂದು ಅಕಲೆಲ್ಲ ಕಂಬಳ ತೂಡು ಎರ್ಲು ಮಕ್ಕಳು ಏತಿಗೆ ಗಂಟೆ ಕಟ್ಲೆ ಅವಳು ತಿರ್ಗ ಒಂದಿತ್ತ ಏರಿಗೆ ಕಂಬಳ ತೂಯಿರ ಉಮೇದಿಪ್ಪುಂಡು ಅತ್ತೆ ಅಕಲ್ನ ಆಸೆ ಇದ್ದಾದ ಪಂಡ ಆ ಆ ಕಂಬಳ ಇಡ್ಡೆ ಒಂಜಿ ತೆಲಿಪುನನ ಒಂಜಿ ಸಂಗತಿಲು ಮಾತ ಇಪ್ಪುವ ಅಂದು ಅವು ಮಾತ ಅಕಲೆಗ್ ಬೋಡು ಬೋಡು ಅಕಲ್ನ ದಾದ ಆ ಅಭಿಮಾನ ದಾದ ಉಂಡ ಆ ಐಕ್ ನಮ್ಮ ಬೆಲೆ ಕಟ್ಟರೆ ಸಾಧ್ಯ ಇಜ್ಜಿ ಅತ್ತೆ ಆ ಅಭಿಮಾನ ಅಂದ್ ಪಂಡ ಆ. ಈ ಕಂಬಳ ಕ್ಷೇತ್ರದ ಮಿತ್ತಿನ ಅಭಿಮಾನ ಅಂದು ಆ ಕಂಬಳ ಕ್ಷೇತ್ರ ನಮ್ಮ ಇಪ್ಪುನ ಇಟ್ಟು ನಂಕಲ ಒಂದು ಸಂತೋಷ ಉಂಡಾಯ್ತು ಅತ್ತೆ ದಾಯನ್ ಪಂಡ ಆ ಒವೇ ಕ್ಷೇತ್ರ ಇಪ್ಪಡು ಅಂದು ಆ ಕ್ಷೇತ್ರ ದಾದ ಕೆಂಡ ಆ ಆ ಕ್ಷೇತ್ರ ಕೃಷಿ ಮಲ್ಪಡು ಅಂತ ಪಂಡ್ಪುಣು ಅಂದು ಖಾಲಿ ಕಂಗ ನಡ್ಪುಣು ತಾರೆ ನಡ್ಪುಣತ್ತು ಆ ಒಂದು ಸಾಹಿತ್ಯ ಕ್ಷೇತ್ರ ಆ ಅವನೊಂದು ಕೃಷಿ ಅತ್ತೆ ಅವು ಕೃಷಿನ್ ಪಂಡ ಆ ಕ್ಷೇತ್ರ ದಾನ ಒಂಜಿ ತೆರಿಯೊಂದ ಆ ಒಂಜಿ ಸಮಾಜಗೂ ಎಡ್ಡೆ ಸಂದೇಶ ಕೊರ್ಪನ ಕಾರ್ಯಕ್ರಮನ ಆವಡು ಒಂದು ಪಂಡ್ಪಿಂದಾಯಿ ಆ ಈತ ಜನ ಮುಕುಲ್ದಾಲ ನಮ್ಮ ದುಡ್ಡು ಕೊರ್ದು ಬರ್ರೆ ಪಣ್ ತಿನ್ನಕುಲತ್ತು ಅತ್ತು ಬಸ್ ಚಾರ್ಜ್ ಕೊರ್ತಿಜ ಹೆಜ್ಜಪ್ಪ ಅಕಲ್ನಾತಿಗೆ ಬೈದೇರು ಅಂದು ಕಂಬಳ ತೂಪೇರು ಆ ಅಕಲಿಗೆ ದಾದ ಒಂಜಿ ಖುಷಿ ಅದೇ ಇಲ್ಲಡೆ ಪೋಡು ಅತ್ತೆ ಅಕುಲು ಬೇಜಾರು ಮಲ್ತೊಂದು ಆ ಈ ಕಂಬಳಗೆ ಪೋಯಿನ ಮಾರಾಯ ಹ ಗಂಟೆ ಗಟ್ಟಲೆ ಎರುಬಿಡ್ ಪೇರವಲು ಅಂದು ಇಡೀ ತರೆ ಬೆಚ್ಚಾಂಡು ಈ ತರೆ ಬೆಚ್ಚೋಡು ಅಕಲು ಇಲ್ಲಡೆ ಪೋಪುಣ ಹಿಡಿದು ಆ ಅಕುಲ ಖುಷಿ ಖುಷಿ ಇಟ್ಟು ಪೋಡತ್ ಇರ್ದೂರ ಇರೇಗೆ ತರೆ ಬೆಚ್ಚಾಂಡ ಹಾ ಅರೆಗಾತುಜಿ ಪಮ್ಮಣ್ಣಗಾತುಜಿ ಅಂಚ ಒಂಜಿ ಒಂಜಿ ಕ್ಷೇತ್ರ ಎಂಚ ಅಂದ್ ಪಂಡ ಕಂಬಳ ಮೂಲ್ ತಡಾಂಡ್ ಹ ಕಾರಣಕ್ಕೆ ಪುತ್ತೂರು ಕಂಬಳ ಸಮಿತಿ ಹತ್ತು ನೇರ ವಿಮರ್ಶೆ ಮಲ್ಪುಡು ಏರಿನ ಕೆಂಡ ಆ ಕಂಬಳ ಸಮಿತಿ ಕಂಬಳದ ಜಿಲ್ಲಾ ಸಮಿತಿ ಆ ಎರ್ಲಿನ ಯಜಮಾನಪನಕ್ಲು ಬಹಳ ಪ್ರಾಮುಖ್ಯವಾದ ಎರ್ಲಿನ ಮಾದಾದ ಬುಡುಪನಕ್ಲಿನ ಮಾತ್ರ ಕುಲ್ಲದ ಇದು ದಾಯ ತಡ ಪನ್ಪ ವಿಮರ್ಶೆ ಮಲ್ಪನ ಅಗತ್ಯ ಉಂಡು ಅತ್ತೆ ನನ್ನ ದುಂಬದ ದಿನಕುಲೇಡು ಆ ಕಂಬಳ 24 ಗಂಟೆ ಆಪುಜಿನ ಪಂಡು ಚಂದ್ರ ಸಣ್ಣಿ ಮುರಣಿ ಮೀಟಿಂಗ್ ಇಡು ಪಂಡಿರು ಅಂದು 35 ಗಂಟೆ ಪಂಡ್ಲೆ ಪೊಕ್ಕಡೆ ನಿಕ್ಲು 24 ಗಂಟೆ ಪಂಡ್ಪರು ಕಂಬಳ ಮುಗಿಜಿ 24 ಗಂಟೆ ಇಡು ಆ ನನೊಂಜಿ ದಾದ ಪಂಡ ಒಂಜಿ 150 ಜೊತೆ 150 ಜೊತೆ ಇರ್ಲು ಇತ್ತನ 24 ಗಂಟೆ ಮುಗಿಪುನ ಒಂಜಿ ಸಂಕಲ್ಪ ಮಲ್ಪೊಲಿ ಅತ್ತೆ ಐಟ್ ಜಾಸ್ತಿ ಆಂಡ ಆ 24 ಗಂಟೆ ಕಂಬಳ ಮುಗಿಪಾರ ಆಪುಜಿ ಆ ಒಂದು ಕನಿಷ್ಠ ಕೊಡೆ ಎಂಕಲ್ಲ ಕಂಗೆನವನ ವಿಜಯರು ಪಂಡಿರು 200 ಜೊತೆ ಇರ್ಲು ಇತ್ತನ 10 ಮಿನಿಟ್ ತಲೆ ಕಾಣಲ 8 ಮಿನಿಟ್ ಆಂಡು ಗಂಟೆ ತನ್ನ ಗೊತ್ತಿಜಂದ್ರೆ 34 ಗಂಟೆ ಆಪುಂಡು ಆಪುಂಡು ಅಪ್ಪಗ 24 ಗಂಟೆ ಕಂಬಳ ಮುಗಿಪುನ ಎಂಚ ಅತ್ತೆ ಅಪ್ಪಗ ಆ ಎರ್ಲೇನ ಸಂಖ್ಯೆ ಭಾಗವಹಿಸೋದನ್ನ ಪಂಡ್ಪನಲ್ಲ ಒಂದು ಸಂಗತಿ ಆಯ್ತು ಬರ್ಪುಂಡು ಆ ನನ್ನ ಮಾತ ಪಣ್ಣೀರ ಉಂಡು ಗಂತುಡು ಕಂಬಳ ಸಮಿತಿ 4 ಜನ ಉಂತಾವಡು ಆ 40 ಜನ ಉಂತಾಂಡಲ ಪರಿಸ್ಥಿತಿ ದಾದ ಸುಧಾರಣೆ ಆಪುಂಡು ಆ ಅತ್ತೆ ಆಪುಜಿ ಅತ್ತೆ ಅಪ್ಪಗ ಏರ್ನೇಕ್ ಮನಸ್ಸು ಮಲ್ಪಡು ಆ ಇವರು ಮಾತಾ ಬುಡ್ಪುನಕ್ಲು ಸುರೂಕು ಮರಿ ಸರಿ ಆವಡು ಅಂದು ಇನಿ ಮಲ್ಲ ಅಪವಾದ ಇಪ್ಪುನು ಆ ಮಾದಾ ಬುಡ್ಪುನಕ್ಲು ನಮ್ಮ ಇತ್ತು ಉಂಡು ಒಂದು ಪಣ್ಪನ ಭಾಳ ಸ್ಪಷ್ಟವಾದ ಪಣ್ಪನವ ಅಂದಪ್ಪ ಐಟ ಒರಿಯೊರಿಯನ್ನು ಪುದರ್ ಪಂಡದತ್ತು ಆ ಟೋಟಲ್ ಮಾದಾಡ ಬುಡ್ಪುನಕ್ಲ ಸಮಸ್ಯೆಡೇ ಕಂಬಳ ತಡ ಆಪುನು ಪಣ್ಪನಾಡೆ ಮುಟ್ಟ ಆ ಇನಿ ಮುಟ್ಟದ ಕಂಬಳದ ಆರೋಪ ಉಂಡು ಅತ್ತೆ ಆ ನಮ್ಮ ಸುಧಾರಣೆ ಆವಡು ಅಂದು ಸುಧಾರಣೆ ದಾಯಗ ಆವಡು ಪಂಡ ಆ ಒಂದು ಮಾರ್ಗದರ್ಶಕರಾದ ಇಪ್ಪುನಕ್ಲು ಇತ್ತೆ ಒಂದು ಸೀನಿಯರ್ ಮಾದದ ಬುಡ್ಪುನಕ್ಲು ಅಂದು ಜೂನಿಯರ್ ಮಾದದ ಬುಡ್ಪುನಕ್ಲೆ ಒಂದು ಅವಕಾಶ ಕೊರಡು ಅತ್ತೆ ಒಟ್ಟೊಟ್ಟಿಗೆ ಆ ನಮ್ಮ ವೈಯಕ್ತಿಕ ವಿಚಾರವು ಕಂಬಳತ್ತು ಆ ಕಂಬಳ ಬಿಡುದು ನಮ್ಮ ವೈಯಕ್ತಿಕ ವಿಚಾರ ಇತ್ತನ ತೂಕ ಅಂದು ಕಂಬಳ ಅಂತ ಪಂಡ ನಮ್ಮ ಅಂದೇನು ನೋಡು ಆ ಒಂದು ಕಂಬಳಗೆ ಇರ್ಲು ಬತ್ತಿ ಬೊಕ್ಕ ಆ ಪುತ್ತೂರು ಕಂಬಳಗೆ ಇರ್ಲು ಬತ್ತಿ ಬೊಕ್ಕ ಅವು ನಮ್ಮ ಕಂಬಳ ಪುತ್ತೂರು ಕಂಬಳ ನಮ್ಮ ಕಂಬಳ ಅಂತ ಪಂಪನ ಭಾವನೆ ಬರೋಡು ಅಂದು ನಮ್ಮ ವ್ಯವಸ್ಥೆ ಅಂದ್ ಬರೋಡು ಆ ಅವು ಅಲ್ತ ಒಂದು ಮುಲ್ತ ಒಂದು ಆಯಿ ಒಂದು ಇಂಬಿಯ ನಂಚೆ ಇಪ್ಪರೆ ಬಲ್ಲಿ ಆ ಒಂದು ನಮ್ಮ ಅತ್ತೆ ಈ ನಮ್ಮ ಅಂದ್ ಪಂಪನ ಭಾವನೆ ಬತ್ತಿನ ತಾನೆ ಆ ಈತ 180 ಆದ್ಯತೆ ಇರ್ಲು ಇತ್ತಂಡಲ್ಲ ಆ ಈ ಕಂಬಳ ಒಂಜಿ ಬೈಯಡ ಒಂಜಿ 5 ಗಂಟೆಗೆ ಮಂಜು ಯಾ ಮಂಜು ಹಾ ಓ ಅಂಚ ಕಂಬಳ ಪುಲ್ಲರು ಸುಧಾರಣೆ ಆವಡು ಪಂಪಿನ ಆಸೆ ಅಂಗಲಪ್ಪದಾದ ಕೆಂಡ ಆ ಬೆಂಗಳೂರು ಕಂಬಳಾಂಡು ಆ ಓ ಈ ಮುಲು ಈ ಮೋಕೆ ಮಲ್ಪನ ಜೋಕುಲ್ ಲೆಕ್ಕ ಅಂಚಿನ ಮಸ್ತ್ ಜವಣಿ ರೀತಿರವಲು ಅತ್ತೆ ಅಕಲೆ ಖುಷಿದಾದ ಬಂಡ ಆ ಬೆಂಗಳೂರು ಕಂಬಳ ಒಂಜಿ ಆಡತ್ತ ಅಂದ್ ಪಂಪನ ಒಂಜಿ ಸಂತೋಷ ಎಂಚೆ ಇತ್ತಿನ ಬಂಡ ಆ
ಕಂಬಳ ನನೊಂದಿನ ಮಲ್ಪುಂಡ್ಲ ಅಕುಲು ಪೋತುವಯ್ಯರು ಖಂಡಿತ ಅಂಚಿನ ಬೊಬ್ಬೆ ಹಾ ಅಂಚಿನ ಕತೆ ಅತ್ತೆ ಅವು ದಾಯ ಪಂಡ ಹಾ ಆ ಕಂಬಳ ಇನಿ ಯಾನ್ ಏಪಲ ಒಂಜಿ ಪಾತೆರ ಪಂಪೆ ಹಾ ದುಮ್ಮು ಮಾತ ಕಂಬಳಡು ಒಂಜಿ ಅಜ್ಪ ಎಳ್ಪ ವರ್ಷದಕ್ಕಲು ಈ ಪೊರ್ತುನ್ ಮಾತ ಇಪ್ಪಿದೇರು ಅಂದು ಇನ್ನಿದ ಇತ್ತೆದ ಕಂಬಳಡು ಹಾ ಈ ಕಂಬಳ ಏಪ ಪೇಟದ ತೊಂದರೆ ಹಿಡಿದಾದ ಕಂಬಳ ಉಂತುಣದು ಪಂಡಿಬಕ್ಕದ ಕಂಬಳಡು ಹಾ ಈ ಪೊರ್ತುಡು ಪ್ರಾಯದಕ್ಕಲು ಏರ್ಲೆ ಪೂಜೆ ಜವಣಿರ್ ಮಾತ್ರ ಕಂಬಳ ಇಪ್ಪುಣು ದಾಯಿ ಈ ಕಂಬಳದ ಆಕರ್ಷಣೆ ಆ ಜವಣಿರ್ನ ಅಡೆಮುಟ್ಟ ಎತ್ತಾದನ ದಾಯ ಪಂಡ ಹಾ ಕಂಬಳ ನಮ್ಮ ಒಂಜಿ ಆಚರಣೆದ ಒಂಜಿ ವಿಚಾರ ಅಂತ ಪಂಪುನಕ್ಕೆ ಜವಣಿರ್ ಮಾತ್ರ ನೆತ್ತ ಒಟ್ಟು ಉಲ್ಲೇರು ಅತ್ತೆ ಖುಷಿ ಗಮ್ಮತ್ತು ಮಲ್ಪಡಪ್ಪ ಹಾ ನರಮಣಿ ಏಪಲ ನಿತ್ಯ ಬದುಕಡು ಏಪಲ ಆಯನ ಸಮಸ್ಯೆ ಇಪ್ಪುಂಡು ಎಪ್ಪುಂಡು ಅಪಗದಾದ ಒಂಜಿ ಕ್ರೀಡೆಗೆ ಪೋನಾಗ ಮನಸ್ಸಂತೋಷ ಆಪುಂಡು ಹಾ ಮಾನಸಿಕವಾಗಿ ನೆಮ್ಮದಿ ಕೊಡೋದು ಪಂಪನ ವಿಚಾರಕ್ಕೆ ಮಾತಿರಲ್ಲ ಬರ್ಪೇರು ಅತ್ತೆ ಅಂಚ ಹಾ ಅಂಚ ಮುಕಲ್ನ ಉಮೇದಿಗೆ ಹಾ ನಮ್ಮ ಈ ಕಂಬಳ ಈ ನಮ್ಮನೆ ಅಂಡ ಅಂದು ನನ್ನ ಒಂತೆ ಸಮಯ ಪೋನಾಗ ಇಂಚೇನೆ ಅಂಡ ಹಾ ಮನುಷ್ಯನ ಮನಸ್ಥಿತಿ ಎಂಚಾಪುಂಡು ಕೆಂಡ ಹಾ ಒಂದು ಬೋಡ ಅತ್ತೆ ಆ ಜಿಗುಪ್ಸೆ ಬರ್ರೆ ಬಲ್ಲಿನ್ ಪನ್ಪುನೆಕ್ ಹಾ ಕಂಬಳ ಒಂಜಿ ಪೊರ್ತುಗು ಮುಗಿಯೋಡು ಪನ್ಪೊನ್ನಮ ಅಂದು ಐಟ್ ಇರೆಗೆ ಲಾಭಲಜ್ಜಿ ಎಂಕ ಲಾಭಲಜ್ಜಿ ಹೆಜ್ಜಪ್ಪ ಎರುತ್ತ ಯಜಮಾನರಕ್ಲೆಗಂದು ₹1 ಲಾಭಲಜ್ಜಿ ಅಂದು ಕಂಬಳ ಸಮಿತಿ ಆ ವ್ಯವಸ್ಥಾಪಕರಿಗೆ ಹಾ ಬರ್ಪುನ ಅತಿಥಿನಲ್ಲಿ ಲೆಪ್ಪುನು ಈ ಕಂಬಳದ ವ್ಯವಸ್ಥೆಗೆ ಪಣವದ ವ್ಯವಸ್ಥೆಯನ್ನು ಮಲ್ಪನು ಹಾ ನೆತ್ತ ಪಿರವಡೆ ಪಿರಕುಲು ಅತ್ತೆ ಒಂಜಿ 2-3 ತಿಂಗಳ ಶ್ರಮ ಟಿಪ್ಪುವೇರು ಹಾ ಒಂದು ಮಾತೆರ್ಲ ಒಟ್ಟಿಗೆ ಸೇರಿ ಒಂದು ದಾಯಿಗೆ ಒಂದು ಇಂಚಿತ್ತನೊಂಜಿ ಒಂಜಿ ಜನಪದೀಯ ಕ್ರೀಡೆ ಅಂದು ಹಾ ಜಾನಪದ ಕ್ರೀಡೆ ಎರ ಒಂಜಿ ಮಂತ್ರಿಲು ಒಂಜಿ ಕಾಲೋಡು ಪಂಡೇರು ಹಾ ಸಾಂಸ್ಕೃತಿಕ ರಾಯಭಾರಿ ನಮ್ಮ ಕಂಬಳ ಅಂದು ಅತ್ತೆ ಸಾಂಸ್ಕೃತಿಕ ಚಟುವಟಿಕೆಗಳು ನೆಟ್ಟು ಉಲ್ಲ ಹಾ ಇನಿ ಕಂಡದಪ್ಪನ ಕಾರ್ಯಕ್ರಮ ಇದ್ದಿಲ್ಲ ಆ ಕಾಲೋಡು ಕಂಬಳಲ್ಲಿ ಎತ್ತಿನ ಬಂಡ ದಪ್ಪನ ಇರಲಿನ ಗಿಡದ ಕಂಬಳಲ್ಲಿ ಮಾತ್ರ ಪ್ರಾರಂಭ ಆಯ್ನಿಂದು ಪ್ರತೀತಿ ಅಂದು ದುಂಬು ಮಾತ್ರ 4 ಎಕರೆ 5 ಎಕರೆ ಕಂಡವು ಕಂಬಳದ ಕೋರಿ ಮಾತ ಆಪುನ ಕಾರ್ಯಕ್ರಮಲು ಹಾ ಅಪಗ ಹಾ ಆ ಇಲ್ಲಡು ಒಂಜಿ 4 ಜೊತೆ 5 ಜೊತೆ ಇರಲು ದಪ್ಪು ಇರಲು ಇತ್ತ ಹಾ ಸುಗ್ಗಿದ ಕಂಡ ದತ್ತದ ಬಿತ್ತೋಡಂಡ 4 ಜೊತೆ ಇರ್ಲೇಡ ಇನ್ನು ಒರ್ಲ ಇರಲ ಮಲ್ಪೆರೆ ಆಪುಜಿ ಹಾ ಐಕ ಊರ್ದಕ್ಲಿನ ಇರ್ಲಿನ ಮಾತ ಪಂಡದು ಒಂಜಿ 4-5 ಜೊತೆ ಇರ್ಲಿನ ಒಟ್ಟಿಗೆ ಸಾಗುಳಿ ಮಲ್ಪನ ಕಾಲ ಇತ್ತಂಡು ಅತ್ತೆ ಆ ಕಾಲೋಡು ಹಾ ಆ ದತ್ತನ ಇರ್ಲಿನ ಗಿಡದು ಹಾ ಐಟ್ ಒಂಜಿ ಖುಷಿ ಪಡೆಪುನ ದಿನ ಕುಲಿತ್ತ ಅಂದು ಇನ್ನಿಲ ಹಾ ಕಂಬಳ ಕ್ಷೇತ್ರೋಡು ಈತ ಜನ ಇರ್ಲಿನ ಕಟ್ಟಿನ ಯಜಮಾನರನಕಲು ಹಾ ಒಂದು ಬೇರೆ ಗೊತ್ತು ಅಂದು ಅಕ್ಕಲ್ನ ಮನಸ್ಸಿಗೆ ಖುಷಿ ಆಯರೆ ಹಾ ತಾಂಕದು ಈತ ಪೊರ್ಲೋಡು ತಾಂಕದು ಇರ್ಲಿನ ಗಿಡದ ಖುಷಿ ಪಡೆಪುನ ಮನಸಂತೋಷಗೋಸ್ಕರ ಇರ್ಲಿನ ಕಟ್ಟದು ಕಂಬಳೋಡು ಗಿಡವೇರು ಅತ್ತೆ ಈ ಪರಂಪರೆ ಬುಳಿ ಒಂದು ಬತ್ತುಂಡು ಜೋಡು ಕರೆ ಕಂಬಳಲಾಯ ಹಾ ಇನಿ ಕಂಬಳ ಕರಾವಳಿ ಜಿಲ್ಲೆ ಬಿಡುದು ರಾಜಧಾನಿ ಮುಟ್ಟಲ್ಲ ಪೋಂಡು ಹಾ ಈತ ಪೋಯಿ ಬೊಕ್ಕ ಮೈಸೂರದಕ್ಲು ಕೊಡೆಯರ ಬತ್ತಿರ ಅಕುಲ್ಲ ಮೈಸೂರು ಕಂಬಳ ಮಲ್ಪುನು ಪಂಪನ ಒಂಜಿ ಆಸೆಯನ್ನು ವ್ಯಕ್ತಪಡಿಸಾಯರು ಹಾ ಹಾಸನೋಡು HD ರೇವಣ್ಣರು ಕಂಬಳ ಮಾಡಬೇಕು ಅಂತ ಪಂಪ ಆಸೆಯನ್ನು ವ್ಯಕ್ತಪಡಿಸಾಯರು ಅಂದು ಒಂದು ದಾಯಗನ್ ಪಂಡ ಹಾ ನೇಟ್ ದಾದನ ಒಂದು ಶಕ್ತಿ ಉಂಡು ಅಂತ ಅಕಲೆಗೆಲ್ಲ ಗೊತ್ತಾತಂದು ಅತ್ತೆ ಕಂಬಳ ಕರೆ ಅಂದ್ ಪಂಡ ಹಾ ಅವು ದಾಲ ಒಂಜಿ ಕಲೆ ಇಜ್ಜಂದನ ಜಾಗತ್ತವು ಅಂದು ಇನಿ 2 ಕರೆಕ್ಲ ಹಾ ದೇವಸ್ಥಾನದ ಪ್ರಸಾದ ತೀರ್ಥನ ಮೈತದ ಕಂಬಳ ಉದ್ಘಾಟನೆ ಮಲ್ಪುವ ಖಂಡಿತ ದಾಯಿ ಹಾ ಮೂಲು ಒಂಜಿ ನ್ಯಾಯ ಮೆರೆವಡು ನೀತಿ ಮೆರೆವಡು ಅಂದು ಇನಿ ಈ ಪಚ್ಚೆ ಲೈಟುಲ್ ಮಾತ ಮಲ್ದಿನ ಉದ್ದೇಶದಾದ ಹಾ ಒಂಜಿ ಕಾಲೋಡು ಒಂಜಿ ಪರಿಸ್ಥಿತಿ ಇಡು ಹಾ ತೀರ್ಪು ಕೊರ್ಪುನ ತೀರ್ಪುಗಾರನ ಕಣ್ತಪ್ಪುಡು ಒಂಜಿ ಎರ್ಲೆಗೆ ಅನ್ಯಾಯ ಎರೆ ಬಲ್ಲಿ ಪಡ್ಪುನಕ್ಕೆ ಈ ಮಾತ ವ್ಯವಸ್ಥೆಯಲ್ಲಿ ಮಲ್ತೊಂದು ಬತ್ತೀನಿ ಅತ್ತೆ ದಾಯಿ ಹಾ ಪಾರ್ನು ಬಾಯಿ ಬರನ್ನ ಪಶುಕುಲವು ಹಾ ಐಕ್ಲಿದಲ್ಲ ಗೊತ್ತು ಪೂಜಿ ಅಂದು ಅಂಡ ತೀರ್ಪುಗಾರ ಎಂದು ಪಂಪುನ ಇಂಚನೆ ಕಂಬಳ ಅಂಡ ಹಾ ಒಂಜಿ ಪುಪ್ಪ 40 ಗಂಟೆಡಿ ಏತು ಒಂಜಿ ಪೇಷನ್ಸ್ ಕುಲ್ಲೊಲಿ ಏತು ದೃಷ್ಟಿ ಇದು ಕುಲ್ಲೊಲಿ ಅತ್ತೆ ಆಂಡಲ ಆ ಇರ್ಲೆಗೆ ಅನ್ಯಾಯ ಬಲ್ಲಿ ಪಂಪುನಕ್ಕೆ ಈ ವ್ಯವಸ್ಥೆಲು ಲೇಸರ್ ಬೀಮ್ ನೆಟ್ವರ್ಕ್ ಮಾತ ಅನುಷ್ಠಾನ ಮಲ್ದಿನಿ ಅಂದು ಬಹುಶಃ ಬರ್ಪುನ 3ನೇ ತಾರೀಕು ಫೆಬ್ರವರಿ 3ನೇ ತಾರೀಕು ಐಕಳ ಭಾವದ ಕಂಬಳ ಹಾ ಐಕಳ ಭಾವದ ಕಂಬಳ ಅಲ್ಪ ಇರ್ಲಿನ ಬುಡುಪುನ ಅಲ್ಪಲ ಇಂಚಿತ್ತ ಒಂಜಿ ವ್ಯವಸ್ಥೆ ಮಲ್ಪುನ ಪ್ರಯತ್ನೋಡು ಇನಿ ಈ ಲೇಸರ್ ಬೀಮ್ ನೆಟ್ವರ್ಕ್ ಮಲ್ತಿನ ಸ್ಕೈ ವ್ಯೂದ ರತ್ನಾಕರ ನೇತೃತ್ವಡು ಅವುಲ್ಲ ಒಂಜಿ ಪ್ರಾಯೋಗಿಕವಾದಿ ಒಂಜಿ ಅನುಷ್ಠಾನ ಕನಪುನ ಯೋಚನೆ ಮಾತ ಐಕಳ ಕಂಬಳದಕ್ಕೂ ಪಾಡೊಂದೇರು ಹಾ ದಾಯನ್ ಪಂಡ ಹಾ ಕಂಬಳ ಪೊರ್ತುಡು ಒಂಜಿ ಚೌಕಟ್ಟದೊಲೆ ಮುಗ್ಗಿಡು
ಕಂಬಳ ಶಿಸ್ತುಂದು ಉಂಡೊಂದು ಗೊತ್ತಾವಡು ಕಂಬಳ ಅವು ನಮ್ಮ ಕ್ರೀಡೆ ಅಂದಾವಡು ಕಂಬಳ ಅಂತ ಪಂಡ ಜನಕ್ಕುಲು ಕಂಬಳನ ಎಂಕುಲು ಬರ್ಪ ಅಂತ ಪಂಪುನ ವಿಷಯ ಇರಬಲ್ಲಿ ಕಂಬಳನ ಎಂಕುಲು ಬರ್ಪ ಅಂತ ಪಂಪುನ ಸಂಗತಿ ಆವಡು ಈ ಮಾತ ವ್ಯವಸ್ಥೆಗೆ ಇತು ಮಾತ ಪೂರಕವಾದ ವ್ಯವಸ್ಥೆ ಮಲ್ತೊಂದು ಇಪ್ಪುನು ಅಪ್ಪಗ ನೀನು ಮಾತ ಅರ್ಥ ಮಲ್ತೊಂದು ನಮ್ಮ ಆಯ್ತ ಒಟ್ಟಿಗೆ ಪೋಡು ಪಂಪುನ ಅಭಿಲಾಷೆಗೆ ಇತು ಮಾತ ಯಾರ ಕತೆ ಪಾತಿರಿ ದಯಪಂಡ 3/4 ಗಂಟೆ 1 ಗಂಟೆ ಇರ್ಲೇನು ದುಂಬು ಪೀರ ಕೊಣದು ಬುಂಡಲ ಬುಡ್ರೆ ಉಂಡೆತ ಅಂಡ 1 ಗಂಟೆ ದಾಯ ದುಂಬಿರ ಕೊಣಪಿನ ಪಂಪನಕ್ಕೆ ಉತ್ತರ ತಿಕೊಂಡು ನಂಗೆ ಏರ್ನ ಮಿತ್ತಲ ಆರೋಪ ಮಲ್ತೊಂದಿಜ್ಜಾರ ಅಂಡ 1 ಗಂಟೆ ಗಂತಡು ದುಂಪಿನ ಕೊಣಪಿನ ಉದ್ದೇಶದಾದ ವೈಕೋಸ್ಕರ ಏರೆಗೋಸ್ಕರ ದಾಯಗೋಸ್ಕರ ಅವು ಕೈದಾವುಡು ಐಕ ಪ್ರಶ್ನೆಗೆ ಆ ಉತ್ತರ ನಾಡೋಡು ಪಂಪನ ದೃಷ್ಟಿ ಇನಿ ಈತ ಮಾತ ಅನುಷ್ಠೋ ಕೊನಪುನಂಚಿನ ಒಂದು ಸಂಗತಿನ ಜಿಲ್ಲಾ ಸಮಿತಿ ದೊಟ್ಟಗೂ ಕಂಬಳ ಸಮಿತಿಲು ಆಯಾಯ ಕಂಬಳ ಸಮಿತಿಲು ಮಾತ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ಒಂಜಿ ದೇವರ ಮಾತ ಮಾಲಿಂಗೇಶ್ವರನ ದೇವರನ ಒಂಜಿ ಸನ್ನಿಧಾನೋಡು ನಮ್ಮ ಪ್ರಾರ್ಥನೆ ದಾದ ಬಂಡ ನೇಕ ಅನುಕೂಲ ಆಪುಲೆಕ ಆ ದೇವರ ಅನುಗ್ರಹ ಮಲ್ಪಡು ಕಂಬಳ ಪಣಪುರವು ನನ್ನದ ಪೀಳಿಗೆಲ್ಲ ಒರಿಯೋಡು ದುಂಬುದಕ್ಕುಲು ದಾದ ಮಲ್ತೇರ ಪಣಪ ಕಂಬಳ ಏಪ ಸುರ್ವಾಣ ಪಣಪುರಕ್ಕೆ ಐತಿಹ್ಯ ಇಜ್ಜಿ ಇತಿಹಾಸ ಇಜ್ಜಿ ಏರು ಸುರುಮಲ್ಪುರ ಮಲ್ತೇರು ಪಣಪುನ ವಿಷಯ ಅತ್ತು ಹಿರಿಯಾಕುಲು ಸುರುಮಲ್ತೊಂದು ಬತ್ತಿನ ಪರಂಪರೆ ನಮ್ಮ ಜನರೇಷನ್ ಇಂಚೊಂಡು ದುಂಬುದ ವಿಷ್ಣುಮೂರ್ತಿ ಅವತ್ತ ಬಿಳಿಯೂರು ಮೇಗಿನ ಮನೆ ತಗೊಳ್ಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಇರುವಲ್ಲಿ ಪಡೆಯಲ್ಲ ಆಯರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ದೇರ್ಲು ಕೋಟಿ ಕರೆತ್ತ ಇರುವಲ್ಲಿ ಪಾಣಿಲ ಬಾಡ ಪೂಜಾರಿನ 1ನೇ ನಂಬರ್ದೆರ್ಲು 11:60 ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 39 ಜೊತೆಯಲ್ಲಿ ನಡು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:72 ಚೆನ್ನೈ ಕರೆತ ಫೈನಲ್ ಪ್ರವೇಶ ಮಲ್ತನ ಇರುವಲ್ಲಿ ಪಾಣಿಲ ಬಾಳ ಪೂಜಾರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರು ಬೈಂದವರು ಮಂಜುನಾಥ ಗೌಡಿರಿ ಹಲೋ ನಾಯರದ ಮಲ್ಲ ಫೈನಲ್ ದ ಕರೆದೆಪ್ಪೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರ್ಲ ಇರುವಲ್ಲಿ ಪಾಣಿಲ ಬಾಳ ಪೂಜಾರ್ಲ ಬರೋಣ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಒಂದು 5 ನಿಮಿಷದಲ್ಲಿ ಬತ್ತರ್ದ ಅಂಡ ಮಾತಿರ್ಲಿಲ್ಲ ಕರೆಕಿ ಜಪ್ಪ ಬಾ ನಾವಿರ್ದ ಮಲ್ಲಿರಲ್ಲ ಫೈನಲ್ ದ ಕರೆದೆಪ್ಪರ ನಾವಿರ್ದ ಮಲ್ಲಿರಲ್ಲ ಫೈನಲ್ ಕರೆದೆಪ್ಪರ ಬರಡನ್ನ ಬ್ಯಾಂಡ್ದಲ್ಲಿ ಬತ್ತೇರಿ ಒಂಜಿ ಪದ್ಯ ಬರ್ಸಲೆ ಅಂದ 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 ಈ ಬ್ಯಾಂಡ್ದ ವಾದನ ಪ್ರಾರಂಭ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನಾಗ್ಲು ಅಂದಾಜಿನ ಪುರ್ತಕ್ಕೆ ಬರೋಣ 5 ನಿಮಿಷ ಬತ್ತಟ್ಟೆ ಇದ್ದ
ನಾಗರದ ಮಲ್ಲರನ್ನು ಫೈನಲ್ ಕರೆದಿರ್ತೇವೆ. ಕೋಟಿಕರೆ 20 ಪಾಣಿನ ಬಾಡ ಪುಷಾರನಲ್ಲಿ ಚೆನ್ನೈಕರ ನೆಕ್ರಮೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರನಲ್ಲಿ ಫೈನಲ್ ಪ್ರವೇಶ ಮಾಡಿದನಾಗಲಿ ದಯಮಲ್ತದಿಗ್ಲ ಆಯ್ನಂತ ಬೇಗ ಬರೋರು. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರ್ದಲ್ಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ ನೆರಲಿಲ್ಲ ಬಲ್ಲದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಾಡಿದನಲ್ಲಿ ಬರೋರು. ಸೊಕ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರ 2ನೇ ನಂಬರ್ದಿರಲಿಲ್ಲ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಲ್ಲರ್ 2ನೇ ನಂಬರ್ದಿರಲಿಲ್ಲ. ಅಡ್ಡಬಲಾದ ವಿಭಾಗದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಲ್ಲ ನಾರಾವಿ ಯುವರಾಜ್ ಜೈನರ್ಲ. ನಾರದಮಲ್ಲ ವಿಭಾಗದ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಲ್ಲ 20 ಪಾಣಿಲ ಬಾಡ ಪೂಜಾರನ ಭಜನೆ ನಂಬರ್ದಿರಲಿಲ್ಲ. ನಾಗರದಲ್ಲಿ ವಿಭಾಗದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗಡೆರ್ಲ 10 ಗಂಟೆದ ಪುರ್ತುಡು ಫೈನಲ್ ಸ್ಪರ್ಧೆ ಮುಗಿಯುಂಡ. ಹೆಚ್ಚಿನ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ಗುಂಪಿನ ಕಬಡ್ಡಿ ಆಟಗಾರನಾಗಿ ನಮ್ಮ ಇದ್ದಾರೆ. ಸ್ವಯಂ ಸೇವಕರ ತಂಡ ಇರ್ತದೆ ಪುರ್ತದ ಕಂಬಳ ಮುಗಿಂಡ ಆ ಖುಷಿದ ಜೋಶುಡು ಕರಕಿ ಜಪ್ಪನ ಪುರ್ಲದ ಕಂಬಳ ನಮ್ಮನ ಪುತ್ತೂರದ ಕಂಬಳ ಆದಿತ್ತದ. ಏನಿಡಿದ ತಡಾಡು ಎಂಚ ತಡಾಡು ಈ ಪ್ರಶ್ನೆಗಳಿಗೆ ಮಾತ್ರ ಉತ್ತರ ನಾಡನ ಮಾಡ್ದಾವಂದ ಏನ್ ಮಾತ್ರ ತಡ ಮಂದರ ನಿಗಿಲ್ ನಿಗಿಲ್ನ ಆತ್ಮವಿಮರ್ಶನ ಮಂತಲ್ಲ. ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ನಡಪುಂಚಿನ ಪುತ್ತೂರದ ದೇವರ ಮಾರ್ಗದ ಕಂಬಳೋತ್ಸವದ 31ನೇ ವರ್ಷದ ಈ ಕಂಬಳದ ಈ ಪುರ್ತುಡು ಫೈನಲ್ ಹಂತದ ಸ್ಪರ್ಧೆಯ ಪುರ್ತುಡು ನಿಗಿಲ ಮಾತ್ರಲ್ಲ ಆತ್ಮವಿಮರ್ಶೆ ಮಲ್ತೊಲ್ನೆ ಕಂಬಳನ ಎಂಚ ಬೇಗ ಎಂಚ ಸುಧರ್ಪುಲಿ ಕಂಬಳದ ಪಾಲ್ಪಡೆನಗ ನಮ್ಮದು ಇಂಚಿನ ಮಾಂತ ಸಾಕಾರ ಕೊರುಳು ಏನು ಪನ್ನೈನು ನನದ ದುಂಬುದ ಕಂಬಳದ ಅಂಡಲ್ಲ ಒಂದು ಪೊರ್ಲುದ ವ್ಯವಸ್ಥೆಗೆ ನಮ್ಮ ಬದ್ಧರ ಉಡುವುದು ವಿನಂತಿ ಮಲ್ತನ್ವ. ಫೈನಲ್ ಪ್ರವೇಶ ಮಲ್ತನ ಇರ್ಲನಾಗಲೇ ಐನಾತ್ ಬೇಗ ಮಂಜೂರ್ದಾಡೆ ಬಲೆ ಜಗದಲ್ಲಿ ಕಾಣೋ ಭಾರಿ ಪದದಲ್ಲಿ ಪದ ಬರ್ತಾರಣ್ಣ ತುಂಬಿಕೊಂಡ ಗುರುತಿನ ಮಾತ ನಂಗೆ ತೆಕ್ಕೊಂಡು ಕೊದ್ದಿನ ಅಪ್ಪನ ಕಲೆಗೊಂಡ ಏತು ಬೊಬ್ಬೆ ಹಾಕಲ್ಲ ಪಿರ ಬರ್ಪುಜಿ ಅಂಚನಿ ಕಂಬಳದ ಆ ಖುಷಿ ಕೊಡನ ಆ ಪೊರ್ಲುದ ಈ ಕಂಬಳ ನನ್ನ ಒರ್ತನಂಚಿನ ಮಾತ್ರ ಜವಾಬ್ದಾರಿನ ಮಾಡೋದು
16-17 ವರ್ಷಗಳು ಕಂಬಳ ಆವಂದಿತ್ತಿನ ಪುರ್ತದ ಆ ಬೇನೆದ ವೇದನೆ ಉಂಡ ಈ ಕಂಬಳ ಈತ ತಳಾಪನ ಪುರ್ತದ ಅವೇ ಬೇನೆ ನಮಕ್ ಮನಸ್ಸಾവുന്നത് ನಮನ ಮನಸ್ಸಿಗೆ ಬೇನೆ ಆവുന്നത് ಇಂಚಿನ ಈ ನಮೂನಿದ್ದ ಕಂಬಳ ನಮಕ್ ಬೋಡಾನ್ ಬಂದಂಚಿನ ಪ್ರಶ್ನಾರ್ಥಕ ಚಿನ್ನಡೆ ನಮಲ್ಲ ಇದು ಮಾತ್ರ ಭಂಗ ಬರ್ತದೆ ಇದು ಮಾತ್ರ ಪುರುಳೊಂಜಿ ಕಂಬಳ ಸಂಘಟನೆ ಮಾಡ್ತಾರೆ ಆ ಕಂಬಳದ ಸಂಘಟನದ ಪಿರವಡಿಪಿನ ಭಂಗ ನಮ್ಮ ಏರ್ಲ ಅರ್ಥ ಮಾಡ್ತಾರೆ ಭಾರಿ ಪುರುಳೊಂಜಿ ಪದ ಬರ್ಸಾರಲ್ಲ ಈ ಪದದ ಅರ್ಥ ನಿಗಲು ಮತ್ತೊಂದು ಅರ್ಥ ಈ ಕಂಬಳ ನಮ್ಮನ ಹಡೆದ ತಾಯಿ ಈ ಕಂಬಳ ನಂಗೆ ಗುರುತುನಂಚಿನ ಗೌರವ ಮಲ್ಲ ಅಂದು ಎನ್ನೆ ಅರ್ಥ ಕಂಬಳ ಉಂತುನ ಪಗದ ಬೇನೆದ ನೆನಪು ನಿಗಲಿಗೆ ಮರುಕಳಿಸಾಬುಂಡು ಕಂಬಳನ ಹೊರ್ತನ್ಗ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ನಡಪನಂಚಿನ ಈ ಕಂಬಳಡ್ ನನ ಅನ್ಲ ನಮ್ಮನ ತಪ್ಪುಲೆನ ತಿದ್ದೊಂದು ನನ್ನದು ದುಂಬುದ ಕಂಬಳಡ ಅನ್ಲ ಒಂಜಿ ಪುರ್ಲದ ಸಾಕಾರ ಕೂರ್ದು ಕಂಬಳನ ಯಶಸ್ವಿ ಮಲ್ಪುಗ ಅಂಚಿನ ಫೈನಲ್ ಪ್ರವೇಶ ಮಲ್ದನ ಇರ್ಲನಾಗ್ಲಿ ನನ್ನ ರಡ್ಡ ಪದ ಬಾರ್ಸದಾನ 10 ನಿಮಿಷ ನನ್ನ 5 ನಿಮಿಷ ಕಾಪು ಅಣ್ಣ ಈಜಿಂದ 5 ಬುಕ್ಕನಿಗೆ ಏತು ಪುರ್ತುಗ್ ಬರ್ಪಾರ ಅತ್ತು ಪುರ್ತುಗ್ ನಮ್ಮ ಸ್ಪರ್ಧೆ ಮಲ್ಪ ಏರ್ನ ಮಿತ್ತಲ ಬೇಜಾರ್ ನಮ್ಮ ಕೆಜಿ ಕಂಬಳದ ಮಿತ್ತಿತನ ಪ್ರೀತಿ ಕಂಬಳದ ಮಿತ್ತಿತನ ಅಭಿಮಾನ ಕಂಬಳಗ ಒಂಜಿ ಸ್ಫೂರ್ತಿ ಅವ್ರನ್ನ ಒಂದಂಚಿನ ಪ್ರಯತ್ನ ಮಾಂತಿರ್ಲ ಮಲ್ತೊಂದಿಲ್ಲ ಭಾರಿ ಪುರ್ಲದ ಒಂಜಿ ಪದ ಆಹ್ವಾನ ಕೊರ್ನ ಒಂಜಿ ಪದ ಬಾರ್ಸಲೆ ಒಂಜಿ ಬಾರ್ಸಲೆ ನಾನು ಒಂಜಿ ಪದ್ಯ ಬಾರ್ಸಲೆ 5 ನಿಮಿಷದ
ಬರ್ತಾರೇನಾ ಅದ ಸ್ವಲ್ಪ ನನ್ನ ಅಂದಾಜು ಇರ್ತದೆ ಬಲ್ಪುರ್ದು ಒಂಚೂರು ಬೇಕಾಗ್ತದೆ ಬರ್ತಾಡ ಬಲೆ 15 ನಿಮಿಷ ಫೈನಲ್ ಹಂತ ಬತ್ತಿ ಬೊಕ್ಕ ಮಂಜೊಟ್ಟಡೆ ತಿರುಗದ ಗಿಡದ ಬಹುಮಾನ ಪಡೆಯುತ್ತಾ ಇನಿ ಬಲ್ಲದ ಇಲ್ಲಿ ಬೇಗ ಸಾಲ ಮಾಡ್ತಂದಲ್ಲ ನಿಗ್ಲಿ ಬರ್ರ ನಲ್ಲ 4 ಗಂಟೆ ಬೋರ್ಡ್ ನಿಗ್ಲಿ ಕಟಪಾಡಿದ ಕಂಬಳರ ಇಂಚೆನೆ ಆತರು ಮನದಾನಿ ಪುಲ್ಲಿಕ್ಕೆಲ್ಗೆ 5 ಗಂಟೆದ ಪೊರ್ತುಡು ಫೈನಲ್ ಸ್ಪರ್ಧೆ ಅನಗ ಕರೆಕ್ಟ್ ಮಾತ್ರ ಎರುಮುಂಡ ಸೈಡ್ ಒಂಜಿನ ಅರಮನೆ ಇತ್ತಿಜೇರು 2 ದಿನ ನಿದ್ರೆ ಕಜ್ಜೇರ್ದನ ಕಂಬಳಾತ ಈ ವರ್ಷದ ಮೂಡಿಬಿದ್ದ ಕಂಬಳಲ್ಲ ಈ 12 1 ಗಂಟೆ ರಾತ್ರಿಗೆ ಫೈನಲ್ ಅಂತ ಬರ್ತದನೆ ಬೆಂಗಳೂರದ ಕಂಬಳಲ್ಲ 2:30 ಗಂಟೆಗೆ 3 ಗಂಟೆದ ಪೊರ್ತು ಬಹುಮಾನ ಕೊರ್ದಾನಾಗ 5 ಗಂಟೆ ಆಗ್ತದೆ ಇನ್ನಿಲ್ಲ 3 ಗಂಟೆ ಅಂಡ್ ಬಹುಮಾನ ಕೊರ್ನಾಗ 5 ಗಂಟೆ ಆಪಣು ಒಂತ ಬರ್ತು ಕೊಲ್ಲುಂಡು ನಾನು ಬುಲ್ಪುದ ಚಾಪರ್ದೆ ಪೋಪನಂಜಿದ ಅಂತೋಡು ಉಂಡು 2 ತಡ ಎಂಚ ತಡ ಪುನಃ ದಾತ ಮಾತ ಪ್ರಯೋಗಲು ಒಂದು ಮಾತ ಪಾತ್ರದ ಪುರಾತಂದ್ರೆ ನನ್ನ ಅನುಷ್ಠಾನಕ್ಕೆ ಏಪ ಬರ್ಪುಂಡು ಬಂದವು ನಲ್ಲ ಅಂದಾಜಾತ ಬಹುಶಃ ನಮ್ಮ ಶಾಲೆ ಪೂಪನ ದಿನಕ್ಲಡು ನಮಗನ ಶಾಲೆಗೆ ಬರ್ನಾಗ ತಡ ಅನ್ನಾಗ ಮಾಸ್ಟರ್ ನಗಲಿ ಪಿದಾಯಿ ಉತ್ತದನ ದಿನ ನೆನಪುಂಡು ಮಾಸ್ಟರ್ ತಡ ಬತ್ತನ 1 ದಿನ ಅಲ್ಲ ಜೋಕುಲು ಸೇರಿದು ಅರೆನ್ನು ಪಿದಾಯಿ ನಮ್ಮ ಉಂತದಯ್ಯ ಒಂದು ಅಂಚ ಕಂಬಳದ ಮಾದಬುಡುಪನಗಲಿತೆ ಮಾಸ್ಟರ್ ನಗಲಾತೇರು ಅಗಲಿಗೆ ಪನ್ಪುನ ಅಂಚಿನ ಅಂತೋಡು ಏರ್ಲ ಅಗಲಿರ ಬಗ್ಗೆ ನನಗೆ ಒಂಜಿ ಹೊಸ ಬದಲಾವಣೆ ಮಲ್ಪೋಡು ಒಂಜಿ ಬದಲಾವಣೆ ಏನಂದು ಪಂಡ 5 ಮಿನಿಟದಲ್ಲ ಬುಡುಪೇಟ ಅಗಾಗಲ್ ನೀರನ್ನು ಅಗಾಗಲ್ ಮಾತಾಡ್ಬಿಡೋಡು ಈ ದಿನ ಪಗತ್ತದ ಮಾತಾಡ್ಬಿಡ್ರ ಹೊರಡು ಆ ಇರ್ಲೇನು ಬಿಡುಬ್ನ ಈ ಇರ್ಲೇನು ಬಿಡುಬ್ನ ಅದೇ ಇನಿ ಗಡ್ಡ ಬುಂಡಲ ನಲ್ಲ ಅನುಭವದ ಪಾತ್ರ ಇನ ಉಂಡ ಪನರಾಪುಂಡು ಅನುಷ್ಠಾನ ಕೊಣರ ಅಬ್ಚಿ ಅಂಡ ಅಂದ ಕೂಡೆ 10:45 ಗಂಟೆ ಕರೆಕಿ ಜತ್ತನ ಇರಲು 8:45 10 ಗಂಟೆದ ಪುರ್ತು ಖಾಲಿ ಕರೆಕ್ ಜಪ್ಪರ್ಲ ಚಾನ್ಸ್ ಗಿಡ ಬರ್ಲ ಆತನ 10:45 ಬುಕ್ಕ ಚಾನ್ಸ್ದ ಸಾಲದ ಕಂಬಳ ಪ್ರಾರಂಭ ಆಯ್ತು ಅಂಚ ತಗೊಂಡಲ್ಲ 24 ಗಂಟೆ ಬುಕ್ಕ 25 ಗಂಟೆ 29 ಗಂಟೆದ ಸ್ಪರ್ಧೆದ ಕಂಬಳ ನಮ್ಮ ನಾಡು ನಲ್ಲ 1 ಗಂಟೆ ಉಂಡು ಹೆಚ್ಚು ಕಮ್ಮಿ 30 ಗಂಟೆದ ಪ್ಲಸ್ 10 ಗಂಟೆ 40 ಗಂಟೆದ ಕಂಬಳ ಆಯ್ಲೆ ಕಾವಣು ಇದು ಮಾತ ಬಂಗಡ ಇದು ಮಾತ ಪೊರ್ತುಡು ಕಂಬಳ ಸಂಘಟನೆ ಬೋರ್ಡ್ ಬನ್ನಂಚಿನ ಪ್ರಶ್ನಾರ್ಥಕ ಚಿಹ್ನೆಗೆ ನಮ್ಮ ಬರ್ಪ ಏರ್ ಬರ್ತಾರೆ ಯಾರಣ್ಣ ಒಂಜಿ ಬಲ್ಲಾಗ್ಲೆ ಬರ್ತಾರಾ ದಲ್ಲಿ ಮೂಲ್ ಬಟ್ಟಡ ದೇ ಡ್ಯಾನ್ಸ್ ಮಂಜಿ ಹಾ ಓಕೆನಾ ಹಾ ಆತಾ ಬೆಲೆ ಉಂಟು ಹಾ ಆ ಶೀಲ್ಡ್ ನಿತ್ತೆ ದೀದ ಬಣ್ಣು ಹಾ ಸರಿ ಹಾ ಬಲೆ ಒಂಜಿ ಬ್ಯಾಂಡ್ ಹಿಡಿತ ಇರ್ಲಿನ ಗೆಂದಿನ ಇರ್ಲಿನಾಗ್ಲಿಗೆ ಶೀಲ್ಡ್ ಉಂಡು ಆ ಶೀಲ್ಡ್ನೆ ಒಂಜಿ ಪ್ರೊಸೆಷನ್ ಮಂತದ ಅಲ್ತ ಹಲೋ ಅವಳು ಇರ್ಲಿ ಜರ್ಮಲ್ಲೆಜ್ಜಿ
ಕಾಂತಾರ ಸಿನಿಮಾ ಇಡೀ ಪ್ರಪಂಚ ಮತ ಜನತುವುದು ಈ ಕಂಬಳ ದೈವಾರಾಧನೆ ಬಗ್ಗೆ ಆಕರ್ಷಿತವಾದ ಸಿನಿಮಾ ಇನಿ ರಾಷ್ಟ್ರ ಮಟ್ಟದ ಪುದರ್ ಮಲ್ದಂಡು ಎಂಕಲ್ನ ಬ್ಯಾಂಡ್ ದಕ್ಕಲು ಬಾರಿ ಪೊರ್ಲುಡು ಬ್ಯಾಂಡ್ ವಾದನ ಮಲ್ಪನಕಲು ಈ ಪೊರ್ತುಡು ಸಿಂಗಾರ ಸಿರಿಯೇ ಅಂಗಾಲಿನಲೆ ಬಂಗಾರ ಗಿವಾ ಮಾಯೇ ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಎಂಜಿನ ಇಡ್ಬೇಕ ಕುಡಲ್ಲ ಹಿರೇ ಬನೋಡು ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸರಸೋ ಚಾಹೆ ಹೇ ಮಂದಹಾಸ ನಲುಮೆಯ ಶ್ರಾವಣ ಮಾಸ ಇತ್ತೆ ಬಾರಿ ಪೊರ್ಲು ಬ್ಯಾಂಡ್ ದಾಗ್ಲು ಉರ್ಪೋರ ಕೇಪಿಗೆ ಮನಿ ಪಂದ್ಯಾವದ ಆಯ್ತು ಚಾಲವಾಡ ಅದೇ ಸರಿ ಕಂಬಳ ಗೀತ ಮಾತ್ರ ಪ್ರಸಿದ್ಧಿ ತಿಕ್ಕಂಡ ಅತೇ ನಮ್ಮ ಕಂಬಳಗಳೊಂದು ಪಿರಬಹುದು ಬರ್ತಾ ನಮ್ಮ ಏತುಮಲ್ಲ ಸಮುದ್ರಗಳ ಶಿಸ್ತದ ಸೇತುವೆ ಕಟ್ಟಿದ ಸಮುದ್ರದ ಜೀವನಲ್ಲ ಸಮುದ್ರ ಪರ್ವದ ಜೀವನಗಳನ್ನು ಸೇತುವೆ ಬೋರ್ಡ್ ನಾವು ಶಿಸ್ತು ಬೋರ್ಡು ಅಂಚನೆ ಅನುಷ್ಠಾನ ಬೋರ್ಡನ್ನು ಪಕ್ವತೆಯ ಬೋರ್ಡ್ ಈ ಗುರಿ ತಲುಪೋದಂತ ಒಂದು ಶ್ರಮಲ ಬೋರ್ಡು ಅಂಚನೆ ಗುರುಗಳ ಬೋರ್ಡು ಮಾತ ಕಂಬಳದ ಅನುಷ್ಠಾನ ಜನರ ಆತಿಥ್ಯವನ್ನು ಬೇಜಾರು ಕಂಬಳ ಒರಿಪ್ಪರ ಉದ್ದೇಶ ಬಣ್ಣದ ನೋವೇನಿನ ಉಂಟ ಇದ ನನಗೆ ಸಾಧುವುದು ಈ ಕಂಬಳ ನಮ್ಮ ಪನ್ಯ ಮಟ್ಟದ ನನಗೆ ಬೆಳೆಯುವವರ ಆಯ್ಕೆ ಮನ್ನ ಬೇಜಾರನ್ನ ಮಾಡೋದು ಮಾತ ಕಂಬಳ ಪೂರ್ವ ಬಂದಾಗ ಇದು ಮಾತ ಇರಲಿಲ್ಲ ಪೂರ್ವನಿಗೆ ಸಾಂಸ್ಕೃತಿಕ ಕಂಬಳದ ಹೊತ್ತು ಬಳಿ ಬೆಲೆ ಕೊಡುವಂತಿನ ಪದ್ಧತಿಗೆ ನಮ್ಮ ದಾಯಬಾರ್ಬೀಜ ಒಂದು ಪ್ರಶ್ನಾರ್ಥಕತೆಯನ್ನೇ ಈಗ ಮಾತೆಲ್ಲ ಆತ್ಮವಿಮರ್ಶೆ ಮಾಡ್ತಾನೆ ಏನಿದ್ರೆ ತಪ್ಪಾತದೆ ಇಂಥ ತಪ್ಪಾತದೆ ತಪ್ಪಾಯಿನೇನು ಸರಿ ಮಾಡ್ತಾರಾಗಿ ತಪ್ಪನ್ನು ಒತ್ತೊಂದಿನ ಮಲ್ಲ ಗುಣ ನನ್ನ ತಪ್ಪು ಮಾಡ್ತೀವಿ ಅಂತ ಸಂಬಂಧಿಸಿನ ಉದಾಹರಣೆ ತಪ್ಪನ್ನ ಈ ಶ್ರೇಷ್ಠ ವ್ಯಕ್ತಿಯಾಗಿ ಸಮಾಜ ಗೌರವಿಸಲು ಕಂಬಳರ ಪಾಲ್ಗೊಳ್ಳುವ ಪ್ರತಿಯೊರಿಲ್ಲ ನಿನ್ನ ಗಮನ ಜೀವನ ನನದ ಕಂಬಳಗಂಡ ಅವನು ತುಂಬ ಪದ್ಧತಿಗೆ ನಮ್ಮ ಬರ್ಕ ಕಂಬಳ ಪೊರ್ಲು ಮಾಡ್ತಾರ ನಮನ ಕಂಬಳ ನಮನಿ ಹೊರತುಗಾಲ ಅಣ್ಣ ತಾಯರಾತ್ನಾಗಲಿ ಅಭಿಮಾನಿ ಬಂದಿದೆ
ನೂಜಿಪಾಡಿದಲ್ಲಿ ಬರ್ತಾರೆ, ನಂದಲಿಗೆದಲ್ಲಿ ಬರ್ತಾರೆ, ಸುತ್ತಲ್ ಪಾಂಚಜನ್ಯ ಬರ್ತಾರೆ, ಸುತ್ತಲ್ ಪಾಂಚಜನ್ಯ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯ ಸ್ವಯಂ ಸೇವಕರ ಬೆಂಬಲಿಗೆ ಕಂಬಳದ ಅಧ್ಯಕ್ಷರೇ ಚಂದ್ರಶೇಖರ್ ನೇತೃತ್ವದ ತಂಡ ತುರುಕಾಧಿಕಾರಕ್ಕೆ ಜೊತೆಗೆ ಫೈನಲ್ ಬರ್ತಾರೆ ಪೂರ ಸೋರ್ಕಲ್ ಪಾಂಚಜನ್ಯ ಕೈಗೆತ್ತಾಟ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆ ಗೋಳಾರ ನಾರಾವಿ ಹೋಗ್ತಾರೆ ನಕ್ರೆ ಮಹೋದರ ನಿವಾಸ ಇರುವಲ್ಲಿ ಪಾಣಿಲದಾಗಲಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೆ ಮುನಿಯಾಲ್ ಉಡುಪಿ ಬ್ರಹ್ಮಗಿರಿ ತಗಲೆ ಒಂದು ಅರ್ಧ ಗಂಟೆ ನಲ್ಲ ನಿಗಲಿ ಬರ್ಪುಜಾರ ಫೈನಲ್ ಇರಲಿಲ್ಲ ಒತ್ತಾಡಿ ಬತ್ತನ ಅಂಚಿನ ಹಂತಗೂ ನಮ್ಮ ಬತ್ತದ ಅಂದ ಆ ಫೈನಲ್ ಬತ್ತನ ಖುಷಿ ನಿಗಲಡೆ ಇಪ್ಪಡು ಪುತ್ತೂರದ ಕೆಂಪುದ ಮುಂಡಾಸ ತುರು ಕಂಬಳ ಪ್ರಾರಂಭ ನಡೆದ ಪಕ್ಕಲ ಇನಿ ಮುಟ್ಟಲ್ಲ ಆ ಸ್ವಯಂ ಸೇವಕರನ್ನ ಮುಂಡಾಸದ ಆ ಗುರುತು ಪುತ್ತೂರದ ಕಂಬಳ ಮಾತ್ರ ತುಳುನಾಡದ ಪಿಲಿಯಸ ತುಳುನಾಡದ ಜಾತ್ರೆ ತುಳುನಾಡದ ಕಂಬಳ ತುಳುನಾಡದ ಯಕ್ಷಗಾನ இந்த ಮಾತ ತುಳುನಾಡದ ಸಂಸ್ಕೃತಿನ ಬಿಂಬಿ ಹೌದವು ಐಕೆ ಪುರ್ಲದ ಬ್ಯಾಂಡ್ ವಾದನ ಕೊರನ ಮುಖಾಂತರ ಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಕರಿಣಿ ವರ್ಷದ ಕಂಬಳ ಒಂಜಿ ಪಿಲಿಯರ್ಸ ನಲ್ದನ ಬಾರಿ ಪುರ್ಲದ ಒಂಜಿ ವೇಷ ಪಾಡಂದೆ ಪಿಲಿ ನಲ್ದನ ಬಾರಿ ವಯದಲ್ಲ ಪುತ್ತೂರ ಉಳ್ಳರ ಜವಣೆ ಇನಿ ಆ ಮೂಜಿ ಬಾಲ ಜೋಕುಲು ಆ ಕಂಬಳದ ಖುಷಿಟ್ಟು ಕರೆಕ್ಕೆ ಜಪ್ಪರಂದು ಈ ಪುರ್ತು ಮುಟ್ಲ ಕಾತದೆ ಫೈನಲ್ ಹಂತದ ಕರೆಕ್ಕೆ ಜಪ್ಪನ ಪುರ್ತು ನಮ್ಮ ಕರೆಕ್ಕೆ ಜಪ್ಪುಡು ನನ್ನ ಉಮೇದದ ಜೋಕುಲಿಲ್ಲ ಕಂಬಳಡಿಪ್ಪನಂಚಿನ ಪ್ರೀತಿ ಕಂಬಳದ ಆಸಕ್ತಿ ಭಾರ್ಯಾತಿ ಜನಕ್ಕೆ ಪ್ರೇರಣೆ ಕೊಡ್ತಾನೆ ಭಾರ್ಯಾತಿ ಚೋಕುಲ ಮನಸ್ಸುಂಡು ನಮನ ಕಂಬಳ ಪುರ್ಲ ಅವಡು ನಮನ ಕಂಬಳಡೆ ಆ ಎರ್ಲನ ಜೊತೆ ಕರೆಕ್ಕೆ ಜಪ್ಪುಡು ನನ್ನ ಉಮೇದ ಎಲ್ಯ ಪ್ರಾಯದ ಜೋಕುಲು ಆ ಕರೆಕ್ಟ್ ಆ ನೀರುಡು ಕುಸಾಲ್ದ ಗುಬ್ಬುನ ಇನ್ನೇ ಭಾರ್ಯಾತಿ ಜನ ಇಷ್ಟಪಡಪ್ಪೇನು ಅಂಚ ಬತ್ತಾರೆ ನಮ್ಮ ಮಾತಾಡ್ಲಾಗ್ಲೆ ಹೋಯ್ಜ ನಕ್ಕರದಾಗ್ಲಿ ಇರುವಲ್ಲಾಗ್ಲೆ ನಕ್ರೆ ಮಹೋದರ ನಿವಾಸ ಇರುವಲ್ಲಿ ಪಾಂಡಿಲ ಮುನಿಯಾಲ್ ಬತ್ತಾಡನ್ನು ಕೈ ಜರಪ್ಲೆ ಉಡುಪಿ ಬ್ರಹ್ಮಗಿರಿ ಬರ್ತಾರ ಮುನಿಯಾಲಾಗ್ಲಿ ಬರ್ತಾರೆ ಮುನಿಯಾಲ್ ಇರುವಲ್ ಪಾಂಡಿಲ ನಕ್ರೆ ಬರ್ತಾರ ನಕ್ರದಾಗ್ಲಿ ಬರ್ತಾರ ಇರುವಲ್ ಬರ್ತಾರ ನಾರಾವಿದಾಗ್ಲಿ ಬರ್ತಾರ ನಾರಾವಿ ಸೋತ್ಕಲ್ ಪಾಂಚಜನ್ಯ ಇಲ್ಲರ ಜಪ್ಪನ ಅಣ್ಣ ಬ್ಯಾಂಡ್ದಾಗ್ಲಿ 1 ಮಿನಿಟ್ ಮುಪ್ಪತ್ತೊಂದನೇ ವರ್ಷದ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಅನುಗ್ರಹ ನಡಪುನಂಚಿನ ಪುತ್ತೂರದ ದೇವರ ಮಾರುಗದ್ದದ ಕೋಟಿ ಚೆನ್ನಯ್ಯ ಜೋಡಕರೆ ಕಂಬಳಕುಂಟೆಗೆ ಫೈನಲ್ ಕರೆಕ್ಕೆ ಜತ್ತನಲ್ಲರೆ ಬಲ್ಲಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ಕೋಟಿ ಕ್ಯಾರೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರ 1 ನಂಬರ್ದ ಚೆನ್ನೈ ಕ್ಯಾರೆಟ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನರ್ಲು ಕೋಟಿ ಕರೆತ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲಿ ಗಿಡ ಬರೀ ಬೈಂದೂರು ಮಂಜುನಾಥ ಗೌಡರು ಚೆನ್ನೈ ಕರೆತ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನರ್ಲ ಗಿಡ ಬೇರೆ ಬಾರಾಡಿ ನತೇಶರ್ ಚಂದ್ರಾಶೆಟ್ರನ ನೇತೃತ್ವ ನಡಪರಂಚಿನ ಈ ಕಂಬಳ ಸೌಡ್ ಪುರಾಜವಣರು ಆ ಕೆಂಪು ಮುಂಡಾಸನ
ಕಟ್ಟದ ಕರೆಕ್ಕೆ ಜತ್ತದ ಖುಷಿನ ಹಂಚೊಂದುಲ್ಲೇರು ಬಲದ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ್ರಿ ಚೆನ್ನೈಕರೆ ಸುರಕ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದರ್ಲೆಗೆ ಕೋಟಿಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ 2ನೇ ನಂಬರ್ದರ್ಲೆಗೆ ಕೋಟಿಕರತ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ 2ನೇ ನಂಬರ್ದರ್ಲೆಗೆ ಇಡ ಬೇರೆ ಬೈಂದೂರು ಮಂಜುನಾಥ ಗೌಡರು ಚೆನ್ನೈಕರತ ಸುರಕ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ 2ನೇ ನಂಬರ್ದರ್ಲೆಗೆ ಇಡ ಬೇರೆ ಭಟ್ಕಳ ಶಂಕರ್ ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ಕೋಟಿಕಾಟುಳ್ಳರು ಬೋಳಾರ ತ್ರಿಶಾಲ್ ಕೆ ಪುಷಾರ್ ಅಡ್ಡಪಲಾಯದಿರಲು ಚೆನ್ನೈ ಕಟ್ ಬರ್ತಾರೆ ನಾರಾವಿ ಯುವರಾಜ್ ಚೈನರ್ ಅಡ್ಡಪಲಾಯದಿರಲು ಕೋಟಿಕರುತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರ್ಲಿನ ಗಿಡ ಬೇರೆ ಸಾವೆ ಗಂಗಯ್ಯ ಪೂಜಾರ್ ಚೆನ್ನೈ ಕರುತ್ತ ನಾರಾವಿ ಯುವರಾಜ್ ಚೈನರ್ ನೆರ್ಲ ಗಿಡ ಬೇರೆ ಭಟ್ಕಳ ಹರೀಶರ್ ನಾವರ್ತ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ನಕ್ರಮ ಹೋದರ ನಿವಾಸ ಇಶಾನಿ ತುಕ್ರಭಂಡಾರ ನೆರಳಿಗೆ ಚೆನ್ನೈಕರೆ ಕೋಟಿಕರೆ ಇರುವಲಪಾಡಿಲ ಬಾಡ ಪೂಜಾರನ 1ನೇ ನಂಬರ್ದಿರಲಿ ಚೆನ್ನೈಕರ್ತ ನಕ್ರಮ ಹೋದರ ನಿವಾಸ ಇಶಾನಿ ತುಕ್ರಭಂಡಾರ ನೆರಳಿಗೆ ಬೇರೆ ಮಾಳ ಆದಿಶ್ ಪೂಜಾರ್ ಕೋಟಿಕರುತ್ತ ಇರುವಲಪಾಡಿಲ ಬಾಡ ಪೂಜಾರನ 1ನೇ ನಂಬರ್ದಿರಲಿ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡರು ನಾವೆರ್ದ ಇಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ಚೆನ್ನೈ ಕಟುಲ್ಲರು ಮುನ್ಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರ್ಲು ಕೋಟಿ ಕಟುಲ್ಲರು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ 2ನೇ ನಂಬರ್ದರ್ಲು ಮಾಸ್ತಿಕಟ್ಟೆ ಸ್ವರೂಪರು ಮುನ್ಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರ್ಲೆ ಗಿಡ ಬೇರೆ ಉಜಿರೋಸ ಮನೆ ಸ್ಪಂದನ್ ಶೆಟ್ರಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ 2ನೇ ನಂಬರ್ದರ್ಲೆ ಗಿಡ ಬೇರೆ ಇಲ್ಲಿ ಬರ್ತಾರೆ ಬಂದಿರೋದು ಮುಲ್ಜಪ್ಪ ಇನ್ನ ಬಲೆ ಬಲೆ ಇರುವಲ್ಪಾಣಿಲ ಬಾಡ ಪೂಚಾರನ 1ನೇ ನಂಬರ್ದಿರಲು ಕೋಟಿ ಕರೆಂಟ್ ಬೈಂದೂರು ಮಂಜುನಾಥ್ ಗೌಡ್ರೆ ಐರ್ಲೆಂಡ್ ಗಿಡಪನಂಚಿನ ಓಟಗಾರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ 2ನೇ ನಂಬರ್ದಿರಲಿಗೆ ಕೋಟಿಕರೆ ಚೆನ್ನೈಕರೆ ಮುನ್ಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾಬರ್ದಲ್ಲಿರಲಿಗೆ ಮಾಸ್ತಿಕಟ್ಟೆ ಸ್ವರೂಪರು ಮುನ್ಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ 2ನೇ ನಂಬರ್ದಿರಲಿ ಗಿಡ ಬೇರೆ ವಾಲಂಟಿಯರ್ ಚಂದ್ರಶೇಖರ್ ಶೆಟ್ಟಿ ಬಲೆಣ್ಣ ಆರ್ ಕರೆಕ್ಟ್ ನಡ್ಕೊಂಡು ಬರ್ತಾರೆ ಬೆಲೆ ಕೊರ್ರ ಬಲ್ ಬರ್ತದೆ ನೀ ಕರೆ ರಿಪೇರ್ ಮಾಡ್ತೀವಿ
ಹಲೋ ಬನ್ನಿ ಸುರೂಕು ಬಲದ ಮಲ್ಲಕಲೆ ಬಲ್ಲದ ಮಲ್ಲ ಆಯ್ತು ಬೆರಿಕ ಅಡ್ಡ ಬಲದಿರ್ಲ ಸರಿ ಆಯ್ತು ಬೆರಿಕ ಬಲದು ಇಲ್ಲಿ ಹಾಕಲ ಸರಿ ಆಯ್ತು ಬೆರಿಕ ನಾವರ್ದ ಇಲ್ಲಿ ಹಾಕಲ ಸರಿ ಆಯ್ತು ಬೆರಿಕ ನಾವರ್ದ ಮಲ್ಲಕಲ ಹಾ ಅಣ್ಣ ಬಲ್ ಬಿಚ್ಚ ಕೊರ್ಲೆ ರೆಡ್ ಬಲ್ಲಕ್ಲ ಬಲ್ಲ ಬಿಚ್ಚ ಕೊರ್ಲೆ ಬಲ್ಲಗಿತ್ತಾರ ಹಾ ಬಲ್ಲಗಿತ್ತಾರ ಕೊರ್ದಾಂಡ ಕೊರೊಂದಲೇರು ಒಲ್ಲ ಪಟಾಕ ಬಿಡ್ರು ಹೊಡ್ಚಿ ಮೂಲು ಒಂಚೂರು ಕರ್ರೆ ಪೇರೆಂಡು ಆವ್ ಆವ್ ಬಲ್ಲ ಬಿಚ್ಚ ಕೊರೊಂದಲೇರು ಅಂದ ಒಂದೇ ಮಿನಿಟ್ ಪುರ್ಸೋತ್ ಅವೇ ಹಾ ಬಲ್ಲುದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡ್ತದೆ ಒಂಜನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲಿರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರದಲ್ಲಿ ಕೋಟಿ ಕರೆಟ್ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನರು ಚೆನ್ನೈ ಕರೆಟ್ ಚೆನ್ನೈಕರ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲದ ಮಲೆರ್ಲೆಗೆ ಕೋಟಿಕೆರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರದ ಬಲದ ಮಲೆರ್ಲೆಗೆ ಬೈಂದೂರು ಮಂಜುನಾಥ ಗೌಡರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರದ ಬಲದ ಮಲೆರ ಗಿಡವರೆ ಬಾರಾಡಿ ನತೇಶರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲದ ಮಲೆರ ಗಿಡವರೆ ಅಣ್ಣ ಅಡ್ಡ ಪಾಲದಕ್ಕಲೆ ಎದುರು ಬಲೆ ನೆತ್ತ ಬೆರಿಕೆ ಅಡ್ಡ ಪಾಲದ ಸಾಲ್ ಅಣ್ಣ ಅಡ್ಡ ಪಾಲದಕ್ಕಲೆ ಎದುರು ಬಲೆ ಎದುರ್ಲೆತ್ತಲ್ ನೆತ್ತ ಬೆರಿಕೆ ನಿಕ್ಲೆ ಸಾಲ್ ಅಣತೆ ಕರ್ರಿ ಪೇರ್ಯಾನ್ ಅಣ್ಣ ಬಲೆ ಮೇತ್ ಬಲೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಪುಂಜಿನ ನಂಬರ್ದ ಬಲದ ಮಲ್ಲೆರ್ಲಿ ಕೋಟಿಕರೆ ಚೆನ್ನೈಕರ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲದ ಮಲ್ಲೆರ್ಲಿಗೆ ಬೈಂದೂರು ಮಂಜುನಾಥ ಗೌಡರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಪುಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ಬಾರಾಡಿ ನತೇಶ್ವರ್ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲದ ಮಲ್ಲೆರ್ಲಿ ಗಿಡ ಬೇರೆ ಈ ವರ್ಷದ ಇದಮುಟ್ಟದ ಕಂಬಳಡು ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯನಾಗಲಿ ಈ ವರ್ಷದ ಬೆಂಗಳೂರದ ಪ್ರಪ್ರಥಮ ರಾಜಧಾನಿ ನಡತನಂಚಿನ ಕಂಬಳಡ್ಲ ಬಲದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು ಕಂಬಳ ಕೂಟೋಡು ಮೂಜಿ ಜೊತೆ ಇರ್ಲು ABC ಇರ್ಲೇನೆ ಈ ವರ್ಷದ ಹೆಚ್ಚಿನ ಕಂಬಳಡು ಮೂಜಿ ಜೊತೆ ಇರ್ಲು ಪಾಲ್ಪಡೆಯಿನ ಇರುತ್ತೆ ಯಜಮಾನ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದ ಬಲದ ಮಲ್ಲಿರ್ಲು ಕೋಟಿ ಕರೆಡ್ ತಯಾರ ಒಂದಿಲ್ಲರೆ ಬೈಂದೂರು ಮಂಜುನಾಥ ಗೌಡರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದಲ್ಲಿ ಗಿಡವೇರು ಇನ್ನಿತ್ತ ದಿನ ಮೂಜಿ ಜೊತೆ ಫೈನಲ್ ದಯರ್ಲಿನ ಸ್ಪರ್ಧೆ ಗಿಡ ಬನಾರೆ ಬೈಂದೂರು ಮಂಜುನಾಥ ಗೌಡ್ರು ಭಟ್ಕಳ ಬೈಂದೂರು ಕಡೆತ ಕಂಬಳಡೆ ಬರೀ ನಿಸ್ಸೀಮ ಓಟಗಾರೆ ಅದು
ಆ ಕಡೆ ಕಂಬಳಡ್ ಬಹುಮಾನ ಪಡೆದಿತ್ತನಾರು ಈ ವರ್ಷ ಇಂಚಿದ ಕಂಬಳಡ್ಲ ಒಂಜಿ ಕಂಬಳಡ್ ಮೂಜಿ ಬಹುಮಾನ ಪಡೆಬನ ಹಂತಗೂ ಬತ್ತಿದ್ದಾರೆ. ಬೈಂದೂರು ಮಂಜುನಾಥ ಗೌಡರ ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ ದೆರ್ಲ ಗಿಡ ಬೇರೆ. ಚೆನ್ನೈ ಕರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಇರ್ಲೇಗ ಬಹುಶಃ ಕಂಬಳ ಕ್ಷೇತ್ರದ ನಮತು ಇಲಕಡು ಸೊನ್ಪತ್ತೈದು ಇಸ್ಬಿಟ್ಟು ಬಲ್ಲದ ಎಲ್ಲಿ ವಿಭಾಗದ ನೂಜಿಪ್ಪಾಡಿ ಕೇಚಪ್ಪ ಎರ್ನೇರ್ಲು ಆಂದ್ಯದಿನ ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯೊಂದಿತ್ತ. ಇಂಚಪದ 3 ವರ್ಷ ಹೋಗಿ ಬರ್ತದೆ ಬಲ್ಲದಲ್ಲಿ ವಿಭಾಗದ ನಾಬರದಲ್ಲಿ ವಿಭಾಗದ ಬಹುಮಾನ ಪಡೆದೀನಿ. ಬಲದ ಮಲ್ಲ ವಿಭಾಗದ ಫೈನಲ್ ಹಂತದ ಸ್ಪರ್ಧೆಡುಲ್ಲರು ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲ್ಲದ ಮಲ್ಲರ್ಲು ವಿಜ್ಞಾನ ಸಂಸ್ಥೆಡೆ ಉದ್ಯೋಗಡಿತ್ತಂಡಲ್ಲ ನಮ್ಮನ ಊರದ ಕಂಬಳದ ಪ್ರೀತಿಡ ಕಂಬಳದ ಕೂಟುಡು ಪಾಲ್ಪಡೆ ಇರುತ್ತೆ ಶಮಾನ್ರೆ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಲ್ಲದ ಮಲ್ಲರ್ಲು ಚೆನ್ನೈ ಕರೆಟುಲ್ಲರೆ ಬಾರಾಡಿ ನತೇಶರೇ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನೆರ್ಲ ಗಿಡ ಬೇರೆ. ಬಲ್ಲಗಿತ್ತು ಕುರ್ದಾಂಡ್ ಗಂತಕ್ಕೆ ಬತ್ತಾಂಡ್ ನನ್ನ ಒಟ್ಟು ಬಿಡ್ರನಿ ರೆಡ್ ಬಾಲ್ ತಗಲಿಲ್ಲ ಕೇಳಿ ನನ್ನ ಒಟ್ಟು ಬುಡ್ಕನಂದ ರೆಡ್ ಪಾಲಕ್ಲ ತಡಮಲ್ಪರಜ್ಜಿ ತಡ್ಡಮಲ್ಪರಿಜಿನತ್ತೆ ಬೇಗ ಬುಡುಕನಂದ್ ರೆಡಿ ಇತ್ತೆ ಬಿಡ್ರ ಆಪಣ ಕೋಟಿಕರ ನಂದಳಿಕೆಗೆ ಚೆನ್ನೈಕರ ನೋಜಿಪ್ಪಾಡಿದಾಗಲಿ ಬೇರೆ ಅಡ್ಡಫಲ ಇದಾಗಲಿ ಬಳ್ಳಾರ್ದಾಗಲ್ಲ ನಾರಾವಿದಾಗಲ್ಲ ಇನ್ನೊಬ್ಬರಿಗೆ ಬಲ್ಲದ ಎಲ್ಲಿ ಇರ್ಲೋ ಎಡದಕ್ಕ ನಾವರ್ದ ಇಲ್ಲ ಎಡದಕ್ಕ ನಾವರ್ದ ಮಲ್ಲ. ಕೋಟಿಕರ ನಂದಲಿಕೆ ತಗಲಿಗೆ ಚೆನ್ನೈಕರ ನೋಜಿಪ್ಪಾಡ್ದಾಗಲಿ ಬಿಡ್ರೇನೈತೆ ಸರಿ ಕನಪಲ ಇದು ವಿಭಾಗಡ್ ಇನ್ನಿತ ಕಂಬಳಡ್ ಓಳರ ತ್ರಿಶಾಲ್ ಕೆ ಪೂಜಾರನೆರ್ಲು ಹಾಜರ ಕೋಲ್ದ ನಿಶಾನೆಗೆ ನೀರು ಪಾಡ್ದೇನೆ. ಬೈಂದೂರು ಮಹೇಶ್ ಪೂಜಾರ ಐರ್ಲಿನ ಗಿಡತ್ನಾರು ಕೋಟಿಕರ ನಂದಲಿಕೆ ಶ್ರೀಕಾಂತ ಭಟ್ರಿಗೆ ಚೆನ್ನೈಕರ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ವಂಜನಾ ನಂಬರದಲ್ಲಿ ಕೋಟಿ ಕ್ಯಾರೆಟ್ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನೆರಲು ಚೆನ್ನೈ ಕ್ಯಾರೆಟ್ ಬಲ್ಲದ ಮಲ್ಲ ವಿಭಾಗದ ವಂಜನೆ ಎರಡನೇ ಬಹುಮಾನದ ಸ್ಪರ್ಧೆಡೆ ಕ್ಯಾರೆಟ್ ತಯಾರೊಂದಲಿರು ನಂದಳಿಕೆ ದಕ್ಕಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ನೋಜಿಪ್ಪಾಡಿ ದಾಖಲು. ಕೋಟಿಕರ ನಂದಳಿಕೆ ಚೆನ್ನೈಕರ ನೋಜಿಪ್ಪಾಡ್ದಾಗಲಿ ಹಲೋ ಬಾರಿ ತಡ ಮಲ್ಪ ಬಡ್ಚಿ ಬಾರಿ ಬೇಗಲ್ಲ ಬಡ್ಚಿ ಸ್ವಲ್ಪ ಜಾಬಂಡ ಆಡಂಜಿ
ಬಲಣ್ಣ ಬಲೆ ಬಲೆ ರಡ್ಡು ಬಲ್ ಬಲೆ ಬಿಡೋಣ ಬಲೆ ಒಟ್ಟು ಬಲೆ ಬಲೆ ತೊಲೆ ಬಲೆ ಕೋಟಿಕರ ನಂದಲಿಕೆ ಶ್ರೀಕಾಂತ ಭಟ್ರ ವಜಿನ ನಂಬರ್ದಲ್ಲಿಗೆ ಚೆನ್ನೈಕರ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನೆರಲೆಗೆ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಬೈಂದೂರು ಮಂಜುನಾಥ್ ಗೌಡರ ನಂದಲಿಕೆ ಶ್ರೀಕಾಂತ ಭಟ್ರ ವಜಿನ ನಂಬರ್ದಲ್ಲಿಗೆ ಇಡ ಬೇರೆ ಬಾರಾಡಿ ನತೀಶ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನೆರಲೆಗೆ ಇಡ ಬೇರೆ ಬಲೆ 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 ಲತ್ತೊಲೆ ಬಲೆ ಅಡೆಗೆ ಉಂತಲೆ ಅಣ್ಣ ನಿಕುಲೆತ್ತೊಲ್ಲೆ ಬಲೆ ಅಣ್ಣ ನಿಕುಲುಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಸರಿ ಮಲ್ ಸುತ್ತಲ್ಲ ಅಡೆಗೆ ಬಲೆ ಬಲೆ ಒಟ್ಟು ಬಲೆ ಬಲೆ ಲೆತ್ತೊಲ್ಲೆ ಬಲೆ ಉಂತವರ 12 ಉಂತಲೆ ಹಲೋ ಓ ಉಡುಪಾರ ಪುಟ್ರ ಬರೋದಿಲ್ಲ ಹಾ ಬುಡ್ನ ಗಂಜಿ ಪಂಡ ನಂದೆ
ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ ತೆರಲೆಗೆ ಚೆನ್ನೈಕೆರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನೆರಲೆಗೆ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ ತೆರಲೆಗೆ 31ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಒಂದನೇ ಬಹುಮಾನ 1168 1226 ಚೆನ್ನೈ ಕಡ್ಬತ್ತನ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಬಲ್ಲದ ಮಲ್ಲರ್ಲೆಗೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಬಲ್ಲಮಲ್ಲ ವಿಭಾಗದ 2ನೇ ಬಹುಮಾನ. 1ನೇ ಬಹುಮಾನದ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ಬಲ್ಲದ ಮಲ್ಲರನ ಗಿಡೈನಾರು ಬೈಂದೂರು ಮಂಜುನಾಥ್ ಗೌಡರೆ. 2ನೇ ಬಹುಮಾನದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಬಲ್ಲದ ಮಲ್ಲರ ಗಿಡೈನಾರು ಬಾರಾಡಿ ನತೇಶರ್. ಬಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳು ಕೋಟಿ ಕರಡಿ, ನಾರಾವಿ ಯುವರಾಜ್ ಜೈನರ್ ನೆರಳು ಚೆನ್ನೈ ಕರಡಿ ಅಡ್ಡಪ್ಪಲದ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತದೆ. 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರಡಿ ತಯಾರೊಂದಲೇ ಕೋಟಿಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದೆರ್ಲೆಗೆ ಚೆನ್ನೈ ಕರೆ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪ್ಪಲದೆರ್ಲೆಗೆ ಸಾವ್ಯ ಗಂಗಯ್ಯ ಪೂಜಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದೆರ್ಲೆಂಪಲಾಡ್ ಮುಟ್ಟುವರೆ ಬರ್ಕಳ ಹರ್ಷರೆ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪ್ಪಲದೆರ್ಲೆಂಪಲಾಡ್ ಮುಟ್ಟುವರೆ. ಅಡ್ಡಪ್ಪಲದ ವಿಭಾಗದ ಫೈನಲ್ದ ಸ್ಪರ್ಧೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರಟೆ ತಯಾರೊಂದಲೇ ಬೋಳರ ದಕಲು ಕೋಟಿ ಕರಟೆ ಚೆನ್ನೈ ಕರಟೆ ನಾರಾವಿ ದಕಲು. ಕೋಟಿಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲೇಕ್ ಚೆನ್ನೈಕೆರೆ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲಾಯ್ದಿರ್ಲೇಕ್ ಈ ವರ್ಷದ ಇದು ಮುಟ್ಟದ ಕಂಬಳಡು ಅಡ್ಡಪಲಾಯ್ದ ವಿಭಾಗಡು ಅತ್ಯಂತ ಹೆಚ್ಚು ಪ್ರಥಮ ಬಹುಮಾನ ಪಡೆಯಿನಾರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರ್ಲು. ಕೊಡದಿನೊಟ್ಟು ಕಣಪ್ಪಲದ ವಿಭಾಗಗಳು ಆಜರೆ ಕೋಲ್ದ ನಿಶಾನೆಗೆ ನೀರ್ಪಾಡ್ನ ಎರಡನೇ ಜಮಾನ್ರು ಇನ್ನು ಅಡ್ಡಪ್ಪಲದ ವಿಭಾಗಗಳ ಫೈನಲ್ ಪ್ರವೇಶ ಮಾಡ್ತದ್ದು. 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲೇರು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳು ಕೋಟಿ ಕರೆಟ್, ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪ್ಪಲದಿರಲು ಚೆನ್ನೈ ಕರೆಟ್. ಚೆನ್ನೈ ಕಟ್ಟುಳ್ಳರು ನಾರಾವಿ ಯುವರಾಜ್ ಜೈನರ್ ಕಂಬಳ ಕ್ಷೇತ್ರದ ಸಾಧನೆಗೋಸ್ಕರ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿಯನ್ನು ಪಡೆಯಿನಾರೆ. ಈ ವರ್ಷದ ಬೆಂಗಳೂರದ ಕಂಬಳಡು ಮುರಣಿದ ನರಿಂಗಾಣದ ಕಂಬಳಡು ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡೆಯಿನಾರೆ. ಕರಿಣ ವರ್ಷಲ ಅಡ್ಡಪಲಾಯದ ವಿಭಾಗದ ಕೆಲವು 1ನೇ ಬಹುಮಾನದ ತೀರ್ಪಡೆಯಿನಾರೆ. ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲಾಯದಿರಲು ಚೆನ್ನೈ ಕರಟುಳ್ಳರು ಭಟ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜೈನರ್ನ ಇರ್ಲೆನ್ ಪಲಾಯ್ ಮುಟ್ಟುವರು. ಕೋಟಿ ಕರಟುಳ್ಳರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯದಿರಲು ಸಾವ್ಯ ಗಂಗಯ್ಯ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲೆನ್ ಪಲಾಯ್ ಮುಟ್ಟುವರು.
ಬಲಣ್ಣ ಹೊರ ಒಂದು ಬಲೆ ಪಲಡುತ್ತು ಬಲೆ ರೆಡ್ ಬಾಲ್ ತಗೊಳ್ಳ ಹೊರ ಪಲಡುತ್ತು ಬಲೆ ಕೋಟಿಕ್ಕರೆ ಬೋಳರ ತ್ರಿಶಾಲ್ ಕೆ ಪುಷಾರನ ಅಡ್ಡಪಲಾಯ್ದೆ ಅಡ್ಡಪಲಾಯ್ದೆ ವಿಭಾಗಡ್ಲ ಕನಪಲಾಯ್ದೆ ವಿಭಾಗಡ್ಲ ರೆಡ್ ವಿಭಾಗಡ್ಲ ಇನ್ನಿತ ಕಂಬಳದ ಬಹುಮಾನ ಪಡೆಪನ ಇರುತ್ತೆ ಚಮಾನ್ರೆ ಕನಪಲಾಯ್ದೆ ವಿಭಾಗದ ಕರಿನ ವರ್ಷ ವಾಮಂಜೂರದ ಕಂಬಳದ ಸುರೂತದ ಕನಪಲಾಯ್ದೆ ವಿಭಾಗ ಬರ್ತದಿಲ್ಲ ಆನಿದ ದಿನ ಬಹುಮಾನ ಪಡೆಯಿನಾರು ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿಲ್ಲ ಕೋಟಿ ಕರೆಟುಳ್ಳರೆ ನಾರಾ ವಿವರಾಜ್ ಶೈನರ್ನೆರ್ಲು ಚೆನ್ನೈ ಕರೆಟುಳ್ಳರು ಸಾವ್ಯ ಗಂಗಯ್ಯ ಪೂಜಾರ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳು ಗಿಡಬೇರು ಇಂಚಿದ ತೆಂಕು ಭಾಗದ ಅಡ್ಡಪಲಾಯ್ದೆ ವಿಭಾಗದ ಒಂಜಿ ಕೊಂಡಿ ಅದೀಪುನಾರು ಸಾವ್ಯ ಗಂಗಯ್ಯ ಪೂಜಾರ್ ನಿರಂತರ ಕಂಬಳ ಕೂಟದ ಪಾಲ್ಪಡೆವನ ಅತಿ ಹಿರಿಯ ವ್ಯಕ್ತಿ ಸಾವ್ಯ ಗಂಗಯ್ಯ ಪೂಜಾರ್ ಇನ್ನಿಲ್ಲ ಅಪಲಾಯ್ಡ್ ಬಾರಿ ಪೊರ್ಲುಡು ಇರ್ಲಿನ ಮುಟ್ಟುದು ಇರ್ಲಿನ ಗಿಡತ್ತದ ಬಹುಮಾನ ಪಡೆಬನ ಒಬ್ಬ ಓಟಗಾರೆ ಭಟ್ಕಳ ಹರೀಶರು ಬಲ್ಲದ ವಿಭಾಗಡ್ಲ ಇರು ಗಿಡ ಬೇರೆ ಅಡ್ಡಪಲಾಯ್ಡ್ಲ ಇರು ಗಿಡ ಬೇರೆ ಕನಪಲಾಯ್ಡ್ಲ ಇರು ಗಿಡ ಪುನಂಚಿನಾಗ್ಲಿ ಬೈಂದೂರು ಭಟ್ಕಳದಗಳಿಗೆ ಇರು ಗಿಡ ಪುನದಂಡ ಪಲಾಯ್ಡು ಉತ್ತರ್ಲ ಗೊತ್ತುಂಡು ಬಲ್ಲದ ಗಿಡ ಇರ್ಲ ಗೊತ್ತುಂಡು ರೆಡ್ ವಿಭಾಗದ ಸ್ಪರ್ಧೆಗಳ ಒಂದು ನಗಲಿ ತಂಡವಳು ಬೈಂದೂರು ಭಟ್ಕಳದಗಳು ಹಲೋ ಉಡುಪೇರಾ ಬರೋದಿಲ್ಲ ಬಿಡ್ರಣ್ಣ ಭಟ್ಕಳ ಹರೀಶರು ನಾರಾ ವಿವರಾಜ್ ಜೈನರ್ ನೆರ್ಲಿನ ಪಲಾಯ್ ಮುಟ್ಟುವೇರೆ ಸಭೆ ಗಂಗಯ್ಯ ಪೂಜಾರು ಬೋಳಾರ ತ್ರಿಶಾಲ್ಕಿ ಪೂಜಾರ್ ನೆರ್ಲಿನ ಪಲಾಯ್ ಮುಟ್ಟುವೇರು ಬಿಡ್ರಾನಿ ಜಲ್ದಿ ಬಿಡೋಣ ಪಲಡುತ್ತು ಬಲೆ ಉಂತಲ್ಲ ಎಡೆಗೆ ಸರಿ ಮತ್ತಲೆ ಬಿಡ್ರಣೆ ರೆಡ್ ಪಾಲಕ್ಲ ಬಲೆ ಬಲೆ ಪಲಡುತ್ತು ಬಲೆ ಕೋಟಿಕ್ಕರೆ ಬೋಳಾರದಾಗ್ಲಿಗೆ ಚೆನ್ನೈ ಕರೆ ನಾರಾವಿದಾಗ್ಲಿ ಬಲೆ ಬಲೆ ಬಿಡ್ರಣೆ ಕೋಟಿಕ್ಕರೆ ಬೋಳಾರಗೆ ಚೆನ್ನೈ ಕರೆ ನಾರಾವಿದಾಗ್ಲಿಗೆ ದಾದಾಂಡೆ ಬಿಟ್ರಾನೆ ಬರೋದಿಲ್ಲ ಓ ಬಿಟ್ರಾಗೆ ಬರೋದಿಲ್ಲ
ಪುಟ್ರಾಣಿ పలై పత్తునకులు గట్టిలేరు ఓ పలై పత్తునకులు రెడ్డు పల్లకులు గట్టిలేరు ಪಲಾಯ್ ಪತ್ನಾರು ಗಟ್ಟಿ ಜಿನ್ನ ಫಲ ಹಿರ್ತು ಬಿಟ್ರೆ ಅದೇ ವಾ ಹೌದಾ ಅದೇ ಪಲಾಯ್ ಪತ್ತದ ಗೊತ್ತುಂಡ ರೇಗೆ ಓ ಪಲಾಯ್ ಪತ್ತದ ಗೊತ್ತುಂಡ ಅನ್ನಂದು ಎಂಚಿನ ಅಡ್ಡ ಪಲೈ ಅಡ್ಡ ಪಲಾಯ್ ಪತ್ತರ ಬಂಗೆ ತುಂಡು ಅದೇ ಅಡ್ಡ ಪಲಾಯ್ ದೇರು ಇತ್ತೆ ತಿರ್ಗಾರಜ್ಜಿ ದುಂಬು ತಿರ್ಗುನ ಪೊರ್ತುಡು ಪಲಾಯ್ ಏರ್ಯಾರನ ಮಂಡೆಗೆ ಬೋಪೇದನ್ ಅಂದೆ ಪತ್ತನೇ ಹುಷಾರಿತ್ತನ ಮಾತ್ರ ಅದೇ ಅಂದ ಅಂದ ಅಡ್ಡ ಪಲಾಯ್ ದೇಗ್ಲ ಕನೆ ಪಲಾಯ್ ದೇಗ್ಲ ಪಲಾಯ್ ಪತ್ತನೇನ ಜವಾಬ್ದಾರಿಲ್ಲ ಬುಕ್ಕಾತ ಅಭ್ಯಾಸ ಎಲ್ಲ ಬೋಡು ಅದೇ ಅಂದ ವೆಸ್ಪಾ ಸ್ಕೂಟರ್ ಪೂನ ವಿಮಾನದ ಕತೆ ಪಾತಿರ್ಲೆಕ್ಕ ಬಂಡವು ವಿಮಾನ ಮಿತ್ರದ ಪೂನ ಬಾರಿ ಸುಲಭ ನಂಗೆ ತೋಜುಂಡು ಅದೇ ನಮ್ಮ ವೆಸ್ಪಾ ಸ್ಕೂಟರ್ ಪೋನ್ ಇಪ್ಪುವ ಅಂದೆ ಬಿಟ್ರೆ ಬಂಗ ಆಗ ಮಾತ್ರ ಗೊತ್ತು ಬೋಳಾರ ತಿಶಾಲ್ ಕೆ ಪುಚ್ಚರ್ನಲ್ಲಿ ಕೋಟಿ ಕರೆಟುಲ್ಲೇರಿ ಚೆನ್ನೈಕರ ನಾರಾವ್ ಯುವರಾಜ್ ಜೈನರ್ನಲ್ಲಿಗೆ ಬಟ್ಕಲಾಡಿಸನ್ ನಾರಾವ್ ಯುವರಾಜ್ ಜೈನರ್ನಲ್ಲಿ ಗಿಡ ಬೇರೆ ಸಾಬೆ ಗಂಗಯ್ಯ ಪೂಜಾರ್ ಬೋಳಾರ ತಿಶಾಲ್ ಕೆ ಪೂಜಾರ್ನಲ್ಲಿ ಗಿಡ ಬೇರೆ ಹಲೋ ಓ ಈ ಬಂತ ಬಿಡ್ರ ಬಣ್ಣ ಕೇಳನೆ ಅಣ್ಣ ರಡು ಪಾಲ್ದಕಲ ಬುಡ್ರಾಣೆ ಬರಡು ಬುಡ್ರಾಣಿ ಬಲೆ ಉಂತಲೆ ಅಡಿಗೆ ಸರಿ ಮಲ್ತಲೆ ಪುಟ್ರಾಣೆ ಕೋಟಿಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಗೆ ಚೆನ್ನೈಕರೆ ನಾರಾವಿ ಯುವರಾಜ್ ಜೈನರಿಗೆ ಅಡ್ಡಬಲಾಯ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಚೆನ್ನೈಕರತ್ತ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲಾಯದರ್ಲೆಗೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ 12:25 12:37 1ನೇ ಬಹುಮಾನದ ನಾರಾವಿ ಯುವರಾಜ್ ಜೈನರನ್ನ ಎರಲನ ಪಲಾಯ ಮುಟ್ಟಿನಾರೆ ಭಟ್ಕಳ ಹರೀಶರೇ ಕೋಟಿಕರಡು ಬತ್ತನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಪಲಾಯದರ್ಲೆಗೆ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ 2ನೇ ಬಹುಮಾನ ಸಾವ್ಯ ಗಂಗಯ್ಯ ಪೂಜಾರ್ 2ನೇ ಬಹುಮಾನದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಎರಲನ ಪಲಾಯ ಮುಟ್ಟಿನಾರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ನೋಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಟ್ ಬಲ್ಲುದೇಲಿಯ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತದೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಟ್ ತಯಾರೊಂದಲಿರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಟೆ ನೋಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಟ್ ಬರ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥ ಗೌಡಿಯರ ನೋಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ 2 ನಂಬರ್ದಲ್ಲಿ ಗಿಡ ಬೇರೆ ಬಲ್ಲುದೇಲಿಯ ವಿಭಾಗದ ಫೈನಲ್ ದ ಸ್ಪರ್ಧೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಟ್ ತಯಾರ ಒಂದಲೇರು ಬೇರೆ ನಾವರದಲ್ಲಿ ಸಾಲದಕಲು
ಅಣ್ಣ ಬಲ್ಲು ಬಿಚ್ಚ ಕೊರ್ಲಿ ರೆಡ್ ಪಾಲಕಲ್ಲ ಬಲ್ಲು ಬಿಚ್ಚ ಕೊರ್ಲಿ ಚೆನ್ನೈ ಕರೆ ಸೋತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರಡ್ಡನೇ ನಂಬರ್ದಿರ್ಲೇಕ್ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗದ ನಾಬರದಲ್ಲಿ ವಿಭಾಗದ ಸ್ಪರ್ಧೆ ನಡೀತದೆ ಬಹುಮಾನ ಪಡೆಯನೇ ಇರುತ್ತೆ ಯಜಮಾನ್ರು ಇಂಥ ದಿನ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ದ ಹಂತದ ಸ್ಪರ್ಧೆಗಳಿದೆ ಸೋತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರಡನೇ ನಂಬರ್ದ ಬಲ್ಲದ ಎಲ್ಲಿರಲು ಭಟ್ಕಳ ಶಂಕರ ಸೋತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರಡ್ನೇ ನಂಬರ್ದಿರ್ಲ ಗಿಡ ಬೇರೆ ಭಟ್ಕಳ ಬಾಗಡ್ ಕನಪಲಾಯ ಅಡ್ಡಪಲಾಯದ ವಿಭಾಗದ ಸ್ಪರ್ಧೆ ಇದ್ದಿಲ್ಲ ಕನಪಲಾಯದ ವಿಭಾಗ ಬಲ್ಲದ ವಿಭಾಗದ ಸ್ಪರ್ಧೆಯನ್ನು ಭಾಗವಹಿಸದು ಇಂಚಿದ ಕಂಬಳಡ್ 4 ವಿಭಾಗಡ್ಲ ಎರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ ಭಟ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ರಡ್ನೇ ನಂಬರ್ದಿರ್ಲ ಗಿಡ ಬೇರೆ ಕೋಟಿಕರ್ಟ್ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ರಡ್ನೇ ನಂಬರ್ದಿರ್ಲಲ್ಲ ಬಲ್ಲದ ಮಲ್ಲ ವಿಭಾಗದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನೆರ್ಲು ಎರಡನೇ ಬಹುಮಾನದ ತೀರ್ಪಡೆಯ ಇಲ್ಲದೆ ಇರಲು ಚಂದ್ರಶೇಖರ್ ಹೊಳ್ಳೆರ್ನ ಎರಡನೇ ನಂಬರ್ದ ಬಲ್ಲದ ಇಲ್ಲಿರ್ಲು ಕೋಟಿಕರಟ ತಯಾರಾವಂದುಳ್ಳೇರು ಬೈಂದೂರು ಮಂಜುನಾಥ್ ಗೌಡ್ರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಎರಡನೇ ನಂಬರ್ದ ಬಲ್ಲದ ಇಲ್ಲಿರ್ಲಿನ ಗಿಡ ಬೇರೆ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆಯ ನಂದಲಿಗೆ ಶ್ರೀಕಾಂತ ಭಟ್ರ ನೀರ್ಲಿನ ಗಿಡ ಏನಾರಲ್ಲ ಬೈಂದೂರು ಮಂಜುನಾಥ್ ಗೌಡ್ರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಎರಡನೇ ನಂಬರ್ದ ಇರ್ಲಿನ ಗಿಡ ಬನಾರಲ್ಲ ಬೈಂದೂರು ಮಂಜುನಾಥ್ ಗೌಡ್ರು ಇದು ಬೆಳಿಗ್ಗೆ ನಾವಿರ್ದ ಮಲ್ಲ ವಿಭಾಗದ ಫೈನಲ್ ಬತ್ತನ 20 ಪಾಂಡಿಲ ಬಾಡಪೂಷಾರನ ಇರ್ಲಿನ ಗಿಡ ಬನಾರಲ್ಲ ಬೈಂದೂರು ಮಂಜುನಾಥ್ ಗೌಡ್ರು ಮೂಜು ಜೊತೆ ಇರ್ಲೇನು ಫೈನಲ್ ಪ್ರವೇಶ ಮಲ್ ಫೈನಲ್ ಚೆನ್ನೈ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ರಡ್ನೇ ನಂಬರ್ದಿರ್ಲಿಗೆ ಕೋಟಿಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ರಡ್ನೇ ನಂಬರ್ದಿರ್ಲಿಗೆ ಭಟ್ಕಳ ಶಂಕರ ಸುರತ್ಕಲ್ ಪಾಂಚಜನ್ಯದಿರ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ನೂಜಿಪ್ಪಾಡಿದಿರ್ಲಿನ ಗಿಡ ಬೇರೆ ಪಡ್ಡೆಲ್ಲ ಒಂಜೇ ಊರ್ದಾಗ್ಲು ಭಟ್ಕಳ ಬೈಂದೂರು ಮುಟ್ಟದಾಗ್ಲಿ ಆ ಭಾಗದ ಕಂಬಳಡು ಒಂಜಿ ಕಂಬಳಡು ಒರಿ ಬಹುಮಾನ ಪಡೆಪನಾಗ್ಲಿ ದುಡ್ಮನ ಅಂತ ಬರ್ತಾರಾ ಬಲ್ಲಿಗೆ ಇಚ್ಚದ ಕೂರ್ತಾರಾ ಅನ್ನಂದು ರೆಡ್ ಪಾಲಕಲ ಬಲ್ಲು ಬಿಚ್ಚ ಕೊಡ್ದಾತನ್ ಒಂದು ಸಾಲ 2 ಸಾಲ ಮುಗ್ಗಿಂಡ ಪುತ್ತೂರದ ಕಂಬಳದ ಫೈನಲ್ ಸ್ಪರ್ಧೆಯಲ್ಲಿ ಮುಗಿ ಬಾ 4 ಗಂಟೆಗೆ 10-15 ನಿಮಿಷ ಉಂಡು 4 ಗಂಟೆದಲ್ಲೇ ಮುಗಿತಂಡ ಬುಲ್ಪುಗು ಮೊಂದೆಕ್ಕದಿಲ್ಲಡೆ ಎತ್ತೊಲಿ ಒಂದು ವೇಳೆ ತಡ ಮಲ್ತಾರ ಚಾಲ ಪರದೆ ಹೋಗುನ ಅಂದಾಜಿ ಬರ್ಪ ಅಂದಾಜಿ ಇತ್ತಂಡ ಪನ್ಲೆ 9 ಗಂಟೆಗೆ ಒಂದು ಹೋಟೆಲ್ ತಗಲಿಲ್ಲ ಲೆಕ್ಕಾಗ ಭಾರಿ ತಡ ಆತಜಿ ಮಾತ್ರ ಕೋಡೆ ಸುರಾಯಿನಿ ನೀ ಮುಗಿಂಡ ಬುಲ್ಪಂಡೆ ಎಲ್ಲೆಗೆ ಸೇರುಂಡವು ಸೂರ್ಯೋದಯ ದುಂಬುಂಜಿ ನಮ್ಮ ಕಂಬಳ ಮುಗಿಪೋಡು ಭಾರಿ ಪ್ರಯತ್ನ ಬತ್ತ ವಾ ಪ್ರಯತ್ನ ವಾ ನಿಯಮಲ ಊಲ ನಮಕ್ ನಮ್ಮ ಶಿಸ್ತುನ ಅಳವಡಿಸೊಂದೆ ನಮ್ಮ ಸುರೂಕು ಸರಿ ಅವಡು ಕಬೀರ್ ದಾಸರು ಇಡೀ ಊರುಡೊಂಜಿ ಎಡ್ಡೆ ನಾನು ದೋಸ್ತಿ ಮಲ್ಪಡನ್ ತಿರುಗೇರಿಗೆ ಒಂಜೇ ಒಂಜಿನ ಮರಿ ಎಡ್ಡನಾರ ಮನೆ ತಿಕ್ಕಿಜಾರಿಗೆ ಕಡೆಗೆ ಒಂಜಿ ಮರತ್ತ ಮುದೆಳ್ಳು ಕುಲ್ಲುದು ಧ್ಯಾನ ಕುಲ್ಯರಿಗೆ ಧ್ಯಾನ ಕುಲ್ಲುದು ಯೋಚನೆ ಮಲ್ತರಿಗೆ ಸುರೂಕು ಯಾನೆ ಎಡ್ಡೆ ಅವಡು ಯಾನೆ ಎಡ್ಡೆ ಅಂಡ ಊರು ಎಡ್ಡೆ ಮಾಂತರ್ಲ ಎಡ್ಡನ್ನಾಗ್ಲಿಕ್ಕೆ ತೋಚಿವೇರು ಅಂಚ ಬೊಕ್ಕೊರೆಡ ಎಡ್ಡೆ ತನ್ನ ನಾಡಿನ ಬದಲು ನಮ ಸರಿಯಾ ಒಂದು ಪೋಂಡ ಕಂಬಳ ಗೊಂಜಿ ಪೊರ್ಲುದ ಗೌರವ ತಿಕ್ಕೊಂಡು ಬಂದೇ ನೋಡು ಸತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ್ ರಡ್ನೇ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ರಡ್ನೇ ನಂಬರ್ದಲ್ಲಿಗೆ ಕೋಟಿಕರ ರಡ್ಡ ಪಾಲಕಲ ಬುಡ್ರಾನೆ ಬಲೆ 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 ಲೆಪ್ರೆ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ರಡ ನಂಬರ್ದಲ್ಲಿ ಕೋಟಿಕರೆ ಅದಾ ಬುಡ್ರಾನೆ ರಡ್ಡ ಪಾಲಕ ಬುಡ್ರಾನೆ ಬಲೆ ನಮನ ಮೋನೆ ಏತ್ ಪುರ್ಲಿ ಇತ್ತಂಡಲ್ಲ ನಮನ ಮೋನೆ ಇಂಚೊಣ್ಣು ತೂಡಣಿ ಕನ್ನಡಿ ಬೋಡು ಅಂಚ ನಮ್ಮ ಇಂಜಿನ ತಪ್ಪು ಮಲ್ತಲ್ಲ ನಮ್ಮನ ತಪ್ಪುನು ಪನ್ನರ ಒಂಜಿ ಗುರು ಬೋಡು ನಮ್ಮನ ತಪ್ಪು ನಂಗೆ ಅರ್ಥ ಅಂಡ ಇಡ್ಡೆ ಕನ್ನಡಿ ನಮ್ಮ ಮೋನೆ ತೂದು ನಮ್ಮ ಇಂಚೊಲ್ಲನ್ನು ತೆರೆಯೋನ್ ಲೆಕ್ಕನೇ
ಕಂಬಳ ನಮ್ಮ ಇಂಜಿನ ಮಾತ ಮಲ್ತೊಂದಿಲ್ಲ ಎರಡದು ಕಂಬಳ ತಡಾಕೊಂಡು ಅವೇನಿಲ್ಲ ನಮ್ಮ ತೂವ ನೋಡು ಖಂಡಿತ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಳ್ಳೇರೆ ಕೋಟಿ ಕರೆಟು ನೋಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದಲ್ಲ ಬೋಡು ಉಂತಲಿ 19 ಉಂತಲ ಅಡೆಗೆ ಬಲೆ ಬಲೆ ಲೆತ್ತಲ್ಲ ಬಲೆ ಕೋಟಿಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ ನೆರ್ಲೆಗೆ ಚೆನ್ನೈಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ನೆರ್ಲೆಗೆ ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ 2ನೇ ನಂಬರ್ದಲ್ಲಿಗೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಬಲದಲ್ಲಿ ವಿಭಾಗದ 1ನೇ ಬಹುಮಾನ 1195 1210 ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ 2ನೇ ನಂಬರ್ದ ಬಲದಲ್ಲಿರ್ಲಿಕ್ಕೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ 2ನೇ ನಂಬರ್ದಲ್ಲಿ ಗಿಡೈನಾರು ಬತ್ಕಳ ಶಂಕರ್ 2ನೇ ಬಹುಮಾನದ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ 2ನೇ ನಂಬರ್ದಲ್ಲಿ ಗಿಡೈನಾರು ಬೈಂದೂರು ಮಂಜುನಾಥ್ ಗೌಡರು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಿರ್ಲು ಚೆನ್ನೈ ಕಿರಟುಳ್ಳ ಕೋಟೆ ಕಿರಟು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನ 2ನೇ ನಂಬರ್ದಿರ್ಲೋಲ್ಲ ಮಾಸ್ತುಕಟ್ಟೆ ಸ್ವರೂಪರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವಡದಲ್ಲಿ ಇರ್ಲಿಂಗಿಡವಿರೆ ಉಜಿರೆ ಹೊಸಮನಿ ಸ್ಪಂದನ್ ಶೆಟ್ಟರ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದ ನಾವಡದಲ್ಲಿ ಇರ್ಲಿಂಗಿಡವಿರೆ ಇರುಲ್ಲರ ಅಂದು ಎಕಡೆ ದುಃಖ ಇನ್ನು ಸ್ವರಕ್ಕೆ ಏನೇನ್ ಚೆನ್ನೈಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರ್ಲೆಗ್ ಕೋಟಿಕರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲೆಗ್ ಮಾಸ್ತಿಕಟ್ಟೆ ಸ್ವರೂಪರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರ್ಲೆಗ್ ಇಡಬೇರೆ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ಟರ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದಲ್ಲಿ ಗಿಡಬೇರೆ ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ಮಲ್ತದ ಮಿಯಾರ್ದ ಕಂಬಳಡು ಕರಿನ ವರ್ಷಲ ನಾವಿರ್ದ ವಿಭಾಗದ ಬಹುಮಾನ ಪಡೆದು ಈ ವರ್ಷಲ್ಲ ನಾವಿರ್ದ ವಿಭಾಗದ ಬಹುಮಾನ ಪಡೆಯ ಇರುತ್ತೆ ಚಮಾನ್ರು ಒಂದು ಟ್ರಸ್ಟ್ ಮಂತದ್ದು ಹಲವಾರು ಜನ ಗ್ರಾಮೀಣ ಭಾಗದ ಯುವಕರನಗಳಿಗೆ ಸಹಾಯ ಹಸ್ತನ ಕೊರ್ನ ಜೊತೆ ಕಂಬಳದ ಕೂಟೋಡ್ಲ ಪಾಲ್ಪಡೆ ಉಡಿದು ಈ ವರ್ಷ ಹೆಚ್ಚಿನ ಕಂಬಳದ ಭಾಗವಹಿಸದು ಬಹುಮಾನ ಪಡೆಯ ಇರುತ್ತೆ ಚಮಾನ್ರು ಒಂದು ಸಂದರ್ಭ ಇವರು ಗಿಡಪ್ಪನಗಲ್ನ ಓಟಗಾರನಗಳಿಗೆ 1 ವರ್ಷದ ವಿಮಾ ಸೌಲಭ್ಯದ 25,000 ರೂಪಾಯಿ ಕೊಡುಗೆ ಕೊರದು 1 ವರ್ಷದ ವಿಮಾ ಸೌಲಭ್ಯನ ಕೊರ್ತನಾರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್ ಇಂಥ ದಿನ ನಾಬಿರ್ದಲ್ಲಿ ವಿಭಾಗದಿರ್ಲು ಫೈನಲ್ದ ಹಂತದ ಸ್ಪರ್ಧೆ ಚೆನ್ನೈ ಕರೆಕ್ಟ್ ತಯಾರಾವಂದಿಲ್ಲ ಮಾಸ್ತಿಕಟ್ಟೆ ಸ್ವರೂಪರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್ ನೆರ್ಲೆ ಗಿಡ ಬೇರೆ ಮಾಸ್ತಿಕಟ್ಟೆ ಅಂದ್ರೆ ಕುಂದಾಪುರ ಮಾಸ್ತಿಕಟ್ಟೆ ಕುಂದಾಪುರ ಆ ಬಾಗಡು ಇರ್ಲಿನ ಗಿಡದ ಬಹುಮಾನ ಪಡೆದ ಇಂಚಿದ ಕಂಬಳೆಲ್ಲ ಈ ವರ್ಷದ ಕಂಬಳಡು ಹಲವು ಬಹುಮಾನ ಪಡೆಯ ಮಾಸ್ತಿಕಟ್ಟೆ ಸ್ವರೂಪ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ನಾಬಿರ್ದ ಎಲ್ಲಿರ್ಲಿನ ಗಿಡ ಬೇರೆ
ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗಡೆ 2ನೇ ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ ಕಟ್ಪಾಡಿದ ಕಂಬಳಡೆ ಹೆಚ್ಚಿನ ಸಂದರ್ಭ ಇರು ಗಿಡತ್ತ ನಂಗೆ ನೆನಪುಂಡು ಅಂಡ ಇರಿತ ದಿನ ಫೈನಲ್ ಹಂತದ ಸ್ಪರ್ಧೆ ಹಿಡಿತದೆ ಕೋಟಿ ಕರೆಟ್ ತಯಾರಾದಲ್ಲಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ 2ನೇ ನಂಬರ್ದಲ್ಲಿ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕೋಟಿಕರೆ ಉಡುಪಿ ಬ್ರಹ್ಮಗಿರಿ ತಗಲಿಗೆ ಚೆನ್ನೈಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೇಗ್ ನಾರು ಪಗಲ್ ರೆಡ್ ಪಲ್ದಾಗಲ್ಲ ನಾಯರ್ ಪಗರ್ದು 2 ಮಿನಿಟದಲ್ಲೇ ಬಿಡೋರು ಅಂದು ಎಕಡದ ಸಾಲ 7 ನಿಮಿಷದಲ್ಲೇ ಬಿಡ್ತೇನೆ ಮಗು ಇದು ಬಿರಿಕ್ ನಕ್ರೆ ಮಹೋದರದಾಗಲೇ ಇರುವೈಲ್ ಪಾಣಿಲದಲ್ಲ ನಾವಿರದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮುಗಿಂದ ಪುತ್ತೂರು ಕಂಬಳದ ಫೈನಲ್ ಹಂತದ ಸ್ಪರ್ಧೆ ಮುಗಿದು ಬಹುಮಾನ ವಿತರಣೆಗೆ ಮಾತೆಲ್ಲ ವೇದಿಕೆಗೆ ಐನಾಥ್ ಬೇಗ ಬರೋರು ಕೋಟಿಕರೆ ಉಡುಪಿ ಬ್ರಹ್ಮಗಿರಿ ತಗ್ಲಿಗೆ ಚೆನ್ನೈಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೇಗ್ ಪಿರಮಲ್ ರೆಡ್ ಬಾಲ್ ಬಿಟ್ಟನೆ ಬರೋಡು ಈಗ ಉಂಟವ್ರ ಅಡಿಗೆ ಉಂಟವ್ರ ಬಿಟ್ರೀಗ ಪಿರಮಲ್ ಬಿಟ್ಟರೆ ಬಲ್ಲಿ ಬರೀ ಚೆನ್ನೈ ಕಿರೀಟ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನಾವರದಲ್ಲಿ ಇರಲಿಲ್ಲ ಕೋಟಿ ಕಿರೀಟ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ 2ನೇ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ ಜಲ್ದಿ ಮಲ್ಪಿ ಕೊಂಚ ಸಾಲ ಪುಡಿಯಟ 4 ಗಂಟೆದಲ್ಲೇ ಮುಗಿಣು ಕಂಬಳ 4 ಗಂಟೆ ಅಂಡ್ 10 ನಿಮಿಷ ಹೆಚ್ಚಿಗೆ ಮೇಡ ತೊಂದರೆ ಐತಿ ನಿನ್ನ ಜಲ್ದಿ ಬಿಡ್ಲೆ ಆಯ್ತು ಬಿರಿಕ್ ನಿರ್ದಲ ಜಲ್ದಿ ಬುಕ್ಕೊಂದು ಸಾಲ ಬಿಡ್ಲೆ ಪುಟ್ಟೆ ಜಂಜಿ ಪಂದರ ತಗುಸಿಯಾನೆ ಅದೇ ಧೈರ್ಯಂ ಸರ್ವತ್ರ ಸಾಧನಂ ಆಪುಣ ಹೋಗುಣ 2ನೇ ಪ್ರಶ್ನೆ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ನಿಗಲು ಉಂಟವ್ರ ಅಡಿಗೆ ಉಂಟವ್ರ ಅಡಿಗೆ ಸರಿ ಮಲ್ತು ಉಂಟಲಿ ಚೆನ್ನೈ ಕರ್ತಗಲ್ ನಿಗಲೆತ್ತು ನೆನ್ನ ಈ ಪುರ್ತುಗ್ಲ USA ಆರಾಮೋಡು ಕಂಬಳ ತೋಬನಾಗ್ಲಿ ಆಗಲಿ ಇತ್ತೆ ಪಗೆಲ್ಲ ದಾನ ತೋರ ಐತಾರ ಪಗೆಲ್ಲಾಗ್ಲಿ ತೂಜಿ ಇಷ್ಟ ನಮ್ಮ ದೇಶದ ವಿದೇಶಿ ಹಿಡಿತನಾಗ್ಲಿಗೆ
ಈ ಪುರ್ತುಡ್ ಕಂಬಳ ತೂವರ ಉನ್ನಿತನ US ದಾಗಲಿ ಮಾತ್ರ ಅವನ್ ಮೂಲು ರಾತ್ರಿ 4 ಗಂಟೆ ಅನ್ನಗ್ಲಿ ಬೈಯದ 4 ಗಂಟೆ ಇಡಲೆ ಚೆನ್ನೈಕರ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ಕೋಟಿಕೆರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗಡೆ 2ನೇ ನಂಬರ್ ದರ್ಲಿಗೆ ಬಿಡ್ರಾಣಿ ಇತ್ತ ಬಿಡ್ರಾಣಿ ಬಿಟ್ರೆ ನಾನು ಪುಡ್ತಾನೆ ಒಟ್ಟು ಬಲಿ ರೆಡ್ ಬಾಲ್ ಒಟ್ಟು ಬಲಿ ಉಂತಲೆ ಅಡಿಗೆ ಉಂತಲೆ ಬಲಿ ಮೆಲ್ಲನೆ ಬಲಿ ಲೆತ್ತುನ್ ಬಿಟ್ರೆ ರೆಡ್ ಬಾಲ್ ತಗಲ ಹಲೋ ಕೋಟಿಕೆರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ 2ನೇ ನಂಬರ್ ದರ್ಲಿಗೆ ಚೆನ್ನೈಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನರ್ಲಿಗೆ ನಾಯರ್ದಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಸಮ 11:56 11:56 ಸಮ ನರಿಂಗಾಣದ ಕಂಬಳೆಲ್ಲ 2 ಸರ್ತಿ ಸಮ ಆತನು ಅದೇ ಇತ್ತೊಂದು ಸುರುತ ಸರ್ತಿ ಸಮ ನಾನವರನಿಗೆ 10 ನಿಮಿಷದಲ್ಲಿ ಪೋಲಿ ಅನ್ನ ಈ ಸಾಲದ ಬೇರಿಕೆ ಬೊಕ್ಕರ ಸಮ ಬತ್ತನ ಬೊಕ್ಕ ಆಲೋಚನೆ ಮಲ್ಪುಗ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೇರ್ಲು ಸತೈದು ದುಂಬುದೋರ್ಸಲ ಸಮ ಕೂಡ ಲೈಟ್ ಬರ್ದು ಗಿಡದಾಗೆ ಉಮೇಶ್ ಕರ್ಕೇರ್ ಬಂದಲ್ಲಿ ನೆನಪು ಮಾಡ್ತಂದಲ್ಲಿ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೇರ್ಲು ಚೆನ್ನೈ ಕೆರೆಟ್ಟುಲ್ಲ ಕೋಟೆ ಕೆರೆಟ್ಟಿ 20 ಪಾನಿಲ ಬಾಡ ಪೂಜಾರ ವಿಜಯ ನಂಬರ್ ಇರಲಿಲ್ಲ ಮಾಳಾ ಆದಿಶ್ ಪೂಜಾರು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಾವರದ ಮಲ್ಲಿರ್ಲಿಂಗಿಡವರೇ ಬೈಂದೂರು ಮಂಜುನಾಥ್ ಗೌಡ್ರು 20 ಪಾನಿಲ ಬಾಡ ಪೂಜಾರ ವಿಜಯ ನಂಬರ್ದ ನಾವರದ ಮಲ್ಲಿರ್ಲಿಂಗಿಡವರೇ ಬಲಿ ನಿಗಲ್ ಗಂತ ಬಲಿ ಚೆನ್ನೈಕರ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಿಗೆ ಕೋಟಿಕೆರೆ 20 ಪಾಡಿಲ ಬಾಡ ಪುಚಾರಣ ಒಂಜನೇ ಬರ್ದರ್ಲೆ ಕೋಟಿಕೆರೆ 20 ಪಾಡಿಲ ಬಾಡ ಪುಚಾರಣ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲರ್ಲು ಚೆನ್ನೈಕರ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೇರ್ಲು ಮಾಳಾ ಆದೀಶ್ ಪೂಜಾರರು ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೇರ್ಲೆ ಗಿಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರು 20 ಪಾಡಿಲ ಬಾಡ ಪುಚಾರಣ ಒಂಜನೇ ನಂಬರ್ದರ್ಲೆ ಗಿಡ ಬೇರೆ 2 ವರ್ಷ ಪಿರಪ್ಪ 85 ವರ್ಷ ಪ್ರಾಯದ ಬಾಡ ಪೂಜಾರನ ಮಾಡಪ್ಪ ಇತ್ತೀರಿ
ಕಂಬಳದ ಬತ್ತಿರ್ದಂಡ ಕಂಬಳದ ಆ ಇರುವೆಲ್ದ ಪುದರ್ದ ಕೇಂದನೆ ಯಾರು ದೂರುಡು ಪಾರ್ನ ಇರ್ಲಿಲ್ಲ ನಮ್ಮ ಇರ್ಲು ಪಾರ್ ಬತ್ತ ಪನ್ನಂಚಿನ ಖುಷಿಟ್ಟು ಕಂಬಳದ ಪಾಲ್ಪಡೆ ಬಂದಿತ್ತಾರೆ ಬಹುಶಃ ಪ್ರಾಯದ ವ್ಯಕ್ತಿಲೆಗೆಲ್ಲ ಈ ಕಂಬಳದ ಇರ್ಲು ಕಂಬಳದ ಪಾಲ್ಪಡೆ ಒಂಜಿ ಚೇತನ ಆದಿತ್ತಂಡೆ ಈತ ದಿನಾರಿಗೆ ನಡಪರ ನಡತು ಹೋರ ಸಾಧ್ಯ ಉಂಡು ಆತ ದಿನ ಕಂಬಳಗೆ ಪತ್ತದೇ ಕೋಟಿಡ್ ಪಂಡದಾರ ಅದಲ ಒಂಜಿ ತಿಂಗಳು ಆಯ್ತದ 85 ವರ್ಷದ ವಯೋವೃದ್ಧಗಳ ಒಂಜಿ ಚೇತನಾದಿತ್ತನ ಇಲ್ಲದಿರ್ಲು 20 ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ದರ್ಲು ಕೋಟಿ ಕರಡು ತಯಾರು ಅಂದಲ್ಲೇ ಕಂಬಳದ ಬಂಡಂಚ ಚೆನ್ನೈ ಕರಡು ನಕ್ರಮಾವದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಇರ್ಲಿಲ್ಲ ಒಂಜಿ ಕಂಬಳಡಿ ಈಶಾನಿ ದಯಾನಂದ ಭಂಡಾರ ಒಂಜಿ ಕಂಬಳಡಿ ಈಶಾನಿ ತುಕ್ರ ಭಂಡಾರ ಪುದರ ಈಶಾನಿನ ಬಣ್ಣ ಪುದರ ಇತ್ತದೆ ಕಂಬಳ ಕುಟ್ಟೋಡು ಪಾಲ್ಪಡಪ್ಪೇರೆ ಒಬ್ಬ ಇಂಜಿನಿಯರ್ ಆದಿತ್ತನಾರು ತನ್ನ ಇಲ್ಲಲ್ಲಿ ನಾಳೆ ಇರ್ಲಿನ ಸಾಂಕೊಂದು ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಇರುತ್ತೆ ಚಮಾನ್ರೆ ಇಂಥ ದಿನ ನಾಬರದ ಮಲ್ಲ ವಿಭಾಗಡೆ ಚೆನ್ನೈ ಕರೆಕ್ಟ್ ನಕ್ರಮಾವದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನಿರ್ಲು ತಯಾರ ಒಂದುಲ್ಲೇರು ಮಾಳ ಆದಿಶ್ ಪೂಜಾರ್ ಎಲ್ಲಿಯ ವಿಭಾಗಡು ಬಲ್ಲದಿಲ್ಲಿ ವಿಭಾಗಡು ಕಕ್ಕೆ ಮಾಳ ಆದಿಶ್ ಪೂಜಾರ್ ನಕ್ರಮಾವದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನಿರ್ಲಿ ಗಿಡಬದೆ ಬೈದೂರು ಮಾನ್ಯ ಅವನಿ ಬಹುಮಾನ ತಿಕ್ಕಿಂದ ಅವು ಬಹುಮಾನ ತಿಕ್ಕೆ ಕೊಂಚ ರೋಮಾಂಚನ ಅವರು ಮಲ್ಲ ಇರಲಿಲ್ಲ ಏನು ಬಹುಮಾನ ಪಡೆದಿರಲಿಲ್ಲ ಗಿಡ್ಪು ಎನ್ನುವ ಧೈರ್ಯ ಬಂತು ಖಂಡಿತ ಬೈಂದೂರು ಮಂಜುನಾಥ್ ಗೌಡರು 20 ಪಾಡಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ನಲ್ಲಿ ಗಿಡಬೇಕು ಆಧುನಿಕ ಕಂಬಳದ ಸ್ಪರ್ಶ ಪಡೆಯಿನ ಸ್ರೋತ ಬಜ್ಜುಗುಳಿದ ಕಂಬಳಡು ಬಲ್ಲದ ಮಲ್ಲ ವಿಭಾಗದ ಆನಿದ ದಿನ ಸಮ ಬರ್ತದೆ ಲೈಟ್ದ ವ್ಯವಸ್ಥೆ ಇದ್ದಿ ಕತ್ತಲೆ ಆಗ್ತದೆ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪೂಜ್ಯ ಡಿ ವೀರೇಂದ್ರ ಹೆಗ್ಡೆ ಬಹುಮಾನ ವಿತರಣೆ ಕೊರ ಬದಿತಾರೆ ರಡ್ಡು ಜನಗಳಿಗೆ ಸಮಾನ ಬಹುಮಾನ ಕೊರದು ಆಧುನಿಕ ಕಂಬಳದ ಪ್ರಥಮ ಸ್ಪರ್ಶದ ಕಂಬಳಡು ಕಂಕನಾಡಿ ರಾಮಪ್ಪ ಪೂಜಾರ್ಲ ಕುಡುಮೂರು ಆದಪ್ಪ ಚೌಟೇರಿನಲ್ಲಿ ಬಹುಮಾನ ಪಡೆತ ದುಂಬುದ ಕಂಬಳಡ ಹಲವು ಕಂಬಳಡು ಸಮಾನ ಬಹುಮಾನ ಪಡೆತನಾಗ್ಲಿಲ್ಲೇರು ಅಪ್ಪಗ ವೇದಿಕೆ ಕತ್ತೇರಿ ಮೆಡ್ಲು ಕುರ್ಮವನ್ನ ಪ್ರಯತ್ನ ಕತ್ತಲೆ ಅಂಡ ಸಮಾನ ಬಹುಮಾನ ಪಂಡ ಟಾಸ್ ಪಡ್ರ ನಮ್ಮ ಕಾಯಿನ್ ಮುಟ್ರ ಇಂಚ ಪನ್ಪನ ಇಂಚ ಬಹುಮಾನ ಕೊರು ನೇರವಾದ ಕೊರ್ರೆಜ್ಜಿ ಕತ್ತರಿ ಬಹುಮಾನ ಅಂತ ಪುದರ್ ಇದು ವಿಶೇಷ ಇನ್ನ ಪಂಡ ಎಡತ್ತ ಬಾಗಡ ಹೊತ್ತಿನಾಗ ಬಲತ್ತ ಕೈತ ಮೆಡ್ಲು ತಿಕ್ಕು ಬಲತ್ತ ಬಾಗಡ ಹೊತ್ತಿನಾಗ ಎಡತ್ತ ಕೈತ ಮೆಡ್ಲು ತಿಕ್ಕು ಆತನಲ್ಲಿ ವ್ಯತ್ಯಾಸ ಉತ್ತಮ ಬಲಭಾಗಡು ಬಹುಮಾನ ಎಡತ್ತ ಕೈತ ಉತ್ತಮ ಎಡಭಾಗಡು ಬಹುಮಾನ ಬಲತ್ತ ಕೈತ ಒಂದು ಕತ್ತರಿ ಮೇಡ್ಲಿದ ವಿಶೇಷ ₹4 ரெண்டு பால் தகடு ₹4 ಹಲೋ ಓ ಬಿಡ್ಪೇರಾ ಇಜ್ಜಿ ಇತ್ತೆ ನಾವೇರು ಒಂಜಿ ಪಾಲ್ ತಗಲು ಪಗಾರಿ ಕುಡೊಂಜಿ ಪಾಲ್ ತಗಲು ಪಗರೊಂದುಲ್ಲೇರು ನಾಗರದಲ್ಲಿ ವಿಭಾಗಡೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹಿಡಿರ್ಲ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ಲ 11:56
11:56 ಸಮ ಬರ್ತದೆ ಆ ಫೈನಲ್ ಡೇರ್ಲು ಒಂಜಿ ಕರೆಕ್ಟ್ ಜತ್ತದು ಕರೆಕ್ಟ್ ಎನಿ ಪೋದು ಗಿಡತ್ತೊಂದು ಬರ್ನಂಚಿನ ಸಂಪ್ರದಾಯ ಆ ಆತಾ ಅಂದ ಅಂದ ಫೈನಲ್ ದೇರು ஒரு ಕರೆಕ್ಟ್ ಜತ್ತಿ ಬುಕ್ಕ ಫೈನಲ್ ದೇರು ಮಿತ್ತು ಬತ್ತಿ ಬುಕ್ಕ ಪಿರಾಗಲಿನ ಅಂಬೆಡೆ ಬೋದು ಗಿಡ ಪಲ್ಲಿನ ಪನ್ನವು ಸರಿಯತ್ತು ಆ ಮುರಾನಿ ನರಿಂಗಾಣದ ಕಂಬಳಡೆ ಆ ಫೈನಲ್ ಸಮ ಬತ್ತಂದ ಸಮಾನ ಬಹುಮಾನ ಕೊರ್ನು ಬನ್ನೊಂಜಿ ತೀರ್ಮಾನ ಮಲ್ತದ ಅಂದೆ ಪುತ್ತೂರ್ದ ಕಂಬಳಡ್ಲ ಆ ಶ್ರೀ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹ ನಡಪನ ಕಂಬಳಡ್ಲ ಆ ಫೈನಲ್ ಬತ್ತನ ರಡ್ಡೆ ಇರ್ಲಿಲ್ಲ ಸಮಾನ ಬಹುಮಾನ ಕೊರ್ನಂದು ಕಂಬಳದ ಅಧ್ಯಕ್ಷರು ತೀರ್ಮಾನ ಮಲ್ದಿರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರಿಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಇಡರಿಲ್ಲ ಆ ನಾಗರ ದೈಲಿ ವಿಭಾಗದ 1ನೇ ಬಹುಮಾನ ಸಮಾನ ಬಹುಮಾನ ಕೊರ್ನು ತೀರ್ಮಾನ ಆತನು ಆವು ಅಂದ್ರೆ ರಡ್ಡು ಜಲ ಪ್ರಥಮನ ಆ ಒಂದು ಪುತ್ತೂರು ಕಂಬಳದ ಅಧ್ಯಕ್ಷರು ಚಂದ್ರ ಶೆಟ್ರು ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ನಡಪನ ಕಂಬಳಲ್ಲ ಒಂದೊಂದು ಸಂಪ್ರದಾಯ ಮುಂದುವರಿಯೋಡು ಫೈನಲ್ಗೆ ಕರೆಕ್ಕೆ ಜತ್ತಿ ಬುಕ್ಕ ಮಿತ್ತು ಸಮ ಬತ್ತಂಡ ಆ ಇರ್ಲಿಕ್ಕೆ ಒಂಜಿ ಬಹುಮಾನ ಕೊರ್ನಂಚಿನ ಪ್ರಥಮ ಪ್ರಯತ್ನ ನರಿಂಗಾಣಡಾಂಡ್ ಒಂದು ನಮನ ಕಂಬಳಡ್ಲ ಹೊರಟ್ಟೆ ಸಮ ಬತ್ತದೆ ಸಮಾನ ಬಹುಮಾನ ಕೊರ್ನಂಚಿನ ಪದ್ಧತಿ ಬುಳೆವಡು ಎರ್ಲೆಗಳ ಒಂಜಿ ಗೌರವ ಅಂತ ಪಡೆದ ತೀರ್ಮಾನ ಮಾಡ್ತಾರೆ ಅತ್ತೆ ನನ್ನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆರ್ಲ ರಡ್ಡು ಜನಲ ಸಮಾನ ಬಹುಮಾನ ಸ್ವೀಕಾರ ಮಲ್ಪಡನ ರಡ್ಡು ಜನಲ ಪುತ್ತೂರ್ದ ಕಂಬಳದ ಪ್ರಥಮಾನಿ ನಿಗಳಿಗೆ ಗೌರವ ಈ ಸ್ಪರ್ಧೆ ಮುಗಿಬುಕ್ಕ ಸ್ಪರ್ಧೆ ಮುಗಿಳು ಬಜಗೋಲ್ ಸಂತೋಷ್ ಇದ ಮುಟ ಮುಲ್ಪ ಇತ್ತಾರಣ ಸ್ವಲ್ಪ ತೇಳು ಜೊತೆ ಇರ್ಲು ಆ ಕೂಡ ಕಾಂಡೆ ಸ್ವರೂಪದ ಜತದು ಇನಿ ಇದ ಮುಟ ಬತ್ತದು ರಡ್ಡು ಜನಲ ನೀನಾ ನಾನಾ ಮನ್ನ ಸ್ಪರ್ಧೆ ಹಿಡಿತದೆ ಯಾನ ಈ ಅತ್ತೆ ಸಮಾನ ನಮ್ಮಂದು ಪನ್ನೊಂಚಿನ ಕಂಜುಲ್ಲ ಉಲ್ಲತ್ತ ಅತ್ತೆ ಒಂತೆ ಇತ್ತನಗಳೊಂಜಿ ಖುಷಿಟ್ ಒಂಜಿ ಚಪ್ಪಾಳೆ ತಟ್ಲೆ ತಟ್ಟೋಡು ಸಾವಿರ ಮಂದಿ ನೇರ ಪ್ರಸಾರ ತೂಪೇರು ಅಗಲು ಬಟ್ಟಿನ ಚಪ್ಪಾಳೆ ನಂಗೆ ಕೇನುಜಿ ನಮ ಬಟ್ಟಿನ ಚಪ್ಪಾಳೆ ಅಗಲಿಗೆ ಕೇನೋಡು ಆತ ಕೋಟಿಕೆರೆ ಇರುವ ಪಾಂಡ್ಯ ಬಾಡ ಪೂಜಾರನ ವಜನ ನಂಬರ್ ತರಲೆಗೆ ಚೆನ್ನೈಕರ ನಕ್ರಮೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ನೆರಲೆಗೆ ಮಾಳಾದೀಶ್ ಪೂಜಾರ ನಕ್ರಮೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ನೆರಲೆಗೆ ಇಡಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರ ಇರುವಲ್ಲಿ ಪಾಂಡ್ಯ ಬಾಡ ಪೂಜಾರನ 1ನೇ ನಂಬರ್ ತರಲೆಗೆ ಇಡಬೇರೆ ಪೆರಮಲ್ಪಿ ಗಂಟೆ ತಲುತಕ ಪಿರಮಲ್ಪಲಿ ಅಡೆಗೆ ಉಂತವರ ಓ ನಿಗಲೆತ್ತು ನಿನ್ನ ಕುಳಟ್ಟಿಕ್ಕರೆ ಇರುವಲ್ಲಿ ಪಾಂಡ್ಯ ಬಡ ಪೂಜಾರನ 1ನೇ ನಂಬರ್ ತರಲೆಗೆ ಚೆನ್ನೈಕರ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲೆಗೆ ಮಾಲಾದೀಶ್ ಪೂಜಾರ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲೆಗೆ ಇಡಬೇರೆ ಬೈಂದೂರು ಮಂಜುನಾಥ ಗೌಡ್ರ ಇರುವಲ್ಲಿ ಪಾಂಡ್ಯ ಬಾಡ ಪೂಜಾರನ 1ನೇ ನಂಬರ್ ತರಲೆಗೆ ಇಡಬೇರೆ ಬಾರಿ ಆತ ಲೆಕ್ಕಾಚಾರ ಪಾಡ್ನಾಗ ನಮ್ಮ 2 ಗಂಟೆ ಧನ್ ತೊಡಿತ ಅತೆ 4 ಗಂಟೆ ಆಬುನು ನೆನ್ಯ 4 ಕಾಲ ಅದು ಪೋಂಡು ಅತೆ ಬಹುಮಾನ ಕೊರ್ನಾಗ 5 ಆಬುಡು ಕಾರ್ಡ್ ಕುಳ್ಳನಾಗ 5 ಆಬುಡು ಅತೆ ಜೋರು ಬಡಂಡ ಚಾಪರ್ದು ಬರ 5 ಗಂಟೆಗೆ ಸರಿ ಆಬುಡು ಅವನ್ ಇದು ಮಾತ್ರ ವ್ಯವಸ್ಥೆ ಅದಾ ಅಂದ ಏರೆಲ್ಲ ಬಲ್ಪು ಬರ ಬಿಡಿಜ ಬುಲ್ಲೆಕ್ಕೆಲಿ ಕಡಪುಣು ಆಟ ತೂದು ಪೋಬುನ ದಿನಕ್ಲಿತ್ತ ಅತೆ 5 ಗಂಟೆಗೆ ಲಕ್ಕೊಡೆ ಭಾಗವತರ ಮಂಗಳ ಹಾಡ್ಲೆಕ್ಕನಿ
ಜರಕ್ಲು ಕಾರ್ಕೋರ್ ನಡೆಗೆ ಪದ್ಯಕ್ಕೆ ಬಿಕ್ ಬಿದೈ ಬನ ಎಲ್ಲ ಕೇನುಂಡು ಅದಾ ಅಂದ ಕೋಟಿಕ್ಕರ 20 ಪಾಂಡಿಲ ಬಡ ಪುಚ್ಚರನ್ನು ಗೊಂಜಿನ ನಂಬರ್ ದರ್ಲೆಗ್ ಚೆನ್ನೈಕರ ನಕ್ರಮೋದರ್ನಿ ಮಾತ ಇಶಾನಿ ತುಕ್ರ ಭಂಡಾರ ನೆರ್ಲೆಗ್ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಉಂಟವ್ರ ಅಡಿಗೆ ಉಂಟವ್ರ ಬಿಡ್ತಾರ ಬಿಟ್ರಿ ಬರೋದಿಲ್ಲ ಅಂದ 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 ಭಾರಿ ಒಂಜಿ ನಿದ್ರೆ ಇದ ಮುಟ್ಟ ಕಾತ್ ಕುಲ್ಲು ಕುಲ್ಲು ಇತ್ತ ನಿದ್ರೆ ಮಲ್ತೆ ಬಿಡ್ತಾರ ಇಜಿ ಇಜಿ ಆಚಿಗೆ ಸರಿ ಮಂಜಿ ನಿದ್ರೆ ಮಲ್ತಿರ್ ಶೋಕದ ನಿದ್ರೆ ಅದೇ ಗೊತ್ತಾದ್ರಿ ಈ ಪಕ್ಕದಾಗ್ಲಿ ಪೂರ ಗೊತ್ತಾಗ ನಿದ್ರೆ ಮಲ್ತೇನನ್ನ ನಮ್ಮವರಿ ಮಿತ್ರೆ ಶಬರಿಮಲೆ ಯಾತ್ರೆ ಪೋಯರು 52 ಜನ ಬಸ್ ಹೊಡಿತಾರೆ 52 ಜನ ಒರಿ ಮಾತ್ರ ನಿದ್ರೆ ಮಲ್ತಾನೆ 51 ಜನ ಎಚ್ಚರಿಕೆ ಹಿಡಿತಾರೆ ಅವೆಂಚ ಡ್ರೈವರ್ ಅತ್ತಣ್ಣ ನೇರ್ನ ಕುರುಪಟ್ ಗಿಡ 51 ಜನ ಎಚ್ಚರಿಕೆ ಕುಲ್ಲಿನಾನೆ ನೇರ್ ಮಾತ್ರ ಆರಾಮ ಮಾಡಿದ್ದಿರ್ತಾರೆ ಡ್ರೈವರ್ ಜರ್ಪರ ಉರಿ ಡ್ರೈವರ್ ಜರ್ತಾಳೆ ಊರಿಲ್ಲ ಪಿರಾವರ ವಿಚಾರದ ಡ್ರೈವರ್ದ ಪಿರಾದ ಸೀಟ್ ನೋಡಿ ಕುಲ್ದೇರೆ ಬರ ಆರು ನಿದ್ರೆದ ಸೊರೊಟ್ಟು 51 ಜನಲೇ ಎಚ್ಚರಿಕೆ ಕುಲ್ಲಿ ನಾನೆ ಕೋಟಿಕರ 20 ಪಾಣಿಯ ಬಾಡ ಪೂಜಾರನ ಒಂಜಿ ನಂಬರ್ ತರ್ಲೆಗೆ ಚೆನ್ನೈಕರ ನಕ್ಕ ಮಾವತರ ನಿಮ್ಮ ಸೈಶಾನಿ ತುಕ್ರ ಭಂಡಾರ ನರ್ಲೆಗೆ ಕೋಟಿಕರುತ್ತ 20 ಪಾಣಿಯ ಬಾಡ ಪೂಜಾರನ ಒಂಜನೇ ನಂಬರ್ ತರ್ಲು ಭಾಗವಹಿಸಿದ 39 ನಾವರ್ದ ಮಲ್ಲರ್ಲೆಡೆ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ನಾವರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 20 ಪಾಂಡಿಯ ಬಾಡ ಪೂಜಾರನ 1ನೇ ನಂಬರ್ ದರ್ಲೆಗೆ ಚೆನ್ನೈ ಕಲ್ಡೋತ್ರ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರ್ಲೆಗೆ 35ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ನಾವರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ 20 ಪಾಂಡಿಯ ಬಾಡ ಪೂಜಾರನ 1ನೇ ನಂಬರ್ ದರ್ಲೆ ಗಿಡ ಏನಾರೆ ಬೈಂದೂರು ಮಂಜುನಾಥ್ ಗೌಡರೆ 2ನೇ ಬಹುಮಾನದ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರ್ಲೆ ಗಿಡ ಏನಾರೆ ಮಾಳ ಆದೇಶ್ ಪೂಜಾರ್ ಇನಿತ್ತ ಕೂಟದ ಅತ್ಯಂತ ವೇಗದ ದಾಖಲೆ ಮಲ್ತರಂಚಿನ ಟೈಮಿಂಗ್ಸ್ ಗೊಂಜಿ ಚಿನ್ನದ ಪದಕದ ಬಹುಮಾನ ಉಂಡು ಆ ಬಹುಮಾನ ಪಡೆಯಿನಗಲೆ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ ದರ್ಲೆ ಗಿಡ ಏನ ಬೈಂದೂರು ಮಂಜುನಾಥ್ ಗೌಡರೆ 11:25 ಭಾರತದ ಟೈಮಿಂಗ್ಸ್ಗೆ ಚಿನ್ನದ ಪದಕದ ಬಹುಮಾನ ತೆಗೆದನು
ಬಹುಮಾನ ಪಡೆಯನ ಇರ್ಲೇನೆ ಯಜಮಾನನಾಗ್ಲಿ ತೀರ್ಪುಗಾರರ ಸಹಕಾರ ಮಲ್ತರ ಮಾಂತ ತೀರ್ಪುಗಾರರು ಬಂದಲು ಇರ್ಲೇನ ಗಿಡ ಏನಾಗ್ಲಿ ಅಂಚನಿ ಕಂಬಳಾಭಿಮಾನಿ ಪ್ರೇಕ್ಷಕರನಾಗ್ಲಿ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮಗಳಿಗೆ ಪಾಲ್ಪಡೆಯೋಡು ನಮ್ಮ ಎಣ್ಣಿನಾಥ ಬೇಗ ಮಲ್ಪರ ಜಿಲ್ಲ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹತೆ ನನ್ನದು ದುಮ್ಮದ ಕಂಬಳಾಡಲ್ಲ ತಪ್ಪುನು ತಿದ್ದೊಂದು ಎಡ್ಡೆ ಕಂಬಳಕ್ಕೆ ಒಂಜಿ ಸಂಘಟನೆಗೆ ಸ್ಫೂರ್ತಿ ಕುರ್ಕ ಅಂತ ಪನ್ನ ಪಾತ್ರನ್ನು ಪನ್ನೊಂದು ಬಹುಮಾನ ವಿತರಣೆಗೆ ನಮ್ಮ ದುಂಪು ಒಂದಲ್ಲ ಐನಾತ್ ಬೇಗ ವೇದಿಕೆಗೆ ಬರ್ತದೆ ಬಹುಮಾನ ಸ್ವೀಕಾರ ಮಲ್ಪೊಡನಿಗ್ಲೆ ಅಂಚನೆ ತೀರ್ಪುಗಾರ ಸಹಕಾರ ಮಲ್ತರ ಮಾತ ಬಂದುಲ್ಲಾಗಿಲ್ಲ ವೇದಿಕೆಗೆ ಬರೋಡು.